ಇತ್ತೆ ಅವಲ್ಲ ಇಜ್ಜಿ ಅಲ್ಪ ಪೂರ ಬ್ಯಾಂಕ್ ಆಫ್ ಬರೋಡಾ ಅದು ಭಾಷೆ ಇಜ್ಜನ್ನಕ್ಲೆ ಪೂರ ಬ್ಯಾಂಕ್ ಅಡ್ಲ ಇಪ್ಪುಣೆ ಭಾರಿ ಅಂಚ ಭಾಷೆ ಇಜ್ಜನ್ನಕ್ಲೆ ಒಣ್ಣಿಗ್ಲಿ ತೆಲಿ ಒಂತೆ ಅಂತ ಅರ್ಥವಂತಲ್ಲಿ ಪಂಡ ರಡ್ಲ ಇಜ್ಜಕ್ಲಿಗೆ ಒಂಜಿ ಪಾತೆರ್ರೆ ಬರ್ಪುಜಿ ಬುಕ್ ಎಂಚ ಪಾತೆರ್ನೆದು ಗೊತ್ತಿಜ್ಜಿ ಸಾಲ ಕೆಂಡದಾಂಡ ಆಯ್ಕೆ ಲೆಕ್ಕೋಣೆ ಇಜ್ಜಿ ಸಾಲ ಕೊಡ್ನ ಅನ್ನ ಪ್ಯಾಕೆಟ್ ಇಟ್ಕೊರ್ ಲೆಕ್ಕ ಮಲ್ಪಿರು ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಅಲ್ಪ ಕುಂಡೋಳಿ ಶ್ರೀದುರ್ಗನೆಲೆಯ ಸುಂದರಿ ಪದ್ಮನಾಭ ರೈತಾಪಿ ವರ್ಗಗೂ ಬೆರಿಸಾಯ ಉಂತದ ಪಂಡ ಅವು ರಾಜೇಂದ್ರ ಕುಮಾರನ ಪಂಡ್ರೆ ಇಷ್ಟಪಡ್ಬೆ ಮಾತ ಇನಿ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡೆ ಒವೇ ಒಂದು ದೇವಸ್ಥಾನ ಇಪ್ಪು ಕಂಬಳ ಇಪ್ಪು ಅಲ್ಪ ಓಂಜೆಡ್ಡೆ ಕಾರ್ಯಕ್ರಮ ಅಲ್ಲ ನಮ್ಮ ಒಟ್ಟಿಗೂ ಬೆರಿಸಾಯ ಉಂತದು ನಮ್ಮ ಬೆರಿಸಾಯ ಉಂತದಾಗ್ಲ ದುಂಬು ಗುಣಪುನಾಡು ರಾಜೇಂದ್ರ ಕುಮಾರ್ ಆರ್ಲೈ ಕಂಬಳಗಿನಿ ಸಾಕ್ಷಿ ಆತರು ಪೇಟದಕ್ಲ ಒಂದು ಆತು ಉಪದ್ರ ಮಲ್ ತೊಂದರ್ಲೇರು ಈ ಈತ ದೇವಿಯನ್ನೇ ಪಂಡೇರು ಕಾದಂಬರಿಗಳ ಗೊತ್ತುಂಡು ಏನು ನಿಜವಾದಂಗೆ ಕಂಬಳದ ಬಗ್ಗೆ ಮಲ್ಲ ಆಸಕ್ತಿ ಇಜ್ಜಾನು ಈ ನಿರಂಜನ್ ರೈಕುಲ್ಲ ಈ ರಾಜೀವನ್ನೆಲ್ಲ ಏನಾನು ಬರ್ತದೆ ಉಬಾರ್ದ ಕಂಬಳ ಉಂತೊಂದುಂಡು ಅಶೋಕ್ ರೈಕಲೆ ಈ ರೇಗಲ ಒಂದು ವೇದಿಕೆ ಸೃಷ್ಟಿ ಆಪುಂಡು ಕಂಬಳ ಮಲ್ತನೆ ಏಪಲ ಹಾಲಾತಿಜೆ ಕಂಬಳ ಮಲ್ತನೆ ಜನಕುಲ್ನ ಪ್ರೀತಿ ಗಳಿಸದೆ ಈ ಉಪ್ಪಿನ ಅಂಗಡಿ ಕಂಬಳನ್ನ ಇರು ನಡಪಾಡು ಬಣ್ಣದೆ ಬತ್ತೇರು ಎಲ್ಲ ಒಂಜಿ ತೂಕ ಎಂಚಿನ ಸುರುಕು ಬಂಡ ಎಂಕ ದಾದಾಂದು ಗೊತ್ತಿಜ್ಜಿ ಮಾರ್ರೆ ಕಂಬಳದ ಬಗ್ಗೆ ಐ ಬುಕ್ಕ ಬಂಡೇರು ನಿಕ್ಲ ಇರ್ನ ಬೆರಿ ಎಂಕಲೆ ಮಾತ ಒಟ್ಟುಗುಳ್ಳು ಈರೊಂಜಿ ಎದುರು ಪೋಯರ್ ನಾನು ಬಾಕಿ ಪೂರ ಎಂಕಲ ತೂವನು ಬಂದು ಬಂಡೇರು ಅಂಚ ಏನ ತೂಕ ಒಂಜಿ ಕಂಬಳ ಮಲ್ಪ ತೂಕ ಎಂಚಲ ಉಂತುನತ್ತ ಉಬಾರ್ಡ ಇನ್ನಲ್ಲ ಒಂಜಿ ತೂಕ ಬಣ್ಣದು ಎಲ್ಲ ಕಂಬಳನ ಆರಂಭ ಮಲ್ತೆ ಐಡುಕ ಏಪ ಎಂಕಲ ಉಪ್ಪಿನಂಗಡ್ಡೆ ಕಂಬಳನ ಸುರು ಮಲ್ತಾನ ಆನಿಯೇ ಸುರು ಮಲ್ಪಿ ಒಂದು ಆರಂಭ ಮಲ್ಪನ ಬಗನೆ ಅಲ್ಲಿ ಕಂಟಕ ಶುರುವಾಂಡು ಪೇಟದಾಗಲಿ ಬೋದು ಕಂಬಳನ ಉಂತಾಯರ ಶುರು ಮಲ್ತೇರು ಒಂದು 10 ಜನ ಕಂಬಳದಕ್ಕೆಲ್ಲ ಬತ್ತೆ ಬಂಡೇರು ಎಂಗ್ಳಿಗೆ ಎರು ಸಾಂಕದ ಸಾಕಾತನಿ ನಾನು ಖರ್ಚು ಮಲ್ತದ್ದು ಸಾಕಾತನಿ ಅಶೋಕ ರೈಕಲೆ ದೆನ್ನು ಉಂತಾಯರ ಅಂತೂ ಆಪುಜಿ ಅಂತ ಪೇಟದಾಗಲಿ ಬೋದು ಎಂಚಾಲ್ನ ಉಂತಾವಣ ಅಂದಾಜು ಉಳ್ಳೇರು ದಯ ಮಲ್ತದ್ದು ದೆನ್ನು ಮುಲ್ಪ ಪುಲಿಸ್ ಸ್ಟಾಪ್ ಪಾಡ್ಗ ದೆನ್ನು ಉಂತಾಗ ಅಂದು ಬಂಡೇರು ಅತೋಡ್ ತನಗೆ ಏನು ಆತನಿ ಇದು ಆರೇಪುಣ ಎಂಕಲ ಉಪ್ಪಿನಂಗಡಿ ಕಂಬಳ ಎಂಕಲ ಉಂತಾವಣ ಸಂಗತಿ ಇಜ್ಜಿ ಎಂಕಲ ಕೋರ್ಟ್ಗ ಅಲ್ಲ ಪೋದು ದಕ್ಕೆ ಕೋರ್ಟ್ದ ಆದೇಶ ಕೊಣತಲ್ಲ ಎಂಕೆ ಕಂಬಳ ಮಲ್ಪ ಬಂದು ಎಂಗೆ ಕೊಂಚ 10 ಜನತ್ತ ಫೋನ್ ಬತ್ತನಿ ಸರ್ ಎಂಚಾಲ್ನ ಕಂಬಳನ ಉಂತಾವಡ ಬಿಡ್ರೆ ಬಲ್ಲಿ ಈ ಎಂಚಾಲ್ನ ಕಂಬಳನ ಮಲ್ಪ ಅವಡು ಬಂಡೇರು ಕೋರ್ಟ್ಗೆ ಬೋದು ಸುರೂತ ಆದೇಶ ದಿಕ್ಕನೆ ಅವು ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಕಂಬಳ ಮಲ್ಪೆರ ಕೋರ್ಟ್ದ ಆದೇಶ ದಿಕ್ಕನೆ ಆ ನೀರ್ದ ಇನಿಮುಟ್ಟ ನಿರಂತರ ಹೈಕೋರ್ಟ್ ಸುಪ್ರೀಂ ಕೋರ್ಟ್ ಇನಿ ಹೈಕೋರ್ಟ್ ಕೂಡ ಇಂಟ್ರೀಮ್ ಆರ್ಡರ್ ಎಂಚಿನ ಪೂರ ಆಪುಂಡು ಜನ ಮೇಯ್ನ್ ಆರ್ಡರ್ಸ್ ಎಂಚಿನ ಪೂರ ಆಪುಂಡು ಐಕೆ ಪೂರ ಅಪ್ಲಿಕೇಶನ್ ಪಾರ್ಡ್ ಕೋರ್ಟುಡು ಇನಿಲ ಐನ ಬಗ್ಗೆ ಫೈಟ್ ಮಲ್ಪನಾಗಲಿ ವಿಜಯ ವಿಕ್ರಮ ಕಂಬಳ ಉಪ್ಪಿನಂಗಡಿದಾಗಲಿ ಬರೀರಿ ಏನು ಪಣ್ಣೊಂದಿಲ್ಲ ಇನಿಲ ನಮ್ಮ ಕೋರ್ಟುಡು ನಮ್ಮ ವಕಾಲತ್ತು ಪಾಡ್ನ ಮುಖಾಂತರ ಎಂಚಿನ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೋಡು ಉಂತಾವಡು ಮಂತೇರೆ ಐನ ಮುಖಾಂತರ ಹೋರಾಟ ಮಲ್ತದುಂಟು ಕಡಂಬೇರೆಗೂ ಗೊತ್ತುಂಡು ನಮ್ಮ ದೇವಿಯನ್ನಗೂ ಗೊತ್ತುಂಡು ಆ ರೀತಿ ಐನು ಜಸ್ಟಿಸ್ನಗಳು ನಮಗೆ ಜಡ್ಜ್ಮೆಂಟ್ ಕೊಡ್ತಾರೆ ಐದಾದ ಕಂಬಳನ ಮಾತ್ರ ವಾ ಮಗಕ್ಕಲ ಉಂತಾರ ಮಾತ್ರ ಆಪುಜಿ ಕಂಬಳ ಏಪ ಮುಟ್ಟ ತುಳು ನಾಡು ಉಂಡ ಏಪ ಮುಟ್ಟ ತುಳು ಈ ಭಾಷೆ ಮುಲ್ಪ ನಡಪುಂಡ ಏತು ಮುಪ್ಪ ತುಳುಲಕ್ಕೆ ನಮ್ಮ ಮಾತಾರಲ ಉಳ್ಳರ ಆನಿ ಮುಟ್ಟ ಕಂಬಳ ನಿರಂತರ ನಡಪುಂಡು ವಾ ಪೇಟತ್ತು ನಾನು 10 ಪೇಟದಾಗಲಿ ಬತ್ತಿಲ್ಲ ಕಂಬಳನ ಉಂತಾರ ಸಾಧ್ಯ ಪೇಟದಾಗಲಿ ದಾದ ಮಲ್ಪೇರು ಏನಾಗಲ್ಲ ಬಂಡೆ ಮನೆ ಪುತ್ತೂರು ಒಂಜಿ ಮಂಗಾಣ ಒಂಜಿ ಇನಿ ಪ್ರಾಣಿ ನಾಯಿನಿ ಸಾಂಕಣಕಲ್ಲ ಅತ್ತೆ ಇನಿ ಕಂಬಳ ಉಂತಾರ ಮಲ್ಪೇರು ಮತ್ತೆ ಮೂಲ ಕೆಲವು ಕಂಬಡ ನೇಲೊಂದಿಪ್ಪೇರು ಬಂಡ್ರಾಪುಜಿ ಏರು ಪೇಟದೆ ಮೂಲ ಉಳ್ಳೆ ಬಂಡದು ಮಾಡ ವಿಡಿಯೋ ಇಜ್ಜನ್ನ ವಿಡಿಯೋ ಇನಿ ಪೇಟದಾಕಲ್ಲ ಉಂಟು ಆಗಲಿ ನಿಗಲು ಒಂಜಿ ಪೆಟ್ಟು ಪಾಡ್ನಾಗ ಈ ಅನ್ನೆ ಮೂಲೊಂಜಿ ಪೆಟ್ಟು ಪಾಡ್ಯಾನ ಮೂಲೊಂಜಿ ಪಟ್ಟ ಹೋಗ್ಬಿಡು ಅವಳೊಂಜಿ ಪೆಟ್ಟ ಬಂಡ ಅವಳೊಂಜಿ ಪಟ್ಟ ಬೋಪುಂಡು ಅಕ್ಕಲೆ ಪೂರ ಕೋರ್ಟು ಕೊರ್ಪುಣ ಕೆಲಸ ಮಲ್ಪೇರು ನಮ್ಮ ಮೊಬೈಲ್ದು ಮಾತ್ರ ಪತ್ತುನೆ ನಮ್ಮ ಕೋರ್ಟು ಗುಣಪುಣಕ್ಲಿ ಏರ್ಲಿ ಜಂಚ ಭಂಗಿ ಆತನೆ ಈ ಮಿತ್ತುಗಳು ನಾ ಜಡ್ಜ್ಮೆಂಟ್ ಕೊರ್ನಾಕಲಿ ಬಜಿ ದಾಖಲೆ ಮಾತ್ರ ತೂಪುಣಾಕಲಿ ಐರ್ದಾದು ನಮಗೆ ಭಂಗ ಆತನ ಆಂಡ ನಿರಂತರ ನಮ್ಮ ಇಂಚೆಂಚಿನ ವಾ ರೀತಿ ಎರುಕುಳೇನ ಸಾಂಕ್ಪ ವಾ ರೀತಿ ಮಲ್ಪೋ ಐನು ಪೂರ ಕೋರ್ಟು ಕೊರ್ಪುಣಂಚಿನ ಕೆಲಸ ಮಲ್ತದೋ ಇನಿ ಪೊರ್ಲುಡು ಮಾತಾದಿಗಿಟ್ಲ ಕಂಬಳ ನಡ್ತಂದುಂಡು ಅಂಡ ಕಂಬಳದ ಅಭಿಮಾನಿನಕಲಿ ಕಡಿಮೆ ಆತಿಜೇರು ಕಡಂಬೇರಕಿನಕಲ ಅಧ್ಯಕ್ಷರಿಗೆ ಪೂರ ಗೊತ್ತುಂಡು ಬೋಯ್ನಾಥ್ ಈ ವರ್ಷಲ ಒಂಜಿ ಕಂಬಳ ಜಾಸ್ತಿ ಅನ್ನ ಬಂದೆ ಕಡೆ ಮೈ ಕಡೆ ಅನೌನ್ಸ್ ಮಲ್ತೋಂತೀರಿ ತರಕ್ಕೆ ಹಾಕೊಂಡೆ ಇತ್ತಿನ ಕಂಬಳಗೆ ಸಮಯ ಇಜ್ಜಿ ಐನು ನಿರ್ವಹಣೆ ಮಲ್ಪನಾಗ್ಲಿ ರಾತ್ರಿ ಬಡಗ್ಲಿ ನಿದ್ರೆ ಖಜೇರ್ನಕ್ಲಿ ಇಜ್ಜಿ ಎಂಕ್ಲೆತ್ತ ಕಂಬಳ ಮಲ್ತದ್ದು ಬಯ್ಯಾನಾಗ ರಾತ್ರಿ 10 ಗಂಟೆಗೆ ಇಲ್ಲ ಬೋದು ಜಪ್ಪು ಈ ಕಂಬಳ ನಿರ್ವಹಣೆ ಮಲ್ಪನಕ್ಲಿ ಪಾಪ ರಡ್ರಾಡು ದಿನ ನಿದ್ರೆ ಖಜೇರುಡು
ಇರುತ್ತ ಯಜಮಾನ್ರ ನಕಲು ಐನ ಒಟ್ಟಿಗೆ ಬರ್ಪಣಕ್ಲೇನೆ ಭಾರಿ ಮಲ್ಲ ಕಷ್ಟದ ಸಂಗತಿ. ಇನಿ ಆಸಕ್ತಿ ಇತ್ತಿಂದಲ್ಲ ಭಾರಿ ಮಲ್ಲ ಒಂಜಿ ಎರು ಸಾಕೊಂಡಾಂಡ 35 ಲಕ್ಷ ರೂಪಾಯಿ ಅಕಲಿಗೆ ಒಂಜಿ ವರ್ಷಕ್ಕೆ 5 ಲಕ್ಷ ರೂಪಾಯಿ ಮುಟ್ಟ ಖರ್ಚು ಬರ್ಪುಂಡು. ಸರ್ಕಾರ 5 ಲಕ್ಷ ರೂಪಾಯಿ ಕೊರ್ಪೆಂದು ಬಂದು ನಲ್ಲ ಬತ್ತೇಜಿ ಏಲ್ನಾಯ್ಕ್ ಒಂಜಿ ಐನ ಜವಾಬ್ದಾರಿ ದೆತೊನ್ನೆ ಸುಮಾರು ಕೋಡೆ ನಮ್ಮ ಕಂಬಳ ಸಮಿತಿ ಅಧ್ಯಕ್ಷರು ಬರ್ತದೆ ಎಂಕ್ಲ ಚರ್ಚೆ ಮಲ್ತೊಂದಿತ್ತು. ಏನು ಬಂಡೆ ಕೊಡುವುದಿದ್ರೆ ನೀವು ಕೊಡಿ 5 ಲಕ್ಷ, ಇಲ್ಲದ್ರೆ ಬಿಟ್ಟು ಬಿಡಿ, ನಮಗೆ ಬೇಡುವಂಥ ಪರಿಸ್ಥಿತಿ ಬಂದಿಲ್ಲ. ಕೋರ್ಪುಂಡಾದ ಮರ್ಯಾದೆ ಮಾತ ಕಂಬಳಗಳು 5 ಲಕ್ಷ ರೂಪಾಯಿ ಇತ್ತೆ ಕೊರಡು. ನಾನು 5 ಲಕ್ಷ ರೂಪಾಯಿ ಮಾತ್ರ ನಮ್ಮ ಬೇಡಿಕೆ ಹತ್ತು ಮಾತ ಕಂಬಳಗಳು ನಾನು ಒಂಜೊಂಜೇ ಬೇಡಿಕೆ ದಿವಂದು ಪಾಪ. ಇನಿ ಮುಟ್ಟ ವಿಧಾನಸಭೆಟ್ಟು ತುಳುತ್ತ ಬಗ್ಗೆ ಏರ್ಲ ಶಬ್ದ ಲೆಕ್ಕದಿಜ್ಜಾನು. ಅಶೋಕ್ ರೈ ವಿಧಾನಸಭೆಗೆ ಎಂಟ್ರ ಆಯ್ನ ಸುರುತ ದಿನನೇ ತುಳುತ್ತ ಬಗ್ಗೆ ಸ್ವರದೆತ್ತನೆ ಬಂಡ ಅವು ಅಶೋಕ್ ರೈ ಬಂದ ಎಮ್ಮೆಡು ಬಂಡೊಂದಿಲ್ಲ. ಇನ್ನು ಏರು ಬಂಡ ಇಂಚ ಬಂಡ ಬನಡು. ನಮ್ಮ ಭಾಗದಾಗಲಿ ಏತಾ ಜನ ಮಂತ್ರಿಗಳಿದ್ದೀರು, ನಮ್ಮ ಭಾಗದ ಏತಾ ಜನ ಅಧಿಕಾರ ವಹಿಸದೆ ಜನಪ್ರತಿನಿಧಿ ಅದು ವಿಧಾನಸಭೆಗೆ ಹೋದಿತ್ತಾರೆ. ஆனால் ಇನಿ ಮುಟ್ಟ ನಮಕ್ಕೆ ತುಳುನು ನಮ್ಮ ಹೆಚ್ಚುವರಿ ಭಾಷೆ ಅದು ಆವಡೊಂದು ಬಣ್ಣಾಗಲಿ ಹಠಗಟ್ಟಿನಾಗಲಿ ಏರ್ಲೈಚ್ ನಮ್ಮ 8ನೇ ಪರಿಚಯದಕ್ಕೂ ಸೇರ್ಸಾವ ಒಂದು ಬಂದ್ಪೇರು. 8ನೇ ಪರಿಚಯದಕ್ಕೂ ಸೇರ್ಸಾವಣ ಆತ ಮಲ್ಲ ಕೆಲಸ ಹತ್ತು ಐಕ್ ದುಂಬು ನಮ್ಮ ಕರ್ನಾಟಕದ ತುಳುನು ಹೆಚ್ಚುವರಿ ಭಾಷೆ ಅದು ಮಲ್ಪಡು. ಒವ್ವೇ ಒಂಜಿ ವಿಚಾರ ನಮ್ಮ ದೆತ್ತೊಂದಾಂಡ ನಮ್ಮ ಕಥೆ ಅಂಚಾತನ ಬಂಡ ಮೈಕ್ ದಿಕ್ಕನಾಗ ಉದ್ದ ರೀಲಿ ಬಿಡ್ಪೇರು ಬೋಡೈನಾಥ ಜನ ಏನು ಆರೆ ರಾಜಕೀಯವಾದ ಪಾತ್ರ ಒಂದಿಜ್ಜಿ ಮೈಕ ದಿಕ್ಕನಾಗ ನಮ್ಮ ಬೋಡೈನಾಥ ರೀಲಿ ಬಿಡ್ಪೋ ಐನ ಮೂಲೆ ರೀಲಿ ಬಿಡ್ದು ಬೋಂಡ ಯಾವಂದು ಐನ ವಿಧಾನಸಭೆಗೆ ಐನ ಅಧಿಕಾರಿನಕ್ಲೆಗೆ ಐನ ಒಯ್ತಿದು ಐನ ಇಡ ಕೊಣತ್ತಿನ ಮಾತ್ರ ಅವು ಜಾರಿ ಬರ್ಪುಣ ಅಂಚನ ಕೆಲಸ ಹಾಪುಂಡು. ಇನಿ ತುಳುತ್ತ ಭಾಷೆಗೆ ಮಾನ್ಯತೆ ಕೊರ್ಪುಣ ಅಂಚ ಕೆಲಸ ಆತಂಡೆ ಮುರಾಣಿ ಮಾತಾ ಅಧಿಕಾರನಗಲ್ಡ ಬಂತೆ ತುಲೆ ತುಳುತ್ತ ಬಗ್ಗೆ ಈ ಸರಿತ ಅಧಿವೇಶನ ಏನು ಪ್ರಶ್ನೆ ಪಾಡ್ದೀಜಿ ನಿಖಿಲಗೆ ಈ ಸರ್ತಿದ ಅಧಿವೇಶನ ಒಂಜಿ ಸಮಯನ ಕೊರ್ಪೆ ತುಳುತ್ತ ಭಾಷೆದ ಬಗ್ಗೆ ನಿಖಿಲ ಇನ್ನು ಅಂತಿಮ ನಿರ್ಧಾರ ಬತ್ತುಜಿನ ನಿರಂತರ ತುಳುವೆರು ಮಾತೆರ್ಲ ವ್ಯವಸ್ಥೆ ಹಾಕೊಂಡು ಅಧಿಕಾರಿ ಬತ್ತಿ ಎಂಡ ಬಂಡೇರು ಅಶೋಕ್ ರೈಗಳಿಗೆ ಈ ಸಲ ಪ್ರಶ್ನೆಯನ್ನು ಹಾಕುವುದು ಬೇಡ. ನಾವು ಒಂದು ಟೀಮನ್ನು ಮಾಡಿದ್ದೇವೆ. 6 ಜನರ ಟೀಮು ಇವತ್ತು ಆಂಧ್ರ ಪ್ರದೇಶಕ್ಕೆ ಮತ್ತು ಕಲ್ಕಟ್ಟಕ್ಕೆ ಹೋಗಿ ಅಲ್ಲಿ ಯಾವ ರೀತಿ ಕಾನೂನು ಮಾಡಿದ್ದಾರೆ, ಯಾವ ರೀತಿ ಹೆಚ್ಚುವರಿ ಭಾಷೆಯನ್ನಾಗಿ ಮಾಡಿದ್ದಾರೆ ಅದನ್ನು ಪೂರ್ತಿ ಸ್ಟಡಿ ಮಾಡಿ ಬಂದು ಇನ್ನು 3-4 ತಿಂಗಳಲ್ಲಿ ನಿಮ್ಮ ತುಳುವನ್ನು ಹೆಚ್ಚುವರಿ ಭಾಷೆಯನ್ನಾಗಿ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆಯಲ್ಲಿ ಫಸ್ಟಿಗೆ ಮಾಡ್ತೇವೆ. ಆನಂತರ ಇಡೀ ಕರ್ನಾಟಕಕ್ಕೆ ಅದನ್ನು ಮಾಡುವಂಥ ಕೆಲಸವನ್ನು ಮಾಡ್ತೇವೆ ಅನ್ನೋ ಭರವಸೆಯನ್ನು ಕೊಡ್ತೇವೆ. ಇನ್ನು ತುಳು ಚಿತ್ರರಂಗದ ಎನ್ನ ಮಿತ್ರೆ ಪನ್ನಗ ಪಂಡೇರು ತುಳು ಚಿತ್ರರಂಗ ಭಾರಿ ಕಷ್ಟೋಡುಂಡು. ನಂಗೆ ತುಳು ಭವನ ಉಂಡು. ತುಳು ಭವನ ಕಟ್ಟುವ 5 ಎಕರೆ ಜಾಗೆಗೆ ಮುಖ್ಯಮಂತ್ರಿ ಬರೆದು ಕೊಡ್ತೇವೆ. ಬ್ಯಾಂಗ್ಳೂರು 5 ಎಕರೆ ಜಾಗನಿಗಳು ದೇತೋಲ್ನೆ ತುಳು ಭವನ ಕಟ್ಟಿಲೇನು ಬಂತೇರು. ಬ್ಯಾಂಗ್ಳೂರು ತುಳು ಭವನ ಕಟ್ಟಿಲೇದು ಬಿಕ್ಕ ಪಿಲಿಕುಲಾಡ್ಲ ನಮ್ಮ ತುಳು ಭವನ ಕಟ್ಟುಗ ಮನಪುನ ಪಾತ್ರವನ್ನು ಪನ್ಪೆ ಒವ್ವೇ ಒಂಜಿ ವಿಚಾರನು ಅಶೋಕ್ ರೈ ಪಂಡೇಡದಾಂಡ ಐನು ಸಾಧನೆ ಮಲ್ತು ಬಿಡ್ಪೆ ಐನು ಅರ್ಧೋಡು ಬಿಡ್ಪು ನಮ್ಮ ವಿಚಾರ ಅಜ್ಜಿ ಬಂದಲೆ. ಇನ್ನು ಪುತ್ತೂರು ಮೆಡಿಕಲ್ ಕಾಲೇಜ್ ಬಗ್ಗೆ ಪುತ್ತೂರದ ಇತಿಹಾಸೋಡು ಬರೆಪುಣಂಚಿನ ವಿಚಾರ ಬಂಡ ಪುತ್ತೂರು ಮೆಡಿಕಲ್ ಕಾಲೇಜ್ ಬತ್ತೆ ನಾವು ಇನಿ ಮುಟ್ಟ ಏನು ವಿಧಾನಸಭೆ ಮುನನಿ 11 ಜನ ಎನ್ನ ವಿರುದ್ಧ ಪಾತ್ರ ಒರಿಯಲ್ಲ ಏನು ಒರಿಯಾದ ಹೋರಾಟ ಬಲ್ತದೆ ಇನಿ ಪುತ್ತೂರಿಗೂ ಮೆಡಿಕಲ್ ಕಾಲೇಜ್ ಬರಪಳಕ ಸಾಧನೆ ಮಲ್ತದೆ. ಮುರಾಂದ ಬಜೆಟೆಡ್ ಮೆಡಿಕಲ್ ಕಾಲೇಜಿನ ಅನೌನ್ಸ್ ಮಲ್ಪಣ ಕೆಲಸವನ್ನು ಮಲ್ತಾಂ. ಒಂದು 10 ಜನ ಬಂಡೇರಿ ಅಶೋಕ್ ರೈಕಲ ಬರೆತ್ತಿನೇ ಮಾತ್ರ ಮೆಡಿಕಲ್ ಕಾಲೇಜಿಗೆ ದುಡ್ಡು ಬರತ್ತಿಜರು ಮೆಡಿಕಲ್ ಕಾಲೇಜ್ ಸ್ವಾಮಿ ಮುಕುಲ್ನ ಈತ ಓಡಿಸೋಡು ಬರಪಾರ್ಲ ತೀರ್ತಿ ಜತ್ತ ನಿಗಳಿಗೆ ಎಂಕ್ಲ ಬರಪಾಯ ಅತ್ತ ಐಕ ಅಭಿನಂದನೆ ಬಲ್ಲಿ ಬರಪಾವನಲ್ಲ ಸುಲಭ ಕೆಲಸ ಅತ್ತು ಅಪ್ಪಗ ಇಡೀ ಬಜೆಟ್ ಬರಪುಣ ಸುಲ್ಲ ಏನಕ್ಕೆ ಇಡೀ ಬಜೆಟ್ ಬರಪುಣ ಸುಲ್ಲ ಅಪ್ಪ ಮುಕ್ಲಗಳು ಒಂಜೆ ಬರಪಾದ ಬಿಡ್ತೋಲಿ ಅತ್ತ ಏನೇ ಐಕಾದ ಗೋಡೆನೆ ಮುಖ್ಯಮಂತ್ರಿಯ ಪಾತ್ರದೆ ಎಲ್ಲ 10:30 ಗಂಟೆಗೆ ಕರ್ನಾಟಕದ ತಂಡ ಪುತ್ತೂರಿಗೂ ಭೇಟಿ ಮಲ್ಪುಂಡು ಮೆಡಿಕಲ್ ಕಾಲೇಜ್ ಬಗ್ಗೆ ಪೂರ್ತಿ ರಿಪೋರ್ಟ್ ಕೊರಪುಣಂಚಿನ ಕೆಲಸ ನಮ್ಮ ಎಲ್ಲ ಮಲ್ಪುವ ಮೆಡಿಕಲ್ ಕಾಲೇಜ್ ಓಲು ಮಲ್ಪುವ ಮಲ್ಪುವ ವಿಚಾರದ ನಿರ್ಧಾರ ಮಲ್ಪುವ ಮಾತೆರಲ್ ನಾಡು ಲೆಪ್ಪುಣಂಚಿನ ಕೆಲಸ ಮಲ್ತದೋ ಮಾತ ಕಮಿಟಿ ದಾಖಲೆ ಮಾತ ಸಂಸ್ಥೆ ದಾಖಲೆ ಮಾತ ಡಾಕ್ಟರ್ ನಕಲ ನಡೆ ಲೆಪ್ಪುಣಂಚಿನ ಕೆಲಸ ಮಲ್ತದೆ. ಮೆಡಿಕಲ್ ಕಾಲೇಜಿನ ಇನಿ ಎಲ್ಲ
ಬೋಳದ ಗುತ್ತು ಬೀಳು, ಬಾಳೆ ತಿಂಗಳ ಬೆಟ್ಟದ ಆಸ್ಪತ್ರೆ ಮಲ್ಪನ ಮುಖಾಂತರ ನಿಖಿಲ್ ಬಲೆ ಪುತ್ತೂರು ಮೆಡಿಕಲ್ ಕಾಲೇಜ್ ಮಲ್ಪನ ನಿರ್ಧಾರಣದ ತಂದು ಇತಿಹಾಸದ ಪುಟೊಟ್ಟು ಬರೆಪುಣಂಚ ಸಂಸ್ಥೆ ಸಂಗತಿ ಇನಿ ರೋಡುನು ಏರ್ಲ ಮಲ್ಪೆ ಬಂದಲೆ ಆ MLA ಇಪ್ಪಾಡು MLA ಇಜ್ಜಾದ ಇಪ್ಪಾಡು ರೋಡುನು ಏರ್ಲ ಮಲ್ಪೆ ಮಲ್ಲ ಸಂಗತಿ ಅತ್ತು ತೋಡುನು ಏರ್ಲ ಮಲ್ಪೆ ಅಂಡ ಇತಿಹಾಸ ಪುಟಟ್ಟು ಬರೆಪುಣಂಚಿನ ಕೆಲಸ ಇನಿ ಮಾತಾ ಪಕ್ಷದಕ್ಕೆಲ್ಲ ಇನ್ನು ಅಭಿನಂದನೆ ಮಲ್ಪುಣಂಚಿನ ಕೆಲಸ ಅವು ಮೆಡಿಕಲ್ ಕಾಲೇಜ್ ಪುತ್ತೂರಿಗೂ ಒಂದು ದಾಯ ಬೋರ್ಡು ಒಂದು ಬಂಡ ನಮ್ಮ ಈ ಭಾಗದ ಏರ್ಲ ಹುಷಾರಿಜ್ಜಿಂದಾಂಡ ಇನ್ನು ಏತರಗಳ ಈ ಸಮಯ ಬರು ಏರ್ಲ ಹುಷಾರಿಜ್ಜಿಂದಾಂಡ ಅಕ್ಲೇನು ಕುಡ್ಲಾಗಲ್ಲ ತಂದು ಬಂದಾಗ ಅಕ್ಲೇನು ಡೆಡ್ ಬಾಡಿನ ಮಾತ್ರ ಕೊಂಡ್ರ ಕೆಲಸ ಆವೊಂದುಂಡು ಮೂಲ ಏರ್ಲ ಜೋರಾದ ಹುಷಾರಿಜ್ಜಿ ಅಂದ ವಾ ಡಾಕ್ಟರ್ನಕ್ಕೆಲ್ಲ ಮುಟ್ಟುಜೇರಿ ನಮ್ಮ ಮಕ್ಕಳು ಪೂರಾಕ್ಲೇನೆ ತುಂಬೊಂದು ಕುಡ್ಲಾಗ ಪಾಪ ಇನ್ನು ಮೂಲ ಸರ್ಕಾರಿ ಮೆಡಿಕಲ್ ಕಾಲೇಜ್ ಬತ್ತಂಡ 500 ಬೆಡ್ದ ಆಸ್ಪತ್ರೆ ಬರ್ಪುಂಡು ಮಾತ ರೀತಿಯ ವ್ಯವಸ್ಥೆ ಎಲ್ಲ ಹಾಪುಂಡು ಪುತ್ತೂರದ ಅಭಿವೃದ್ಧಿ ಹಾಪುಂಡು ಸುಮಾರು 7,500 ಜನರಿಗೆ ಕೆಲಸ ಹಾಪುಂಡು ಇನ್ನು KMF ಕೂಡ ಉದ್ಯಮ ಇಡ ಬರಡು ಬಂದದು KMFಗೆ 15 ಎಕರೆ ಜಾಗ ಕೊರಪುಣಂಚಿನ ಕೆಲಸ ಮಲ್ತದು ನಮ್ಮ ಜವಳಕಳಿಗೆ ಕೆಲಸ ಕೊಡು ನಮ್ಮ ಜಾತಿ ಮಗ್ಗೆ ಕಂಠ ಕಣಕೊಂಡದು ವಿಷ ಬೀಜನ ಬಿತ್ತಿದೆ ಬಜಿ ಅಭಿವೃದ್ಧಿದ ಕೆಲಸ ಮಲ್ಪಂದೆ ಪುಣೆತ್ತೆ ನಂಗೆ ಪ್ರವಾಸೋದ್ಯಮಕ್ಕೆ ಬೊಡಾಯಿನ ಅವಕಾಶ ಉಂಟು ಪ್ರವಾಸೋದ್ಯಮನೆ ನಮ್ಮ ಈ ಭಾಗಡೆ ಭಾರಿ ಪೊರ್ಲಾದ ಮಲ್ಬಳಿ ಇನಿ ಸುಬ್ರಹ್ಮಣ್ಯಗೂ ಧರ್ಮಸ್ಥಳಗೂ ಬೋಡಾನಾಥ್ ಜನ ಯಾತ್ರಾ ತಿರುಳಿಡ ಬರ್ಪೇರು ಅಕ್ಲೇನು ಪುತ್ತೂರು ಬಕ್ಕ ಉಪ್ಪಿನ ಅಂಗಡಿಗೆ ಬರ್ಪಲಿಕ್ಕೆ ಮಲ್ಪಡು ನಮ್ಮ ಇನಿ ಪುಣ್ಯ ಸ್ಥಾನ ಮಲ್ಪಡು ನಾಡ ಓಡೆ ಪಾಪು ಪ್ರಯಾಗ್ ಪೋಪು ಅಲ್ಲಿ ಸಂಗಮ ಸ್ಥಾನ ಮಲ್ಪೇರ ನಮ್ಮ ಅಡೆ ಪೋಪು ನಮ್ಮ ಬೆಳ್ಳಿಪಾಡಿ ಕೈಪ ಪುಣ್ಯ ಕ್ಷೇತ್ರ ಉಪ್ಪಿನ ಅಂಗಡಿ ಎಂಚೋಂಡು ಒಂದು ಸಂಗಮ ಕ್ಷೇತ್ರ ಕಾಶಿ ಕ್ಷೇತ್ರ ಒಂದು ನಮ್ಮ ಮಖ್ಯಸ್ಥಾನ ಅಂದ ಮುಲ್ಪ ಒಂದಿರ್ತೇನೆ ಇನ್ನು ಉಪ್ಪಿನ ಅಂಗಡಿಗಳ 352 ಕೋಟಿ ರೂಪಾಯಿದ ಪ್ರಾಜೆಕ್ಟನ್ನು ಕೊಡಂತಾಡ ಅವು ಅಶೋಕರ ಇನಿ ಮುಟ್ಟ ಪುತ್ತೂರದ ಇತಿಹಾಸದ ಇನಿ ಮುಟ್ಟ ಆ ಒಂದು ಅಂಚಿನ ಕೆಲಸ ಉಪ್ಪಿನ ಅಂಗಡಿ ಮಲ್ಲ ಡ್ಯಾಮ್ ಆಪುಂಡು ಬೋಡಾಯಿನಾಥ ನೀರು ಏರ್ಕೊಂಡು ಇನಿ ಕೂಡಲ ಸಂಗಮದ ಆ ರೀತಿ ಶಿವಲಿಂಗನ ಪೋದು ನಮ್ಮ ದರ್ಶನ ಮಲ್ತ ಬರ್ಪಣ ಆ ರೀತಿ ಫುಲ್ಲು ನೀರು ಏರಕದನ್ನ ಈ ಜಾಗೆಡೆ ಕೂಡಲ ಸಂಗಮ ರೀತಿ ಮುಲ್ಪ ದೇವೇರನ ದರ್ಶನ ಮಾಪಣ ಕೆಲಸ ಹಾಪುಂಡು ಬೋಟಿಂಗ್ದ ವ್ಯವಸ್ಥೆ ಹಾಪುಂಡು ಸುಮಾರು 15 ಕೋಟಿ ರೂಪಾಯಿ ಲೈಟಿಂಗ್ ದ ವ್ಯವಸ್ಥೆ ಉಪ್ಪಿನ ಅಂಗಡಿ ಮಲ್ಪುಣಂಚಿನ ಕೆಲಸ ಮಲ್ಪು ಮಧ್ಯೋಡು ಒಂಜಿ ಮಲ್ಲ ಸುದತ್ತ ಬರಟೆ ರಸ್ತೆ ಮಲ್ತದೆ ಅಲ್ಪ ಸ್ಟ್ರೀಟ್ ಫುಡ್ದ ಮಾತ ಅಂಗಡಿಗೆ ವ್ಯವಸ್ಥೆ ಮಲ್ತು ಕೊರ್ಪ ಐನ ಉಡಟ್ಟು ಒಂಜಿ 10 ಕೋಟಿ ರೂಪಾಯಿ ಮೂಲು ಪಿಂಡ ಪ್ರಧಾನ ಮಲ್ಪಣಗಳಿಗೆ ಎಂಚೆಂಚಿನ ವ್ಯವಸ್ಥೆ ಆವಡು ಅವು ಸರಿಯಾದ ವ್ಯವಸ್ಥೆಯಲ್ಲಿ ಇಜ್ಜಿ ಐಕ್ ಬೋಡ ಪೂರ ವ್ಯವಸ್ಥೆ ಉಪ್ಪಿನಂಗಡಿ ಮಲ್ಪುಣ ಮುಖಾಂತರ ಉಪ್ಪಿನಂಗಡಿ ಪುಣ್ಯಕ್ಷೇತ್ರ ಮಲ್ಪು ಪ್ರವಾಸೋದ್ಯಮವಾದ ಮಲ್ಪು ಪುತ್ತೂರದ ಮಹಾಲಿಂಗೇಶ್ವರ ದೇವಸ್ಥಾನ ಅಭಿವೃದ್ಧಿ ಮಲ್ಪುಣ ಮುಖಾಂತರ ಹಿಂದುತ್ವ ಬಡಬಡ ಹೆಚ್ಚಿನವು ಐಕಿ ತೋಜಾವಣಂಚಿನ ಕೆಲಸ ನಮ್ಮ ಮುಲ್ಪ ತುಂಬದ ತಿರೊಟ್ಟೆ ಮಲ್ಪು ಮಾತ ಜಾತಿ ಧರ್ಮದಗ್ಲೇನೆ ಒಂಜಪ್ಪಲೆ ಜೋಕುಲ್ ಲೆಕ್ಕೊಂದು ಒಪ್ಪಣ ಅಂಚಿನ ಕೆಲಸವನ್ನು ಮಲ್ತನ ಮಾತ್ರ ಈ ದೇಶ ವಿಶ್ವಗುರು ಆಯ್ರ ಸಾಧ್ಯ ಮೈಕ ದಿಕ್ಕಣಿಂದ ಭಾಷಣ ಮಲ್ತನ ಮಾತ್ರ ಸಾಧ್ಯ ಅಜ್ಜಿ ನಾವು ಮಾತೆಲ್ಲ ಒಗ್ಗಟ್ಟು ಉಡುಪಡು ಏನು ಹಿಂದೂ ಎನ್ನ ಧರ್ಮನೇನು ಪ್ರೀತಿ ಮಲ್ಪೆ ಆಡ ಬುಕ್ಕೋರು ಎನ್ನ ಧರ್ಮನೇ ನೇಪಾಳ ವಿರೋಧ ಮಲ್ಪಜಿ ಮಾತ ಧರ್ಮದಾಗ್ಲೆಲ್ಲ ಈ ನಾಡು ಈ ರಾಜ್ಯಡು ಈ ದೇಶಡು ಬದುಕುನ ಅವಶ್ಯಕತೆ ಅವಕಾಶಗಳು ಹಕ್ಕು ಆ ಸರ್ಕಾರ ಸಂವಿಧಾನ ಕೊಡ್ತನು ಐದಾದ್ರೆ ಇನ್ನು ನೆನತಂದು ನಮ್ಮ ಕಾರ್ಯಾಚರಣೆ ಕೆಲಸ ಮಲ್ಪಣ ಅಗತ್ಯ ಉಂಟು ಇನ್ನು ಉಪ್ಪಿನಂಗಡ್ಲ ಬಹುಶಃ ನನ್ನ ಡ್ಯಾಮ್ ಆಂಡ ಬರ್ಪಿಯೋಡ್ ಸಂಖ್ಯೆ ಮುಲ್ಪ ಕಮಲ ಮಲ್ಪರ ಅವಕಾಶ ತೆಗುಜಿ 325 ದಿನಲ ಮುಲ್ಪ ಫುಲ್ಲು ನೀರು ಏರ್ಕೊಂಡು ಹಂಚಿನ ಕೆಲಸ ಹಾಪುಂಡು ನಮ್ಮ ಮೂಳೆ ಪಕ್ಕಡೆ ನಮ್ಮ ಹಿರೇಬಂಡಾಡಿದಲ್ಪ ಸುಮಾರು 25 ಎಕರೆ ಜಾಗ ತೂತು ಸರ್ಕಾರದ ಮುಖಾಂತರ ಇನ್ನು ಕಂಬಲಗೆ ನಮ್ಮ ಸ್ಪೋರ್ಟ್ಸ್ ಆ್ಯಂಡ್ ಕಲ್ಚರ್ ಇಲಾಖೆಗೆ ಈ ಜನ ಸಾಂಸ್ಕೃತಿಕ ಇಲಾಖೆಗೆ ಇನ್ನು ಮಲ್ತದೆ ಐನ ಮುಖಾಂತರ ದುಂಬುದ ದಿನೊಟ್ಟು ಅವಳ ಕಂಬಳನ ಮಲ್ಪನಂಚಿನ ವ್ಯವಸ್ಥೆ ಕಂಬಳನ ಏಪಲ ಬುಡ್ರಿ ಹಚ್ಚಿ ಕಂಬಳನ ಬೊಳಪಾರುಂಡು ತುಳುನು ಏಪಲ ಬುಡ್ರಿ ಹಚ್ಚಿ ತುಳುನು ಹೆಚ್ಚುವರಿ ಭಾಷೆ ಅದು ಮಲ್ಪುಡೆ ಮಲ್ಪು ತುಳು ಭವನ ಬ್ಯಾಂಗ್ಳೂರು ಕಟ್ಟುಬೋ ತುಳು ಭವನ ಕುಡ್ಲಡ್ಲ ಹೊಡೆದಿಲ್ಲ ದುಂಬುದ ದಿನಟ್ಟು ತುಳುಕು ಮಾತರಿದ್ದ ಆದ್ಯತೆ ನಮ್ಮ ಪ್ರವಾಸೋದ್ಯಮವಾದ ಮಲ್ಪಡು ನಾಡ ಕೂಡ್ಲಾಡು ಬೋಡನಾಥ್ ವ್ಯವಸ್ಥೆ ಉಂಡು ಏನು ಬಲ್ಪುಗಳ ಪೋಣ ಪಂಡೆ ನಮ್ಮ ಪೂರ ಶಾಂತಿ ಪ್ರಿಯರೇ ನಮ್ಮ ಎಡ್ಡೆ ಅತಿಥಿ ನಕಲು ತೂಪು ನಕಲು ನಮ್ಮ ಧರ್ಮಸ್ಥಳ ಸುಬ್ರಹ್ಮಣ್ಯಗೆ ಏತೇತಿ ಜನ ಭಕ್ತಾದಿಲು ಬರ್ಪೇರಿ ಅಕ್ಲೇನು ಪೂರ ಪುತ್ತೂರಿಗೂ ಉಪ್ಪಿನಂಗಡಿಗೆ ನಮ್ಮ ನಾಡ ಪ್ರವಾಸೋದ್ಯಮ ಎಡ್ಡೆ ರೀತಿ ನಡಪುಂಡು
ಉದ್ಯಮದ ವ್ಯವಸ್ಥಿತ ರೀತಿಯಾದ ನಡಪುಂಡು ಪುತ್ತೂರಿದ ಅಭಿವೃದ್ಧಿಗಾಗಿ ಮಾತ್ರ ಎಡ್ಡೆ ಕೆಲಸವನ್ನು ನಾವು ಮಲ್ತಂದಲ್ಲೋ ಏನು ಈಗ ಮಾತ್ರ ವಿನಂತಿ ಮಲ್ಪಣ ಜಾಸ್ತಿ ನನ್ನ ಪಾತ್ರೆ ಬಾಬುಜಿ ಅಶೋಕ್ ರೈಗಳು ಎಡ್ಡೆ ಕೆಲಸ ಮಲ್ತೇನೆ ದಾಂಡ ಏನು ಏರ್ನ ವಿರೋಧಿ ಹತ್ತು ಬಂದಲೆ ಏನು ಗೊತ್ತಿದ್ದದು ಏರೆಗಳ ಅನ್ಯಾಯ ಮಲ್ಪೇರ ಬಾಬುಜಿ ಏರಾಳ ಎನ್ನಡೆ ಬತ್ತಿತ್ತೇನೆ ದಾಂಡ ಏರಾಳ ಎನ್ನ ಕೆಲಸ ಹೋಗಿ ಬತ್ತಿದೆ ಆಯಾಗ ಉಪದ್ರ ಮಲ್ಪಡು ಹಲೋ ಮುಂದೆ ನಾನು ಒಂತೆ ಬರ್ತೀಪ ಮುಕ್ಕ ಬರ್ತೇನೆ ಏನು ಹೇರೆಗಳ ಉಪದ್ರ ಮಲ್ಪೇರ ಬಾಬುಜಿ ಏನು ಎರಡಲ್ಲ ಬತ್ತದು ಹಾಗೆ ಉಪದ್ರ ಮಲ್ಪಡುದು ಎರಡಲ್ಲ ಬತ್ತನಾಗಲಿ ಬತ್ತಂಡ ಏನು ಹಾಕ್ಲಿಕ್ಕೆ ಫೋನ್ ಮಲ್ತ ಬನ್ಪಲೆ ರಡ್ಡಿ ಜನಕ್ಕುಲ್ಲ ಸರಿಯಾದ ಮಲ್ಪಲೆ ಆನ ಮಿತ್ತಿ ಕೇಸು ಪಾಡ್ಲೆ ಮೇನಾಯ್ತು ಕೇಸು ಪಾಡ್ಲೆ ಬಂದ್ರಿ ಅಶೋಕ್ ರೈ ಬಾಬುಜಿ ನಿಗ್ಲು ಏರು ಬಂಡ ನಿಗಲ್ಲ ಕೆಬಿಕ್ ಊದಿಯರಲ್ಲ ಓಗಳ ಕೆಬಿಕ್ ತೊಗೊಂಡೋಜಿ ಏನು ವಾ ಜಾತಿದ ವಿರೋಧ ಎಲ್ಲ ಇಜ್ಜಿ ಏನು ಎಂಕ ಮಾತಾರಲ್ಲ ಒಂಜಿ ಎಂದಾಲ ದುಡ್ಡು ಮಲ್ಪೇರ ಅದು ಕಾಂಗ್ರೆಸ್ ಒಬ್ಬೇ ಪಕ್ಷಕ್ಕೆ ಬತ್ತಿರತ್ತೆ ರಾಜಕೀಯಕ್ಕೆ ಬತ್ತಿನತ್ತೆ ಒಂಜಿ ಬಡವರನ್ನ ಕೆಲಸ ಮಲ್ಪಡು ಬಂದು ರಾಜಕೀಯಕ್ಕೆ ಬರ್ತದೆ ಈ ಪುತ್ತೂರದ ಅಭಿವೃದ್ಧಿ ಆಡು ಮಾಡೋದು ಕಲ್ಪನೆ ಕಾಣೋದು ಬತ್ತೆ ಮೆಡಿಕಲ್ ಕಾಲೇಜ್ ಮಾಡು ಬಂದ ಕನಸಿಗೆ ಅನ್ನೋದಿತ್ತೆ ಒಂಜಾರೆ ಒಂಜು ವರ್ಷ 7 ತಿಂಗಳು ಪಂಡಿನ ಪಾತ್ರ ಮೆಡಿಕಲ್ ಕಾಲೇಜ್ ಕೊಂಡ್ರು ನಂಚಿನ ಕೆಲಸ ಆತನ ಕುಡಿಯುವ ನೀರು ಪರ್ಪುಡ ನೀರಿಗಾದ್ರ 1,010 ಕೋಟಿ ರೂಪಾಯಿದ ಯೋಜನೆ ಬರ್ತದೆ ಉದ್ಯಮ ಕ್ಷೇತ್ರ KMFಗೆ 15 ಎಕರೆ ಜಾಗ ಕೊರ್ಪುಣಂಚಿನ ಕೆಲಸ ಮಲ್ತು ಒಂಜಿ ಮಲ್ಲ ಗ್ರೌಂಡ್ಗೂ ಸುಮಾರು 32 ಕೋಟಿ ರೂಪಾಯಿದ ವ್ಯವಸ್ಥೆ ಮಲ್ಪು ಉಪ್ಪಿನಂಗಡಿಗೆ 352 ಕೋಟಿ ರೂಪಾಯಿದ ಪ್ರಾಜೆಕ್ಟ್ ಹೊಡೆದರೆ ಏರಾಳ ಮಗೆ ಇತ್ತು ನಾನು ಬರೆಯಾಡಿ ತೊಂದರಾಜಿ ಇತಿಹಾಸ ಪುಡಟ್ಟು ಬರೆಪುಣಂಚಿನ ಕೆಲಸ ನನ್ನ 3 ವರ್ಷ ಉಂಡು ಪುತ್ತೂರದ ಅಭಿವೃದ್ಧಿಯಾಗ ನಿರಂತರ ಕೆಲಸವನ್ನು ಮಲ್ಪೆ ಬಂದಲೆ ಅಶೋಕ್ ರೈಗಳು ಎಡ್ಡೆ ಕೆಲಸ ಮಲ್ತಿನ ದುಂಬುದ ದಿನಟ್ಟು ನಿಗ್ಲು ಆಶೀರ್ವಾದ ಮಲ್ಪುಳಿ ಪುತ್ತೂರನ್ನು ಅಭಿವೃದ್ಧಿ ಮಲ್ಪುಣಂಚಿನ ಕೆಲಸವನ್ನು ಮಲ್ಪೆ ಪಂಪನ ಪಾತ್ರ ಪಂಡೊಂದು ನಿಗ್ಲಿಗೆ ಪೂರ ತಲೆ ತಗ್ಗಿಸೋದು ಬಂಧಿಸೋದನ್ನ ಪಾತ್ರ ಉಂಟವೆ. ಜೈ ಹಿಂದ್. ತನ್ನ ಉಡಲ್ದೊಲೈದ ಪಾತ್ರನು ಆ ಮನಸ್ಸೊಲೈದ ಪ್ರೇರಕ ಶಕ್ತಿನೇ ಆ ಕೆಲಸ ಮಲ್ಪೋಡು ಪನ್ಪುನ ಭಾವನೆಯನ್ನು ವ್ಯಕ್ತಪಡಿಸದು ನಂಗೆ ನಾತ್ ಶಾಸಕರು ನಮ್ಮಾರು ಪನ್ಪುನ ಪ್ರೀತಿನ ಮೂಡಿಸೈನ ಸನ್ಮಾನ್ಯ ಶಾಸಕರಾಯನ ಅಶೋಕ್ ಕುಮಾರ್ ರೈಕಲೆಗೆ ವಂದನೆಯನ್ನು ಸಲ್ಲಿಕೆ ಮಲ್ತೊಂದು ನಮ್ಮ ಇಂಥ ಕಾರ್ಯಕ್ರಮಗಳು ಉಪಸ್ಥಿತರಿದ್ದ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಅನ್ಯ ಕಾರ್ಯದ ನಿಮಿತ್ತ ತೆರಳೊಂದುಳ್ಳೇರು. ಓ ಹಲೋ ಓ ಭಾಗವಹಿಸೈನ 7 ಜೊತೆ ಕನಪಲಾಗಿರಲಿ 1 ಮಿನಿಟ್ ದಾದೆ ಒಂಜಿ ಸಾಲದ ಇರೋದು ಬಿಡ್ರ ತಯಾರಾತಿ ಅಡ್ನೇ ಸಾಲ್ ನಾವೆರ್ದ ಸುರುತ್ತ ಸಾಲತೆ ಬೋಳದ ಗುತ್ತಲ ಬಾಳೆಯ ತಿಂಗಳ ಅಡ್ನೇ ಸಾಲ್ ಸುರುತ ಸಾಲ್ ಬೋಳದ ಗುತ್ತು ಸತೀಶ್ ಬಿಯರ್ಲು ವಿಕ್ರಮ ಕರೆಟ್ ಬಾಲಯ ತಿಂಗಳದಾಗಲಿ ವಿಜಯ ಕರೆಟ್ ವಿಕ್ರಮ ಕರುತ್ತ ಬೋಳದ ಗುತ್ತು ಸತೀಶ್ 2ನೇ ನಂಬರ್ದರ್ಲು ಬೋಳದ ಗುತ್ತು ಸತೀಶ್ 2ನೇ ನಂಬರ್ದರ್ಲು. ಹಲೋ ಓ ಭಾಗವಹಿಸೈನ 7 ಜೊತೆ ಕನಪಲಾಯ್ದಿರ್ಲೇಡ್ ಹಾ 31ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕೂಟಾಡ್ ಹಾ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರ್ಲು ಹಾ. 7 ಕೋಲ್ದ ನಿಶಾನಿಗೆ ನೀರು ಪಾಡಿರೆ ಹಾ ಇತ್ತದೊಂದು ಸಮಯ ಪಲ್ನವೇ ಎಕಡೆ ಹಾಜರೆ ಪಾಡಿದಿರಿ ಇತ್ತದ 12:38 12:95 ಹಾ ಎಕಡೆ ಹಾಜರೆ ಕೊಲ್ದ ನಿಶಾನಿಗೆ ನೀರು ಪಾಡಿದಿರಿ ಇತ್ತ 7 ಕೋಲ್ದ ನಿಶಾನಿಗೆ ನೀರು ಪಾಡ್ಯಾರ ನನ್ನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರ್ಲೇನು ಕನಪಲದ ಗಿಡ ಇಜ್ಜಣ್ಣ 7 ಕೋಲ್ದ ನಿಶಾನಿಗೆ ನೀರು ಪಾಡಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರ್ಲೇನು ಫಲ ಮುಟ್ಟಿನಾರೆ ಬೈನ್ನೂರು ಭಾಸ್ಕರ್ ದೇವಾಡಿಗೆರೆ ಹಾಜರಕ್ಕೆ ಕಡಿತ 7 ನನ್ನ ಈ ನಿತ್ತ ಕಂಬಳಡಿ ಇರ್ಲೇನ ಆ ಇರ್ಲೇನ ಗಿಡ ಇದ್ದಿ 7 ಕೋಲ್ದ ನಿಶಾನಿಗೆ ನೀರು ಪಾಡಿ ಬೊಕ್ಕ ನನ್ನ ಬಹುಮಾನದ ಬರ್ತರು ಕರಕಿ ಜಪಡದು ಗಿಡವಲ್ಲಿ ವಿಜಯಣ್ಣ ಓ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರ ಹಾ ಫಲ ಮುಟ್ಟಿನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರ ನಾವೆರ್ದ ಮಲ್ಲರನ ಸಾಲದವರಿಗೆ ನಾವೆರ್ದ ಎಲ್ಲಿಯರನ ಸಾಲು ನಾವೆರ್ದ ಎಲ್ಲಿಯರನ ಸಾಲದವರಿಗೆ ಬಲ್ಲುದ ಮಲ್ಲರನ ಸಾಲು ಬಲ್ಲುದ ಮಲ್ಲರನ ಸಾಲದವರಿಗೆ ಬಲ್ಲುದ ಎಲ್ಲಿಯರನ ಸಾಲಣ್ಣ ಬಲ್ಲುದ ಎಲ್ಲಿರನ ಶಮರನಗಿಲ್ಲ ಬಲ್ಲುದ ಮಲ್ಲರನ ಒಂಜಿ ಸಾಲು ಮಾತ್ರ ಇಪ್ಪುನು ಇದು ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲ್ಗೆ ತಯಾರವಳು.
ಬುಡೋಡು ಬುಡೋಡು ಸಾಲದೇ ಇರಲಿಲ್ಲ ಪಿರೌಡು ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಾಲ ಎದೇರ್ಲು ಬೋಳಂಬಳ್ಳಿ ಶ್ರೀರಾಮ. ಚೈತ್ರ ಪರಮೇಶ್ವರ್ ಭಟ್ರನ ಅಣ್ಣ ಸಾಲ ದಾಖಲು ಬಲಿ ನೆತ್ತ ಬೇರೆ ಸಾಲ ದಾಖಲು ಬಲಿ ಮುಗ್ಗದ ಐಪಿಲ ದಾಖಲ ಉಪ್ಪಿನಂಗಡಿ ಕರೆ ದಾಖಲ ಹಾಂ ಬಲಿ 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 ಅಣ್ಣ ಒಂಚೂರು ಬೀರಂದಲ್ಲಿ ಉಳ್ಳಾರತ್ತ ಕಣಪಲ್ಲೆ ದಕ್ಕಲು ಒಂಚೂರು ಜಲ್ದಿ ಮಂತ್ಕೊಂಡು ಪಿರೋಡು ನಾಯರ್ದ ಮಲ್ಲ ಸಾಲ ದಕ್ಕಲಿರು ಚೂರು ಜಲ್ದಿ ಮಂತ್ಕೊಂಡ್ರ ನಾನು ಹಲೋ ಓ 33ನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಮ್ಮಡಿ ಕೊಟ್ಟಾಡು ಹಾಂ ಬಲ್ಲದ ಎಲ್ಲಿ ಬಾಗಡೆ 15 ಜೊತೆಯಲ್ಲೂ ಪಾಲ್ಪಡೆ ಹೊಂದಲ್ಲರಣ್ಣ ಹಾಂ ಸುರುತ ಸತ್ತಿದ ಸಾಲ ಎಂಚ ಮುಂಜೆ ತೆರಲಿ ನಿಟ್ಟೋಡಿಕಾನ ರಾಮಸ್ವಾರ್ನೇರ್ನ ಕಣಪಾಲ ಎದೇರ್ಲು ನಿಡೋಡಿ ಖಾನ ರಾಮಸ್ವರ್ಣರ್ನ ನಿಡ್ಡೋಡಿ ಖಾನ ರಾಮಸ್ವರ್ಣರ್ನರ್ಲು ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡ್ದು ಏಳರತ್ತ ಪ್ರಯತ್ನ ನೋಡಲೇರು ಒಂಜ ತೆರಲಿಗೆ ಒತ್ತೆ 14 ತೆರಲಿಗೆ 7 ಸಾಲ ಹಾಂ ಒತ್ತೆ ಏರೆಗೆ ಬೆಳುವಾಯ್ ಪರೋಡಿ ಪುಚ್ಚಿಗುತ್ತು ಕೌಶಿಕ್ ದಿನಕರ ಭೀಷಣ ಒಂಜನೇ ನಂಬರ್ ತೆರಲಿಗೆ ಒತ್ತೆ ಹಾಂ ಸಾಲು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ಒಂಜನೇ ನಂಬರ್ ತೆರಲಿಗಿಲ್ಲ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರ 2ನೇ ನಂಬರ್ ತೆರಲಿಗಿಲ್ಲ ಹಾಂ 80 ಬಡಗ ಬಿಟ್ಟಗಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ ತೆರಲಿಗಿಲ್ಲ ನೆಕ್ಕಿಲಾಡಿ ಮಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯ್ಕರಿಗಿಲ್ಲ ಹ್ಞೂ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯಗಿಲ್ಲ ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರಿಗಿಲ್ಲ ಹಾಂ ಒಂಚೂರು ಜಲ್ದಿ ಮಂತ್ಕೊಂಡೆ ಕಣಪಾಲ ದಕ್ಕಲಿ ಕಕ್ಕೆಬದ ಯುವ ಬಾಂಧವರಿಗಿಲ್ಲ ಬೆಳೆಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರಿಗಿಲ್ಲ ಹಾಂ ಬೆಳುವಾಯಿ ಪರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಭೀಷಣರನ್ನು 2ನೇ ನಂಬರ್ ತೆರಲಿಗಿಲ್ಲ ಕಲ್ಲೇರಿ ಪಂಜಿಗುಡಲ್ ಗೊತ್ತು ದಿವಂಗತ ನಾರಾಯಣ ಪೂಜಾರಿಗಿಲ್ಲ ಹಾಂ ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ಬಿ ಕೋಟೆ ಅಂದ್ರಗಿಲ್ಲ 80 ಬಡಗ ಬಿಟ್ಟಗಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲಿಗಿಲ್ಲ ಹ್ಞೂ ಮೊಳಕಲ್ಲೇರಿ ಭರತ್ ಸರ್ ಶೆಟ್ಟರ್ 2ನೇ ನಂಬರ್ ತೆರಲಿಗಿಲ್ಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ 1ನೇ ನಂಬರ್ ತೆರಲಿಗಿಲ್ಲ ಹಾಂ ಬಲ್ಲುದ ಮಲ್ಲರನ ಒಂಜಿ ಸಾಲ ಬರಿಕೆ ಬಲ್ಲುದ ಎಲ್ಲೆರನ ಸಾಲ್ ಕೋಡಿಯಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕುಲ ಕಣಪಾಲ ಎದೇರ್ಲು ವಿಜಯ ಕಿರೀಟ್
ಹಲೋ ಓ ಓ ಸಾಲ್ ದಾಖಲ ಕಣಪ್ಪಾಲೆ ದಾಖಲೆ ಒಂಜಿ ದಾಖಲೆ ಇತ್ತ ಬೇರೆ ಸಾಲ್ ದಾಖಲೆ ಒಳ್ಳೆ ಸರಿ ಜಲ್ದಿ ಮಲ್ಪಡು ಸಾಲ್ ಮಾತ ಎಲ್ಲಿ ಬಲ್ಪು ಕೊಂಚ ಎಡಮ್ಮ ಗಂಟೆ ಕಣಪ್ಪಾಲೆ ದಾಖಲೆ ಜಲ್ದಿ ಮಂತಲ್ನೆ ಅಣ್ಣ ಕಣಪ್ಪಾಲೆ ದಾಖಲೆ ಮುಜಿ ಭಾಷೆ ಆತನ ಕೆಲ ದಾಖಲನ ನಾ ಹೇಳ್ದಮಲ್ಲ ಸಾಲದ ಬೆರಿಕ್ ಗಿಡವನ್ನ ಬಾಕಿತ್ತು ನಕ್ಲಿ ಬತ್ತಾರೆ ನಾನು ಕೋಡಿಯಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕುಲ್ನ ಕಣಪ್ಪಾಲೆದೇರ್ಲು ಕೋಡಿಯಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕುಲ್ನ ಮೊಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾ ಎರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಉಪ್ಪಿನಂಗಡಿ ಕರೆಯ ರಿಯಾನ ರೋಷನ್ ಮೋರಸ್ಟರ್ನಲ್ಲೂ ವಿಜಯ ಕರೆಟ್ ಸುರುತ ಸಾಲವೇ ವಿಜಯಣ್ಣ ಓ ಸುರುತ ಸಾಲು ಸಾಲ ಮುಗ್ಗದ ಐಪಿಎಲ್ ದಾಖಲೆ ವಿಕ್ರಮ ಉಪ್ಪಿನಂಗಡಿ ಕರೆಯ ದಾಖಲೆ ವಿಜಯ ಒಂದು ಮಿನಿಟ್ ಸೆನ್ಸಾರ್ ಸರಿ ಮಲ್ಪೆ ಹಾಂ ಬಿಡೋರ್ಚಿ ನತ್ತ ಬೇರೆ ನಾರೇ ಗೊತ್ತ ಮಾಣಿ ಹರೀಶ್ ಶೆಟ್ಟನ್ ಎರಡ ನಂಬರ್ದಲ್ಲೆಗ್ಲ ಬಿದ್ರಾಡಿ ಪುತ್ತಲ ನೆಮ್ಮದಿ ನಿಲಯ ಪ್ರಸ್ವಿಲ್ ಇಮಾಮ್ ಸೀರೆಗ್ಲ ಮುಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ವಿಕ್ರಮ ಕರೆಟ್ ಉಪ್ಪಿನಂಗಡಿ ಕರೆಯ ರಿಯಾನ್ ರೋಷನ್ ಮೊರಸರಿ ವಿಜಯ ಕರೆಟ್ ಒಂಜಿ ಮನಸ್ಸುಲೈ ತುಳುವಪ್ಪಿನ ಮೋಕೆದ ಭಾವನೆನೆ ಪಟ್ಟೊಂದು ಐನ ಬಾರಿ ಪೊರ್ಲುಡು ವ್ಯಕ್ತಪಡಿಸೈನ ನಮ್ಮ ಬ್ಲಾಕ್ ಕಾಂಗ್ರೆಸ್ ಕ್ರಿಯಾಶೀಲ ಅಧ್ಯಕ್ಷರು ಸನ್ಮಾನ್ಯ ಕೃಷ್ಣ ಪ್ರಸಾದ್ ಆಳ್ವರಿಗೆ ಸ್ವಲ್ಪ ಸಂದೈತ ಮಲ್ತೊಂದು ಇತ್ತೆ ನಮ್ಮ ಈ ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗೆ ಬತ್ತದ ಭಾಗವಹಿಸಿನಾರು ದುಬೈದ ಉದ್ಯಮಿಲಾದಿತ್ತೊಂದು ನಂಗೆ ಪೂರ ಕಂಬಳಕೂಟಗುಲ ಒಂಜಿ ಬತ್ತದ ಉಮೇದು ಉತ್ತೇಜನ ಕೊರ್ಪುನಾರು ಶ್ರೀಯುತ ಸುಜೀತ್ ಶೆಟ್ರು ಉದ್ಯಮಿಲು ಶ್ರೀಯುತ ಸುಜೀತ್ ಶೆಟ್ಟಿನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಮುಗಲೈಕಿನ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ಬಿ ಆರ್ ವಿಕ್ರಮ ಕರೆಟ್ ಉಪ್ಪಿನಂಗಡಿ ಕರೆಯ ರಿಯಾನ ರೋಷನ್ ಮೊರಸರ್ ವಿಜಯ ಕರೆಟ್ ವಿಕ್ರಮ ಕರೆಟ್
ವಿಕ್ರಮ ಕರತ್ತ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕ ಪೂಜಾರಿ 2ನೇ ನಂಬರ್ದಲ್ಲೂ 13 19 14 19 ಕುಡೂರು ಉದ್ಯಮಿಲು ನಾರ್ಯಗುತ್ತಮಾನಿ ಹರೀಶ್ ಶೆಟ್ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಬೆದ್ರಾಳಿ ಪುತ್ರ ನೆಮ್ಮದಿ ನಿಲಯ ಪ್ರಸ್ವಿಲ್ ಇಮಾಮ್ ಶೇರ್ನೇರ್ಲು ವಿಕ್ರಮ ಕರೆಟ್ ಬಂಟ್ವಾಳ ತಾಲೂಕು ಅಮೆಚೂರ್ ಕಬಡ್ಡಿ ನೆತ ಬಿರಿಕೆ ಅಲ್ಲಿಪದ ದೇವಸ್ಥ ಪಡೂರು ವಿಜಯ್ ವಿ ಕೋಟಿ ಅಂದ್ರೆಗಳ ನಾರ್ಯಗುತ್ತಮಾನಿ ಹರೀಶ್ ಶೆಟ್ 1ನೇ ನಂಬರ್ದಲ್ಲಿ 31 ವರ್ಷದ ಕೂಟಗು ಇಸ್ಲಾಂ ಗೌಡ್ ಗೊಡಪಾಡಿ ಮನೆ ಪ್ರೇಮನಾಥ ಪೆರಗಡೆಗಳ ಭಾರ್ಯ ಬಲಿದಾಡ ಗೊತ್ತಿಂದ ಕಾವ್ಯಶ್ರೀ ಪರಮೇಶ್ವರ ಗೌಡ್ರಿಗಳ ಪಿತ್ರೋಳಿ ಕಳಾಯಬೈಲ್ ಚೇತನ್ ಸುವರ್ಣ 2ನೇ ನಂಬರ್ದಲ್ಲಿ ನಾರ್ಯಗುತ್ತಮಾನಿ ಹರೀಶ್ ಶೆಟ್ 3ನೇ ನಂಬರ್ದಲ್ಲಿ ಮೂರ್ತಿ ಆದ ಪಿತ್ರೋಳಿ ಕಳಾಯಬೈಲ್ ಚೇತನ್ ಸುವರ್ಣ 1ನೇ ನಂಬರ್ದಲ್ಲಿ ಅಲಂಗಾರ ಪರಾರಿ ಗೊತ್ತು ರಾಧಾಕೃಷ್ಣ ರೇಕುಲೆಗಳ ರಕ್ಷಿತ್ ಶಿವರಾಮ್ ಬೇರೆ ನಮ್ಮ ಉದ್ದೇಶ 2 ಪಾತ್ರ ಬಂದು ವಿನಂತಿ ಮತ್ತೊಂದಿಲ್ಲ ಮಾತೆರೆಗ್ಲ ನಮಸ್ಕಾರ. ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ಸಮಿತಿ ಉಪ್ಪಿನಂಗಡಿ ಮಕ್ಕಳ ಆಶ್ರಯ ನಡತೊಂದುಪ್ಪು ನಂಚಿತ್ನ ಈ 39ನೇ ವರ್ಷದ ಕಂಬಳದ ವೇದಿಕೆ ಉಪ್ಪು ನಂಚಿತ್ ಹಲೋ ಮಾತಾ ಗಣ್ಯಮಾನ್ಯರೇ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ಕೂಟ ಕಂಬಳದ ಎರುಕುಲ್ಲ ಯಜಮಾನರನಕ್ಲೆ ಆಯ್ತು ಬೇಲೆ ಮನ್ಪುನ ಮಾತಾ ಬಂದುಲೆ ಸೇರ್ದಿನ ಚಿತ್ನ ಮಾತಾ ಊರ್ದ ಬಂದುಲೆ ಬಹುಶಃ ಎಂಕಲ್ನ ಬೆಳ್ತಂಗಡಿ ತಾಲೂಕುದ ಪುತ್ತೂರು ತಾಲೂಕುದ ಗಡಿಭಾಗಡು ಉಪ್ಪು ನಂಚಿತ್ನ ಈ ಒಂಜಿ ವಿಶೇಷವಾದ ನಂಚಿತ್ನ ಕಂಬಳ ಪುತ್ತೂರು ತಾಲೂಕುಡು ಒಂಜಿ ವಿಶೇಷತೆ ಪಂಡ ರಡ್ಡ್ ಕಂಬಳ ನಡಪುಂಡು. ಒಂಜಿ ಚಂದ್ರಣ್ಣೆ ಒಂಜಿ ಅಶೋಕಣ್ಣೆ, ಒಂಜಿ ಸೂರ್ಯ ಒಂಜಿ ಚಂದ್ರೆ. ಈ ಸೂರ್ಯ ಚಂದ್ರ ಉಪ್ಪು ನಡೆ ಮುಟ್ಟ ಪುತ್ತೂರದ ಕಂಬಳಗು ಒವ್ಲ ಲೋಪ ಬರಂದು ಪನ್ಪುನಂಚಿತ್ನ ವಿಶ್ವಾಸ ಎಂಕುಂಡು. ಅಶೋಕಣ್ಣನ ನೇತೃತ್ವಡು ಬೇತೆ ಬೇತೆ ವಿನೂತನವಾದ ಚಿತ್ನ ಕಾರ್ಯಕ್ರಮ ನಡತೊಂದುಪ್ಪುವ ಐಟ್ ಈ ಒಂಜಿ ಕಂಬಳಲ ಇನ್ನು ಅಶೋಕಣ್ಣೆ ಪಾತೆರ್ನಾಗ ಪಂಡೇರು ಬಹುಶಃ ಅಲ್ಪ ಡ್ಯಾಮ್ ಬತ್ತಣ್ಣಂದು ಪಂಡ ಮುಲ್ಪ ಈ ಜಾಗಡ್ ಈ ಕಂಬಳ ಕೇರಿದ ಕಂಬಳವು ನನ್ನ ಕುಡಂಜೋಲು ಒಂಜಿ ಜಾಗನ ನಾಡ್ದ ಅಲ್ಪ ಮನ್ಪು ಅಂದು ಪಂಡೇರು ಒಂದು ಬಾರಿ ಎಡ್ಡೆ ವಿಚಾರ ದ ಪಂಡ ಇನ್ನು ಕಂಬಳನ ಮನ್ಪೋಡು ಪಂಡ ಸರ್ಕಾರ ಐಕ್ ಜಾಗನ ನಿಗದಿ ಮನ್ಪೋಡು ಐಕ್ ವಿಶೇಷವಾಗಿ ನಂಚಿತ್ನ ರೆವೆನ್ಯೂ ಇಲಾಖೆಡ್ ಐಕೊಂಜಿ ಸ್ಥಾನಮಾನನು ಕೊರ್ದು ಓಲೋಲು ಕಂಬಳ ನಡಪುಂಡ ಅವೇನು ಮಾತ ಆ ಕಂಬಳಗ ಕಾಯ್ದಿರಿಸೋಡು ಪನ್ಪುನ ಚಿತ್ನ ಬೇಡಿಕೆನು ಏನು ಅಶೋಕಣ್ಣನ ಮುಖಾಂತರ ಸರ್ಕಾರಕ್ಕೆ ಮನ್ಪೆರೆ ಇಷ್ಟಪಡ್ತೊಂದುಲ್ಲೆ ದಯಪಂಡ ಒಂಜಿ ಜಾಗೆಡ್ ಕಂಬಳ ನಡಪುನಾಗ ಸಮಸ್ಯೆಲೆ ನೆಂಕಲು ಎದುರಿಸೊಂದುಪ್ಪು ಆ ಸಮಸ್ಯೆ ಎತ್ತೋ ಕಂಬಳ ಉಂತು ನಂಚಿತ್ನ ಪರಿಸ್ಥಿತಿ ಬೈದಂಡು ಐಕ್ ದುಮುದ ದಿನಟ್ ಸರ್ಕಾರ ನೆಕ್ ಜಾಗನ ನಿಗದಿ ಮನ್ಪೋಡು ಒಂಜಿ ತಾಲೂಕು ಮಟ್ಟಡಿ ಒಂಜಿ ಈತು ವರ್ಷದ ಮಂತೊಂದುಪ್ಪುನ ಕಂಬಳಗ್ ಸರ್ಕಾರದ ಒಂಜಿ ಸವಲತ್ತು ಕೊರಡು ಪನ್ಪುನ ಚಿತ್ನ ವಿಚಾರಣೆಕೆನ್ವೆ ಒಂಜಿ ಪೆರ್ಮೆದ ವಿಚಾರ ಪಂಡ 39 ವರ್ಷದ ನಿರಂತರ ಮನ್ಪುನ ಚಿತ್ನ ಕಂಬಳ ಬೇತೆ ಬೇತೆ ಭಾಗದ ಕಂಬಳ ನೆಂಕುಲು ಮಾತ ತೂತ ಅಂಡ ಈತ ಸುದೀರ್ಘ ಕಾಲ ಮನ್ಪೋಡು ಬಂಡ ಈತ ಪಿರಾವಡೊಂಜಿ ಮಲ್ಲ ಶಕ್ತಿ ಆ ದೇವೇರ್ನ ಆಶೀರ್ವಾದಲ ಬೋಡು ಅಂಚಿತ್ನ ಆಶೀರ್ವಾದ ಈ ಕಂಬಳಗ ಉಂಡು ಪನ್ಪುನ ಚಿತ್ನ ವಿಚಾರ ನಿಂಕ್ ಮುಲ್ಪ ಗೊತ್ತಾಂದುಂಡು ಐತೊಟ್ಟಿಗೆ ಇನಿ ಅಶೋಕಣ್ಣೆ ವಿನೂತನವಾದ ಬೇತೆ ಬೇತೆ ಕಾರ್ಯಕ್ರಮ ಮಂತೊಂದುಲ್ಲೇರು ಎಂಕಲ್ನ ವಿಧಾನಸಭೆಟ್ ತುಳುಟ್ಟು ಪಾತೆರ್ನಾಗ ಅತ್ಯಂತ ರೋಮಾಂಚನ ಸನ್ನಿವೇಶ ಎಂಕ್ಲೆಗ ಹಾಪುಂಡು ಅಲ್ಪ ಸ್ಪೀಕರ್ಲ ತುಳುಟ್ಟು ಪಾತೆರ್ನ ಮುಲ್ಪ ಶಾಸಕರ್ನಕುಲು ಈತನೇಟ ಒಂಜಾತ ಶಾಸಕರ್ನಕುಲು ತುಳು ಬತ್ತನಲ ತುಳುಟ್ಟು ಪಾತೆರ್ನ ಚಿತ್ನ ಧೈರ್ಯ ನಕುಲು ಮಂತಿಜ್ಜಾಂಡು ಅಂಡ್ ಅಶೋಕಣ್ಣೆ ವಿಧಾನಸಭೆಗೆ ಪೋಯ್ಬೊಕ್ಕ ಆ ಧೈರ್ಯನ ಮಂತೇರು ತುಳುನು ಪಾತೆರ್ನ ಮುಖಾಂತರ ತುಳುಕು ಸ್ಥಾನಮಾನ ಕೊರ್ಪುನ ಚಿತ್ನ ಮಲ್ಲ ಬೇಲೆನ್ನ ಅಶೋಕಣ್ಣೆ ಮಂತೊಂದುಲ್ಲೇರು ಆಯ್ತೊಟ್ಟುಗಾರ ಒಂಜಿ ವಿಚಾರಣೆ ಇಡೀ ಎಂಕಲ್ನ ಈ ರಡ್ಡ್ ತಾಲೂಕತ್ ಎಂಕಲ 4 ತಾಲೂಕು ಪರ್ಮೆ ಸುತ್ತಮನ್ ಪರಜ್ಜಿ ಅಡೆಗೆ ಬಿರಾನ್ ಬಲಿ ಇನಿ ಮೆಡಿಕಲ್ ಕಾಲೇಜ್ ಎರಡಂಡಲ ಕೇಂಡ ಇಡೀ ಪ್ರಪಂಚಡ್ ಓಲಾಂಡಲ ಒಂಜಿ ರಸ್ತೆಡ್ 5 ಮೆಡಿಕಲ್ ಕಾಲೇಜ್ ಇತ್ತಂಡ ಅವು ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಎಂದು ಪನ್ಪೇರು ಅತಿ ಹೆಚ್ಚು ಅಂಡ ಎಂಕಲ್ನ ಪುತ್ತೂರು ಕಡಬ ಸುಳ್ಯ ಬೆಳ್ತಂಗಡಿಡು ಒವ್ವಾಂಡ ಪೇಷಂಟ್ ಆಸ್ಪತ್ರೆಗೆ ಬೂರಿಯರಿಂದ ಬಂಡ ಅಕ್ಲೇನೆ ಎಂಕುಲು ಅಜ್ಪೈ ಅಲ್ಪ ಕಿಲೋಮೀಟರ್ ತಂದು ಕುಡ್ಲಗೆ ಸೇರಾವಡ ಅಂಚಿತ್ತ ಪರಿಸ್ಥಿತಿ ಆರ್ ಪಂಡೇರು ಬನ್ನಗ ಡೆಡ್ ಬಾಡಿ ಅದೇ ಬರ್ಬಿಡು ಬನ್ನಗತ್ತು ಫೋನಾಗನೇ ಡೆಡ್ ಬಾಡಿ ಅದು ಪೋಪುನ ಚಿತ್ನ ಪರಿಸ್ಥಿತಿ ಎಂಕಲ್ನ ಈ 4 ತಾಲೂಕ್ಲೇಡ್ ಉಂಡು ಅಂಡ ಇನಿ ಐಕ್ ಮಾತೇಕ್ಲ ಒಂಜಿ ಮಲ್ಲ ಹೆಮ್ಮೆ ಪಡ್ಪುನ ಚಿತ್ನ ವಿಚಾರ ಪಂಡ ಪುತ್ತೂರ್ಗೊಂಜಿ ಮೆಡಿಕಲ್ ಕಾಲೇಜ್ ಒಂದು ಕೇವಲ ಪುತ್ತೂರು ತಕ್ಲೆಗೆ ಪೆರ್ಮೆ ಪಡಪುನ ವಿಚಾರ ಅತ್ತು
ಬೆಳ್ತಂಗಡಿ ತಾಲೂಕುದಕ್ಕಲು ಸುಳ್ಯ ಕಡಬ ಮಾತೆರ್ಲ ಹೆಮ್ಮೆ ಪಡ್ಪುನಂಚಿತ್ನ ವಿಚಾರ ಮುಲ್ಪ ಮೆಡಿಕಲ್ ಕಾಲೇಜ್ ಬತ್ತಂಡ ಇಂಕಲ ಮಾತೆರ್ನಲ ಆರೋಗ್ಯದ ಸಮಸ್ಯೆ ನೀಗಾವನಂಚಿತ್ನ ಬೇಲೆ ಮನ್ಪೊಲಿ ಉದ್ಯೋಗ ಖಾಲಿ ಈ ತಾಲೂಕುಗತ್ತು ಸುತ್ತಮುತ್ತದ ಮಾತಾ ತಾಲೂಕುಗಳ ಉದ್ಯೋಗ ಸೃಷ್ಟಿಯಾಪುನಂಚಿತ್ನ ಬೇಲೆನ್ ಇನ್ನು ಅಶೋಕ್ ಕಣ್ಣೆ ಮಂತಿದ್ದೀರು ಒಂದು ಏಪ ನೆಕ್ ದುಡ್ಡು ದೀವಾಡು ಅನುಷ್ಠಾನ ಬರ್ಪುನ ಏಪ ಅಂಡಲಾವಡು ಅಂಡ ಸೂರ್ಯ ಚಂದ್ರ ರೂಪನಾಡೆ ಮುಟ್ಟ ಪುತ್ತೂರ್ಗು ಮೆಡಿಕಲ್ ಕಾಲೇಜ್ ಏರ್ ಕಂತೇರಿನ ಕೆಂಡ ಅವು ನಮ್ಮ ಮಾತೆರ್ಲ ಎಮ್ಮೆಡು ಅಶೋಕಣ್ಣೆ ಕಂತೇರಿಂದ ಎಮ್ಮೆಡು ಪನ್ಪುನಂಚಿತ್ತ ಒಂದು ಸನ್ನಿವೇಶನೇ ಸೃಷ್ಟಿ ಮಂತದ್ದು ಕೊಡ್ತೇರು ಎಂಚ ತುಳು ಪಂಡ ಶಾಸಕ ಪಂಡ ರೋಡು ತೋಡುಗು ಮಾತ್ರ ಸೀಮಿತ ಮನ್ಪಂದೆ ಇನ್ನು ತುಳು ಭಾಷೆದ ವಿಚಾರಡಾದುಪ್ಪಡು ಮೆಡಿಕಲ್ ಕಾಲೇಜ್ದ ವಿಚಾರಡಾದುಪ್ಪಡು ಇಂಕಲ ಕ್ರಿಕೆಟ್ ಸ್ಟೇಡಿಯಂದ ವಿಚಾರಡಾದುಪ್ಪಡು KMF ದ ಜಾಗೇದ ಕಾಯ್ದಿರಿಸವನ ವಿಚಾರಡಾದುಪ್ಪಡು ಕಂಬಳನು ರಾಷ್ಟ್ರ ರಾಜ್ಯ ಮಟ್ಟಕ್ಕೆ ಕೊನಪುನಂಚಿತ್ನ ವಿಚಾರ ಆದುಪ್ಪಡು ತುಳು ಭಾಷೆನು ರಾಜ್ಯದ ಕುಡೊಂಜಿ ಅಧಿಕೃತ ಭಾಷೆ ಮನ್ಪುನ ವಿಚಾರ ಆಡುಪ್ಪಡು ಮಾತ ಭಾಷೆಡ್ಲ ಸಮಗ್ರವಾದ ಬೇಲೆ ಮಂತೊಂದುಲ್ಲೇರು ಕೆಲವು ಉಲ್ಲೇರು ಶಾಸಕರು ರೋಡು ತೋಡು ದಾಪಂಡ ಇಟ್ಟಂತೆ ಕಮಿಷನ್ ಬರ್ಪುಣು ಪನ್ಪುನಂಚಿತ್ನ ವಿಚಾರಕ್ಕೆ ಆತೇ ಬೇಲೆ ಮಂತದು ಯಾರ ಭಾರಿ ಬೇಲೆ ಮಂತೆ ಪನ್ಪುನಂಚಿತ್ನ ವಿಚಾರ ಪನ್ಪೇರ ಅಂಡ ನೆಕ್ಕ ಮಾತೆಕ್ಲ ವಿಭಿನ್ನವಾದ ಈ ಸಾಂಸ್ಕೃತಿಕ ನೆಲೆಗಟ್ಟು ಉಪ್ಪುನಂಚಿತ್ನ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ಆಟ ತುಳುನಾಡದ ಭಾಷೆ ನೀನು ಒರಿಪವನಂಚಿತ್ನ ಬೇಲೆ ಮಂತೇರು ಅವ್ರನ್ನ ಮಾತ ಕಾರ್ಯಕ್ರಮಗಳ ಇಂಕಲ ಸಂಪೂರ್ಣ ಸಾಕಾರ ಉಂಡು ಪನ್ಪುನಂಚಿತ್ನ ವಿಚಾರ ಪನೊಂದು ಇಂದುವೇ ಬರ್ಪಿ ಶನಿವಾರ 30ನೇ ತಾರೀಕಲ 31ನೇ ತಾರೀಕಲ ಎನ್ನಲ ಗೌರವಾಧ್ಯಕ್ಷತೆ ನಡಪುನಂಚಿತ್ನ ವೇಣೂರು ಪೆರ್ಮುಡದ ಕಂಬಳ ಒಂಚೂರು ಪಿರಗೋನಲ್ಲಿ ಅಡಿಗೆ ಪಿರಗೋನಲ್ಲಿ ಸುತ್ತ ಬರ್ಪಂಡ ಉಂತುಂಡ ಇರು ಇಕ್ಲೆಗ್ ಮಾತೆರೆಗ್ಲ ಯಾನು ತುಂಬ ಹೃದಯದ ಆಹ್ವಾನ ಅದ ಸುತ್ತ ಮನ್ಪೋರ್ಚಿ ಕೊರಂದುಲ್ಲೆ ಬರ್ಪಿ 30ನೇ ತಾರೀಕು ನಡಪುನಂಚಿತ್ನ 32ನೇ ವರ್ಷದ ವೇಣೂರು ಪೆರ್ಮುಡ ಕಂಬಳಗ್ ನಿಕುಲು ಮಾತೆರ್ಲ ಬತ್ತದು ಅವೆಲ್ಲ ಯಶಸ್ವಿ ಮನ್ಪೋಡೊಂದು ನಿಕ್ಲಡ ಕೇಂಡದು ಎನ್ನ ಪಾತೆರ್ ಮುಗಿಪ್ಪೆ ಜೈ ಹಿಂದ್ ಜೈ ಕರ್ನಾಟಕ ಜೈ ತುಳುನಾಡು ಹಲೋ ಓ ಸಾಲ್ದಾಗಿಲ್ಲಕ್ಕ ಯಾನಿ ಸಂದರ್ಭಡು ಒಂಜಿ ಆರ್ನ ಅಂದಂದೆ. ಶಿವರಾಮೇರ್ನ ಒಂಜಿ ಕೆಲಸನ ಪಣಿಯರ ಇಚ್ಛೆ ಪಡೊಂದುಲ್ಲೆ ಕರಿ ವರ್ಷ ವೇಣೂರು ಪೆರ್ಮುಡ ಕಂಬಳಗ ಬಯ್ಯ ವೈಕಲ ಉಂತರೆಗೆ ನೋಡಿ. ಇಡೀ ಜನಕ್ಕುಲ ಬ್ಲಾಕ್ ಆದಿತ್ತಂದ್ರೆ ಒರಿ ಪೊಲೀಸ್ ಆಫೀಸರ್ ಒಂಜಿ ಮಲ್ಪನ ಕೆಲಸ ರಸ್ತೆ ಉಂತುದು ಒಂಜಾತ ಜವನರನ್ನ ಐಕೆ ನೇಮಿಸ ಒಂದು ಇಡೀ ರಸ್ತೆನ ಸುಲಭ ಮಲ್ಪನ ಪೋಪನ ಜನಕುಲೆಗೆ ಪೊರ್ಲಾದ ಪೋಪನ ವ್ಯವಸ್ಥೆ ಶಿವರಾಮೇರ ಪಂಪುನ ಪಾತೆರನ್ನು ಪಣ್ಣೊಂದು ಆರ್ನ ಪಾತೆರೋಗು ಸೊಲ್ಮೆಯನ್ನು ಸಂದಾಯಿತ ಮಲ್ತೊಂದುಲ್ಲ ಇತ್ತೆ ನಮ್ಮ ಉದ್ದೇಶ ಇತ್ತೆ ನಮ್ಮ ನಾರ್ಯಗುತ್ತಮಾಣಿ ಹರೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಸ್ಟಿಲ್ ಶ್ಯಾಮ್ ಇಮಾಮ್ ಶರ್ನರ್ಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರುತ್ತ ನಾರ್ಯಗುತ್ತಮಾಣಿ ಹರೀಶ್ 2ನೇ ನಂಬರ್ದಲ್ಲೂ 12:45 14:61 ನಾರ್ಯಗುತ್ತ ಕುವೆತ್ತ ಬೈಲು ಸಂತೋಷ್ ರಾಯ್ ಬೋಲ್ಯಾರನ್ನ ಅಡ್ಡಬಳದ 2ನೇ ನಂಬರ್ದ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್ ಅನ್ನ ಅಲ್ಲಿಪಾತೆ ದೇವಸ್ಥಾನ ಪಡೆಯುವ ದಾಖಲ ನಾರ್ಯಗುತ್ತ ಮಾಣಿ ದಾಖಲ ಬಳಿ ಮಾಣಿಯೇ ಇಚ್ಲಾಂಗೋಡು ಗಡಿಪಾಡಿ ಮನೆ ಬಾರಿ ಬಲಿದಡ ಗುತ್ಯಂಡ ಕೊರ್ನೆ ಗೌರವಗ್ ರಡ್ಡೆ ಪಾತ್ರ ರಚಿಸ ಒಂದಲ್ಲ ನಮ್ಮ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ಉಪ್ಪಿನಂಗಡಿ ಬಹುಶಃ ಇನಿ ಅಶೋಕ್ ರೈಕಲ್ನ ನೇತೃತ್ವಡ್ ಭಾರಿ ಒಂಜಿ ವಿಜೃಂಭಣೆಡ್ ಒಂಜಿ ಕಂಬಳ ಉತ್ಸವದ ಲೆಕ್ಕ ಮೂಲು ಆಚರಣೆ ಆವೊಂದುಂಡು ಪಂಡ್ರೆ ಭಾರಿ ಸಂತೋಷ ಆಪುಂಡು ಇನಿ ಈ ಕಂಬಳಡು ನೆಕ್ ಜಾತಿ ಮತ ಧರ್ಮ ಇಜ್ಜಿ ಮಾತಾ ಜಾತಿ ಧರ್ಮದಗಳೆಲ್ಲ ಒಟ್ಟಿಗೂ ಸೇರ್ಪ ಒಂದು ಹೃದಯನು ಬೆಸೆಯುನಂಚಿನ ಒಂಜಿ ಕಾರ್ಯಕ್ರಮವಾದ ಈ ಕಂಬಳ ಮೂಡು ಬರೋದುಂಡು ಪಂಡ್ರೆ ಭಾರಿ ಸಂತೋಷ ಆಪುಂಡು ಇನಿ ನಮ್ಮ ನೆಟೆ ತೂಪ ಮಾತಾ ಜಾತಿ ಧರ್ಮದಗುಲ್ಲ ಮೂಲು ಉಲ್ಲೇರು ಏರ್ಲ ಆ ಜಾತಿ ಈ ಜಾತಿ ಆ ಧರ್ಮ ಈ ಧರ್ಮ ಅಂದು ಪಾತೆರುಜರು ಆ ಕಂಬಳ ನಮ್ಮ ತುಳುನಾಡದ
ಒಂಜಿ ಒಂಜಿ ತುಳುನಾಡ್ದ ಒಂಜಿ ಜನಪದ ಕ್ರೀಡೆ ಆದ ಅವತ್ತಂದೆ ಧಾರ್ಮಿಕ ಹಿನ್ನೆಲೆ ಆದ ಇನಿ ಮಾತೆಲ್ಲ ಬಾರಿ ಒಂಜಿ ಶ್ರದ್ಧೆ ಭಕ್ತಿ ಕೋಡಿಯಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕೊಲ ಕಣಪಾಲ ಇನಿ ಕೋಡಿಯಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕೊಲ ಕಂಬಳ ಖಾಲಿ ನಮ್ಮ ಜಿಲ್ಲೆಗೆ ಅಥವಾ ನಮ್ಮ ರಾಜ್ಯಗೂ ಸೀಮಿತ ಆದಿಜ್ಜಿ ಇನಿ ದೇಶಡು ವಿದೇಶೋಡ್ಲ ಈ ನೆತ್ತ ಒಂಜಿ ಅಭಿಮಾನಿನಗಳೇನು ನಮ್ಮ ತೂಪ ಕಂಬಳಗು ವಾ ರೀತಿದ ಒಂಜಿ ನಾರೇ ಗೊತ್ತುಕೋವೆತ್ತ ಬೈಲು ಸಂತೋಷ್ ರೈ ಬೋಲಿಯಾರ್ ಎರಡ ನಂಬರ್ ದಾಟಬಲದ ಪಂಡೇರ್ 33ನೇ ವರ್ಷದ ಕಂಬಳ ಒಂದು ಅಂಡ ನನ ದುಂಬಗ್ ಮೂಲು ಕಂಬಳದ ಒಂದೇನು ನೆಟೆ ಬೇತೆ ಡ್ಯಾಮ್ಗೆ ಓಡಾದ ಒಂದೇನು ಮೀಸಲಾದಿತ್ತಂದು ನೆಕ್ ದುಂಬದ ದಿನೊಟ್ಟು ಬೇತೆ 25 ಎಕರೆ ಜಾಗನು ಆರೆ ನೆಕ್ಕ ಬೋಡತ್ತಿನ ಪೇಪರ್ಸ್ ಪೂರ ರೆಡಿ ಮಲ್ ತಂದುಲ್ಲೇರಂದು ಖಂಡಿತವಾದ್ಲ ಅಂದು ಒಂಜಿ ನಾಯಕನ ಗುಣ ಒಂದು ಇನಿ ನಮ್ಮ ಒಂಜಿ ನಮ್ಮ ತುಳುನಾಡ್ದ ಈ ಒಂಜಿ ಇತಿಹಾಸ ಒಪ್ಪುನ ಕ್ರೀಡೆಗೆ ನೆಕ್ಕ ಒಲ್ಲ ತೊಂದರೆ ಅವರೇ ಬಲ್ಲಿ ಮೂಲು ಒಂದು ಡ್ಯಾಮ್ ನಿರ್ಮಾಣ ಆಪುಂಡ ಐಕ ಪರ್ಯಾಯದ ಕುಡೊಂಜಿ ಜಾಗನು ಇತ್ತನೇ ಗುರುಸದೆ ಅಲ್ಪ ಮುಂದುವರಿಸವನಂಚಿನ ಒಂಜಿ ಎಡ್ಡೆ ಬೇಲೆಗೆ ನಮ್ಮ ಅಶೋಕಣ್ಣೆ ಕೈಪಾಡ್ದೇರು ಪಣ್ಪುಣಂಚಿನ ನಾರ್ಯ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲಿಯಾರ್ ಅಡ್ಡಬಲದ 2ನೇ ನಂಬರ್ ಅಂಡ ರಾಜಕೀಯನ ಯಾನು ಮೂಲ ಪಾತೆರುಜಿ ಅಂಡ ಒಂಜಿ ಪಾತೆರನ ಯಾನು ದುಂಬುಡ್ದಿಂಚಿಲ ಪಣೊಂದಿತ್ತೆ ಇನಿ ಅಶೋಕಣ್ಣೆ ಏರೆಗಲ ಏರೇನ್ಲ ಬೇಲದ ಅಭಿವೃದ್ಧಿದ ವಿಚಾರಡು ಅಡ್ಡ ಬತ್ತಂಡ ಏರೆಗಲ ಪೋಡಿ ಅಂದೆ ಎದುರು ಉಂತುನ ಮಗೆ ಏರಿತಿಂದ ಕೇಂದ್ರ ಅವು ಅಶೋಕ್ ರೈಕಲ್ ಒಂದು ಯಾನು ದುಂಬುಲ ಪಣ್ತೆ ದಾಯಕ ಪಂಡ ಇನಿ ಮೆಡಿಕಲ್ ಕಾಲೇಜ್ದ ವಿಚಾರ ಒಂಜಿ ಪಾತೆರ್ನಾಗ ಮಾತೆರೆಗಳ ಇತ್ತು ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಮೆಡಿಕಲ್ ಕಾಲೇಜ್ ಮಲ್ಪರೆ ಸಾಧ್ಯ ಉಂಡ ಅಂದು ಖಂಡಿತವಾದ್ಲ ಭಾರಿ ಮಲ್ಲ ಲಾಬಿ ನೆಕ್ಕೊಂಡು ನಂಗೆ ಗೊತ್ತುಂಡು ನಮ್ಮ ಒಂಜಿ ಎಲ್ಲಿಯ ಜಿಲ್ಲೆಡೆ ಸಾಧಾರಣ 10 ಮೆಡಿಕಲ್ ಕಾಲೇಜ್ ಇಪ್ಪುನಂಚಿನ ಒಂಜಿ ಜಿಲ್ಲೆಡೆ ಕುಡೊಂಜಿ ಮೆಡಿಕಲ್ ಕಾಲೇಜ್ ಸರ್ಕಾರಿ ಮೆಡಿಕಲ್ ಕಾಲೇಜಿಗೆ ಕೈಪಾಡ್ನಗನೆ ಆರು ಪಂಡಿದಿತ್ತೇರು ಎಂಕಲ ಧೈರ್ಯ ಪಂಡ ಅಶೋಕಣ್ಣ ಇನಿ ಏರ್ಲಾದ ಪಡೆ ಮುಖ್ಯಮಂತ್ರಿ ಅಥವಾ ಏರ್ಲ ಮಂತ್ರಿ ನಗಲು ಪಡೆ ಅಗಲ ಎದುರುಡು ಎದೆ ಮುಟ್ಟುದು ಕೇನು ನಂಚಿನ ಧೈರ್ಯ ತಾಕತ್ ಅವು ಉಂಡು ಅವು ದಾಯ ಪಂಡ ಆರ್ನ ಸ್ವಾಚಾರಿತ್ರ್ಯದ ಒಂಜಿ ಪ್ರಾಮಾಣಿಕತೆ ಆರಡ ಉಂಡು ಭ್ರಷ್ಟಾಚಾರಗೂ ಏಪಲ ಕೈಪಾಡ್ನಾರ ಅತ್ತಂದು ಪನ್ಪುನ ಧೈರ್ಯ ಎತ್ತಿನಟ್ಟಿ ಏರ್ನ ಎದುರ್ಲ ಉಂತವುದು ಪಾತ್ರೆ ನಂಚಿನ ಒಂಜಿ ಮಲ್ಲ ಗುಣ ಆರಡ ಉಂಡು ಅವೆಟ್ಟಾತ್ರ ನಂಗೆ ಎಡೆಡ್ಡೆ ಬೇಲೆಲು ಆ ಒಂದು ಪನ್ಪುಣಂಚಿನ ಇನಿ ಮಾತಾ ಶಾಸಕರ್ನಗಳೆಲ್ಲ ಒಂಜಿ ಮಾದರಿ ಶಾಸಕರಾದ ನಮ್ಮ ಜಿಲ್ಲೆದಾರು ಅಶೋಕಣ್ಣೆ ಬೇಲೆ ಮಲ್ತೊಂದು ಬರಂದುಲ್ಲೇರು ಎಂದು ಪಂಡ್ರೆ ಮಸ್ತ್ ಸಂತೋಷ ಉಂಡು ಅಶೋಕಣ್ಣಗೆ ಆ ಸಹಸ್ರಲಿಂಗೇಶ್ವರ ದೇವರನ್ನ ಅಂಚನೆ ಈ ನಮ್ಮದ ದೈವ ದೇವರನ್ನ ಮಾತೆರ್ನಲ್ಲ ಆಶೀರ್ವಾದಲ ಒಪ್ಪಡೆ ಎಡ್ಡೆ ಬೇಲೆಗೆ ಏಪಲ ಇಂಚಿನ ಎದುರು ಉಂತದು ಇರು ದುಂಬು ಪೋಲೆ ಈರ್ನ ಒಟ್ಟುಗ ಆ ದೈವರನ ಅನುಗ್ರಹ ಒಪ್ಪುಂಡು ಅಂಚನೆ ಈರ್ನ ಆ ನಮ್ಮ ಜನಶಕ್ತಿ ಏಪಲ ಈರ್ನೊಟ್ಟಿಗೆ ಒಪ್ಪುಂಡು ಒಂದು ಪಣೊಂದು ಈ ಕಂಬಳ ಎಡ್ಡೆ ರೀತಿ ನನ್ನ ಎಲ್ಲ ಕಾಣೆ ಮುಟ್ಟಲ್ಲ ಎಡ್ಡೆ ರೀತಿ ಆವಡು ಪಂದು ಶುಭ ಕೋರೊಂದು ಅವಕಾಶ ಹೊಂದಿಸೊಂದು ಎನ್ನ ರಡ್ಡು ಪಾತ್ರೆಗೂ ಚುಕ್ಕೆದಿ ಒಂದಲ್ಲ ಜೈ ಹಿಂದ್. ಹಲೋ ಓ ಸಾಲ್ದಾಗಲು ಬರ್ತಾರಾ ಸಾಲ್ದಾಕುಳ್ಳೇರು ಅಲಿಪಾದ ದೇವಸ್ಥ ಪಡೂರು ವಿಜಯ ಕೋಟಿ ಅಂಡಲು ವಿಜಯ ಕರೆಕ್ಟ್ ನಾರ್ಯಗುತ್ತಮಾಣಿ ಹರೀಶ್ ಶೆಟ್ಟನ ಒಂಜಿನ ಮಧ್ಯದಲ್ಲಿ ವಿಕ್ರಮ ಕರೆಕ್ಟ್ ಅಣ್ಣ ಗೇಟ್ ದಾಖಲೆ ಸಾಲದಲ್ಲೇ ಮಾತಾಡ್ಬಿಡ್ಲಿ ಅಲ್ಲಿಪಾದ ದೇವಸ್ಥ ಪಡೂರು ವಿಜಯ ಕೋಟಿ ಅಂಡನೆಲು ವಿಜಯ ಕರೆಕ್ಟ್ ನಾರ್ಯಗುತ್ತಮಾಣಿ ಹರೀಶ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್
ನೇರ್ಬೇಕಲ್ಲಿ ತುಂಬ ಖುಷಿ ಆಯಿತು. ಇಷ್ಟೊಂದು ದೊಡ್ಡ ವೇದಿಕೆಯಲ್ಲಿ ಒಂದು ಕಲಾವಿದನ ಕರೆದ್ಬಿಟ್ಟು ಮಾತಾಡ್ತೀರಲ್ಲ, ಅದೊಂದು ತುಂಬ ಖುಷಿ ಆಯಿತು. ಅಶೋಕ್ ಸರ್ ಬಗ್ಗೆ ಹೇಳ್ತಾನೆ ಇದ್ರು, ಇಷ್ಟು ಬಂದವರೆಲ್ಲ ಅಲಿಪಾದ ದೇವಸ್ಥಾಪಡೂರು ವಿಜಯ್ ವಿ ಕೋಟಿ ಅಂಡ್ರನಲ್ಲಿ ವಿಜಯ ಕರೆಟ್ ಕಾರ್ಯಕ್ರಮ ಮಾಡಿದ್ದಾರೆ. ನಾರ್ಯಗುತ್ತಮಾನಿ ಹರೀಶ್ ಶೆಟ್ನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ 39 ವರ್ಷದಿಂದ ನಡೆಸ್ಕೊಂಡ್ ಬಂದಿದ್ದಾರೆ. ಸೊ ಇದು ಒಂದು 50 ವರ್ಷ ಆಗಲಿ 100 ವರ್ಷ ಮತ್ತೆ ಬೇರೆ ಕಿಚ್ಚನಮಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ ಪೆರಗಡೆಗಳ ಭಾರಿ ಬಲ್ಲಿದಡ ಗುತ್ತಂಡ ಕಾವ್ಯಶ್ರೀ ಪರಮೇಶ್ವರ ಗೌಡರನೆಲ್ಲ ಇವತ್ತು ಇಷ್ಟೊಂದು ಜನ ಸೇರಿದಂದ್ರೇನೆ ಗ್ರೇಟ್. ಯಾಕೆಂದ್ರೆ ಇವತ್ತು IPL ಮ್ಯಾಚ್ ಬೇರೆ ಇದೆ, RCB ಅವ್ರದ್ದು ಇದೆ. ಆದ್ರೂ ಕೂಡ ಇಲ್ಲಿ ಇಷ್ಟೊಂದು ಜನ ಇದ್ದಾರೆ ಅಂದ್ರೆ ಅಶೋಕ್ ಸರ್ ಇಂದಾನೆ ಕಾರಣ ಅಂತ ಅನ್ಸುತ್ತೆ. ಯಾಕೆಂದ್ರೆ 39 ವರ್ಷದಿಂದ ನಡ್ಸ್ಕೊಂಡ್ ಬಂದಿದ್ದಾರೆ. ಖುಷಿ, ಒಂದು ಹೆಮ್ಮೆ ಆಗುತ್ತೆ. ಆಕ್ಚುಲಿ ನಾನು ಫಸ್ಟ್ ಟೈಮ್ ಇಲ್ಲಿ ನೋಡಿದ್ದು ಈ ತರ ಕಂಬಳನ, ಫಸ್ಟ್ ಟೈಮ್ ನಾನು ಈ ತರ ನೋಡಿದ್ದು. ಸೊ ತುಂಬಾ ಖುಷಿ ಆಯ್ತು. ಇಲ್ಲಿ ಕರ್ಸಿದೀರಾ, ಕೊಟ್ಟಿದ್ದೀರಾ, ಅದೊಂದು ತುಂಬಾ ಖುಷಿ ಆಯ್ತು. ಥ್ಯಾಂಕ್ ಯು ಸರ್. ಡೈಲಾಗ್ ಆಕ್ಚುಲಿ ಒಂದು ಸಿಚುವೇಶನ್ ತಕ್ಕಂಗೆ ಒಂದು ಡೈಲಾಗ್ ಇದು ಮಾಡ್ತೀನಿ. ಊರು ಭಂಗ ಒಂದು ಇದು ಭೀಮ ಬಂದ್ಬಿಟ್ಟು ದುರ್ಯೋಧನ್ದು ತೊಡೆ ಹೊಡೆದಾಗ ಆ ಸಿಚುವೇಶನ್ ನಡೀತಿರೋ ಒಂದು ಡೈಲಾಗ್ ಹೊಡಿತೀನಿ. ಥ್ಯಾಂಕ್ ಯು ಸರ್. ಯುದ್ಧ ಧರ್ಮದ ಕಟ್ಟಳೆಯನ್ನು ಮುರಿದ ಭೀಮ ಗದೆಯಿಂದ ನನ್ನ ತೊಡೆಯನ್ನು ಮುರಿದ ಹರಜೀವವಾಗಿದೆ. ನಿನ್ನನ್ನು ನೋಡಬೇಕು ಅನಿಸಿತು ಭಗವಾನ್ ಹಲಾಯುಧ. ಪಾದವನ್ನು ತಲೆಗೆ ಬಿದ್ದ ತೋಳನ್ನು ನಿನ್ನ ಪಾದದ ಮೇಲಿಟ್ಟು ಕೇಳಿಕೊಳ್ಳುತ್ತೇನೆ, ಯುದ್ಧ ಬಿಟ್ಟು ಬಿಡು, ಎಲ್ಲ ಬಿಟ್ಟು ಬಿಡು. ಥ್ಯಾಂಕ್ ಯು. ಡಯಲಾಗ್ ಅಂದ್ರೆ ಡಯಲಾಗ್. ಸುಜಿ ಸುಪ್ರಭರಿಗೆ ಮಾತೆರ್ನೆಲ್ಲ ತಾಟಿದ ಮುಖಾಂತರ ಕಲಾವಿದಾಗ ಒಂಜಿ ಪೆರ್ಮೆದ ತಾಟಿ ಕೊರ್ಕ ಇತ್ತೆ ನಮನ ಉದ್ದೇಶದ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಕ್ಷೇತ್ರಡು ಕೆಲಸ ಕಾರ್ಯ ಮಲ್ಪುನಾರು. ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರ್ಲಂದು ಸನ್ಮಾನ್ಯ ಹೇಮಾನ ಶೆಟ್ಟಿ ಕಾವು ಮೇರೆ ನಮನ ಉದ್ದೇಶದ ಪಾತ್ರೆಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಬಲ್ಲೆಣ್ಣ. ಅಲ್ಲಿಪಾದ ದೇವಸ್ಥಾಪಡೂರು ವಿಜಯ್ ವಿ ಕೋಟಿ ಅಂಡ್ರನಲ್ಲಿ ವಿಜಯ ಕರೆತುಲ್ಲ ನಾರ್ಯಗುತ್ತಮಾನಿ ಹರೀಶ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆತುಲ್ಲ. ರವೀಂದ್ರಣ್ಣ ಓ ಅಲ್ಪ ಬೊಲ್ಪುಗೂ ಏರು ಜಬಡರ ಆಗಿತ್ತಂಡೆ ಇತ್ತೆ ಪೋಪುನ ಹಾಕ್ಲಿಕ್ಕೆ ಏರು ಬರ್ತಾವಡೆ ಅಲ್ಪ ಆ ಏರು ಬರ್ತಾವನಲ್ಪ ಕಲ ವಾಹನ ದೀತಾರಿಗೆ ಆಯ್ನೊಂಜಿ ದೆಪ್ಪೋಡು ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಉಪ್ಪಿನಂಗಡಿ. ಈ ಒಂಜಿ ಕಂಬಳದ ರೂವಾರಿ ಅದು ಕರ್ನಾಟಕದ ಇಡೀ ವಿಧಾನಸಭೆ ಕರ್ನಾಟಕದ ಪ್ರತಿ ಒಂಜಿ ಜನಕ್ಲ ಪರಿಚಯಿತರಾದ ಪುತ್ತೂರದ ಅಭಿವೃದ್ಧಿದ ಹರಿಕಾರೆಯಾದ ಪುತ್ತೂರದ ಜನಪ್ರಿಯ ಶಾಸಕರಾದ ಈ ಒಂಜಿ ಕಂಬಳದ ಸಾರಥ್ಯನು ವಹಿಸೋಣಂಚಿನ ಸನ್ಮಾನ ಚಿಲಮಗೋಡು ಗಡುಪಾಡಿ ಮನೆ ತಕ್ಕಲ ಭಾರ್ಯ ಬಲಿದಡ ಗುತ್ತಂಡಂಚಿನ ಮಹಾತ ಗಣ್ಯ ಅತಿಥಿಲೆ ಮೂಳು ಸೇರಿಂಚಿನ ಕಂಬಳಾಭಿಮಾನಿಲೆ ಬಂಧುಲೆ ಭಗಿನಿಯರೆ. ಅದ್ಭುತವಾಯಿನ ಒಂಜಿ ಕಂಬಳ ನಮ್ಮ ಮಾತ ತೂವೊಂದುಳ್ಳ ನಿನ್ನ ರೂವಾರಿ ನಿನ್ನ ಸಾರಥ್ಯ ವಹಿಸೋಣಂಚಿನ ಅಶೋಕ್ ಕುಮಾರ್ ಬಗ್ಗೆ ಮಾತೆರ್ಲ ಪಾತಿರುವೆರು ಯಾನ್ಲ ಒಂತೈಕ್ ಸೇರ್ಸಾದ ಪಾತೈರ್ಜಿಂಡ ತಪ್ಪಾವುದಾಯ ಪಂಡ ಒಂಜಿ ಎಡ್ಡೆ ಕೆಲಸ ಮಲ್ಪುನ ವ್ಯಕ್ತಿನ ಬಗ್ಗೆ ಅಭಿಮಾನಡು ಒಂಜಿ ರೆಡ್ಡೆ ಪಾತೆರನು ಈ ಕಂಬಳದ ಸಂದರ್ಭಡು ಖಂಡಿತವಾದ ಪಾತೆರಡು ಆಪುಂಡು. ಕರಿನ ಒಂಜಿ ವಿಧಾನಸಭಾ ಚುನಾವಣೆಯ ಸಂದರ್ಭಡು ನಮ್ಮ ಊರೂರು ಸುತ್ತಿಯ ಅಪ್ಪ ಚುನಾವಣೆ ಸಂದರ್ಭಡು ಮಾತೆರ್ಲ ನಮ್ಮ ಪಾತೆರುವ ದಾದ ಪಂಡ ಎನನ ನಿಗಳು ಗೆಲ್ಪಾಂಡ ಎನ್ನ ಪಕ್ಷವನ್ನು ಗೆಲ್ಪಾಂಡ ಯಾ ನಾವು ಮಾಲ್ಪೆ ಆಕಾಶನೇ ಕೊಂಟ ನಿಗಳ ಕೈക്ക് ಕೊರ್ಪೆ ಅಂದ ಪನ್ಪಣಗಳೇ ಮಾತೆರ್ಲ ಇಪ್ಪುಣ ಅಂಡ ಕೊರಿ ಪಾತೆರನು ಏತ್ ಐನ ಕಾರ್ಯಗತ ಮಲ್ಪೇರು ಏತ್ ಜನ ಮಲ್ಪೇರು ವಾ ರೀತಿ ಮಲ್ಪೇರು ಅಂದ ಪನ್ಪಣ ವಿಚಾರವನ್ನು ಪಣುಡುಂದಾಂಡ ನಮ್ಮ ಪ್ರತಿ ಚುನಾವಣೆದ ಸಂದರ್ಭಡು ಪನ್ಪೆತ ಪುತ್ತೂರುಗು ಮೆಡಿಕಲ್ ಕಾಲೇಜ್ ಕನಪ
ಪುತ್ತೂರುನು ಜಿಲ್ಲೆಯಾದ ಮಲ್ಪ ಪುತ್ತೂರುನು ಅಭಿವೃದ್ಧಿ ಮಲ್ಪ ಪುತ್ತೂರುಗು ಮಾತಲ ಮಲ್ಪ ಅಂದ ಪನ್ಪುನಗ್ಲೇ ಮಾತೆರ್ಲ ಇತ್ತೇರು ಅಂಡ ಮಲ್ಪೆರ ಏರೆಗೆ ಏತು ಸಾಧ್ಯ ಅಂಡ್ ಏರೆಗೆ ಏತು ಅವಕಾಶ ಇಪ್ಪನಾಗ ಏತು ಮಲ್ತೆರೆ ಪನ್ಪುಣ ನಂಗೆ ಮಾತೆರೆಗ್ಲ ಗೊತ್ತುಂಡು ಐನ್ಯಾನ್ ಕೂಡ ಪಣಿರ ಪೋಪುಜಿ ಅಂಡ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲು ಕರಿನ ಒಂಜಿ ಚುನಾವಣೆ ದಾನೆ ಪಾತೆರ ಕೊರ್ದಿತ್ತೇರ ಅವು ಅನೇಕ ವಿಚಾರಡು ಉಲ್ಲೇಖ ಮಲ್ತಿತ್ತೇರು ಅಪಗ ಅರ್ನ ಒಟ್ಟಿಗೆ ಎಂಕ್ಲ ಮಾತ ಇತ್ತ ಆ ಚುನಾವಣೆದ ಸಂದರ್ಭಡು ಎಂಕ್ಲೆಗಳ ಅಚ್ಚರಿ ಆದಿತ್ತನು ಅಶೋಕ್ ರೈಕ್ಲು ಈತ ಪೂರ ಭರವಸೆ ಕೊರ್ನೇನು ಎಂಚ ಈಡೇರಿಸಿ ಆಪೇರು ಅರೆಗೆ ಸಾಧ್ಯ ಉಂಡಾ ಅಂದ್ ಅಂಡ್ ಅವು ಸಾಧ್ಯ ಉಂಡು ಅಂದು ಪನ್ಪಣೇನು ಕೇವಲ 2 ವರ್ಷ ಆಯ್ರ ದುಂಬಾದೆ ಆ ಪಣ್ಣ ಭರವಸೆ ಹಿಡಿದು ಹೆಚ್ಚಿಗೆ ಇನ್ನು ಈಡೇರಿಸಿ ಅವನಂಚಿನ ಕೆಲಸ ಮಲ್ತಿತ್ತಂಡ ಅವು ಸನ್ಮಾನ ದುಮ್ಮು ದುಮ್ಮು ಬಾಪಾರಿ ಎರಳೆನು ಉಂತಾವು ಜರತಾನೆ ಸುರೂಕಾದ ಅಭಿನಂದನೆ ಎರಳೆನು ಉಂತಾದ ಕೊರ್ಲೆ ಒಂಜಿ ಬಾರಿ ಪ್ರಾಮುಖ್ಯವಾಯಿನ ವಿಚಾರ 1,010 ಕೋಟಿ ರೂಪಾಯಿ ಪುತ್ತೂರು ವಿಧಾನಸಭಾ ಸುತ್ತಮುತ್ತ ಇನಿ ಪರ್ಪುನ ನೀರಿಗೆ ಇನಿ ಯೋಜನೆ ಕಾರ್ಯಗತ ಆದ ಕೆಲಸಲ ಆವೊಂದುಂಡು ಪಾತ ಗ್ರಾಮ ಪಂಚಾಯತ್ ಮಾತಾ ಬಾಗೋಡ್ಲ ಕೆಲಸಲ ಆವೊಂದುಂಡ ಈ ಕೆಲಸದ ಬಗ್ಗೆ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲು ಆಜಿ ತಿಂಗಳ ಈ ಬುಕ್ಕ ಈ ವಿಚಾರದ ಬಗ್ಗೆ ಮಲ್ಲ ಮಟ್ಟದ ವಿಚಾರನ ಉಲ್ಲೇಖ ಮಾಡ್ತೇವೆ ಪುತ್ತೂರಿಗೂ ಪರ್ಪುಣ ನೀರದ ಯೋಜನೆಯನ್ನು ಕನಪೆ ಅಂದ್ ಪಣ್ಣಗ ಎಂಕ್ಲೆಗಳಾಂಡ್ 1000 ಕೋಟಿದ ಯೋಜನೆ ಮೆರೆಂಚ ಕನಪೆರ ಮೆರೆಗೆ ಸಾಧ್ಯನಾ ನೆಕ್ಕ ದುಮ್ಮದಾಗಲಿ ಏರ್ಲ ಪಣ್ತಲ್ಲ ಇಜ್ಜೇರು ಮಲ್ತಲ್ಲ ಇಜ್ಜೇರು ಎಂದು ಬಣ್ಣ ವಿಚಾರನು ಪಂದಿತ್ತೆ ಅಂಡ ಅವು ಪಣ್ಣವು ಅಂದು ಸತ್ಯ ಇನಿ ಪ್ರತಿ ಊರುಡ್ಲ ಪ್ರತಿ ಗ್ರಾಮಡ್ಲ ಗರಿತಂದುಳ್ಳಿರಂದು ಪಣ್ಣಾಗ ಪರ್ಪುಣ ನೀರದ ಯೋಜನೆ ಆ 1,000 ಕೋಟಿ ರೂಪಾಯಿದ ಯೋಜನೆ ಅತ್ಯಂತ ಕರ್ನಾಟಕದ ಓಳ ಒಂದು ವಿಧಾನಸಭಾ ಕ್ಷೇತ್ರಕ್ಕೂ 1,000 ಕೋಟಿ ರೂಪಾಯಿದ ಯೋಜನೆ ಈ ಸರ್ಕಾರಡು ಬತ್ತನವು ಇಜ್ಜಿ ಅಂಚಿನ ಒಂದು ಯೋಜನೆ ಇನಿ ಪುತ್ತೂರಿಗೂ ಬತ್ತನಂದು ಪಣ್ಣಾಗ ಐತರು ಆರಿಯರು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲಿಂದ ಪನ್ಪುನ ಸಂಶಯ ಉಂಡ ಅಣ್ಣ ಒಂಜಿ ಮಾಜಿ ಶಾಸಕರು ಒಂದು ಹೇಳಿಕೆ ಕೊರ್ಪೇರು ಯಾನ್ ದುಂಬೆ ಪಂಡಿತೆ ಅಂದ್ ಏರಡೆ ಪಂಡಿತೇರಾರು ಎಂಕ್ಲಿಗೆ ಪ್ರಶ್ನೆ ಆರು ಏರಡೆ ಪಂಡಿತೇರು ಎರಡು ಗುಟ್ಟುಡು ಪಂಡಿತೇರ ಅಥವಾ ಆ ವಿಚಾರಣವಾರು ಪಂಡಿತೇರು ಪನ್ಪುಣವು ಎಂಕ್ಲಿಗೆ ಅರ್ನ ಮುರಾಣಿದ ಒಂಜಿ ಪತ್ರಿಕಾಗೋಷ್ಠಿ ಕೊರ್ನ ಪ್ರಶ್ನೆ ಅಂತೂನಾಗ ಎಂಕ್ಲಿ ತೆಲಿಕೆ ಬತ್ತಂದು ಆರು ಎರಡಲ ಪಣ ಅಂದೆ ಒಂಜಿ ಎರಗಲ ಪಣ ಅಂದೆ ಇನಿ ಪುತ್ತೂರುಗಾರು ನಾರ್ಯಗೊತ್ತು ಮಾಡಿ ಹರೀಶ್ ಶೆಟ್ಟರ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ 1,010 ಕೋಟಿ ಕಾರ್ಯಗತ ಅನಾಗ ಯಾನ್ ಪಣ್ಣ ಯೋಜನೆ ಅಂದ್ ಪಂಡ ಎಂಗ್ಲೆಗಾರಿಗೆ ದಾದ ಪನಡೊಂದು ಎಂಕ ಅರ್ಥ ಆಯ್ಜಿ ರಡ್ಡನೇ ವಿಚಾರ ಯಾನ್ ದಾಯ ಏನು ರಾಜಕೀಯವಾದ ಪಾತೆರೊಂದಿಜ್ಜಿ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್ನ ಬಗ್ಗೆ ಅಣ್ಣ ಇಚ್ಚಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಡಿರಲ್ಲ ಭಾರಿ ಬಳಿದಡೆ ಗೊತ್ತಿಲ್ಲ ಕಾವ್ಯಶ್ರೀ ಪರಮೇಶ್ವರ ಗೌಡ್ರು ಬತ್ತಾರ ಇಚ್ಚಲಂಗೋಡು ಬತ್ತಾರ ಅವು ಸಾಧ್ಯ ಇಜ್ಜಿ ಅವು ಬರ್ಪುಜಿ ಅವು ಸುಳ್ಳು ಬಾತೇರುವರು ಪಣ್ಣ ವಿಚಾರನ ಜನ ಪಣದಿತ್ತೇರು ಅವು ಮತ್ತೆ ಆಯ್ರೈತನ ಹೊತ್ತು ಈ ಜಿಲ್ಲೆಡ ಅವು ಸಾಧ್ಯ ಇಜ್ಜಿ ಅವು ಕುಡ್ಲಾಗೆ ಅವಡು ಪುತ್ತೂರ್ಗದಾಯ ಎಂಚ ಆಪುಂಡು ಅನ್ನೋದು ಅಣ್ಣ ಅವು ಆಪುಂಡು ಅವು ಬಜೆಟ್ ಘೋಷಣೆ ಆಪುಂಡು ಐಕಬೋಡಾದೆ ಮಸ್ತ್ ಹೋರಾಟನ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲು ಮಲ್ತಿತ್ತೇರು ಐತೆ ಎಂಕ್ಲಿನ ಬಗ್ಗೆ ನಿರಂತರವಾದ ಪಡೆದಿತ್ತೇರು ಪುತ್ತೂರುಗು ಮೆಡಿಕಲ್ ಕಾಲೇಜ್ ಬರ್ಪುಂಡು ಈ ಬಜೆಟ್ ಘೋಷಣೆ ಆಪುಂಡು ಅನ್ನೋ ವಿಚಾರನ ಪಂದಿತ್ತೇರು ಈ ವಿಚಾರದ ಸಂಭ್ರಮಡು ಬೆಂಗಳೂರು ಎಂಕ್ಲಿನ ಮಾತಲ್ಲಿ ಎತ್ತದು ಎಂಕ್ಲ ಪೋದಿತ್ತ ಈ ಒಂದು ಸಂಭ್ರಮಡು ಅಶೋಕ್ ಕುಮಾರ್ ರೈಕ್ಲಿನ ಅಭಿನಂದಿಸ ಅವಡು ಒಂದು ಆ ಬಜೆಟ್ ಅವು ಘೋಷಣೆ ಆಪುಂಡು ಇನಿ ಬಜೆಟ್ ಪುತ್ತೂರುಗು ಮೆಡಿಕಲ್ ಕಾಲೇಜ್ ಆಪುಂಡು ಕೊಂಡೋಲಿ ಶ್ರೀ ದುರ್ಗಾನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕನಪಾಲೆ ಮಾತ ಮಲ್ತಾ ಗೊತ್ತುಂಡ ಆರ್ ಏಪ ಶಿಲಾನ್ಯಾಸ ಮಾಡ್ತಿರಂದು ಘೋಷಣೆ ಆತ ನಾವು ಆಪುಜಿಂದ ಬುಕ್ಕ ಏತ ಬೋಡನಾತ ಅಪಪ್ರಚಾರ ಮಾಡ್ತಾರೆ ಕುಡಾರ ಪಂಪೇರು ಆರ್ ಏಪ ಶಿಲಾನ್ಯಾಸ ಮಲ್ಪೇರಂದು ಸಾಲೆತ್ತೂರು ಬಜೆಟ್ ಮಾತ ಬೆಂಗಳೂರು ಬರ್ಪೇರಂದಿತ ಶಾಸಕರು ಪಂಡೇರು ಎಲ್ಲೆ ಪುರ್ಸೋತಿತ್ತನ ಒಂಜಿಗಳಿಗೆ ಇರ್ಲ ಬಲೆ ಆ ಬೆಂಗಳೂರದ ಅಧಿಕಾರಿನಗ್ಲ ಮಾತ ಬತ್ತದು ಆ ಜಾಗ ಪರಿಶೀಲನೆ ಮಲ್ತದು ಆ ಮೆಡಿಕಲ್ ಕಾಲೇಜ್ ಆಪುಣು ಅನ್ಪುಣ ವಿಚಾರದ ಬಗ್ಗೆ ಚರ್ಚೆ ಆಪುಣು ಅನ್ನೋ ವಿಚಾರನು ಯಾನ ಇರೆಗೆ ಕರೆ ಕೊರೊಂದುಳ್ಳೆ ದಯಪಂಡ ಒಂಜಿ ವ್ಯಕ್ತಿ ಒಂಜಿ ಸಾಮಾನ್ಯ ಜ್ಞಾನ ಇತ್ತದ ಪಾತೆರಡು ಹೊರತು ಈ ರೀತಿ ಪಾತೆರು ನಾವು ಏರೆಗ್ಲ ಶೋಭೆ ಕೊಂಡ್ರುನ್ನವತ್ತು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಳು ಪುತ್ತೂರದ ಅಭಿವೃದ್ಧಿಗೆ ಬೋಡಾದ ಒಂಜಿ ವಿಚಾರ ಕ್ರಿಕೆಟ್ ನಮ್ಮ ಪಂಪ ಆಲ್ರೌಂಡರ್ ಅಂದ್
ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲೆಲ್ಲ ರಾಜಕೀಯವಾದ, ಧಾರ್ಮಿಕವಾದ, ಶೈಕ್ಷಣಿಕವಾದ, ಸಾಂಸ್ಕೃತಿಕವಾದ ಕಲೆ ಈ ಮಾತ ವಿಚಾರಡು ತೂಂಡಲ ಕ್ರಿಕೆಟದ ಲೆಕ್ಕನೆ ಆರ್ ಆಲ್ರೌಂಡರ್ ವಾ ವಿಚಾರನ್ನು ಕೇಂಡಲ ಐಕೆ ಪೂರಕವಾದ ಸ್ಪಂದಿಸವನಂಚಿನ ಮಲ್ಲ ತಾಕತ್ತಿತ್ತನಂಚಿನ ಒಂದು ವ್ಯಕ್ತಿ ಆದ ಇನಿ ಪುತ್ತೂರದ ಶಾಸಕರಾದ ಕೆಲಸ ಮಲ್ತೊಂದುಳ್ಳೇರು. ಇನಿ ಕಂಬಳದ ವಿಚಾರ ಪಾತಿರಂಡ ಇನಿ ಶಾಸಕರಾದ ಕೆಲವು ಜನ ಕಂಬಳ ಮಲ್ಪೇರು ಆಂಡ ಶಾಸಕರಾಯರ ದುಂಬೆ ಈ ಕಂಬಳದ ಬಗ್ಗೆ ಅಭಿಮಾನದ ಕೆಲಸ ಮಾಡ್ತದೆ. ಈ ಕಂಬಳನು ರಾಷ್ಟ್ರ ಮಟ್ಟಕ್ಕೂ ತೆರಿಪಾವನಂಚನೆ ಬೆಂಗಳೂರದ ಕೇಂದ್ರ ಸ್ಥಾನ ಏರೆಗಳ ಕನಸು ಮನಸ್ಸುಗಳ ಸಾಧ್ಯ ಇಜ್ಜ ಅಂತ ನಂಚಿನ ಒಂಜಿ ಕಂಬಳನು ರಾಜ್ಯದ ರಾಜಧಾನಿ ಬೆಂಗಳೂರು ಅವೇತೋ ಲಕ್ಷ ಜನ ತೂಪುನಂಚಿನ ಕಂಬಳ ಸಂಘಟಕ್ಕೆ ಅದು ಕೆಲಸ ಮಾಡ್ತೇವೆ. ಒವೇ ಒಂಜಿ ವಿಚಾರ ಉಡ್ಲ ಇನಿ ಪುತ್ತೂರಿಗೂ ಸುಮಾರು 25 ಎಕರೆ ಜಾಗನ ನಿಗದಿಪಡಿಸಾದು ಒಂಜಿ ಮಲ್ಲ ಮಟ್ಟದ ಕ್ರೀಡಾಂಗಣ ಆವಡು ಆ ಒಂಜಿ ವಿಭಾಗಡು ಐಟಾಯಿನ ಒಂಜಿ ಸಾಧನೆ ಆವಡು ಬಣ್ಣ ವಿಚಾರಡು ಕೆಲಸ ಮಲ್ಪುನಂಚಿನ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್ ಯಾನ್ ದಾಯ ಪುಗಾರ ಬಡತಿ ಈ ವಿಚಾರ ಒಂಜಿ ವ್ಯಕ್ತಿನ ವಿಚಾರವನ್ನು ಏನು ಉಲ್ಲೇಖ ಮಲ್ಪನಾಗ ಈ ಮಾತ ಎಡ್ಡೆ ಗುಣಕ್ಲೇನು ಈ ಸಾಮರ್ಥ್ಯಕ್ಕೆ ಇತ್ತನಂಚಿನ ಒಂಜಿ ಶಾಸಕೆ ಪುತ್ತೂರುಡು ಇನಿ ಉಳ್ಳೇರಂದು ಪನ್ನಂದಾಂಡ ಐಕ ಅರೆಗೆ ಅಭಿನಂದನೆ ಸಲ್ಲಿಸವಡು ವಿಧಾನಸಭೆ ಅವೇತೋ ವಿಚಾರಡು ಪ್ರಸ್ತಾಪ ಮಲ್ಪೇರು. ನಮ್ಮ ಈ ಭಾಗದ ಕೆಲವು ಶಾಸಕರ ನಗ್ಲಿಗೆ ಒಂಜಿ ಅವಧಿಡು ಪಾತಿರೇರನ್ನೇ ಸಾಧ್ಯ ಆತಿಜ್ಜಿ ಅಂಚಿನಲ್ಪ ಪ್ರಥಮ ವಿಧಾನಸಭಾ ಅಧಿವೇಶನೋಡು 11 ಸರ್ತಿ 11 ವಿಚಾರದ ಮಿತ್ತು ಆ ಪ್ರಸ್ತಾಪ ಮಲ್ಪೇರು. ಮುರಾಣಿ ಕರಿನಂಚಿನ ವಿಧಾನಸಭೆ ಅವೇತೋ ಸರ್ತಿ ಈ ಜಿಲ್ಲೆದ ಬಗ್ಗೆ ಪಾತಿರ್ಪೇರು. ಎಂಕ್ಲಿಗೆ ನಿಜವಾದ ಪುತ್ತೂರದ ಶಾಸಕರು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲಿಂದ ಅಭಿಮಾನ ನಮ್ಮ ಪಡೆಯೋಡು ದಯಪಂಡ ನಮ್ಮ ಒಂಜಿ ವ್ಯಕ್ತಿಯಾದ ಇಡೀ ಪುತ್ತೂರಿಗೂ ಮಾತ್ರ ಅತ್ತು ಇಡೀ ದಕ್ಷಿಣ ಕನ್ನಡದ ಉಡುಪಿ ಜಿಲ್ಲೆ ಕರಾವಳಿ ಪ್ರದೇಶದ ಪ್ರತಿ ಒಂಜಿ ಭಾಗದ ವಿಚಾರಡು ಸರಿಯಾಯಿನ ಅಧ್ಯಯನ ಮಾಡ್ತದ ಪಾತೆರ್ನಂಚಿನ ಶಾಸಕರು ಇತ್ತಂಡ ಅವು ಪುತ್ತೂರದ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲಿಂದ ಪನೆರ ನಮ್ಮ ಅಭಿಮಾನ ಪಡೆಯೋಡು. ಈ ನಿಟ್ಟಿಡು ಒಂಜಿ ಎಡ್ಡೆ ಕೆಲಸ ಮಲ್ಪುನಂಜ ಇನ್ನು ಈ ಕಂಬಳದ ಬಗ್ಗೆ ನಮ್ಮ ಒಂಜಿ ಸಂದರ್ಭ ಒಂಜಿ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತಿಪ್ಪ ಬೊಕ್ಕ ಐ ನಡಪಾಯರ ಬಂಗಾಪುಣೊಂದು ಬಣ್ಣ ವಿಚಾರ ಬಣ್ಣಾಗ ಐನ್ ಎಂಚ ಉಂತಾವನ ಅಂದ ಆಲೋಚನೆ ಮಲ್ಪುನಲ್ಪ ಇನಿ ಕಂಬಳ ಇನಿ ಒಂಜಿ ವೇಳೆ ಉಂತುಣೊಂದು ಪಂಡ ಮುಳು ಮಲ್ಲ ಡ್ಯಾಮ್ ಆದಾನಾಗ ಇಂದು ಕಂಬಳ ಮುರುಕುಣೊಂದು ಪಣ್ಣಾಗ ಐಕ ಅದು ಇನಿ 25 ಎಕರೆ ಜಾಗೇನೆ ಬೇತೆ ಕಡಿಟ್ಟು ನಿಗದಿ ಮಾಡ್ತದೆ. ಒವೇ ಕಾರಣಗಳ ಈ ಕಂಬಳನ ಉಂತಾವನ ಪ್ರಶ್ನೆ ಇಜ್ಜಿ ಪನ್ಪುಣ ತಾಕತ್ತಿತ್ತಂಡ ಅವು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲೆಗಿಂದು ಪಂಡ್ರೆ ಏನು ಅಭಿಮಾನ ಪಡೆ ಒಂದುಳ್ಳ ಈ ನಿಟ್ಟಿಡು ಕಂಬಳದ ಬಗ್ಗೆ ಮಲ್ಲ ಹೋರಾಟನು ಮಲ್ತನ ಪೇಟದಾಗ್ಲು ವಿರೋಧ ಮಲ್ಪನಾಗ ಐತ ಬಗ್ಗೆ ಹೋರಾಟ ಮಲ್ತದು ಸುಪ್ರೀಂ ಕೋರ್ಟ್ ಮುಟ್ಟ ಪೋಯಿನಾರ್ ಇತ್ತಂಡ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲೆ ವ್ಯಕ್ತಿನ ಇನಿ ನಮ್ಮ ಈ ಕ್ಷೇತ್ರದ ಜನ ಪಡೆ ನನಾದ ಶಕ್ತಿ ಕೊರ್ದು ಈ ಕ್ಷೇತ್ರದ ಅಭಿವೃದ್ಧಿದ ಬಗ್ಗೆ ಚಿಂತನೆ ಮಲ್ಪನ ಈ ಒಂಜಿ ಕಂಬಳದ ಸಂದರ್ಭಡು ಅವರಿಗೆ ಶುಭ ಹಾರೈಸಾದ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಾದ ಅವಕಾಶ ಹೊಂದಿಸಾದ ಎನ್ನ ರಡ್ಡ ಪಾತೆರ್ನು ಅಂತಾವೆ. ಕುಂಡೋಳಿ ಶ್ರೀ ದುರ್ಗಿ ನಿಲಯ ಸುಂದರಿ ಪದ್ಮನಾಭ ಬಾರಿ ಪೊರ್ಲುಡು ಅಶೋಕ್ ರೈಕ್ಲ ಗುಣಗಾನದ ತಾರನ ಕೆಲಸ ಕಾರ್ಯದ ಬಗ್ಗೆ ಮೆಚ್ಚುಗೆ ವ್ಯಕ್ತಪಡಿಸಿನ ಹೇಮಾಳ ಶೆಟ್ಟರಿಗೆ ಪೊರ್ಲುದ ಮೋಕೆದ ಸೊಲ್ಮೇನ ಸಂದೈತ ಮಲ್ತೊಂದು ಇನಿ ನಮ್ಮ ಕೂಟಡು ಉಪಸ್ಥಿತ ಕನಪಲದಕಲೆ ಅರ್ಜೆಂಟ್ ಜಲ್ದಿ ಬಿಡು ದೇವಂಡವ ನಾಯರ್ದಿಲೆ ಸಾಲ್ ದಕಲು ಬಿರವಡು ನಿಕ್ಲಿ ಬಿರ ಬತ್ತರ ಅಧ್ಯಕ್ಷರಾಯಿನ ಮೋಹನ್ ಗುರ್ಜಿ ನಡ್ಕ ಮೇರೆಗಲ ಸ್ವಾಗತವನ್ನು ಮಲ್ತೊಂದು ಇತ್ತೆ ನಮ್ಮ ಉದ್ದೇಶದ ಪಾತೆರೊಲ್ಲೆರು ಶ್ರೀಯುತ MS ಮೊಹಮ್ಮದೇರು ರಾಜ್ಯ ಕಾಂಗ್ರೆಸ್ದ ಪ್ರಧಾನ ಕಾರ್ಯದರ್ಶಿಲು ರಡ್ಡು ಪಾತೆರದೊಟ್ಟಿಗೆ ಮೋಕೆದ ಮದಿಪುಣು ಕೊರಡು ಪಂದೆ ನಾನು ವಿನಂತಿ ಮಲ್ತೊಂದುಲ್ಲೆ ಆಗರ್ಜಿ ಆಗರ್ಜಿ ಬಾರ್ತಾಡ ಕನಪಾಲ ವಿಜಯ ವಿಕ್ರಮ ಎಂಚಿನ ಜೋಡುಕೆರೆ ಕಂಬಳ ಉಪ್ಪಿನಂಗಡಿ ಸಾಲದಲ್ಲೂ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ನಮ್ಮ ಮಾತೆರಲ ಪ್ರೀತಿದ ಮೋಕೆದ ಕ್ರಿಯಾಶೀಲ ಶಾಸಕರಾಯನ ಸನ್ಮಾನ ಅಶೋಕ್ ಕುಮಾರ್ ರೈಕುಲೆ ವೇದಿಕೆದ ಆಸೀನರಾಯನಂಚಿನ ಮಾತೆನ ಪ್ರೀತಿದ ಗೌರವಾನ್ವಿತ ಅತಿಥಿ ಬಂಧುಲೆ ಕಂಬಳ ಅಭಿಮಾನಿಲೆ ಮಾತೆನ ರೈತಾಪಿ ವರ್ಗದ ಪ್ರೀತಿದ ಬಂಧುಲೆ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ಭಾರಿ ವರ್ಷೊಡ್ದಿಂಚಿ ಭಾರಿ ಸಂಭ್ರಮಡು ಭಾರಿ ಸಡಗರಡು ನಡತಂತಿರೋಂಜಿ ಕಂಬಳ ಬಹುಶಃ ಅಶೋಕ್ ಕುಮಾರ್ ರೈಕುಲು ಈ ಒಂದು ಕಂಬಳದ ಸಾರಥ್ಯ ವಹಿಸಿ ನಡೆದ ಬುಕ್ಕ ಆ ಕಂಬಳಗೂ ಬುಕ್ಕಲು ಹೆಚ್ಚಿನ ಶಕ್ತಿ ವರ್ಪನ ಅವಕಾಶ ಆತನ ಅನ್ಪಡ ವಿಚಾರ
ಏನ ರೈತಾಪಿ ವರ್ಗದ ಜನಕ್ಕಳು ಮಾತ್ರ ಅರ್ಥ ಮಂತೊಂದಿರು ಯಾನು ಒಂಜಿ ಪಾತ್ರೆ ಪನ್ಪದ ಆನದ ಪಂಡ ಕಂಬಳ ಪಂಡ ಸೌಹಾರ್ದತೆಯ ಕಾರ್ಯಕ್ರಮ ವಿಶೇಷವಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಜಾತಿದ ಪುದರಡೆ ಧರ್ಮದ ಪುದರಡೆ ವ್ಯವಸ್ಥಿತವಾದ ಸಮಾಜನು ಪುಡತ್ತದೆ ಇನ್ನು ಸ್ವಾರ್ಥ ಮನ್ಪುಣಂಚಿನ ಈ ಒಂದು ಸಂದರ್ಭದಲ್ಲಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಕಂಬಳ ಪಂಡ ಕಣಪಾಲೆದಿರ್ಲು ಮಾತಾ ಜಾತಿದ ಮಾತಾ ಧರ್ಮದ ಮಾತಾ ವರ್ಗದ ಜನಕರನ್ನು ಒಂದು ವೇದಿಕೆ ಸೇರಿಸೋರ ಮುಖಾಂತರ ಈ ಸಮಾಜಡು ಸೌಹಾರ್ದತೆಯನ್ನು ಉಳಿಸೋಂಚಿನ ಕಾರ್ಯಕ್ರಮ ಹೋದಂಡ ಆ ಕಂಬಳೋತ್ಸವದ ಪುಡ ವಿಚಾರೆಯನ್ನು ಮಾತಾ ಜನಕ್ಕೆ ಅರ್ಥ ಮಂತರೋಡು ಯಾನು ಒಂಜಿ ಪಾತ್ರ ಪನ್ಪೆ ನಮ್ಮ ಮಾತ ಈ ಸಮಾಜದ ಜನಕ್ಕಳು ಒಟ್ಟಾವಡು ಅಡಿ ಜಾತಿ ಧರ್ಮದ ವಿಚಾರ ಇಪ್ಪಿರಬಲ್ಲಿ ಆ ಜಾತಿ ಈ ಜಾತಿ ವ್ಯತ್ಯಾಸ ಇಪ್ಪಿರಬಲ್ಲಿ ಸಮಾಜದ ಪುಟ್ಟ ಮಾತೆಲ್ಲ ಒಗ್ಗಟ್ಟಾದ ಒಟ್ಟಾದ ಸಮಾಜದ ಬದುಕಿನ ಮಾತ್ರ ಸಮಾಜ ನೆಮ್ಮದಿ ಸಾಧ್ಯ ಉಂಟು ನನ್ಪಡ ವಿಚಾರ ಎನ್ನ ಚೇತನ್ ಸುವರ್ಣ ಕಂಬಳೋತ್ಸವದ ಕಾರ್ಯಕ್ರಮಡು ಮಾತಾ ಜಾತಿ ಧರ್ಮದ ವರ್ಗದ ಜನಕ್ಕಳು ಇನ್ನು ವೇದಿಕೆರುಳ್ಳಿರಿ ಅವೇದಕ ವೇದಿಕೆದ ದುಂಬುಲ ಮಾತಾ ಜನಕ್ಕಳು ಒಟ್ಟು ಸೇರಿನ ಮುಖಾಂತರ ಇಡೀ ಭಾರತ ದೇಶಗೂ ಸೌಹಾರ್ದತೆಯ ಸಂದೇಶವನ್ನು ಕೊರಪಡ ಕೆಲಸ ಕಾರ್ಯ ಇಂಜಿನ ಕಂಬಳೋತ್ಸವದ ಕಾರ್ಯಕ್ರಮ ಆವರ್ತುಂಡು ಅನ್ಪಡ ವಿಚಾರ ಯಾರು ಪ್ರಸ್ತಾಪಿಸಬೇಡ ಬಹುಶಃ ಕಂಬಳದ ಬಗ್ಗೆ ಮಾತೆಲ್ಲ ಪಾತಿರು ಸನ್ಮ ಅಶೋಕ್ ಕುಮಾರ್ ರೈಕುಲ ಪಾತಿರು ಯಾರು ಒಂಜಿ ವಿಚಾರ ಪನ್ಪದಾನದ ಪಂಡ ಕಂಬಳ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡಿ ಬೇತೆ ಬೇತೆ ಕಾರಣ ಉಂತುನಂಚಿನ ಆ ಒಂದು ಸಂದರ್ಭ ಬಂದಾಗ ಎಂಕಿನ ನೆನಪಾಪದಾನದ ಪಂಡ ಸನ್ಮಾನ ಅಶೋಕ್ ಕುಮಾರ್ ರೈಕಲ ನೇತೃತ್ವಡು ಕುಡ್ಲದ ಜಿಲ್ಲಾಧಿಕಾರಿಯ ಕಚೇರಿ ಎದುರು ಗೋಣೆರ್ನ ಮೆರವಣಿಗೆ ಮಂತ್ರ ಮಲ್ಲ ಸಾಧನೆ ಏರು ಮಂತಿದ್ರ ಅವು ಸನ್ಮಾನ ಅಶೋಕ್ ಕುಮಾರ್ ರೈಕಲ ವಿಚಾರ ಮಂತ್ರೋಡು ಬೇತಾರಲ್ಲ ಬಂದ ಎಂಕದಾಯಪ್ಪ ಈ ಕೆಲಸ ಈ ಗೋಣೆರ ಮಾತ ಕುಡ್ಲಾಗ ಬರ್ರ ಬಂಡದೆ ಅಲ್ಪ ಜಿಲ್ಲಾಧಿಕಾರಿ ಕಚೇರಿ ಮೆರವಣಿಗೆ ಮಂತೊಂದು ಇಂದು ಪುರ ದಾಯದ ಅನ್ಪಡ ವಿಚಾರ ಮನ್ಪಡ ಸಂದರ್ಭಗಳು ಅಶೋಕ್ ಕುಮಾರ್ ರೈಕರು ಕಂಬಳ ಆದೇ ಆವಡದ ಹೋರಾಟದ ಒಂದು ಹೆಜ್ಜೆ ಬಂಡ ಜಿಲ್ಲಾಧಿಕಾರಿ ಕಚೇರಿ ಆ ಒಂದು ಗೋಣೆರ ಮೆರವಣಿಗೆ ಅನ್ಪಡ ವಿಚಾರದ ಮಾರ್ತ ಮಂತ್ರೋಡು ಇನಿ ಕಂಬಳ ಇಡೀ ಭಾರತ ದೇಶದ ಮೂಲೆ ಮೂಲೆಗೆ ಏರಾಂಡ ಎತ್ತಾದಿತ್ತಲ್ಲ ಅವಳ ಸನ್ಮಾನ ಅಶೋಕ್ ಕುಮಾರ್ ರೈಕಲ್ ಬ್ಯಾಂಗ್ಳೂರ್ದ ಕಂಬಳೋತ್ಸವದ ಕಾರ್ಯಕ್ರಮದ ಮುಖಾಂತರ ಎಂಕಲ ಮರಡಿ ಹೇಮನಾ ಶೆಟ್ಟರ್ ಬಂಡೇರಿ ಅಶೋಕ್ ಕುಮಾರ್ ರೈಕಲ್ ಪುತ್ತೂರು ಮೆಡಿಕಲ್ ಕಾಲೇಜ್ ಕೊಳತರ ಸಂದರ್ಭಡು ಎಂಕಲ ಮಾತೆಲ್ಲ ಪೋಯ ಅಶೋಕ್ ಕುಮಾರ್ ಡ್ಯಾನ್ಸ್ ಮಂತೇರಿ ಎಂಕಲ ರೊಟ್ಟಿಗೆ ಭಾರಿ ಗಮ್ಮತ್ತ ಡ್ಯಾನ್ಸ್ ಎಂಕಲ ಪುರ ಮಂತ ಐಡ್ದು ಬುಕ್ಕ ವೇದಿಕಡಿ ಎಂಕ ನೆನಪಾಪಂಡು ಏರ್ ಎಂಕ ಪರಿಚಯ ಇದ್ದಿ ಅಶೋಕ್ ಕುಮಾರ್ ರೈಕಲ್ ಮುಟ್ಟ ಯಾಣಿತ್ತೆ ಆಟ ಬತ್ತದ ಒಂಜಿ ವ್ಯಕ್ತಿ ಪ್ರಶ್ನೆ ಮಾಡಬೇರೆ ಸರ್ ಕಂಬಳ ಬೆಂಗಳೂರಲ್ಲಿ ಯಾವಾಗ ಆಗ್ತದೆ ಅಶೋಕ್ ಕುಮಾರ್ ರೈಕಲ್ಲ ಒಂಜಿ ವ್ಯಕ್ತಿ ಕೇಂದ್ರವು ಯಾನು ಇತ್ತೆಲ್ಲ ಪರಿಚಯ ಮಾಡ್ಬೇಕು ಏನು ಹೆಂಗೆ ಗೊತ್ತಿದ್ದಿ ಆರು ಪಂಡೇರ ಅದಕ್ಕೆ ಸ್ವಲ್ಪ ಸಮಸ್ಯೆ ಇದೆ ಅದನ್ನು ನಾವು ಸಮಸ್ಯೆ ನಿವಾರಣೆ ಆಗುವಾಗ ಮಾಡಿ ನಾವು ಮಾಡ್ತದನ್ನಾಗ ಆದಷ್ಟು ಬೇಗ ಆಗಬೇಕು ಸರ್ ಅಂದರೆ ಹೆಂಗೆ ಪರಿಚಯ ಇದ್ದೀನಿ ವ್ಯಕ್ತಿ ಅಶೋಕ್ ಕುಮಾರ್ ರೈಕಲ್ ಪನ್ಪುಡಿತ್ತಂಡ 224 ಇತ ವಿಧಾನಸಭಾ ಸದಸ್ಯರುಳ್ಳಿರಿ 226 ವಿಧಾನಸಭಾ ಸದಸ್ಯರಡಿ ಆ ಅಶೋಕ್ ಕುಮಾರ್ ರೈಕಲೇ ದಾಯ ಪರಡ್ದು ಪಂಡ ಆರೆ ಒಂಜಿ ಪಂಡ ಮಂತದೋಜ ಬೇರೆ ಅಂಚಿನ ಹಠ ಉಂಡು ಅಂಚಿನ ಹೋರಾಟ ಉಂಡು ಅಂಚಿನ ಕ್ರಿಯಾಶೀಲತೆ ಉಂಡು ಅಂಚಿನ ಇಚ್ಛಾಶಕ್ತಿ ಅಶೋಕ್ ಕುಮಾರ್ ರೈಕಲ್ ಇತ್ತನದವರ ಮಾತ್ರ ಅವು ಸಾಧ್ಯ ಅನ್ನೋದನ್ನ ವಿಚಾರ ಈ ಸಂದರ್ಭ ಇಚ್ಛೆ ಪಡ್ಪೆ ಇದು ಕಂಬಳಗು 5 ಲಕ್ಷ ರೂಪಾಯಿ ಕೊರಡುದನ್ಪಡ ವಿಚಾರಗಳು ಹೋರಾಟ ಮಾಡಿ ಕರಿಸರ್ತಿ ಎಲ್ಲ ಕೆಲವು ಜನ ಇತ್ತೀರಿ ಎಂಕಲೆ ಎಚ್ ಕೆ ಪಾಟೀಲ್ನ ಮುಟ್ಟ ಪ್ರವಾಸೋದ್ಯಮ ಸಚಿವರಾದ ಪೋಣಾಗ ಆರು ನೋಡುವ ಅಂದಾಗ ಆರು ನೋಡುವ ನನಗೆ ಬೆರೆದಾರ ಇಲ್ಲಿ ಕ್ಯಾರ ಬಂತಿದ್ದೀರಿ ಏರ್ನ ಶಬ್ದಡು ಬೆರೆಗೆ ಏತು ತೀರ್ನು ಆತ ತಾಕತ್ತದ ಶಬ್ದ ಪಾಡದೆ ನೀವು ಕೊಡಲೇಬೇಕು ನೋಡಿ ಒತ್ತಾಯ ಮಂತದೆ ಇತ ಸರ್ಕಾರ ಕೊರೋಡು ನನ್ನ ನಿರ್ಧಾರ ಮಂತ್ರ ವಿಚಾರ ನಮಗೆ ಅರ್ಥ ಮಂತ್ರದ ವಿಚಾರ ಇನ್ನು ಮೆಡಿಕಲ್ ಕಾಲೇಜ್ ಬಗ್ಗೆ ಏನು ಪಾತಿರು ದಾಯಬಣ್ಣ ಮಾತೆಲ್ಲ ಪಾತಿರಿ ಅಶೋಕ್ ಕುಮಾರ್ ರೈಕಲ್ ಇನ್ನು ಪಾತಿರಿ ಅಡು ಒಂಜಿ ವಿಚಾರದಾರಿಂದ ಪಂಡ ಇನ್ನು ಸಿದ್ದರಾಮಯ್ಯ ಡಿ ಕೆ ಶಿವಕುಮಾರ್ ಇನ್ನು ಪುತ್ತೂರದ ಆ ಒಂಜಿ ಮೆಡಿಕಲ್ ಕಾಲೇಜಿನ ಬಜೆಟ್ ಸೇರಿಸೋದಿತ್ತನ ಕಾರಣದ ಆಯ್ತದ ಪಂಡ ಅಶೋಕ್ ಕುಮಾರ್ ರೈಕಲ್ ಉಪದ್ರಗ ತಡೆಯರದಿರೋದ್ರೆ ಅಕ್ಕಳ ಕಾಲೇಜ್ ಕೊರಿಯರು ಏಪ ತುಡಲ ಬರ್ರಿ ಅಸೆಂಬ್ಲಿ ಡಿಪ್ಪು ಆ ಬಾಕಿ ಸಂದರ್ಭ ಡಿಪ್ಪು ಸಿದ್ದರಾಮಯ್ಯ ತೂಣಗ ಡಿ ಕೆ ಶಿವಕುಮಾರ್ ತೂಣಗ ಮೆಡಿಕಲ್ ಕಾಲೇಜ್ ಮನಪಡ ಹೊರ ಮೆಡಿಕಲ್ ಕಾಲೇಜ್ ಶಬ್ದ ಉಂತಾಡು ಬಂಡದೆ ಇಲ್ಲಿ ಸಿದ್ದರಾಮಯ್ಯ ಡಿ ಕೆ ಶಿವಕುಮಾರ್ ಮೆಡಿಕಲ್ ಕಾಲೇಜರ ಸೇರಿಸೋಣ ಕೆಲಸ ಕರೆಮಂತೀರಿ ಕೆಲವರಿಗೆ ನೆಲ್ಲ ಅರ್ಥ ಆತಿಜಿ ಬಜೆಟ್ನ ಓದನಾಗ ಸರಿ ಕೇರಡು ಕೆಬ್ಬಿ ಬಿಡುದು ಕೇರಡು ಹೇಮನಾ ಶೆಟ್ಟಿ ಎಂಕಲ ಪದ್ಮನಾಭ ಪೂಜಾರ ಮುರಳೀಧರ ಮತ್ತು ಎಂಕಲ ಬ್ಯಾಂಗ್ಳೂರ್ ಇತ್ತ ಬಜೆಟ್ ಓದನ ಯಾರು ಸರಿಯಾದ ಕೇಂದೆ ಪುತ್ತೂರಿನಲ್ಲಿ
ಮೆಡಿಕಲ್ ಕಾಲೇಜ್ ಕದಮನ್ ಪರಬಲ್ಲಿದೆ. ಉದ್ದೇಶಿಸಲಾಗಿತ್ತು ಸಾಲ್ದಕ್ಲು ಆ ಒಂದು ಉಳ್ಳೇದು ಶಬ್ದ ದಾಯಿ. ಬರ್ತದ್ರಿ. ಅದಕ್ಕೆ ಪೂರಕವಾಗಿ 400-500 ಬೆಡ್ಡಿನ ಆಸ್ಪತ್ರೆ ನಾವು ಮಾಡ್ತೇವೆ ಎಂದು ಇನ್ನು ಕನ್ನಡ ಅರ್ಥ ಆಪಡಕ್ಲೆ ಅರ್ಥ ಅವು ಕನ್ನಡ ಅರ್ಥ ಆದಕ್ಕೆ ದಾಳ ಮನಪೆರಾಪುಜಿ ಮಾಜಿ ಶಾಸಕರಾದಿಪ್ಪು ಆತರ ಕೆಲವು ಸಂಕುಚಿತ ಮನೋಭಾವನೆ ಜನಕ್ಕಳಿಪ್ಪು ಆತರ ಕೆಲವು ವಿಗ್ರಹ ಸಂತೋಷಗಳಿಪ್ಪು ಅಕ್ಲೆ ಕನ್ನಡ ಅರ್ಥ ಆಗಿಲ್ಲ. ಸಿದ್ದರಾಮಯ್ಯರನ್ನ ಶುದ್ಧವಾದ ಕನ್ನಡ ಇನಿ ಪುತ್ತೂರಿನಲ್ಲಿ ಮೆಡಿಕಲ್ ಕಾಲೇಜ್ ಮಾಡಲು ಉದ್ದೇಶಿಸಲಾಗಿದ್ದು ಪಂಡ ಈಗ ಅರ್ಥದ ಆಯ್ತದ ಪಂಡ ಇನ್ನು ಮೆಡಿಕಲ್ ಕಾಲೇಜ್ ಬಗ್ಗೆ ಅಪಸ್ವರ ಪಾತ್ರ ಜನಕ್ಕಳು 1 ನಿಮಿಷ ಆತ್ಮಾವಲೋಕನ ಮಾಡ್ಪಡ್ದ ಪಾತ್ರನು ಈ ಸಂದರ್ಭ ಪಂಡದೆ ಇನ್ನು ಹೇಮರಾಜ್ ಶೆಟ್ಟಿ ಒಂಜಿ ಪಾತ್ರ ಪಂಡರಿ ಎಂಕ್ಲೆ ಫೋನ್ ಬತ್ತೀರಿ ಎಂಕಲ ಅಶೋಕ್ ರೇಖಲ ಪಿ ಎಂಕ್ಲೆ ಮಾತ ಫೋನ್ ಬಂತೀರಿ ಎಲ್ಲ 10:30 ಗಂಟೆಗೆ ನಿಕ್ಲ ಮಾತಿರ ಬರೋಡು ದಾಯಿ ಅಧಿಕಾರಗಳು ಬರ್ಪೇರಿ ಬ್ಯಾಂಗ್ಳೂರ್ದು ಬೇತೆ ಬೇತೆ ಕಡೆ ಹಿಡ್ದು ಮೆಡಿಕಲ್ ಕಾಲೇಜ್ ಬಗ್ಗೆ ಜಾಗೆ ತುಯರ ಬರ್ಪೇರಿ ಇನ್ನು ಬಜೆಟ್ ಘೋಷಣೆ ಆದ 15 1 ತಿಂಗಳಾತಜಿ 15-20 ದಿನಟ್ಟು ಮೆಡಿಕಲ್ ಆಫೀಸದ ಜಾಗೇರಿ ಆತರ ಇರೋ ಬಗ್ಗೆ ಇನ್ನು ಪರಿಶೀಲನೆ ಮಾಡ್ಪೇರ ಅಧಿಕಾರಗಳು ಬರ್ಪೇರದ ಬಂಡ ಅವು ಕಾಲೇಜ್ ಆರ ಉಂಡೋ ಇದ್ಯೋದು ಅನ್ಪಡಕಳಿ ಇನ್ನು 1 ನಿಮಿಷ ಆತ್ಮವಿಮರ್ಶೆ ಅನ್ಪಡೋದು ಅನ್ಪಡೋ ವಿಚಾರ ಯಾರು ಸಂದರ್ಭ ಬರ್ಪೆ ಅಕದ್ದಾಲ ಕೆಲಸ ಇದ್ದದ ಬರ್ಪಡಕಳ ಹತ್ತಿ ಇನ್ನು ಆಫೀಸರ್ಸಲ್ಲಿ ಬರ್ಪೇರಿ ಇನ್ನು ಅಶೋಕ್ ಕುಮಾರ್ ಪಂಡಿದ್ದಾರೆ ಬಂಡ ಈ ಒಂದು ಅವಧಿ ಮುಗಿಪಡೆದು ಯಾರು ಶಂಕುಸ್ಥಾಪನೆ ಮನ್ಪದ ಆ ಶಂಕುಸ್ಥಾಪನೆ ಮನ್ಪಾರ ಪಂಡಿರತ್ತ ಐಕ್ ಪೂರಕವಾದಿ ಎಲ್ಲ ಅಧಿಕಾರಿಗಳು ಬರ್ಪಣದನ್ನು ಪಡೆದು ಇನ್ನು ಮಾಜಿ ಶಾಸಕರಿಪ್ಪು ಆ ಥರ ಯಾಣೆ ಆ ಅಪಸ್ವರ ಅವ ಆಗ್ಲಿಕ್ಕುಂಟ ಹೋಗ್ಲಿಕ್ಕುಂಟ ಅದನ್ನು ಪಡಕಲಿ 1 ನಿಮಿಷ ಅರ್ಥ ಮನ್ಪಡ್ದ ಪಾತ್ರನು ಈ ಸಂದರ್ಭ ಪಂಡಿದೆ ಇನ್ನು ಅಶೋಕ್ ಕುಮಾರ್ ಐಕಲ್ ಯಾಣೆ ಪುಗಾರ್ನತ್ತಿ ಇತಿ ಹೇಮರಾಜ್ ಪಡೆ ಪುಗಾರ್ದಾಲ ಆಯರೈತಿ ಅಡ ಒಂಜಿ ಪಾತ್ರ ಪಣಪೆ ಅಶೋಕ್ ಕುಮಾರ್ ರೇಖಲೆ ಓದಿಕೆ ಮನ್ಪುಣ ಬುಕ್ಕೊಂಜಿ ಶಾಸಕರು ಏರಾಳ ಉಳ್ಳೇರ ಒಂದು ನಿಮಿಷ ಆಲೋಚನೆ ಮಂತನ ಯಾನ ಪಣಪೆ ಅಶೋಕ್ ಕುಮಾರ್ ರೇಖಲೆಗೆ ಹೋಲಿಕೆ ಮನ್ಪುಣ ಬುಕ್ಕೊಂಜಿ ಶಾಸಕರು ಬಂಡ ಆ ಅಶೋಕ್ ಕುಮಾರ್ ರೇಖಲು ಮಾತ್ರ ತಂದೆ ಬುಕ್ಕೊಂಜಿ ಎಂಬೆಲೆ ನೀ ಅಶೋಕ್ ಕುಮಾರ್ ರೇಖೆ ಸರಿಸಾಟಿ 10 ನಂಬಡ ವಿಚಾರಣು ಈ ಸಂದರ್ಭ ಪಣದೆ ಇನ್ನು ನಮ್ಕೊಂಜಿ ಜವಾಬ್ದಾರಿ ಉಂಡು ನಂಗೊಂಜಿ ಕರ್ತವ್ಯ ಉಂಡು ಇನ್ನು ಕಾಂಗ್ರೆಸ್ ಪಕ್ಷ ಕಾರ್ಯಕರ್ತರಿಗೆ ಮಾತ್ರ ಅತ್ತೆ ಪುತ್ತೂರು ಕ್ಷೇತ್ರ ಮಾತಾ ನಾಗರಿಕ ಬಂಧುಗಳಿಗೆ ಮಾತ್ರ ಅತ್ತೆ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಇನ್ನು ಹೆಮ್ಮೆದ ಮೆಡಿಕಲ್ ಕಾಲೇಜ್ ಕೊಂತ ಅಶೋಕ್ ಕುಮಾರ್ ರೈಕಲ್ನ ಬೆರಿಸಾಯಾದ ಆರ ಒಟ್ಟಿಗೂ ಏಪಳ ಉಂತುನ ಮುಖಾಂತರ ಆರಿಗೆ ಮಳ್ಳ ಶಕ್ತಿ ಆದ ನಮ್ಮ ಆರೊಟ್ಟಿಗಿತ್ರ ಮಾತೆಲ್ಲ ಉಂತೋಡು ಆರೆಗೆ ಆ ಸರ್ವ ಆ ದೇವರು ಆರೆಗೆ ದೀರ್ಘಾಯುಷ್ಯ ಕೊರಡು ಆರೋಗ್ಯ ಕೊರಡು ನಲ್ಲ ಹೆಚ್ಚಿನ ಇಚ್ಛೆನ ವಿಚಾರನು ಆಲೋಚನೆ ಬಂತದ್ದು ಇನ್ನು ಪುತ್ತೂರು ಕ್ಷೇತ್ರ ಅಭಿವೃದ್ಧಿ ಬದ್ಧ ಕೆಲಸ ಮನ್ಪಡಂಚಿನ ಕೆಲಸ ಕಾರ್ಯಗೂ ಇದು ಬಾರಿ ಮಲ್ಲ ಶಕ್ತಿ ದೇವರಿಗೆ ಕೊರಡು ಪಾತ್ರ ಪಡೆದು ಇನ್ನು 6ನೇ ಕ್ಷೇತ್ರ ಅತ್ತಲ್ಲ ಇನ್ನು ಕೊಯ್ಲಾಡೆ ಪಶು ಇಂಜಿನ ಕಾಲೇಜಿ ಪಶು ಸಂಗೋಪನಾ ಕಾಲೇಜ್ ಇತ್ತನ ಸಂದರ್ಭಡು ಇನ್ನು ಸಿದ್ದರಾಮಯ್ಯ ಆಣಿ ಮುಖ್ಯಮಂತ್ರಿ ಪುನಗೈಕು ಉದ್ಘಾಟನೆ ಮಾಡಲ ಸರಿಯಾದ ಕೆಲಸ ಕಾರ್ಯದಿಂದ ನಾವು ಮುಂದುವರಿನ ಅವಕಾಶ ಸಂದರ್ಭಗಳು ಜಿಲ್ಲೆ ದಕ್ಷಿಣ ಕನ್ನಡ ಕೋಟಿ ರೂಪಾಯಿ ಬಜೆಟ್ ಎಂಗ್ಲ ಪೇಪರ್ದ ಮುಖಾಂತರ ತೀಯ ಇನ್ನು ಚರಳದ ಮುಖಾಂತರ ತೀಯ ಕೆಲವು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಇನಿ ಕೆಲಸ ಮನ್ಪೇರ ತಾಕತ್ತಿದ್ದ ಕೆಲಸವನ್ನು ಬೇರೆ ಅನುಭವ ಇದ್ದಂದನ ಕೆಲವು ಶಾಸಕರೇ ಇನಿ ಪಾತೆರ್ನಾಗ ಅಣಿ 7-10 ಜನಕ್ಕೂ ಸರಿಯಾದ ಉತ್ತರ ಕೊರ್ಪಡ ತಾಕತ್ತಿತ್ತನ ಔಷನ್ಮನ ಅಶೋಕ್ ಕುಮಾರ್ ಐಕಲ ಉತ್ತರ ಕೊರೋದು ಆಕಲ ಬಾಯಿ ಮುಚ್ಚಿಸವನ ಕೆಲಸ ಕಾರ್ಯ ಮಂತ್ರಿ ವಿಚಾರ ಪಣದೆ ಬುಕ್ಕೊಂಜಿಗೆ ವಿಚಾರ ಪಂಡೆ ಜನ ಪಾತ್ರ ಅಂತಾಬೆ ಆರು ಪ್ರಥಮ ಬಾರಿ ಶಾಸಕರು ಯಾಣಿತ ಪದ್ಮನಾಭ ಪೂಜಾರನ ಪಂಡೆ ಕೆಲವು ಜನ ಪ್ರಥಮ ಶಾಸಕರಾಯನಕ್ಲೆಗೆ ಇನ್ನು ವಿಧಾನಸಭೆ ಸರಿಯಾದ ವಿಧಾನಸೌಧದ ಉಳಾಯಿಪೋದು ಓಳು ದಾಯ್ತೊಡು ತೂಪಣಂಚಿನ ಸಂದರ್ಭನೇ ಆತಜಿ ಕೇವಲ 2 ವರ್ಷ ಆತಜಿ ಆಂಡ ಅಶೋಕ್ ಕುಮಾರ್ ರೈಕಲು ಇನ್ನು 200 ಏತೆ ನಮ್ಮ ಶಾಸಕರೆಲ್ಲ ಅಕ್ಕಳ ಮಾತನ್ನು ವ್ಯತಿರಿಕ್ತವಾದ ಇನ್ನು ಮಳ್ಳ ಧ್ವನಿಟ್ಟು ಮಳ್ಳ ಗಟ್ಟಿದ ಸ್ವರ ತಾಕತ್ ಅಶೋಕ್ ಕುಮಾರ್ ರೈಕಲು ನಮ್ಮನೆ ಹೆಮ್ಮೆ ಪಡೋಡು ನಮ್ಮನೆ ಪುತ್ತೂರು ಕ್ಷೇತ್ರ ಪುತ್ತೂರು ಕ್ಷೇತ್ರದ ಕಾಂಗ್ರೆಸ್ ಕಾರ್ಯಕರ್ತರು ಸಂತೋಷ ಪಡೆಯೋಡು ದಾಯ ಪಂಡ ಅಂಚೆ ತಾಕತ್ತದ ಇನ್ನು ಅಶೋಕ್ ಕುಮಾರ್ಗೆ ನಮ್ಮ ಚುನಾವಣೆ ಕೆಲಸ ಬಂತು ನಮ್ಮ ಧನ್ಯತಾ ಭಾವನೆ ನಂಗೆ ಮಾತಿನ ಜೈ ಹಿಂದ್. ಕೊರಿಂಜ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನದ ಟ್ರಸ್ಟಿಲ್ ಶ್ರೀಯುತ ಯೋಗೀಶ್ ಪೂಜಾರಿ ಕಟ್ತಿಲ ಪ್ರತಿ ವರ್ಷಲೂ ನಮ್ಮ ಕಂಬಳಕೂಟಗೂ ಬತ್ತೊಂದು ನಂಗೆ ಸ್ಫೂರ್ತಿ ಆದಿಪ್ಪುನಾರು
ಈ ವರ್ಷ ನಮ್ಮೊಟ್ಟಿಗೆ ಬತ್ತರಡ್ಡ ಪಾತ್ರದ ಮದಿಪು ಕೊರಡು ಪಂದೆ ವಿನಂತಿ ಮಂತೊಂದುಲ್ಲೆ ಬಲಿ ಯೋಗೀಶಣ್ಣ. ಐದನೇ ಸಾಲ್ ಇಚ್ಚಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರಗಡೆ ವಿಕ್ರಮ ಕರೆಕ್ಟ್ ಬಾರೇಪಲ್ಲಿ ದಡ್ಡಕಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಇಚ್ಚಲಂಗೋಡು ಗಡಿಪಾಡು ಮನೆ ಆರಾಧ್ಯ ದೇವರು ಶ್ರೀ ಪಂಚಲಿಂಗೇಶ್ವರ ಸ್ವಾಮಿನ ಪಾದಚರಣಗೂ ವಂದಿಸುವುದು ವಿಶೇಷವಾದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿದ ಪಿತ್ರೋಳಿ ಕಳಾಪೆಯಲ್ಲಿ ಚೇತನ್ ಸುವರ್ಣ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ನಾರೆಗುತ್ತಮಾನಿ ಹರೀಶ್ ಶೆಟ್ಟನ 3 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಅಶೋಕ್ ಕುಮಾರ್ ನೆತಬೇರಿಗೆ ಪಿತ್ರೋಳಿ ಕಳಾಪೆಯಲ್ಲಿ ಚೇತನ್ ಸುವರ್ಣ 1 ನಂಬರ್ದಲ್ಲಿ ಅಲಂಕಾರ ಪರಾರಿಗುತ್ತು ರಾಧಾಕೃಷ್ಣ ರೇಕ್ಲೇಗಲ ನಾಯರ್ದ ಮಲ್ಲ ಸಾಲ್ದ ಬೇರಿಕೆ ನಾಯರ್ದ ಎಲ್ಲಿಯರನ ಸಾಲು ಮಾತ ಹಿರಿಯ ಅಣ್ಣ ನಾಯರ್ದ ಎಲ್ಲಿಯ ಜಮಟ ಗಮನಿಸಲಿ ನಾಯರ್ದ ಮಲ್ಲ 2 ಸಾಲು ಮಾತ್ರ ಬಾಕಿ ಪುನು ಆಯ್ತಾ ಬೇರಿಕೆ ನಾಯರ್ದ ಎಲ್ಲಿಯ ಸಾಲು ಉಪ್ಪಿನಗಡ್ಡೆ ಇರ್ಮಾಲ್ ಪುಚ್ಚೊಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ್ 2ನೇ ನಂಬರ್ದಲ್ಲಿಗಲ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 2ನೇ ನಂಬರ್ದಲ್ಲಿಗಲ ಅಶೋಕ್ ಕುಮಾರ್ ಲೈಕ್ಲನ ಮುಡಾರಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿಚನ 1ನೇ ನಂಬರ್ದಲ್ಲಿಗಲ ಬೆಳ್ತಂಗಡಿ ಅಚ್ಚಿನಾಡಿಕ ಪಪ್ಪು ಶೈಮ್ ಶೈನ್ರನ 1ನೇ ನಂಬರ್ದಲ್ಲಿಗಲ ಹೊರಡು ಸಂತೋಷ ಓ ಕೆಲ ವರ್ಷದ ಪಿರೌಡು ಅಶೋಕ್ ಆತನ ಕುಮಾರ್ ಧಾರ್ಮಿಕ ಕ್ಷೇತ್ರ ಮೂಜಿ ಭಾಷ ಆತನು ಇನಿ ಮಠದ ಭಟ್ರದ ಹಾ. ಮಹಿಷಾಮರ್ದಿನಿ ಅಮ್ಮನ ಜೀರ್ಣೋದ್ಧಾರ ಹತ್ರ ಆ ನೇತೃತ್ವ ವಹಿಸಿ ಮಿಜಾರಾಜ್ ಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟನ 2ನೇ ನಂಬರ್ದಲ್ಲಿಗಲ ಪುತ್ತೂರು ವಾಹನ ಮಜಲ್ ಲೋಕೇಶ್ ಕೆ ಪೂಜಾರಿಗಲ ಪದವಕಕ್ಕೆ ಬೆಟ್ಟ ವತ್ಸಲ ವೈಶಾಖ ವೈಭವ ಮಂಡಲ 1ನೇ ನಂಬರ್ದಲ್ಲಿಗಲ ಅಡಲಕಟ್ಟ ತುಪ್ಪೆ ಪದ್ಮನಾಭ ಪೂಜಾರಿಗಲ ಈ ಜಿಲ್ಲೆಡೆ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಗಲ ಎಡಪದ ಕಣ್ಣೂರಿ ತುಕಾರಾಮ್ ಗೌಡ್ರೇಗಲ ಸರಿಯಾಗಿ ನಂಚಿನ ಸಾನೂರು ಸೇನರ ಬೆಟ್ಟ ತ್ರಿಶಾಲ್ ಜಗದೀಶ್ ಪೂಜಾರ್ 2ನೇ ನಂಬರ್ದಲ್ಲ ಪೆರುವಾಜ ಲಿನ್ ಡಿಸೋಜರ್ನ ಇರಲು 5ನೇ ಸಾಲಿಗೆ ಬರೋದು ನಿಕ್ಲಿ అయితే మరికి ఇర్మాల్ డాక్టర్ చింతన్ రోహిత్ ఎగ్డేరిగ్ల ಇನಿ ಕಂಬಳದ ಸಾರಥ್ಯ ವಹಿಸನಗಲ ಬೆಲಕರಲೆ ಅಜ್ಜರಮನೆ ಶೇಖರ್ ಶೆಟ್ ನಿರ್ಲೆಗ್ಲ ಒವ್ವೆ ಟೀಕೆ ಬತ್ತಲ ಅನಂತಾಡಿ ಬಾಕಿಲೆ ಗೊತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರಿಗ್ಲ ಪರಂಗಿ ಬೆಟಕಿದ ಬಿಟ್ಟು ಧನುಷ್ ಧರ್ಮ ಮಾಡಿವಾರೇಗ್ಲ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 1ನೇ ನಂಬರ್ದಲ್ಲ ಮುಡಾರ ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿಚಿನ 2ನೇ ನಂಬರ್ದಲ್ಲಿಗ್ಲ ಸಂತೋಷ ಒಂದುಂಡು ಇನಿ ಜಿಲ್ಲೆಡೆ ನೆಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ 1ನೇ ನಂಬರ್ದಲ್ಲಿಗ್ಲ ವಿಟ್ಲವರಪಾಡಿ ಅಂಡ ಉಮೇಶ್ ಕೌಡರಿಗ್ಲ ಕಂಬಳ ಒಂಜಿ ವೈಷ್ಟ್ಯಪೂರ್ಣವಾದ ನಡತೊಂದು ಉಂಡು ಪನ್ನರನಕ ಪೂರ ಹೇಮ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯನ್ 2ನೇ ನಂಬರ್ದಲ್ಲಿಗ್ಲ ಸತ್ಯದೇ ಮತ್ತೆ ಹಿರೇಬಂಡಾಡಿ ಪೆರಬೆ ಹರೀಶ್ ಶೆಟ್ರಿಗ್ಲ ಇಲ್ಲದ ಕುಟುಂಬ ನಾಯರ್ ಜಲ್ಲೆ ಸಾಲ್ ದಕ್ಲ ಬರಡು ಆಹಾರದ ಹಾ, ಬಲಿ. ಮೇಳ ಈತ ಪುಟ್ಟಣ್ಣ ಬಲಿ. voting ದ ವ್ಯವಸ್ಥೆ ಬೇತೆನೆ ರೀತಿಯ ಕಲ್ಪನೆ ಇದ್ದು ಒವ್ವೇ ರೀತಿಯ ದುಡ್ಡದ ಖರ್ಚಿದೆ ಯೋಜನೆ ಮಲ್ಪಂಚಿನ ಪಿತ್ರೋಳಿ ಕಲಾಬೆಲ್ ದಕ್ಕಲು ವಿಜಯ ಕರೆಕ್ಟ್ ವಿಕ್ರಮ್ ಕರೆಕ್ಟ್ ನಾರೇ ಗೊತ್ತು ದಕ್ಕಲು ನಾಯರ್ದ ಮಲ್ಲ ಆಜಿನೇ ಸಾಲ್ ಎಡ್ಡ ರೀತಿಯ ನೇತೃತ್ವ ಕೊರ್ನಾಂಡ ವಾ ರೀತಿದ ಕೆಲಸ ಮಲ್ಪಲ್ಲಿ ಬಂದದ್ದು ಇನಿ ವೇದಿಕೆ ರೀತಿನಂಚಿನ ಮಲ್ಲ ಗೌರವಂತರು ಪೂರ ಉಲ್ಲೇಖ ಮಲ್ತಿರು ಇನಿ ಶಾಸಕರ ಅದು ಬೋರ್ತೆರ ಪಿತ್ರೋಡಿ ಕಲಾಪದಲ್ಲಿ ಚೇತನ್ ಸುವರ್ಣ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ನಾರೆಗುತ್ತಮಾನಿ ಹರೀಶ್ ಶೆಟ್ಟನ 3 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಒವ್ವೇ ರೀತಿಯ ದುಡ್ಡದ ಅಪೇಕ್ಷೆ ಇದ್ದಂತೆ ನೇರ ನೋಡೆ ನುಡಿಟ್ಟು ಮಾತ ಸಮುದಾಯ ಎಲ್ಲ ಒಟ್ಟಿಗೆ ಸೇರಿಸ ಒಂದು ಕೊಡುಪಂಚಿನ ಒಂದು ಶಾಸಕರು ಇನಿ ಏತು ದಿನ ಶಾಸಕರ ಉಲ್ಲೇಖ ಬಂದದ್ದು ಅಣ್ಣಬಲೆ ಪಿತ್ರೋಳಿ ಕಲಾಬೆಲ್ ದಕ್ಕಲು ಬಲೆ ಅಲಂಗಾರು ಪರಾರಿ ಗೊತ್ತು ದಕ್ಕಲು ಅಲಂಗಾರು ಪರಾರಿ ಗೊತ್ತು ಕೆಲಸ ಶಾಶ್ವತವಾದ ಅವು ಪಿತ್ರೋಳಿ ಕಲಾಬೆಲ್ ದಕ್ಕಲು ಕರೆಕ್ಟ್ ಉಳ್ಳೇರು ಬಲೆ ಗಂತು ಬಲೆ ದೃಷ್ಟಿಡು ಆರು ಕೆಲಸ ಮಂತದಲ್ಲಿರು ನೇರ ನಡುತ್ತ ಒಂಜಿ ವ್ಯಕ್ತಿತ್ವ ಬನರ ಕರ್ನ ಏನೊಂಜಿ ವಿಚಾರನ ಉಲ್ಲೇಖ ಮಲ್ಪರ ಸಂತೋಷ ಪಡೊಂದಿಲ್ಲ ಕರ್ನ ಕೆಲವು ಅಲಂಗಾರು ಪರಾರಿ ಗೊತ್ತು ದಕ್ಕಲು ಇಲ್ಲಡೆಗೆ ಏನೊಂಜಿ ಕೆಲಸದ ವಿಚಾರ ಅಲ್ಲ ನಾಯರ್ದ ಮಲ್ಲ ಭಾಗ ದಕ್ಕಲು ಅಪಕಾರ ಬಲಿ, ಸಂದರ್ಭ ಬಲಿ, ನಿಖಿಲ್ ಬಲಿ. ಯೋಗೀಶಣ್ಣ ಹಿರಿಗೆನ್ ಕ್ಷಣಿಕವಾದ ದನಲ್ಲ ಉಲ್ಲೇಖ ಮಲ್ತದ್ದು ಬೆರಿತಾಟದ್ದು ಮೋನೆ ತಕ್ಕ ಪಾತ್ರದ ಕಡಪುಳ್ಳಿ ಆಂಡ ಈ ಸಂದರ್ಭ ಬೇರೆ ರೀತಿಯ ಆ ಪಾತ್ರ ಪನ್ಪುಜಿ ಆಂಡ ಒಂಜತ್ತು ಒಂಜಿ ನೈನೆ ಕೆಲಸ ಮಲ್ಪ ಅಂಚಿನ ಒಂಜಿ ದೃಢ ಒಂಜಿ ಸ್ಪಷ್ಟವಾದ ಅಂಚನ ಉಲ್ಲೇಖ ಮಲ್ತಿರು ಇನಿ ರಾಜಕಾರಣಿ ಬಂಡ ಮಾತೆರ್ಲ ಮೋನೆ ತಕ್ಕ ಪಾತೆರ್ದು ಬಲ್ನೈಡು ಕೂಜಲ್ ದತ್ತನ ಪಿತ್ರೋಳಿ ಕಲಾಬೆಲ್ ಚೇತನ್ ಸುವರ್ಣ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಅಲಂಗಾರು ಪರಾರಿ ಗೊತ್ತು ರಾಧಾಕೃಷ್ಣ ರೈಕುಲ್ನರ ವಿಜಯ ಕರೆಕ್ಟ್ ಮತ್ತೆ ಬೆರಿಕೆ ನಾಯರ್ದಲ್ಲಿ ವಿಭಾಗದ ಸಾಲು ಅರ್ನ ದೂರದರ್ಶಿದ ಕಲ್ಪನೆಗೆ ಇನಿ ರಾಜ್ಯೋಡೆ ಒಂಜಿ ಪುದರ್ ಪಡೆಪಂಚಿನ ವ್ಯಕ್ತಿ ಅಣ್ಣ ಉಲೆಪ್ಪಾಡಿ ಪಲ್ಲೋಡು ಬೀಡದಕ್ಕಲ್ಲ ಮೊಗರು ಕೋರಿರದಕ್ಕಲ್ಲ 11ನೇ ಸಾಲಿಗೆ ಬರಡು ಈ ಸಂದರ್ಭ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಎ ನಚ್ಚಕೊಡಂಗೆ ನರಿಂಗಾಣ ದಕ್ಕಲು 14ನೇ ಸಾಲಿಗೆ ಬರಡು ಮುನಿಯಾಲು ಬಿ ಸೂರ್ಯ ಕುದೂರು ದಕ್ಕಲು 17ನೇ ಸಾಲಿಗೆ ಬರಡು ಸದಸ್ಯರು ಒಂದಿಸ ಒಂದು ಮಿಜಾರಾರಿ ಮೀನಾಕ್ಷಿ ಎ ಸಾನೂರು ಸೇನರ ಬೆಟ್ಟು 18ನೇ ಸಾಲಿಗೆ ಬರಡು
ಪ್ರೀತಿ ವಿಶ್ವಾಸದ ದ್ಯೂತಕ ಅವು ಶಕ್ತಿ ಅಶೋಕ್ ಕುಮಾರ್ ರೈಕ್ಲ ಪನ್ಪುನ ಯೋಗೀಶ್ ಪೂಜಾರ್ಲೆನ ಪಾತೆರ ಆ ಯೋಗೀಶ್ ಪೂಜಾರ್ಲೆನ ಪಾತೆರೆಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಇತ್ತೆ ಈಗ ಚಲನಚಿತ್ರ ರಂಗದ ಒಂದು ತಾರೆ ಸುಜಿತ್ ಸುಪ್ರಭ ಇವರಿಗೆ ಕಂಬಳದ ಬೆತ್ತದ ಸ್ಮರಣಿಕೆ ನೀಡಬೇಕಾಗಿ ನಮ್ಮ ಅಶೋಕ್ ಕುಮಾರ್ ಅವರ ಹತ್ರ ಕಂಬಳದ ಅಧ್ಯಕ್ಷರ ಹತ್ರ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಓ ಓ ಓ ಹಾ ಕೊರ್ಪ ಹೀರೆಗೆ ನನ್ನ ಬಿಡ್ಸೋದು 31ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳಡು ಭಾಗವಹಿಸೋದನ್ನ 7 ಜೊತೆ ಕಣಪಲಾಯ್ದು ಇರಲಿಡಿ. ಹಾ 7ರ ಕೋಲುಲ ಆಜರ ಕೋಲ್ ನಿಶಾನಿಗೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎರಲು ನಿಶಾನಿಗೆ ನೀರು ಪಾಡ್ದ 7ರ ಕೋಲ್ ನಿಶಾನಿದ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಇರ್ಲಿಗೆ ಹೊರ ಚಪ್ಪಾಳಿದ ಅಭಿನಂದನೆ ಮಾತಿರಲ ಮಲ್ಪೊಡಾಪನು ಆಜರಕ್ಕೆ ಸುರುಕು ಪಾಡ್ಯರು 7ರಕ್ಕೆಲ್ಲ ಪಾಡ್ಯರು ಆಂಡ 7ರತ್ತ ಮಾತ್ರ ಕನ್ಸಿಡರ್ ಮಲ್ಪನು ಬೊಟ್ಟೇರಿ ಆಜರ ಕೋಲ್ ನಿಶಾನಿಗೆ ಪ್ರತ್ಯೇಕವಾದ ನಿಡ್ಡೋಡಿಕಾನ ರಾಮಸುವರ್ಣನ ಏರ್ಲು ಆಜರ ಕೋಲ್ ನಿಶಾನಿಗೆ ನೀರು ಪಾಡ್ದ ಐಕ್ಯರು ಒಂದು ಅಭಿನಂದನೆ ದಯ ಬಂಡ ಚಪ್ಪಾಳೆ ತಟ್ಟೋಡು ಇಡಗಿ ಬಿಡ್ಪ ಕಣಪಲಾಯದ ಬುಡಕಟ್ಟೆ ಸುಧೀರ್ ದೇವಾಡಿಗರ ಬೋಳಾರದ ಇರಲಿಲ್ಲ ಬೈಂದೂರು ಭಾಸ್ಕರ ದೇವಾಡಿಗರೆ ನಿಡ್ಡೋಡಿ ಕಾಣದ ಇರಲಿಲ್ಲ ಗಿಡ್ತಿದ್ದೀರಿ ಬುಡ್ಪಲೆ ಇಡಗೆ ಕಣಪಲಾಯದ ಸ್ಪರ್ಧೆಯನ್ನು ಮುಕ್ತಾಯ ಮಾಡ್ತಂದಳು. ಕೂಡದ ಅಧ್ಯಕ್ಷರಾದ ನೇಮಕ ಆಯ್ನಾರೆ ಬೇತೆ ಬೇತೆ ಕ್ಷೇತ್ರದ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ನಂಗೆ ಕೊಂಚ ಶಕ್ತಿ ಆದಿತ್ತನಾರೆ ಶ್ರೀಯುತ ಅಮಲ ರಾಮಚಂದ್ರರೇ ಇಳಿತ ಕೂಟದ ಉದ್ದೇಶ ಪಾತ್ರ ನಾನು ವಿನಂತಿ ಮಲ್ತಂದುಲ್ಲೆ ಇಳಿತ ಕಂಬಳ ಕೂಟವು ನಮ್ಮ ಇದೆ ಬತ್ತನಕಲು ಶ್ರೀಯುತ ದಿನೇಶ್ PVR ಪುತ್ತೂರು ಕೋಟಿ ಚೆನ್ನೈ ಕಂಬಳ ಸಮಿತಿಯ ಕಾರ್ಯದರ್ಶಿಲು ಪ್ರಧಾನ ಕಾರ್ಯದರ್ಶಿಲು ಸನ್ಮ ದಿನೇಶ್ PVR ಕೂಟಗೂ ಸ್ವಾಗತ ಮಲ್ತಂದುಲ್ಲ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟದಕ್ಲ ಬರಡು ಮಂಜುನಾಥ ಗೌಡ್ರು ಶ್ರೀಯುತ ಮಂಜುನಾಥ ಗೌಡ್ರು ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ. ಇತ್ತೆ ಅಮಲ ರಾಮಚಂದ್ರರು ಬಲೆ ಉಬಾರ್ತ ಈ ಬಂಗಾರದ ಮಣ್ಣಡು ಪುತ್ತೂರದ ಮಾನ್ಯ ಶಾಸಕರಾಯನಂಚಿನ ಸಾರಥ್ಯಟ್ ನಡಂತೊಂದಿಪ್ಪುನಂಚಿನ ಈ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ಈ ಸಭೆತ್ತ ವೇದಿಕೆ ಡಿಪ್ಪುನಂಚಿನ ನಮ್ಮ ಮಾಂತೇರ್ನ ಮೋಕೆದ ಅಣ್ಣಯ್ಯನಂಚಿನ ಅಶೋಕ್ ಕುಮಾರ್ ರೈಕುಳೆ ವೇದಿಕೆ ಡಿಪ್ಪುನ ಮಾಂತ ಗಣ್ಯಾತಿ ಗಣ್ಯ ಅತಿಥಿಲೆ ಮೂಳು ಸೇರ್ದಿನಂಚಿನ ಮಾಂತ ಕಂಬಳದ ಅಭಿಮಾನಿ ಬಂಧುಲೆ ಯಾನು ಈ ಕಂಬಳ ಕೂಟದ ಸಾರಥ್ಯನ ದೆತೊಂದು ನಂಚಿನ ಅಶೋಕ್ ಕುಮಾರ್ ರೈಕ್ಲೇನು ಅಣ್ಣ ಅಂದು ಲೆಪ್ಪುನೆ ಯಾನು ಅರೇನು ದಾಯ ಅಣ್ಣ ಅಂದು ಲೆಪ್ಪೆ ಒಂಡ ಆರು ಏನನು ಮೆಗಿಂದು ತೂವೊಂದುಲೇರು ಈ ಮೆಗಿಯಡ ಆರೆಗೆ ವಿಶೇಷವಾಯಿನ ಮೋಕೆ ಈ ನೆಲೆಟ್ಟು ಆರ್ನ ಈ ಕಂಬಳ ಕೂಟಗೆ ಇನಿ ಬರಿಯರ ಎಂಕಲ ಬಾರಿ ಸಂತೋಷ ಬಾರಿ ಹೆಮ್ಮೆ. ಈ ಕಂಬಳ ಅಶೋಕಣ್ಣ ಪಾತೇರ್ನಗ ಪಂಡೇರು ಪಿತ್ರೋಡಿ ಕಲಾವಿದರು ಚೇತನ್ ಸುವರ್ಣರ 1 ನಂಬರ್ನಲ್ಲಿ ವಿಕ್ರಮ ಕೆರೆಟ್ ಅಲಂಗಾರು ಪರಾರಿ ಗುತ್ತು ರಾಧಾಕೃಷ್ಣ ರೈಕಲರು ವಿಜಯ ಕೆರೆಟ್ ವಿಕ್ರಮ ಕೆರೆಟ್ ಬತ್ತನ ಪಿತ್ರೋಡಿ ಕಲಾವಿಬಾಯಿಲ್ ಚೇತನ್ ಸುವರ್ಣರ 1 ನಂಬರ್ದ 13:53 ಅಶೋಕ ಪಾತೇರ್ನಾಗ ಪಂಡೇರು ಅಣ್ಣ ಎರ್ಮಾಲ ಬುಚ್ಚಡ್ ಬಿಡದಾಗಲ ಕರೆಕ್ಟ್ ಒಳ್ಳೆ ಪೇಟ ತಕಳ ಉಪದ್ರ ಉಂಟು ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ತಕಲ ಬರಡು ಪೇಟ ತಕಲೆಗೂ ಗೊತ್ತಿಲ್ಲ ಓಲರ ಬಲೆ ಸಾಲ್ದೆಲೆ ದಾಯಿ ತಡಮನ್ ಪರಂತ ಗೊತ್ತಾಬಿಜತ ನಿಕ್ಲೆಗೆ ಎಲ್ಲಿನಾರ ತಕಲೆ ಜಿಲ್ಲೆದ ಒಂಜಿ ವೀರ ಕಲೆ ಅವು ಕಂಬಳದ ಬಲಿಪುನ ಅವು ಗೋಣರು
ಅವದಾಲ ಪೆತ್ತಲತ್ತು ಅವದಾಲ ಓ. ಜಿಂಕೆ ಹತ್ತು ಗೋಣೆ ಬಂದವು ಗೋಣನ ಬೆರಿಕ ನಟ್ಟು ಪೆಟ್ಟು ಬುಂಡ ಗೋಣಗ ದಾಲ ಗಣ್ಯ ಅಪ್ಪುಜಿ ಬಂದ್ಪನವು ಪೇಟ ತಗಲಿಗೆ ಗೊತ್ತಿದ್ದಿ ಆಂಡ ಅವು ನಂಕ ಗೊತ್ತುಂಡು. ಇನ್ನು ನಮ್ಮ ಊರ್ದ ವೀರ ಕಲೆ, ನಮ್ಮ ಊರ್ದ ಜಾನಪದ ಕಲೆ, ನಮ್ಮ ಊರ್ದ ಸಾಂಸ್ಕೃತಿಕ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ದಾಖಲೆ ಸಂಸ್ಕೃತಿ ಉಂಟುಂಡು ಬಂದುಲೆ ಈ ಕಂಬಳಗಳ ಅಶೋಕ್ ಕುಮಾರ್ ರೆಕ್ಕಿಲಗ ಬಾರಿ ಒಂಜಿ ಅವಿನಾಭಾವನ ವಾಯಿನಂಚಿನ ಸಂಬಂಧ ಉಂಟು. ಅಶೋಕನ್ನೇ ಸುಮಾರು ಕಂಬಳ ಕೂಟಲೇನು ನೆತ್ತ ಬೆರಿಕೆ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸದ ಕಲ ಬೆಳ್ತಂಗಡಿ ಅಚ್ಚಿನಡಕದ ಕಲ ಬರಡು ವಿಶೇಷ ವಿಚಾರ ಅರಿಮೀನಾಕ್ಷಿ ತೋಟ ಹತ್ತೂರು ಆನೆ ಮಜಲು ಪುತ್ತೂರು ಆನೆ ಮಜಲ್ ದಾಖಲೆ ಬರಡು ಮೂಜನೆ ಸಾಲಗ್ ಈ ಪುತ್ತೂರು ಕ್ಷೇತ್ರ ನಾಲ್ನೇ ಸಾಲಗ್ ಪದವು ಕಟ್ಟೆ ಬೆಟ್ಟದಕ್ಕೆಲ್ಲ ಅಡಕಲ ಕಟ್ಟದಕ್ಕೆಲ್ಲ ಬರಡು ಕಮ್ ಒಂದೆಲ್ಲ ಎತ್ತಂಡು ಆರಬಗ ಬೈಜೆ ಐದನೇ ಸಾಲಗೆ ಸಾಣೂರು ಸೇನರ ಬೆಟ್ಟದಕ್ಕೆಲ್ಲ ಪೆರುವಾಜಿದಕ್ಕೆಲ್ಲ ಬರಡು ಆಜಿನ ಸಾಲಗ ಮುನಿಯಾಳು ಎಡಪದವು ಕಣ್ಣೂರಿ ಆರು ಪುತ್ತೂರಿಗೆ ಏಳನೇ ಸಾಲಗ ಎರ್ಮಾಳು ಬೆಕರಲೆ ಅಜ್ಜರ ಮನೆ ವಿಧಾನಸಭೆ ಎರಡನೇ ಸಾಲಗ ಅನಂತಡಿ ಬ್ಯಾಕಲ ಗೊತ್ತು ಪರಂಗಿ ಬೆಡಕೆದ ಬೆಟ್ಟು ಮೂರನೇ ಸಾಲಗ ಶ್ರೀಶಂಕರ ಮೂಡುಪೆರ ಈಶ್ವರ ಕಟ್ಟೆ ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ಆರು ಆಯ್ಕೆ ಆಯ್ನೆಡ್ದು ಬುಕ್ಕ ವಿಧಾನಸೌಧಕ್ಕೆ ಪೋಯರು ಆರು ನಮಿತ್ತು ಬಾರಿ ಐತೆ ಬೇರೆ ನೆಟ್ಟ ಪರಪಾಡ ದಾಖಲೆ ಐತೆ ಬೇರೆ ಉಳಿಪಾಡಿ ಪುಲ್ಲೋಡಿ ಪೀಡ ದಾಖಲೆ ಮೊಗರು ಕೋರಿಯಾರ ದಾಖಲೆ ಬಲಿ ಅಶೋಕನ್ನೇ ವಿಧಾನಸೌಧದ ಕುಳ್ಳೊಂದು ಅಣ್ಣ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸ ದಾಖಲೆ ಬೆಳ್ತಂಗಡಿ ಅಚ್ಚಿನ ದಾಖಲೆ ಬಲಿ ಮುಡಾರ ಅಚ್ಚೊಟ್ಟು ದಾಖಲೆ ಬರ್ತೀರಿ ಬೆಳ್ತಂಗಡಿ ಅಚ್ಚಿನ ದಾಖಲೆ ಬರಡು ಬಲ ಮೆಡಿಕಲ್ ಕಾಲೇಜ್ ಎರ್ಮಾಳ್ ಪುಚ್ಚೊಟ್ಟುಪೇಟೆ ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ 2 ನಂಬರ್ದಲ್ಲಿ ವಿಜಯ ಕೆರೆಟ್ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ 2 ನಂಬರ್ದಲ್ಲಿ ವಿಕ್ರಮ ಕೆರೆಟ್ ಪುತ್ತೂರಿಗೆ ಬರ್ತೀನಿ ಬಂದುಲೆ ಮೆಡಿಕಲ್ ಕಾಲೇಜ್ ಬಂದಾಗ ಆಯ್ತಾ ಬೆರಿಕ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸ ದಾಖಲೆ ಉಳ್ಳಿರಿ ಬೆಳ್ತಂಗಡಿ ಅಚ್ಚಿನ ದಾಖಲೆ ಬರಡು ಅಗ್ಲ ಪಂಡರು ಬಜೆಟ್ ಐತೆ ಬೆರಿಕ ಮಿಜಾರ ಅರಿಮೀನಾಕ್ಷಿ ತೋಟ ಬಿ ಪುತ್ತೂರು ಆನೆ ಮಜಲು ದುಂಬು ಪಡ್ನೋದಿದ್ದಾರೆ ಪುತ್ತೂರಿಗೂ ಮೆಡಿಕಲ್ ಕಾಲೇಜಿಗೂ ಹೋರಾಟ ಹೊಂದಿತ್ತು ಅಪ್ಪಗೆ ಬಂಡೋದಿದ್ದಾರೆ ಪುತ್ತೂರಿಗೂ ಹೋರಾಟ ಮಲ್ತನ ಮೆಡಿಕಲ್ ಕಾಲೇಜ್ ಬರ್ಪುಂಡ ಅವು ಕುಟ್ಲಾಗ ಬರುವ ಎಂದು ಇತ್ತೆ ಬಂದ್ಪೇರು ಅಗ್ಲೆ ಪುತ್ತೂರಿಗೂ ಬಜೆಟ್ ಇಟ್ಟು ಬತ್ತನ ಮೆಡಿಕಲ್ ಕಾಲೇಜ್ ಬರ್ಪುಂಡ ಅಂದು ಎಲ್ಲ ಅಗ್ಲು ಬಂದ್ಪೇರು ಮೆಡಿಕಲ್ ಕಾಲೇಜ್ ಸೈಟ್ ಇಟ್ಟು ಮೀಟಿಂಗ್ ಮಲ್ತನ ಮೆಡಿಕಲ್ ಕಾಲೇಜ್ ಬರ್ಪುಂಡ ಅಂದು ಎಲ್ಲಂಜಿ ಶಿಲಾನ್ಯಾಸ ಅಂಡ ಬಂದ್ಪೇರು ಶಿಲಾನ್ಯಾಸ ಮಲ್ತಿ ಬೆಟ್ಟಿಗೆ ಮೆಡಿಕಲ್ ಕಾಲೇಜ್ ಬರ್ಪುಣ ಅಂದು ಎಲ್ಲ ಬಿಲ್ಡಿಂಗ್ ಆನಗ ಬಂದ್ಪೇರು ಬಿಲ್ಡಿಂಗ್ ಅಂಡ ಮೆಡಿಕಲ್ ಕಾಲೇಜ್ ಬರ್ಪುಣ ಬಂದದು ದೆನ್ನ ಅರ್ಥ ದಾನೆ ದೆನ್ನ ಅರ್ಥ ಮುಕ್ಕಳಿಗೆ ಮೆಡಿಕಲ್ ಕಾಲೇಜ್ ಮನಸ್ಸಿದ್ದಿ ಈ ನೆಲೆಕ್ಟ್ ಮಂಕು ಬಣ್ಣಾರ್ರು ಕಕ್ಕೆ ಬದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರು ಕೊಕ್ಕಡ ಎರಡು ಕತೆ ದೀಪ ಸುರೇಶರು ಬೋಳದ ಗುತ್ತು ಸತೀಶ್ ಶೆಟ್ರ ಏರ್ಲನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರು ಯರ್ಮಾನ್ ರೋಹಿತ್ ಹೆಗ್ಗಡ್ರು ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ ಪೂಜಾರ್ರಿ ಮುಗ್ಗದೈಪಿಲ ಬೀರನ ಪರವಾದ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ ಪೂಜಾರ್ರಿ ಬೋಳದ ಗುತ್ತು ಬೀರ್ಲನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರಿ ನಾರ್ಯಗುತ್ತು ಮಾಣಿ ಬೀರ್ಲನ ಪರವಾದ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ರಿ ಅಲ್ಲಿಪಾದೆ ದೇವಸ್ಥಪಡೂರು ವಿಜಯ ಕೋಟೆ ಅನ್ರಿ ಇಚಲಂಗೋಡು ಗಡುಗೋಡಿ ಮನೆ ಪ್ರೇಮನಾಥ್ ಪೆರ್ಗಡಿರಿ ನಾರ್ಯಗುತ್ತು ಸಿಯರ್ಲನ ಪರವಾದ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ರಿ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣನ ಏರ್ಲನ ಪರವಾದ ಪಿತ್ರೋಡಿ ಕಲಾಯಿಬಲು ಚೇತನ್ ಸುವರ್ಣರ್ ದೈದು ಬರೋಡಣ ಹೊಸಮಾರು ಸೂರ್ಯಶ್ರೀ ಕೃಷ್ಣಾಪುರ ನಡುಮನೆ ಮಾಳ ಆನಂದಿಲ್ಲವಯ ಬೆಳ್ಳಿಪ್ಪಾಡಿ ಕೈಪ ಕಕೆಪದ ಪೆರಂಗಾಲು ಕೊಕ್ಕಡ ಎಳ್ಳುಗದ್ದೆ ಬೋಳದ ಗುತ್ತು ಎರ್ಮಾಳು ಮುಗ್ಗದೈಪಿಲ ಮುಗ್ಗದೈಪಿಲ ಬಿ ಬೋಳದ ಗುತ್ತು ಬಿ ನಾರ್ಯಗುತ್ತು ಬಿ ಅಲ್ಲಿಪಾದೆ ದೇವಸ್ಥಪಡೂರು ಇಚಲಂಗೋಡಿ ಗಡುಬಾಡು ಮನೆ ನಾರ್ಯಗುತ್ತು ಮಾಣಿ ಸಿ ಪಿತ್ರೋಡಿ ಕಲಾಯಿಬಲು ದೈದು ಬರ್ಪರೆ ಬಲಿ ಪಣಪ್ಪಿಲ ಪ್ರವೀಣ್ ಕೋಟೆ ಅಂಡ್ರೆ ಬರಡು ಬಲಿ ಎರಡು ಬಾದಕಲ್ಲ ಪಣಪೇಲು ಪ್ರವೀಣ್ ಕೋಟ್ಯಾನ್ ವಿಜಯ ಕರಟಿ ಯರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ 2ನೇ ನಂಬರ್ದಿರಲ್ಲ ವಿಕ್ರಮಕರೆ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ನ 2ನೇ ನಂಬರ್ದಿರಲ್ಲ ಐನ ವೆರಿಕೆ ಮುಡಾರ ಅಚ್ಚೊಟ್ಟುದಾಗಲ್ಲ
ಬೆಳ್ತಂಗಡ ಅಚ್ಚಿನಡ್ಕದಾಗಲ್ಲ ತಯಾರವಳು ಬೂರ್ತಾರೆ ವಿಜಯಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡುಗು ವಿಕ್ರಮಕರೆ ಶ್ರೀ ಶಂಕರ ಮೂಡು ಪೇರಾರಿಗೆ ವಿಜಯಕರತ್ತ 1241 1396 ವಿಜಯಕರತ್ತ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ 2ನೇ ನಂಬರ್ ದಿರ್ಲು 1241 ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡೀಶ್ವರ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಬೆಳ್ತಂಗಡ ಅಚ್ಚಿನಡ್ಕ ಪಪ್ಪು ಶೈಮ್ ಶಯಂಡ್ರನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ನೆತ ಬೆರಿಕ ಮಿಜಾರ ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ನ 2ನೇ ನಂಬರ್ದಲ್ಲಿ ಪುತ್ತೂರು ಆನೆ ಮಜೆ ಲೋಕೇಶ್ ಕೆ ಪೂಜಾರಲ 3ನೇ ಸಾಲಿಗೆ ತಯಾರಾದ ಬರಡು 4ನೇ ಸಾಲಿಗೆ ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಾಡಿರಲ್ಲ 1ನೇ ನಂಬರ್ದಿರಲ್ಲ ಅಡಕಲಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರಲ ಬರಡು 5ನೇ ಸಾಲಿಗೆ ಸಾಣೂರು ಸೇನರೆ ಬೆಟ್ಟು ದಾಖಲೆ ಪೆರುವಾಜಿ ದಾಖಲೆ ಬರಡು ಇತ್ತೆ ವಿಜಯ ಕರೆಕ್ಟ್ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ನೆರಳುಲ್ಲ ವಿಕ್ರಮ ಕರೆಕ್ಟ್ ಬೆಳ್ತಂಗಡ ಅಚ್ಚೆ ನಡುಕ ಪಪ್ಪು ಶೈಮಾ ಶಯನ್ ಏಲತೆ ಅಂದ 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 ಐನ ಬೆರೀತಾ ಮಿಜಾರ್ ಅರಿಮೀನಾಕ್ಷಿ ತೋಟ ಬಿ ಪುತ್ತೂರು ಆನೆ ಮಜಾಲ್ ಐತ ಬೇರಿಕೆ ಪದವು ಕಕ್ಕೆ ಬೆಟ್ಟು ಅಡಕಲ ಕಟ್ಟೆ ತುಪ್ಪೆ ದಕಲು ಐತ ಬೇರಿಕೆ ಸಾಣೂರು ಸೇನರ ಬೆಟ್ಟು ಬಿ ಪೆರುವಾಜೆ ದಕಲು ಐತ ಬೇರಿಕೆ ಮೊಣಿಯಾಳು ಎ ಎಡಬದವು ಕಣ್ಣೂರಿ ದಕಲು ಐತ ಬೇರಿಕೆ ಎರ್ಮಾಳು ಅಂಚನೆ ಬೆಕರಕ್ಕ ಅಜ್ಜರ ಮನೆ ತಕಲು ಐತ ಬೇರಿಕೆ ಅನಂತಾಡಿ ಬಾಕಲ ಗೊತ್ತು ದಕಲು ಪರಂಗಿಪೇಟೆ ಕಿದ ಬೆಟ್ಟು ದಕಲು ಐತ ಬೇರಿಕೆ ಶ್ರೀಶಂಕರ ಮೂಡು ಪೆರಾರ ಈಶ್ವರ ಕಟ್ಟೆ ದಕಲ್ಲ ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ಬಿ ಬರಡು ಅಣ್ಣ ಪುತ್ತೂರು ಆನೆ ಮಜೆ ದಕ್ಕ ಬರಡು 3 ನಿಮಿಷ ಕಾಪು ಬಾ ಕರೆಕ್ಟ್ ಎತ್ತಿನೇರ್ಲೇನು ಬಿಡು ಬಾಬಾ ಹಾಂ ಧನ್ಯವಾದ ಸಮರ್ಪಣೆ ಮಲ್ತನ ಪೂಜಾರ್ದೆಗಳ ಮಾತೆರ ಪರವಾದ ಮೋಕೆದ ಸೋಲ್ಮೇನ ಸಂದೈತ ಮಲ್ತೊಂದುಲ್ಲ ಇಂತ ಬಗೆದ ರಾತ್ರಿದ ಸಭಾ ಕಾರ್ಯಕ್ರಮಕ್ಕೂ ಮುಕ್ತಾಯ ಮಲ್ತೋಲ್ಲ ಕಮಲ ಜನ ಕಮಲ ನಿರಂತರವಾಗಿ ನಡೆದುಕೊಂಡು ಸಭಾ ಕಾರ್ಯಕ್ರಮ 1 ನಿಮಿಷ ಮುಕ್ತಾಯ ಮಾಡ್ತಾರೆ ಒಂಜಿ ಕಡೆಟಿ 131 ಜೊತೆ ಇರ್ಲಿನ ಸೇರಿಕೆಡಿ ನಡಪುನಂಚಿನ 39ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಅಟ್ಲ ಭಾಳ ಸಂತೋಷ ಸುದ್ದಿ ಪಂಡ 7ರ ಕೋಲ್ ನಿಶಾನೆಗಳ 6ರ ಕೋಲ್ ನಿಶಾನೆಗಳ ಉಪ್ಪಿನಂಗಡಿದ ಕಂಬಳಡಿ ನಿಶಾನೆಗೆ ನೀರು ಪಾಡ್ದಿರಿ ಏನಕ್ಕೆ ಪಂಡೆ ನೆನೆಪ್ ಮಲ್ತೆ 7ರ ಕೋಲ್ ನಿಶಾನೆಗೆ ನೀರು ಪಾಡೋಡೊಂದು ಆಂಡ ಅಶೋಕ್ ರೈಕಲ್ನ ಇರಲ್ಲ ಹತ್ತು ಪಾಡ್ನಿ ಆಂಡ 7ರ ಕೋಲ್ ನಿಶಾನೆಗೆ ನೀರು ಪಾಡಿಯ ಇರಲು ಅವು ಭಾರಿ ಸಂತೋಷ ಸುದ್ದಿ ಹಲೋ ಓ ಇತ್ತ ದಾದ ಬಿಟ್ರಾಣಿ ಬರ್ತಾಯ್ತಾ ಬಿಟ್ರಾಣಿ ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ಸಂಗೀತ್ ಫರ್ನಾಂಡಿಸರಿಗೆ ವಿಕ್ರಮಕರ ಬೆಳ್ತಂಗಡಿ ಅಚ್ಚಿ ನಡ್ಕ ಪಪ್ಪು ಶೈಮ ಶಯನ್ ಹೇಗೆ
ವಿಜಯಕರೆ ಉಳಿಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಮುಜಲಿ ಸಾಲ್ ಮುಡಾರ್ ಅಚ್ಚೊಟ್ಟು ಅಚ್ಚೊಟ್ಟು ವಿಜಯ ಕರೆಕ್ಟ್ ಬೆಳ್ತಂಗಡ ಅಚ್ಚು ನಡಕದಕ್ಕೆ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರಿನ 12:30 16:80. ಬಲೆ ಮಿಜಾರ ಅರಿಮಿನಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟ ರಟ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಪುತ್ತೂರು ಹಾಣೆ ಮಜ ಲೋಕೇಶ್ ಕೆ ಪೂಜಾರಿ ನೆಲ ವಿಕ್ರಮ ಕರೆಕ್ಟ್ ಬಲೆ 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 అయితే ಬೇರೆ ಪದವು ಕಕ್ಕೆ ಬೆಟ್ಟ ವತ್ಸಲ ವೈಶಾಖ್ ವೈಭವ ಮಡಿವಾಳ ಒಂಜ ನಂಬದಿರಲ್ಲ ಅಡಕಲ ಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರಲ್ಲ. ಹಲೋ ಓ ಇತ್ತೆ ಮಿಜಾರು ಬಿ ಪುತ್ತೂರು ಆಣೆ ಮಜಲು 4ನೇ ಸಾಲ್. ಸರಿ ವಿಜಯ ಕರೆಕ್ಟ್ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಬಿ ವಿಕ್ರಮ ಕರೆಕ್ಟ್ ಪುತ್ತೂರು ಆಣಿ ಮಜಲ್ ಲೋಕೇಶ್ ಕೆ ಪೂಜಾರನ. ಮತ್ತೆ ಬೇರೆ ಪದವು ಕಕ್ಕೆ ಬೆಟ್ಟು ದಕ್ಕಲ್ಲ ಅಡಕಲ ಕಟ್ಟೆ ದಕ್ಕಲ ಬಲಿ ಅದೇ ಬೇರೆ ಸಾಣೂರು ಸೇನರ ಬೆಟ್ಟು ಬಿ ಪೆರ್ವಾಜಿ ದಕ್ಕಲ ಬಲಿ ಮುಣಿಯಾಳು ಎ ಎಡಪದ ಕಣ್ಣೂರು ದಕ್ಕಲ ಬಲಿ. ಹಲೋ ಓ ನಾವೆರ್ದ ಮಲ್ಲ ಕರೆದೆಪ್ಪರ ಜಿಡ್ದೆಪ್ಪರ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯನ್ರು ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರರು ಏರ್ಮಾಳ್ ರೋಹಿತ್ ತೆಗ್ಡ್ಯಾರ ಧೈರ್ಯ ಇದು ನಿಗ್ಲೇನು ಕಾತೊಂದು ಉಳ್ಳೇರ ಕೂಡ್ಲೆ ಬರಡು 4 ಜನ. ವಿಜಯ ಕರೆಕ್ಟ್ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟದಾಗಲಿ ವಿಕ್ರಮ ಕರೆಕ್ಟ್ ಪುತ್ತೂರು ಆಣೆ ಮಜಲ್ದಾಗಲಿ. ಆನಂದ್ ಗುರೂಜ್ ಹೇಳಿದ್ದಾರೆ ಆಷಾಢ ಕಳೆದು ಟಾಪಲ್ಲಿ ಬರ್ತಾನೆ ಎಂಚ ಬರ್ಬೇರೆ ವಿಜಯ ಕರೆಕ್ಟ್ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ವಿಕ್ರಮ ಕರೆಕ್ಟ್ ಪುತ್ತೂರು ಆಣೆ ಮಜಲ್ ಲೋಕೇಶ್ ಕೆ ಪೂಜಾರ ನೇರ್ಲು. ವಿಜಯ ಕರೆತ್ತ 12:60 14:24. ವಿಜಯ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ ಬಿ 12:60. ಬಲೆ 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 ಪದವು ಕಕ್ಕೆ ಬೆಟ್ಟ ವತ್ಸಲ ವೈಶಾಖ್ ವೈಭವ ಮಡಿವಾಳನ ಒಂಜ ನಂಬದಲ್ಲಿ ವಿಜಯ ಕರೆಕ್ಟ್ ಅಡಕಲ ಕಟ್ಟ ತುಪ್ಪೆ ಪದ್ಮನಾಭ ಪೂಜಾರಿನಲ್ಲಿ ವಿಕ್ರಮ ಕರೆಕ್ಟ್ ಮತ್ತೆ ಬೆರಿಕೆ ಸಾಣೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿ 2 ನಂಬರ್ದಿರಲ್ಲ ಪೆರ್ವಾಜೆ ಲಂಡಿ ಸೋಜರ್ನರ್ಲಿಗ್ಲ ಬಲೆ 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 ಆಂಡ ಈ ಸಾರಿ ಮನಸ್ಸು ಮಂತದ ನಮ್ಮನ ಉಬರ್ದ ಕಂಬಲಾಗ ಬರ್ತದೆ ಐಕ್ ಸಲಾದ ಎಂಕಲ ಖುಷಿ ಅವನುಂಡು ಕಂಬುಲ ಏಪಗ್ಲ ನನ್ನ ದುಂಬಲ ನಮ್ಮನ ತುಳುನಾಡದ ಆಚಾರ ವಿಚಾರಲ್ಲಿ ಒರಿಯಾಡೋದು ಪನೊಂದು ದಾಲೇಜಿ ಎಂಕ್ ಪಂಡದಿತ್ತೇರು ಈರೆಲ್ಲಂಜಿ ಬರ್ಪರ್ನ ಮುರಣಿಂಜಿ ಸಾಂಗ್ ಫೇಮಸ್ ಆದಿತ್ತನ ಇನ್ನು ಪನೋಡು ಒಂದು ಮುರಣಿಂಜಿ ರೀಸೆಂಟ್ ಅದು ಸಾಂಗ್ ಬರೆದು ಪಂಡದಿತ್ತ ಇನ್ನು ಪನ್ಪೆ ಖುಷಿ ಅಂಡ ತಾಟಿ ಬೊಟ್ಲೆ ಖುಷಿ ಆಜಿನೆಲ್ಲ ತಾಟಿ ಬೊಟ್ಲೆ ಎಂಕ್ ಸಮಾಧಾನ ಆಪುಡು ಬಾಯಾರಿ ಕುಡಿದೆ ಬಿದ್ದೆ ನಾನು ಒಳಗೆ ಇಳಿದ ವೈಶಾಖ ವೈಭವ ಮಡಿವಾಳ ಒಂಜ ನಂಬದಲ್ಲಿ ವಿಜಯ ಕರೆಕ್ಟ್ ಅಡಕಲ ಕಟ್ಟ ತುಪ್ಪೆ ಪದ್ಮನಾಭ ಪೂಜಾರಿನಲ್ಲಿ ವಿಕ್ರಮ ಕರೆಕ್ಟ್. ಆ ಬಾರಿನಲ್ಲಿ ಕೊನೆ ಟೇಬಲಲ್ಲಿ ನೀರು ಸೋಡಾ ಮಿಕ್ಸು ಮಾಡಿರುವೆ ಕಿಕ್ಕು ಕೊಡಲು ತಡ ಇನ್ನೇಕೆ ಬರಲ್ಲೆ ನಾ ಕಾದೆ. ಮತ್ತೆ ಬೇರೆ ಸಾಣೂರು ದಕ್ಕಲ್ಲ ಪೆರ್ವಾಜಿ ದಕ್ಕಲ್ಲ ಐತೆ ಬೇರೆ ಮುನಿಯಾಲ್ ದಕ್ಕಲ್ಲ ಎಡಪದ ಕಣ್ಣೂರು ದಕ್ಕಲ್ಲ ಮುರಣಿಂಜಿ ಜಿ ಕನ್ನಡ ಸ್ಕಿಟ್ ಇತ್ತಿನ ಅದರ ಆತೆ ಮಂತನ ಬುಕ್ಕದಾಲೆಜಿ ಒಂಜಿ ಕೋರಿಗೆ ಕೆತ್ತಿ ಬತ್ತಂದ್ರೆ ಇಲ್ಲದಕ್ಕಣಿ ಎಂಚಲ್ಲೇ ಪುಣ್ಣು ಗೊತ್ತಾಂಡಿ ಇತ್ತೆ ಇಲ್ಲಲ್ಲ ಒಂಜಿ ಅಕ್ಕ ಉಲ್ಲೇರು ಅಕ್ಕ ಅಲ್ಲಿ ಉಲ್ಲೇರು ಕೋರಿಗೆ ಕೆತ್ತಿ ಬರೋದು ಇತ್ತೆ ಅಲ್ಲಿ ತುಲಿ ಅಲ್ಲ ಬಾಲ್ಯ ಬತ್ತೋದು ಅಂತಿದ್ದಾರೆ ಅಕ್ಕ ಕೋರಿಗೆ ಕೆತ್ತಿ ಬರೋದು ಲೆಪ್ಪುನ ಅಕ್ಕ ಓ ಅಕ್ಕ ಅಕ್ಕ ಓಲ್ದೀಪುನಕ್ಕ ಅಬ್ಬಬ್ಬ ತಿಕ್ಕೊಂದು ಅಕ್ಕ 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 ಪೂರ್ಣ ಲೆಕ್ಕ ಲೆಕ್ಕ ಅಕ್ಕ ಒಂಜಿ ಕಾವಲನಲ್ಲ ಕೊನ ಲೆಕ್ಕ ಆಮ್ಲೆಟ್ ಮನ್ಪುಗಪ್ಪ
ಆ್ಯಂಡ್ ಇಂಚ ಮೂತ ಕಾಮಿಡಿ ಮಂತೊಂದು ನಿಕ್ಲ ಮಾತಿರ್ನ ತಾಟಿದ ಆಶೀರ್ವಾದ ಇತ್ತು ಜನ್ಮ ವರ್ಷ ಅಂಡ್ ಈ ಕಲಾ ಸೇವೆಯನ್ನು ನನಾತ್ ನಿಕ್ಲ ಮೋಕೆದ ಆಶೀರ್ವಾದ ಇಪ್ಪಡು ನನಾತ್ ಕಂಬಲ ಎಡೆಟ್ಟೆ ರೈಸಡ್ ಒಂದು 31 ವರ್ಷದ ನನ್ನಲ್ಲಿ 5 ವರ್ಷದ ಗಮ್ಮತ್ ಮನ್ಪಗ ಏನನ್ನ ಲೆಪ್ಪಲೆಂದು ಪನೊಂದು ಇಂಥ ಪುರದಲ್ಲಿ ಹೆಸಲಿತ್ನಿಗಳಿಗೆ ಧನ್ಯವಾದ ಅನ್ಸಲ್ಸೋ ಐತ ಬೇರಿಕೆ ಸಾನೂರು ಸೇನರ ಬೆಟ್ಟು ದಕ್ಕಲ್ಲ ಪೆರ್ವಾಜೆ ದಕ್ಕಲ್ಲ ಐತ ಬೇರಿಕೆ ಮುನಿಯಾಲ್ ದಕ್ಕಲ್ಲ ಎಡಬದ ಕಣ್ಣೂರು ದಕ್ಕಲ್ಲ ಎಡಬದ ಕಣ್ಣೂರು ದಕ್ಕಲ್ಲ ಬಿರಂತಲ ಒಂಚೂರು ಉಬಾರ್ದ ಈ ಕೂಟ ಮನೋರಂಜನೆ ಕೊರ್ನಂಚಿನ ಇತಿಹಾಸಕ್ಕೆ ಮಾತೆರ ಪರವಾದ ಮೋಕೆದ ಚಪ್ಪಾಳೆದ ಅಭಿನಂದನೆ ಸಲ್ಲಿಕೆ ಮಲ್ತೋನ್ಗ ಇಂಚಿತ್ತಿ ನಮಕ್ ಮನಸ್ಸಿಡು ಬೇಜಾರಾನಾಗ ಇಂಚಿತ್ತಿನ ಹಾಸ್ಯಲು ಬೋರ್ಡ್ ಹಾಕೊಂಡು ಕಾಣಿಕೆ నేను ಅಶೋಕ್ ಕುಮಾರ್ ವಿನಂತಿ ಮಲ್ತೊಂದುಲ್ಲ ಇತಿಹಾಸರಿಗೆ ದಾಯ ಬೆತ್ತ ಬಂದ ಹಲೋ ಓ ಕರೆಕ್ಟ್ ಓವಿಯರ್ಲು ಪದವು ಕಕ್ಕೆ ಬೆಟ್ಟದಕ್ಕಲ್ಲ ಅಡಕಲ ಕಟ್ಟೆದಕ್ಕಲ್ಲ ಆಯ್ನ ಬೆರಿ ಐತ ಬೆರಿಕ್ ಸಾನೂರು ಸೇನರ ಬೆಟ್ಟಲ್ಲ ಪೆರ್ವಾಜಲ ವಿಜಯಕರೆ ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ ವೈಭವ ಮಡಿವಾಳರನ ಒಂದು ನಂಬರ್ದಲ್ಲಿ ವಿಕ್ರಮ ಕರೆ ಅಡಕಲ ಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರಿ ವಿಜಯ ಕರೆತ 12-25-14-5 ವಿಜಯ ಕರೆತ ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ ವೈಭವ್ ಮಡಿವಾಳರನ ಒಂದನೇ ನಂಬರ್ದಿರ್ಲು 12-25 ಕೃಷ್ಣಾಪುರದಾಗಲು ಬತ್ತಿಜರಂದಾಂಡ ಕಡೆಯತ್ತ 1 ಮಿನಿಟ್ ಕಾಪಣ್ಣ ಇತ್ತನಾಗಲಿತ್ತ ಕರೆದೆಪ್ಪುವ ಒಂಜಿ ಜನ ತಯಾರು ಮಲ್ಪಿ ಕೃಷ್ಣಾಪುರದಾಗಲ ಬದಲಿಗೆ ಇದನ್ನ ಒರಿನ ಚೀಟೆ ಅರ್ನಂದ್ ಪನ್ಕ ಅಣ್ಣ ಕೃಷ್ಣಾಪುರ ನಡು ಮನೆ ತಗಲಿನ ಮಾತ 13 ಜನ ಕಾತೊಂದುಲ್ಲೇರಣ್ಣ ಈರು ಬರೋಡ ತೈ ಪೊರ್ತುಡು ಬತ್ತೇರ ಮುಲ್ಪೇರಣ್ಣ ಉಳ್ಳರಣ್ಣ ಕೃಷ್ಣಾಪುರದಾಗಲ ಮಂಜೊಟ್ಟಿಡೆ ವಿಜ ಇತ್ತು ಹಲೋ ಸಾನೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪೆರುವಾಜ ಲೆಂಡಿಸೋ ಜನರಲ್ ವಿಜಯ ಕೆರೆಟ್ ಸರಿ ಐನ ಬೆರೀತ ಸಾಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ಏಲ ಎಡಪದವು ಕನ್ನೂರಿ ತುಕಾರಾಮ್ ಗೌಡರ್ನಲ್ಲ ಬತ್ತೇರ್ ಆಯ್ತಾ ಬೇರೆ ಎರ್ಮಾಳ್ ದಕ್ಕಲ್ಲ ಬೇಕಾರೆ ಅಜ್ಜರ ಮನೆ ತಕ್ಕಲ್ಲ ವಿಜಯಕರೆ ಪೆರುವಾಜೆಗೆ ವಿಕ್ರಮಕರೆ ಸಾಣೂರು ಸೇನರ ಬೆಟ್ಟುಗು ವಿಕ್ರಮಕರತ್ತ 12-37-13-40 ವಿಕ್ರಮಕರತ್ತ ಸಾಣೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ 2ನೇ ನಂಬರ್ದಿರ್ಲು 12-37
ವಿಜಯಕರಕ್ಕೆ ಎಡಪದವು ಕನ್ನೂರಿ ತುಕಾರಾಮ್ ಗೌಡರ್ ನಿರ್ಲು ವಿಕ್ರಮಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ನ ಒಂದೇ ನಂಬರ್ ತೆರಲಗತೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ನ ಒಂಜ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಎಡಪದ ಕಣ್ಣೂರಿ ತುಕಾರಾಮ್ ಗೌಡರ್ನಲ್ಲಿ ವಿಜಯ ಕರೆಟ್ ನೆನ್ನ ಬೇರೆ ಸಾಲು ನೆತ್ತ ಬಿರಿಕ್ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ತೆಗ್ಡರ್ ನಿರ್ಲೆಗಳ ಬೆಳೆರೆಲೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟನ ಇರ್ಲೆಗಳ ಗೆಡ್ತಲೆ ಬರ್ತಾರೆ ಮಗಳು ಅಣ್ಣ ಎರ್ಮಾಲ್ ತಕಲೆ ಬರ್ಡು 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 ಬರಡು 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 ಅಂದು ಬೆಳೆರೆಲೆ ಅಜ್ಜರ ಮನೆ ಹಾ ಐತ ಬೇರಿಕ ಅನಂತಡಿ ಬಾಕೆಲ್ಲ ಗೊತ್ತು ಪರಂಗಿ ಬೆಡಕಿದ ಬೆಟ್ಟು ಹಾ ಬೆಕ್ಕರೆಲೆ ಅಜ್ಜರ ಮನೆ ತಕ್ಲೆ ಬರಡು ಹಲೋ ಓ ನೆನ್ನೆ ಬೇರೆ ಸಾಲದಾಗಲು ಬರ್ತಾರಾ ಎರ್ಮಾಲ್ ದಾಖಲೆ ಬರಡು ಎರ್ಮಾಲ್ ದಾಖಲೆ ಉಳ್ಳೇರು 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 ಎರ್ಮಾಲ್ ದಾಖಲೆ ಉಳ್ಳೇರು ತಡ ಮಲ್ಪಾಯರಾಗಲ್ಲ ಮಲ್ಪಾಯರ್ ಬೇಕಾರೆಲೆ ಅಜ್ಜರ ಮನೆ ತಕ್ಲೆ ಬರಡು ಹಾ ಉಲ್ಲಾರ ಉಳ್ಳೇರು ಆ ಮಂಜೊಟ್ಟಿಡಿ ಉತ್ತುದನ ಬಾಲೆ ಐತ ಬೇರಿಕ ಅನಂತಡಿ ಬಾಕೆಲ್ಲ ಗೊತ್ತು ಪರಂಗಿ ಬೆಡಕಿದ ಬೆಟ್ಟು ಜೋಕುಲ್ ಉಳ್ಳರಮ್ಮ ಏರು ಉತ್ತದನ್ನ ಈಗಲಿ ಏರ್ಲು ಪಾರು ಬರ್ನಾಗ ದಾದ ಮಲ್ಪೋರು ಆ ಜೋಕುಲ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಮುಡರಚ್ಚೊಟ್ಟು ಸ್ಟೇಜ್ ಇರ್ಬೋದು ಸ್ಟೇಜ್ ಜಾಗ ಉಂಡಮ್ಮ ನಿಗ್ಲಿಗೆ ಆ ಬಾಲೆ ಬತ್ತೊಂದು ಬೋದು ಸ್ಟೇಜ್ ಎದುರದ ಕುರ್ಚಿಡ್ಗುಳ್ಳೈತೆ ಇತ್ತ ಜಾಗ ಉಂಡು ಬೋಡ್ತನಾತ್ ಹಾ ಅವಳು ಒಂಜಿ ಜೋಕುಲ ರಡ್ಡಿ ಜೋಕುಲೇನು ಇನಿ ಬೋಲು ಮುನಿಯಾಲು ಎಡಪದ ವಿಜಯಕರೆ ಎಡಪದವು ಕಣ್ಣೂರಿಗೆ ವಿಕ್ರಮಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಿಗೆ ವಿಕ್ರಮಕರತ್ತ 1269 1375 ವಿಕ್ರಮಕರತ್ತ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ನ ಒಂದನೇ ನಂಬರ್ ದಿರ್ಲಿಕ್ಕೆ ಅಣ್ಣ ಹಲೋ ಮಿಸ್ಟರ್ ಜೆಂಟ್ಲ್ಮ್ಯಾನ್ ಹಾಕಿದ್ದೀರಾರು ಹಾಕರ ಪೋಪಿದ್ದೀರಾರು ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ತೆಗ್ಡರ್ನಲ್ಲಿ ವಿಕ್ರಮ ಕರೆಟ್ ಬೆಕರೆಲೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟಿನಲ್ಲಿ ವಿಜಯ ಕರೆಟ್ ಐತ ಬೆರಿಕ್ ಉಲೆಪಾಡಿ ಪುಲ್ಲೋಡು ಬೇಡು ಉದಯ ಶೆಟ್ಟುಲ್ಲ ಮೊಗರು ಕೊರಿಯಾರು ಗಾಣ್ಮಿ ಲಿತೀಕ್ಷ ಗೌಡ್ರುಲ್ಲ ಐತ ಬೆರಿಕ್ ಅನಂತಾಡಿ ಬಾಕೆಲ್ಲ ಗೊತ್ತು ದಕ್ಕಲ್ಲ ಪರಂಗಿ ಬೆಡಕಿದ ಬೆಡ ದಕ್ಕಲ್ಲ ಬರ್ಪಿನ ವರ್ಷ ಮಹಿಳೆಯರಿಗೆ ನನ್ನಲ್ಲ ಒಂದು ಜಾಗ ಗ್ಯಾಲರಿ ಜಾಸ್ತಿ ಅವಡು ದಯಬಂಡ ಜಾಗಿಜ್ಜಿ ಮಳೆಯಲ್ಲಿನ ಗ್ಯಾಲರಿ ಕಾಂಡೆ ಭಾಷಣ ಮಲ್ತನಾರು ವರ್ತಿ ಪಂಡೇರ್ಗೆ ಪಂಚಾಯತ್ ಅಧ್ಯಕ್ಷದಿಗೆ ಏರ ಎಂಗಿಲ್ ಕಂಬಳಕ್ಕೆ ತೂವರ ಇತ್ತೀಜೆ ಎಂಗಿಲಾಗ ಅವಕಾಶ ಅಂದು ನಾನು ಏಪಲ ಮಾತ ಕಂಬಳ ನೆನಪು ಮಲ್ಪುವೆ 1995 ಇಸ್ವಿ ಉಭಯ ಜಿಲ್ಲೆದ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾದಿತ್ತನಾರು ಒಂದು ಮಹಿಳೆ ಪುದರ್ಪನ್ ಪೂಜಿ ಅರೆಗೆ ಬೇಜಾರಾವು ಅಂಡ ಅರೆ ಪನ್ ಏನಡ ಮುಲ್ಕಿದ ಕಂಬಳಾಡು ಅರೆಗೆ ಆದಿನೊಟ್ಟು ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷ ಅನಂತಡಿ ಬಾಕೆಲ್ಲ ಗೊತ್ತು ದಕ್ಕಲ್ಲ ಪರಂಗಿ ಬೆಡಕಿದ ಬೆಟ್ಟು ಮನೆದಂದ ಪೇಪರ್ ಬತ್ತನಿಗೆ ಮನೆ ಮಗಳೇ ಕಂಬಳಕ್ಕೆ ಕೈರು ದಯಪಂಡ ಆದಿನೊಟ್ಟು ಪೊಂಜವು ಕಂಬಳಕ್ಕೆ ಬರ್ಪೆಜ್ಜೇರಿ ಪೊಂಜವು ಕಂಬಳಕ್ಕೆ ಬತ್ತುಂಡ ಆದಿನತ್ತ ಒಂದು ಕಲ್ಪನೆ ಎಂಚೈತನ ಬಣ್ಣ ನಂಬಿಕೆಲು ಜೋಡು ರಂಗ ಪೂಜೆ ಮಲ್ಪದೊಳಗೆ ಇತ್ತೆ ಅಂಚತ್ತು ಮಹಿಳೆಯರು ಕಟ್ಟಿನತ್ತು ಮಹಿಳೆಯರೇ ಕಂಬಳ ಮಲ್ಪವನ ಸ್ಥಿತಿ ಹೆಂಗಿಲ್ಲ ಎಲ್ಲ ಬಳ್ಕುಂಜದ ಕಂಬಳ ಮಲ್ಲಿಕಾ ಯಶವಂತ ಶೆಟ್ಟರು ಬಳ್ಕುಂಜದ ಕಂಬಳ ಮಲ್ಪವನ ಅಧ್ಯಕ್ಷರು ಏತ್ ಪರಿವರ್ತನೆ ಅಣ್ತುಲೆ ಒಂದು 95 ಇಸ್ವಿ ಅನಂತಾಡಿ ಬಾಕೆಲ್ಲ ಗೊತ್ತು ದಕ್ಕಲ್ಲ ಬರ್ತಾರ 30 ವರ್ಷದ ಅವಧಿ ಪರಂಗಿ ಬೆಡಕಿದ ಬೆಡ ದಕ್ಕಲ್ಲ ಹಲೋ ಓ ತಾದಮನ್ ಪೆರು ಕರೆಕ್ಟ್ ಉಳ್ಳೇರಿ 1 ಮಿನಿಟ್ ವಿಜಯ ಕರೆಕ್ಟ್ ಬೆಳಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟರ್ನೆರ್ಲು ವಿಕ್ರಮಕರ ಎರ್ಮಾಳ್ರು ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನೆರ್ಲೆಗ್ ಐನ ಬೆರಿತ ಸಾಲದಾಗಲು ಬರ್ತಾರೆ ಕೇಳ್ತಲೆ ಪರಂಗಿ ಬೆಡಕಿದ ಬೆಡ ದಕ್ಕಲ್ಲ ಅನಂತಾಡಿ ಬಾಕೆಲ್ಲ ಗೊತ್ತು ದಕ್ಕಲು ಬರ್ತಾರ ಅನಂತಾಡಿ ಬಾಕೆಲ್ಲ ಗೊತ್ತು ಇತ್ತೆ ಜೋಕಲ್ನ ಜವನಿಯರ್ನೇ ಸ್ಪೀಡ್ ಜಾಸ್ತಿ ಆತನು ಮಾಧ್ಯಮ ಲೋಕ ಇನಿ ಜಗತ್ತಿಗೆ ಕಂಬಳ ತೂಪ್ಲೆಕ್ಕ ಮಲ್ದನೆ ವಿದೇಶಿಯಲ್ಲೆಡೆ ಪೂರ ಅಲ್ಪದ ಒಂಜಾತ ಜವನಿಯರು ಸೇರಿದು ಒಂದು ಹಾಲ್ ಬುಕ್ ಮಲ್ತದೆ ಒಲ್ಲೊಂದು ಮಲ್ಲ ಎಲ್ ಇ ಡಿ ಪಾಡ್ದು ಕಂಬಳ ತೂ ಒಂದುಲ್ಲೇರು ಮೂಲು ಎರ್ಲೇನು ಬುಡ್ನಗ ಲೇಟ ಅಂಡ
ಒಂಜಿ ಕಾಲ್ ಬರ್ಪುಂಡಿಡೆಗೆ ಕಡಂಬೆರೆ ಭಾರಿ ಪೊರ್ಲಾತನೆ ಭಾರಿ ಪೊರ್ಲುಡ್ತು ಒಂದುಲ್ಲ ಆಂಡ ಮೈಕ್ ದಿವಡದು ಮೊಂಜಿ ಬಾತೆರ ಬನ್ಪೇರು ಆಂಡ ತಿರ್ಗವನ ಬಾರಿ ಜಾಸ್ತಿ ಆಂಡ್ ಎಂಗ್ಲೆ ನಿದ್ರೆ ಬರ ಸುರಾತನ ಒರಿಯನ್ನ ಕೈ ಹಿಡಿದು ಮೊಬೈಲ್ ತಿರ್ತು ಬರುಂಡಿಗೆ ಕಡೇಕ್ ಬನ್ಪೇರು ಉಡುಪುನಲ್ಪ ಬರ್ಪೆ ವರ್ಷ ಸಾಧ್ಯ ಆನಂದಂಡ ಇದ ಮುಟ್ಟನೆ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಡಿಪಾರ್ಟ್ಮೆಂಟ್ ಡೇ ಮಣಿಪಾಲಡು ಮುಜಿ ಸಿಟ್ಟಿಂಗ್ ಆತನ ಹೆಂಗಲ್ಲ ಇರ್ಲೇನು ಬುಡುಪುನಲ್ಪ ಇಂಚ ತಂತ್ರಜ್ಞಾನವನ್ನು ಬಳಸವಲು ಇಂದು ಮಿತ್ತಿಡಿದ ಲೈಟ್ ಊರ್ದು ನುಗ್ಗಕ್ಕೂ ನುಗ್ಗ ಸಮ ಆಗಿ ಕೂಡಲೇ ಆಟೋಮೆಟಿಕ್ ಬುಡುಪುನಂಚಿನ ವ್ಯವಸ್ಥೆ ಬರ್ಪನ ವರ್ಷದ ಸೀಸನ್ನ ಕಂಬಳಡ ಇನ್ನು ಮಲ್ಪರ ಬೇತೆ ಬೇತೆ ಪ್ರಾಯೋಗಿಕ ಕಂಬಳಡ ಇನ್ನು ಪ್ರಯತ್ನ ಮಲ್ತದೆ ಮಾತೆ ಇರಲೇನಾಗಲಿನ ಯಜಮಾನರ ನಗಲಿನ ಪೂರ ಒಂಜಿ ಕಡೆ ಸೇರ್ಸದ್ದು ಲೆತ್ತದು ಅಭಿಪ್ರಾಯ ಕೇಂದ್ರದು ಬುಡುಪುನ ಅಲ್ಪಲ ಆಟೋಮೆಟಿಕ್ ಸಿಸ್ಟಮ್ ಬರ್ಪುಣ ಹಲೋ ಏತು ಪೊರ್ಲುದ ಒಂಜಿ ಸಭೆ ಈ ಸೆಕ್ಕೆತ್ತ ಟೈಮ್ ಉಡು ಈತ ಸಂಖ್ಯೆಡಾನ್ಲ ಎರ್ಲೇನು ಕೊಣತ್ತದಿರತ್ತೆ ಎರ್ಲೇನಾಗಲಿ ಕಂಬಳದ ಮಿತ್ತ ಅಭಿಮಾನುಡು 131 ಜತೆ ಎರಲು ಇಂಥ ಕೂಟೋಡು ಪಾಲ್ಪಡೆದ 131 ಜತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿದೆ 39ನೇ ವರ್ಷದ ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ. ಹಲೋ ಓ ಪುರ್ತಾಯ್ಜ ಪುಟ್ರಾಣಿ ವಿಜಯಕರೆ ಬೆಳಕರೆ ಅಜ್ಜರ ಮನೆ ಶೇಖರ್ ಶೆಟ್ರಿಗೆ ವಿಕ್ರಮಕರ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ತೆಗ್ದೇರ್ ನೆರ್ಲಗೆ ಐನ ಬೆರಿಕ್ ಅನಂತಾಡಿ ತಗಲ್ಲ ಪರಂಗಿ ಬೇಟೆ ತಗಲ್ಲತೆ ಅಂದಂದು ಹಾಂ ಇನಿ ನಮ್ಮ ಕುಡ್ಲ ಚಾನೆಲ್ ದಗಲ್ನ ಬೇತೆಲೆ ಇಪ್ಪರ ಯಾರು ಸುದ್ದಿ ಬಿಡುಗಡೆದ ಪುತ್ತೂರು ಮೊಗಲು ಮಾತ ಇನಿ ನೇರ ಪ್ರಸಾರ ಇಲ್ಲಡ್ಕೊಳ್ಳೋದು ಭಾರಿ ಲಾಯ್ಕಡ ಆರಾಮುಡು ತಿಂಡಿ ತಿನ್ನೊಂದು ಟಿ ವಿ ತೂದು ಬೊಕ್ಕ ಎಚ್ಚರಾನ ಕೂಡೋರ ಟಿ ವಿ ಸ್ವಿಚ್ ಪಾಡದು ಐನ್ ಮಾತ ತೂಪು ನಂಚನ ಟಿ ವಿ ಬೊಕ್ಕೊಂಜಿ ಸಂತೋಷ ಅಂದಂಡ ವಿಷಯ ವಿಕ್ರಮಕರೆ ಎರ್ಮಾಳಗೆ ವಿಜಯಕರೆ ಬೆಳಕರಕ್ಕೆ ವಿಜಯಕರತ್ತ 1268 1332 ವಿಜಯಕರತ್ತ ಬೆಳಕರೆ ಅಜ್ಜರ ಮನೆ ಶೇಖರ್ ಶೆಟ್ರ್ ನೆರ್ಲಗಿ ವಿಶೇಷವಾದ ನೇರ ಪ್ರಸಾರಡು ರೀಪ್ಲೈ ಕೊರ್ಪೇರು ನೇರ ಪ್ರಸಾರಡು ರೀಪ್ಲೈ ಕೊರ್ನಾಗ ಭಾರಿ ಪೊರ್ಲುಡು ಕುಡರ ತೂರತಿ ಕುಡ್ಮಾತೆರೆಗಳ ಹಲೋ ಹಲೋ ಓ ಎಂಚ ಹಾಂ ಅನಂತಾಡಿ ಬಾಕಲೆ ಗೊತ್ತು ದಾಖಲೆ ವಿಜಯ ಕರೆಟ್ ಪರಂಗಿಬೇಟ ಕೆದಬೇಟ ದಾಖಲೆ ವಿಕ್ರಮ ಕರೆಟ್ ಆಯ್ತ ಬೆರಿಕೆ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ದಾಖಲ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸ ದಾಖಲೆ ಬರಡು ಆಯ್ತ ಬೆರಿಕೆ ಒಲಪ್ಪಾಡಿ ಪುಲ್ಲೋಡು ಬೀಡು ದಾಖಲ ಮಗರು ಕೊರಿಯಾರ ದಾಖಲ ಬರಡು ಪ್ರಕಾಶರೇ ಓ
ಇತ್ತೆ ಮೂಲು ಪಲ್ಲೆ ಬದಲಾವಣೆ ಮಂತನೆ ತಬುರ ಕೆಲವು ಅಕಲೇಕಲ ಗಿಡಪ್ಪನ ಸಮಸ್ಯೆಲು ಬದಲಾವಣೆ ಬೊಕ್ಕ ಮಲ್ತನ ಅತ್ತ ಪ್ರಕಾಶರೇ ಅಲ್ಪನ ಕೆಲವ್ದು ಅಲ್ಲೇ ಮಂತದನು ಇತ್ತ ಐಕ್ಯಪಾಡ ತೊಲೆ ನಾವೇರದ ಮಲ್ಲೆಲೆಣ್ಣ ಸಾಲ ಬೊಕ್ಕ ಕರ ನಿರ್ಣಯ ಯಾವೊಂದುಂಡು ಬಲ್ಲದ ಎಲ್ಲೆಲ್ಲಿನ ಸಾಲದ ಬೇರಿಕೆ ನಾವೇರದ ಮಲ್ಲೆಲೆಣ್ಣ ಸಾಲು ಬಲ್ಲದ ಎಲ್ಲೆಲ್ಲಿನ ಸಾಲದ ಲಿಸ್ಟ್ ನಗಲ್ ಎದುರ್ದೀತ ಅಲ್ಲೋ ನಾಯರ್ ದೆಲ್ಲಿಯಲ್ಲಿನ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ರಡ್ಡು ಸಾಲು ಅಂದೆ ಆಯ್ತಾ ಬೇರಿಕೆ ಬಲ್ಲದ ಎಲ್ಲಿಯಲ್ಲಿನ ಸಾಲು ಅಂದೆ ಐನ ಬೇರಿಕೆ ನಾವೇರದ ಮಲ್ಲೆಲೆಣ್ಣ ಸಾಲು ಬಲ್ಲದ ಎಲ್ಲೇ ಲಾಸ್ಟ್ ಅಂಜು ಅಡ್ಡು ಮೂಜಿ ಸಾಲಡ್ ಏರೇರ್ ಪುರ ಗಿಡ್ಪರ ಉಳ್ಳರೆ ಐಕ್ಯಪಾಡೋದು ನಾವೇರದ ಮಲ್ಲೆಲೆಣ್ಣ ಯಜಮಾನರಾಗಲ್ ಚೂರು ತೂವಲ್ನೆ ಸಾಲೆ ಜಜ್ಮೆಂಟ್ ಇತ್ತ ಇತ್ತೇನೆ ಪಲ್ಲೆ ಎಂದು ಬಂದಡು ಗೊತ್ತಾಂಡೆ ಸರಿ ಸರಿ ಇತ್ತೆ ಎರೇನು ಬಿಡ್ಬೋರೆ ಅನಂತಾಡಿಯಾ ಹಲೋ ಓ ಅನಂತಾಡಿ ಬಾಕಲೆ ಗೊತ್ತದಾಗಲ ಪರಂಗಿ ಬೇಡ ಕಿತ ಬೇಡದಾಗಲ್ಲ ದಿಗ್ಲೆ ಕೇಂಜಾಡಿ ಕೇಂಡ್ ಇತ್ತೆ ಬದಲಾವಣೆ ಆಯ್ನತ್ತ ಜನ ಒಂದೊಂದೊಂದು ಅನಂತಾಡಿ ಬಾಕಲೆ ಗೊತ್ತು ಹವ್ಯಾಸ್ ಗಿರಿ ಪೂಜಾರಿಗೆ ವಿಜಯಕರೆ ಪರಂಗಿ ಬಿಡ ಕಿತ್ತು ಬಿಟ್ಟು ಧನುಷ್ಯ ಧರ್ಮ ಮಾಡಿ ವಾಳ್ರಿಗೆ ವಿಕ್ರಮಕರೆ ಶ್ರೀಶಂಕರ ಮೂಡು ಪೆರಾರ ದಕ್ಕಲಿ ಉಳ್ಳಾರ ಹಾ ಅಣ್ಣ ಉಲೆಪ್ಪಾಡಿ ಪುಲ್ಲೋಡಿ ಬೀಡಿಲ್ಲ ಮೊಗರ ಕೊರಿಯರ್ ದಕ್ಕಲ ಬರಡು ಅನಂತಾಡಿ ಬಾಕಲೆ ಗೊತ್ತು ಅವ್ಯಂಶ್ ಗಿರಿಯ ಪೂಜಾರಿನಲ್ಲಿ ವಿಜಯ ಕರೆಟ್ ಪರಂಗಿ ಬೆಡಕೆದ ಬಿಟ್ಟು ಧನುಷ ಧರ್ಮನ ಮಡಿವಾಳನಲ್ಲಿ ವಿಕ್ರಮ ಕರೆಟ್ ಮತ್ತೆ ಬೆರಿಕೆ ಶ್ರೀಶಂಕರ ಮೂಡು ಪೇರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ 1 ನಂಬರ್ ದಿರ್ಲೆಗಳ ಮುಡಾ ರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡೀಶರ್ನ 2ನೇ ನಂಬರ್ ದಿರ್ಲೆಗಳ ಉಳ್ಳೇರಾ ಉಳ್ಳೇರು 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 ಅಣ್ಣ ನಿಟ್ಟೆ ಪರಪಾಡಿದಕ್ಕೆಲ್ಲ ವಿಟ್ಲ ಹೊರಪಾಡಿದಕ್ಕೆಲ್ಲ ಬಲಿ ಹೊರಪಾಡೆ ಅಣ್ಣ ಉಲಿಪ್ಪಾಡಿ ಪುಲ್ಲೋಡಿ ಬಿಡ್ದಕ್ಕಲ್ಲ ಮಗಳ ಕೊರಿಯರ್ದಕ್ಕಲ್ಲ ಬರಡು ಅನಂತಾಡಿ ಪರಂಗಿಪೇಟೆ ದಕ್ಕಲ ಕರೆಕ್ಟ್ ಉಳ್ಳೇರು ಆಯ್ತಾ ಬಿರಿಕ್ ಮುಡಾರು ಅಚ್ಚೊಟ್ಟು ಫ್ಲೋರ ನಿವಾಸದಕ್ಕಲು ಶ್ರೀಶಂಕರ ಮೂಡು ಪೇರದಕ್ಕಲ್ಲ ಆಯ್ತಾ ಬಿರಿಕ್ ಉಲೆಪ್ಪಾಡಿ ಪುಲ್ಲೋಡಿ ಬೀಡು ಮೊಗರು ಕೊರಿಯರ್ದಕ್ಕ ಅಲ್ಲೇ ಅನಂತಾಡೆ ಬಾಕಿಲ ಕುತ್ತುದಾಗಲು ವಿಜಯ ಕರೆಟೆ ಪರಂಗಿ ಬೆಡೆ ಗಿದೆ ಬಿಡದಾಗಲು ವಿಕ್ರಮ ಕರೆಟೆ ವಿಜಯ ಕರೆತ್ತೆ ವಿಜಯ ಕರೆಟೆ ಬತ್ತನ ಅನಂತಾಡಿ ಬಾಕಿಲೆ ಕುತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರಣ್ಯರ್ಲು 1268 1380 ಅನ್ನೊಂಜಿ 2 ಸಾಲದ ಬೇರಿಕೆ ನಿಗಲ ಕರೇರಿ ಪೇರೆ ಅವಡಣ್ಣ ಅನ್ನು ಕರೇರಿ ಪೇರಿದ ಜವಾಬ್ದಾರಿದಾಗಲ ಒಂಚೂರು ತಯಾರಿ ಪಡೋಣ ಅಣ್ಣ ಕರೇರಿ ಪೇರಿದ ಜವಾಬ್ದಾರಿದಾಗಲಿ ಶ್ರೀ ಶಂಕರ ಮೂಡು ಪೇರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರಿಗೆ ವಿಜಯಕರೆ ಮುಡಾರ ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರ್ನ 2ನೇ ನಂಬರ್ ದೇರಿಗೆ ವಿಕ್ರಮ ಕರೆ ಶ್ರೀಶಂಕರ ಮೂಡು ಪೇರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ 1 ನಂಬರ್ದಲ್ಲಿ ವಿಜಯ ಕರೆಟ್
ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡೀಶರ್ನ 2 ನಂಬರ್ದಲ್ಲಿ ವಿಕ್ರಮಕರೆಟ್ ವಿಕ್ರಮಕರೆ ಮುಡಾರ್ ಹಚ್ಚೊಟ್ಟುಗು ವಿಜಯಕರ ಶ್ರೀಶಂಕರ ಮೂಡು ಪೆರರಗ್ ನೆತೆ ಬೆರಿಕೆ ಒಲೆಪ್ಪಾಡಿ ಪೊಲ್ಲೋಡು ಬಿಡು ಉದಯ ಶೆಟ್ರಿಗಳ ಮೊಗರ ಕೊರಿಯಾರ್ ಗಾನ್ವಿ ಲಿತೀಕ್ಷಾ ಗೌಡರಿಗಳ ಆಯ್ತಾ ಬೆರಿಕೆ ನೆಟ್ಟೆ ಪರಪಾಡಿ ದಕ್ಕಲ ವಿಟ್ಲ ದಕ್ಕಲ ಆಯ್ತಾ ಬೆರಿಕೆ ನೆಟ್ಟೆ ಪರಪಾಡಿ ಬಿ ಸತ್ಯದೇವತೆ ಹಿರೇಬಂಡಾಡ್ ದಕ್ಕಲು ಆಯ್ತಾ ಬೆರಿಕೆ ಆನೆಪಲ್ಲ ಅನುಗ್ರಹ ದಕ್ಕಲು ಬಂಗಾಡಿ ಆಯ್ತಾ ಬೋಲಂತೂರು ಕೊಕ್ಕೆಪುಣಿ ಬೈಲ್ ದಕ್ಕಲು ಆಯ್ತಾ ಬೇರೆ ತಣ್ಣೀರು ಬಂದ ಕುತ್ಕೋಳಿ ದಕ್ಕಲು ಮಾಯ ಬೇಲಾಲ್ ದಕ್ಕಲು ಕಡಬ ಅಂಗಡಿ ಮನೆ ದಕ್ಕಲು ಪದವು ಕಕ್ಕೆ ಬೆಟ್ಟು ದಕ್ಕಲು ನಿರ್ಮಾಲ್ ಪುಚ್ಚೊಟ್ಟು ಬೇಡು ನಚ್ಚ ಕೊಡಂಗಿ ನರಿಂಗಾಣ ಮುನಿಯಾಳು ಸೂರ್ಯ ಕುದುರು ಆಯ್ತಾ ಬೇಕು ಬೆರಿಕ ಮಿಜಾರ್ ಅರಿ ಮೀನಾಕ್ಷಿ ದೊಡ್ಡ ಎ ಸಾನೂರು ಸೇನರು ಬೆಟ್ಟು ಎ ಪಲ್ಲೆ ಪಲ್ಲೆ ಒಂಜಿ ಕಾಲಡು ಮಂಜೇಶ್ವರಡು ಪ್ರಾರಂಭ ಆಯ್ನೆ ಕಂಬಲ ಉಪ್ಪಿನಂಗಿಡಿದ ವಿಜಯ್ ವಿಕ್ರಮ ಜೋಡುಕರೆ ಕಂಬಳ ಕುಟ್ಟಾಡು 1 ಮಿನಿಟ್ ಬಿಡ್ಬರ ಸಾಲು 1 ಮಿನಿಟ್ ಶ್ರೀಶಂಕರ ಮೂಡು ಪೆರರ ತಗಲು ವಿಜಯ ಕರೆಕ್ಟ್ 3-6 ಹಚ್ಚೊಟ್ಟು ಫ್ಲೋರ ನಿವಾಸ ತಗಲು ವಿಕ್ರಮ ಕರೆಕ್ಟ್ ಹಲೋ ಓ ಪಲ್ಲೆ ಮಕ್ಕಳು ಉಂತಾವು ಜೇರ್ ಪಲ್ಲೆ ಇತ್ತೆ ಉತ್ತರ ತೂಕ 1 ಸೆಕೆಂಡ್ ಕಾಪುಗ ಅಂದೆ ದುಮ್ಮು ಪೋಪುನ ಪಿರ ಅಣ್ಣ ರಟ್ಟು ಬಂದಾಗಲ್ಲ ಶ್ರೀಶಂಕರ ಮೂಡು ಪೆರರ ಮುಡಾರ್ ಹಚ್ಚೊಟ್ಟು ಫ್ಲೋರ ನಿವಾಸ ಗಂಟೆ ಅಂತಲಿ ಎಂಚಿನ ಆಯ್ಜಿ ಸರಿ ಮಂತೊಲ್ನಿ ಸಾಲ್ ತೆಲ್ಲ ನಿಕ್ಲ ಆನಮನೆ ದುಂಬು ಪಿರ ಮಂತ ನಾಪುಂಡ ನೆಕ ದುಂಬು ಬಾರಿ ಬರಲು ಬುರ್ಜ ಶ್ರೀಶಂಕರ ಮೂಡ ಪಿರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 1 ನಂಬರ್ ದಿರ್ಲು ವಿಜಯ್ ಕರೆಟ್ ಮುಡಾರ್ ಹಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡೀಶರ್ನ 2 ನಂಬರ್ ದಿರ್ಲು ವಿಕ್ರಮ ಕರೆಟ್ ಬಾರಿ ಪೊರ್ತಾಂಡ ಅಣ್ಣ ರಡ್ಡು ಬಾಲ್ದಾಗಲ ಚೂರು ಸಹಕಾರ ಕೊರಡಿ ಇತ್ತ ಬಿಡೋಡು ಒಂದು ಅಲ್ಲೇ ವಿಜಯ್ ಕರೆಟ್ ಶ್ರೀಶಂಕರ ಮೂಡು ಪೆರರ ತಗಲು ವಿಕ್ರಮ ಕರೆಟ್ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ತಗಲೆ ವಿಜಯ ಕರೆಟ್ ಮಾತ್ರ ಶ್ರೀ ಶಂಕರ ಮೂಡು ಪೇರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಣ 1 ನಂಬರ್ ದಿರ್ಲು 12-72 13-12 ಉಳೆಪಾಡು ಪಲ್ಲೋಡು ಬೇಡ ಉದಯ ಶೆಟ್ಟರ್ನಲ್ಲಿ ವಿಜಯ ಕರೆಟ್ ಮೊಗರ ಕೋರಿಯಾರು ಗಾನ್ವಿ ಲಿತೀಕ್ಷಾ ಗೌಡ್ರನಲ್ಲಿ ವಿಕ್ರಮ ಕರೆಟ್
ರಡ್ನೇ ಸಾಲು ಹೌದು ಪ್ರಕಾಶರೇ ಓ ನಾವೆಲ್ಲ ಮಲ್ಲ ವಿಭಾಗದ ಇನ್ನಿತ ಕೂಟೋಡು 23 ಜಾತಿಯಲ್ಲಿ ಕೂಟೋಡು ಪಾಲ್ಪಡೆದಿರ್ತಾರೆ ಹಾ 14 ಜಾತಿಯಲ್ಲಿ ಕೂಟೋಡೋರಿದ್ದಾರೆ ನಾವೆಲ್ಲ ಮಲ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲೆ ಎಂಚಂದ ಬಲ್ನೆಗೆ ಪಿತ್ತೋಡಿ ಕಲೆಬೈಲ್ ಚೇತನ್ ಸುವರ್ಣರ್ ಒಂಜಿನ ನಂಬರ್ದಲ್ಲೆಗಳ ಕಕ್ಕೆ ಪದ ಪೆರಂಗಲ್ ಬಾಬು ತನಿಯಪ್ಪಗಡವರೆಗಳೇ ಹಾ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಣ 2ನೇ ನಂಬರ್ದಲ್ಲೆಗಳ ಮಾಳ ಆನಂದಲೆ ಜಯಂತಿ ಆನಂದ ಶೆಟ್ರೆಗಳೇ ಹಾ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ರನ 2ನೇ ನಂಬರ್ದಲ್ಲೆಗಳ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ರೆಗಳೇ ಹಾ ಬೋಳದ ಗುತ್ತು ಸತೀಶ್ ಶೆಟ್ರ 1ನೇ ನಂಬರ್ದಲ್ಲೆಗಳ ಯರ್ಮಾಳ್ ರೋಹಿತ್ ಹೆಗ್ಡೆರೆಗಳೇ ಹ್ಮ್ ಬೋಳದ ಗುತ್ತು ಸತೀಶ್ ಶೆಟ್ರನ 2ನೇ ನಂಬರ್ದಲ್ಲೆಗಳ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರೆಗಳೇ ಹಾ ಅಲ್ಲಿಪದ ದೇವಸ್ಥಾನ ಪಡೆಯರು ವಿಜಯ ವಿಕೋಟಿ ಅಂಡ್ರೆಗಳ ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡೆರೆಗಳ ಹಾ ಬೆಳ್ಳಿಪಾಡಿ ಕೈಪ ಕೇಶವ್ ಮಾಂಕು ಭಂಡಾರೆಗಳ ನಾರೆಗುತ್ತು ಮಾಣಿ ಹರೀಶ್ ಶೆಟ್ರನ 3ನೇ ನಂಬರ್ದಲ್ಲೆಗಳ ಹಾ ಕೃಷ್ಣಾಪುರ ನಡಮನೆ ಕಮಲಾ ಪರಮೇಶ್ವರ್ ಸಾಲಿ ಅಂಡ್ರೆಗಳ ಮುಗ್ಗ ದೈಪಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಣ 1ನೇ ನಂಬರ್ದಲ್ಲೆಗಳ ಐಟ್ ಬಾರಿಯ ತೇಜಸ್ ಪೆಂಟುಲ್ಲ ಬರೆತ್ತಂಡೆ ಬಲ್ಲದ ಎಲ್ಲೆಲ್ಲ ಸಾಲದ ಬೇಕು ನಾವೆರದ ಮಲ್ಲೆಲ್ಲ ಸಾಲ ಅಲ್ಲ ನಿಟ್ಟೆ ಬರಪಾಡಿ ಸುರೇಶ್ ಕೋಟೆ 2ನೇ ನಂಬರ್ದೆಲ್ಲ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ರಲ್ಲ ಬರಡು ನಿಟ್ಟೆ ಬರಪಾಡಿ ಸುರೇಶ್ ಕೋಟೆ 2ನೇ ನಂಬರ್ದೆಲ್ಲ ಸತ್ಯದೇವತೆ ಹಿರೇಬಂಡಾಡಿ ಅಂಚನೆಯಲ್ಲಿ ಎತ್ತನು ಪೆರಾಬೆ ಹರೀಶ್ ಶೆಟ್ರು ಅಣ್ಣ ಸತ್ಯದೇವತೆ ಹಿರೇಬಂಡಾಡಿ ತಕಲ್ ಬಲ ಅಣ್ಣ ಕರಕ ಬಲೆ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ರ್ ನೆರಳು ಕರಕ ಬಲೆ ಉಂತಲ್ಲ ಅಡಿಗೆ ಸರಿ ಮದು ಉತ್ತಲ್ಲ ತುಕ ನಡಪ ಅವ್ರು ಸುಂತಲ್ಲ ಅಡಿಗೆ ಅಶ್ವತ್ರೆ ಓ ಓ ಒಂಜಿ ವೇದಿಕೆಡು ಭಾರಿ ಅದ್ದನ ಚಲನಚಿತ್ರ ನಟಕನಕಲು ಓ ಧಾರಾವಾಹಿದ ನಟನೆ ಪುರ ಮಲ್ದನಗಲ್ ಪೂರ ಈ ತರ ಹಿಡ್ದ ಆ ತರ ಕೊರ ಬರ್ರ ಉಲ್ಲೇರೆ ಹಾ ಒಂದೊಂದು ಸಾಲ್ ಪಟಕ್ಕ ಬುಡಿಯಾರಡ ಅನ್ನಂದು ಐಕ್ ಬಡದ ಅಗಲ ಒಂದು ಮೂಲು ಅಣ್ಣ ಒಂಚೂರು ಒಂದು ಸೈಡ್ ಇಡು ಸಾಕಾರ ಕೊರೋಡಿತ ಬಿಡಬಾಡು ಉಳಿಪಾಡಿ ವಿಜಯ ಕರೆಕ್ಟ್ ಮೊಗರು ಕೊರಿಯರ್ ತಗಲು ವಿಕ್ರಮ ಕರೆಕ್ಟ್ ಮೂಲೆ ಉಂತಲೆ ಗಂತಡಿ ಉಂತಲೆ 2 ಬಾಲ್ ತಕೊಲ್ಲ ದುಮ್ಮು 19 ಮೂಲೆ ಉಂತಲೆ ಬಿಡ್ರಾಣಿ ಉಳಿಪಾಡಿ ಪೊಳ್ಳೋಡ್ ಬಿಡಿ ಉದಯ್ ಶೆಟ್ನೆಲ್ಲ ವಿಜಯ ಕರೆಕ್ಟ್ ಮೊಗರು ಕೊರಿಯರ್ ಗಾನ್ವಿ ಲಿತಿಕ್ಷಾ ಗೌಡರ್ನೆಲ್ಲ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತೆ ಅಣ್ಣ ಪ್ರದೀಪ್ ವಿಜಯ ಕರೆಕ್ಟ್ ಬತ್ತನ ಉಳಿಪಾಡಿ ಪೊಳ್ಳೋಡ್ ಬಿಡಿ ಉದಯ್ ಶೆಟ್ನೆಲ್ಲೋ 11:76 ನಿಖಿಲ್ ಆ ತಾರೀಕು ಬೋಲಣ್ಣ ಅಣ್ಣ ನಿಟ್ಟ ಪರಪಾಡಿದಕ್ಕೆಲ್ಲ ಸತ್ಯದೇವತೆ ಹಿರೇಬಂಡಾಡಿದಕ್ಕಲ್ಲ ಬರ್ತಾರ ಸತ್ಯದೇವತೆ ಹಿರೇಬಂಡಾಡಿದಕ್ಕಲ್ಲ ನೆಟ್ಟ ಪರಪಾಡಿ ಬಿ ಆಯ್ತು ಸತ್ಯದೇವತೆ ಹಿರೇಬಂಡಾಡಿ ವಿಟ್ಲ ವರಪಾದೆ ಒಂಜಿ ಉಂಡತ್ತೆ ಬೊಕ್ಕನ ಅಂದಂದು ಅಣ್ಣ ಹಿರೇಬಂಡಾಡಿದಕ್ಕಲ್ಲ ಅಂದು ಹಾ ನಾರ್ಬಗಲ್ ಇತ್ತೆ ನಿಟ್ಟೆ ಬರಬಾಡಿ ಬೀಲ ಸತ್ಯದೇವತೆ ಹಿರೇಬಂಡಾಡಿಯ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 2 ನಂಬರ್ದೆಲ್ಲ ವಿಕ್ರಮ ಕರೆಕ್ಟ್ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ರ್ನೆಲ್ಲ ವಿಜಯ ಕರೆಕ್ಟ್ ಅಣ್ಣ ನೆತ್ತ ಬೆರ್ತ ಸಾಲಕ್ಕಲ್ಲ ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಅತ್ತ ಆನೆಪಲ್ಲ ಅನುಗ್ರಹದಕ್ಕಲ್ಲ ಬೋಳಂತೂರು
ಕೊಕ್ಕೆಪಣೆ ಬೈಲ್ ದಕ್ಕಲ ಬಲನ ಕರೆಕ್ ಬಲೆ ಆಣೆಪ್ಪಲ ಅನುಗ್ರಹ ದಕ್ಕಲ ಬೋಳಂತೂರು ಕೊಕ್ಕೆಪಣೆ ತಕಲ ಐತ ಬರೀಕ್ ನಿಟ ಪರಪಾಡಿಯೇ ವಿಟ್ಲ ವರಪಾದೆ ಹಲೋ ಓ ಬಲ್ಲೆ ಐತ 15 ಸಾಲ ಒಂದುಂಡು ಅಂದೆ ಐತ ಬರೀಕ್ ಆಣೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ ರಡ ನಂಬರ್ ತೆರ್ಲೋಳ ಬೋಳಂತೂರು ಕೊಕ್ಕೆಪಣೆ ಬೈಲ್ ಡಿಯಾನ್ ಡ್ಯಾರನ್ ಡಿಕೊಂಡು ನೆರ್ನೆರ್ಲು ಅಕುಲ್ ತಯಾರದಿಪ್ಪಡು ಐತ ಬರೀಕ್ ನಿಟ್ಟ ಪರಪಾಡೆ ಸುರೇಶ್ ಕೋಟಿ ಆಂಡ್ರನ ವಜಿನ ನಂಬರ್ ತೆರ್ಲೋಳ ವಿಟ್ಲ ವರಪಾಡೆ ಮೀರಾ ರಮೇಶ್ ಗೌಡ್ರ ನೆರ್ಲು ತಯಾರಿಪ್ಪಡು ಐತ ಬರೀಕ್ ತಣ್ಣೀರು ಪಂತ ಕುತ್ಕೋಳಿ ದಕ್ಕಲ್ಲ ಮಾಯ ಬೆಳಾಲು ಅಂಬೆ ದಕ್ಕಲ್ ತಯಾರಿಪ್ಪಡು ಐತ ಬರೀಕ್ ಕಡಬ ಅಂಗಡಿ ಮನೆ ತಕಲ್ಲ ಪದವು ಕಕ್ಕೆ ಬಿಟ್ಟು ತಕಲ ತಯಾರಿಪ್ಪಡು ಐತ ಬರೀಕ್ ಮಿಜಾರ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನ ವಂಜಿನ ನಂಬರ್ ತೆರಳ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನ ವಂಜಿನ ನಂಬರ್ ತೆರಳ ತಯಾರಿಪ್ಪಡು ಬೊಕ್ಕ ಇಪ್ಪದ ಬರಿಟ್ಟುಂಡತ್ತೆ 2 ಸಾಲ್ ಕೂಡ ಅಡ್ಜಸ್ಟ್ಮೆಂಟ್ ಇತ್ತು ನಾವು 16-17ನೇ ಸಾಲ್ಗೆ ತೊಲೆ ಬೇತೆಲ್ಲ ಎತ್ತೊಂದೇರು 7ನೇ ಸಾಲ್ 14ನೇ ಸಾಲ್ಗೆ 2ನೇ ಸಾಲ್ 17ನೇ ಸಾಲ್ಗೆ ಉಂಡತ್ತೆ ಒಂದು ಅಡ್ಜಸ್ಟ್ಮೆಂಟ್ ತಗೊಂಡ ಎರ್ಮಾಳ ಪುಚ್ಚೊಟ್ಟು ಬಿಡದಕ್ಕಲ್ಲ ನಚ್ಚ ಕೊಡಂಗೆ ದಕ್ಕಲ್ಲ ತಯಾರಿಪ್ಪಡು ಯಜಮಾನರಾಗಲು ಪೂರ ಎರ್ಲೇನ್ ತಯಾರು ಮಲ್ತಿ ಗೆಡ್ದಲ್ ಪೆಪ್ಪೋಡು ಗೇಟ್ದಲ್ಲಿ ಪೆಪ್ಪೋಡು ಲೆತ್ತನ ಬಿಡ್ತೋ ಕರೆಗೆ ಬರಡು ಗಿಡ್ಪನಗಲ ಸಾಲ ಸಮಸ್ಯೆ ಎತ್ತನ ಅಲ್ಪನ ಅಡ್ಜಸ್ಟ್ಮೆಂಟ್ ಆಪಣು ನಿಟ್ಟೆ ಪರಪಡಿ ಸುರೇಶ್ ಕೋಟೆ ಅಂಟನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟೋಲ ಸತ್ಯ ದೇವತೆ ಹಿರೇಬಂಡ ಓ ಇರ ಪನ್ಯಕಲು ಮಾತಿರಲಿ ಈ ತರಕ್ಕೆ ಬತ್ತಾಂಡ ಸರಿ ವಿಜಯಕರ ಸತ್ಯದೇವತೆ ಹಿರೇಬಂಡಾಡಿಗೆ ವಿಕ್ರಮಕರ ನಿಟ್ಟೆ ಪರಪಾಡಿಗೆ ನಾ ಉಂತಲೆ ಅಡೆಗೆ ಪುರಾಣೆ ನಾನು ದುಂಬ ಮತ್ತೊಂದು ಪಪ್ಪನ ಉಂತಲೆ ಅಣ್ಣ ಆಣೆಪಲ್ಲ ದಕ್ಕಲ ಬೋಳಂತೂರು ಕೊಕ್ಕೆ ದಕ್ಕಲ ಬತ್ತಾರ ಆಣೆಪಲ್ಲ ದಕ್ಕಲ ಬೋಳಂತೂರು ದಕ್ಕಲ ಬತ್ತಾರಣ್ಣ ಬೋಳಂತೂರು ಬೋಡ್ತಾರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಸತ್ಯ ದೇವತೆ ಹಿರೇಬಂಡಾಡಿ ಪೆರಬ ಹರೀಶ್ ಶೆಟ್ನಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬತ್ತನ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರೆನ 2ನೇ ನಂಬರ್ದರ್ಲು 12-41-14-03 ಅಣ್ಣ ಆನೆಪಲ್ಲ ಅನುಗ್ರಹ ದಕ್ಕಲ್ಲ ಬೋಳಂತೂರು ಕೊಕ್ಕೆ ಪುಣೆ ಬಯಲ್ ದಕ್ಕಲ ಬಲಣ್ಣ ಬೋಳಂತೂರು ದಕ್ಕಲ ಬತ್ತಾರ ಬೋಳಂತೂರು ಬಲೆ ಅಣ್ಣ ಬೋಳಂತೂರು ದಕ್ಕಲ ಬತ್ತಾರ ಕರೆಕ್ಟ್ ಬಲೆ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರಿಗೆ ವಿಕ್ರಮಕರ ಬೊಳಂತೂರು ಕೊಕ್ಕಪ್ಪನಿ ಬೈಲು ಡಿಯಾನ್ ಡ್ಯಾರನ್ ಟಿಕೂನೂರಿಗೆ ವಿಜಯ ಕರೆ ಅಣ್ಣ ಬೋಳಂತೂರು ದಕ್ಕಲ ಬತ್ತಾರ ಬಲೆ ಕಂತು ಬಲೆ ಆನೆ ಬಲ ದಕ್ಕಲ ಬಲೆ ಗಂತಲೆ ತೊಲೆ ಕಂತಕ್ಕೆ ಬಲೆ ಆಯ್ತಾ ಬರೀಕ್ ನಿಟ್ಟ ಪರಪಾಡಿಯೇ ವಿಟ್ಲ ವರಪ್ಪಾಡಿ ನಿಗಲ್ ತಯಾರಪ್ಪಡು ನಿಟ್ಟ ಪರಪಾಡಿಯೇ ವಿಟ್ಲ ವರಪಾಡಿ ದಕ್ಕಲ ನಿಗಲ ತಯಾರಪ್ಪಡು ಅಣ್ಣ ಕರೆ ರಿಪೇರಿ ದಕ್ಕಲ ತಯಾರುಲ್ಲಾರಣ್ಣ ಕರೆ ರಿಪೇರಿ ಓ ಒಂಜಿ ಕರೆ ರಿಪೇರಿ ಅವರ ಬಾಕಿ ಉಂಡು ಅಂದ ಅದು ಇತ್ತ ಅಂಡ ಐಕ್ ಪುರ ಹತ್ಯಾರು ಜನ ಪುರ ತಯಾರಾದ ಇಪ್ಪಡತ ಅಂದ್ ಐಕ್ ಸುರುಕೆ ಸೂಚನೆ ಕೊರ್ಪುನ ಸಾಲ್ದ ಬೆರಿಕ್ ಒಂದೊಂದು ಸಾಲ ಬಿಡಪ್ಪ ಏನ ಬೆರಿಕೆ ಒಂಜಿ ಮಲ್ತೊಲ್ಲೆ ಇಜ್ಜಿ ಒಂದು ಸಾಲ್ ಬೆರಿಕತ್ ಒಂಜಿ 2-3 ಸಾಲ ಆವಡ್ ಪೂರ ಮುಗಿಪುನ ಮಲ್ಪುಗ ಅವು ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಬೋಳಂತೂರು ಕೊಕ್ಕಪಣಿ ಬೈಲ್ ಡಿಯಾನ್ ಡ್ಯಾರನ್ ಡಿಕುಂಡರ್ನೆಲ್ಲ ವಿಜಯ ಕರೆಟ್ ನೆತ್ತ ಬೆರಿಕೆ ನೆಟಪರಪಾಡಿ ಸುರೇಶ್ ಕೋಟಿ ಆಂಡ್ರನ 1ನೇ ನಂಬರ್ದಲ್ಲ ವಿಟ್ಲ ಬರಪ್ಪಾದೆ ಮೀರಾ ರಮೇಶ್ ಗೌಡ್ರನ್ನೆಲ್ಲವು ತಯಾರಿಪಡು
ನೆಟ್ಟ ಬರಪಡದಕ್ಕೆ ತಯಾರುಳ್ಳಾರ ನೆಟ್ಟ ಬರಪಾಡಿ ಬರಪರ ಬಲೆ ನಿಖಲ್ ಬಲೆ ಅಣ್ಣ ನಚ್ಚ ಕೊಡಂಗೆ ತಗಲು ಬರ್ತಾರಣ್ಣ ನಚ್ಚ ಕೊಡಂಗೆ ತಗಲು ಉಳ್ಳಾರ ಹಾಂ ಹಲೋ ಓ 13 ಸಾಲ್ ನೆಟ್ಟಪರಪಾಡೆ ಸುರೇಶ್ ಕೋಟಿ ಅಂಡ್ರನ ವಜಿ ನಂಬರ್ ತೆರಲು ವಿಕ್ರಮ ಕರೆಕ್ಟ್ ವಿಟ್ಲವರಪಾದೆ ಮೀರಾ ರಮೇಶ್ ಗೌಡ್ರ ನೆರಲು ವಿಜಯ ಕರೆಕ್ಟ್ ಮಗಳೋಡೆಯರು ಆನೆ ಬಲ್ಲೆದಾಗಲ್ಲ ಬಳಂತೂರ್ದಾಗಲ್ಲ ಹಲೋ ಓ ಬೋ ಮಗಳು ಒಡಪೇರು ಆನೆ ಒಂದು ಬಲ್ಲ ನಿಮಿಷ ನೆತ್ತ ಬೆರಕೆ ಆಣೆ ಪಲ್ಲದಕ್ಕೆಲ್ಲ ಬೋಳಂತೋರು ಕೊಕ್ಕೆ ಬಣಿ ಬೈಲ್ದಾಗಲ್ಲ ಅಗಲ್ ಬಿಟ್ಪೇರೆ ಬೊಕ್ಕ ಇತ್ತೆ ನಿಟಿಪರ ಪಾಡಿಲ್ಲ ವಿಟ್ಲ ವರಪಾದೆದಾಗಲ್ಲನ ವಿಕ್ರಮ ಕರೆ ನಿಟಿಪರ ಪಾಡಿ ಸುರೇಶ್ ಕೋಟೆ ಅಂಡ್ರ ಒಂಜಿ ನಂಬರ್ದಲ್ಲಿಗೆ ವಿಜಯ ಕರೆ ವಿಟ್ಲ ವರಪಾದ ಮೀರಾ ರಮೇಶ್ ಗೌಡರ್ ನೆಲ್ಲಿಗೆ ನಾವೇರ್ದ ಎಲ್ಲಿ ವಿಭಾಗ ನೋಡಿ 5 ಸಾಲ್ ಮಾತ್ರ ಬಾಕಿ ಅಂದ ಐನೇ ಬೇರಿಕ ಬಲ್ಲದ ಮಲ್ಲಲ್ಲಿನ 2 ಸಾಲ್ ಬಲ್ಲದ ಮಲ್ಲಲ್ಲಿನ ಸಾಲದ ಬೇರಿಕ ಬಲ್ಲದ ಎಲ್ಲೆಲ್ಲಿನ ಸಾಲು ನಿಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ವಜ್ರ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಟ್ಲ ವರಪಾದೆ ರಮೇಶ್ ಗೌಡ್ರನೆಲ್ಲ ವಿಜಯ ಕರೆಟ್ ನಿತಬೇರಿಕೆ ಬಿಜಾರು ಹರಿ ಮೀನಾಕ್ಷಿ ತೋಟದಾಗಲ ಸಾಣೂರು ಸೇಂಡ್ರೆ ಬೆಟ್ಟದಾಗಲ ತಯಾರವಳು ಆತಾ ಈ ಸಾಲದ ಬೇರಿಕೆ ಆನೆ ಪಳ್ಳದಾಗಲ ಬೋಳಂತೂರ್ದಾಗಲ ತಯಾರವಳು ಹಲೋ ಓ ವಿದ್ಯಾಧರ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಒತ್ತಗೆಡೆ ಅವರ ಅವಕಾಶ ಉಂಟಾ ಒಂಜಿ ತೆರಿಯೊಂದು ಬನ್ಕ ಅವಂದೆ ಒಂಜಿ ಸೆಕೆಂಡ್ ಉಂತಲ್ಲ ಅಡೆಗೆ ಸರಿ ಮಲ್ಪಲಿ ಸರಿ ಮಲ್ಪ ಅಡೆಗೆ ಸರಿ ಮಲ್ಪಲಿ ಉಂತಲೆ ಏರು ಉಂತದು ಸರಿ ಮಲ್ಪಲಿ ಹಲೋ ಓ ಎಂತೂ ಕಮಲದ ಸೀಸನ್ ಕಡೆ ಒಂದು ಬತ್ತಂಡು ಓ ಕಮಲದ ಸೀಸನ್ ಕಡೆ ಒಂದು ಬತ್ತಂಡು ಮುಗಿದ್ ಬತ್ತಂಡು ಕೆಲವು ಕಮಲಡ್ ಬತ್ತೆ ಕೇಂದೇರಿ ಕೊರ್ತುಜ ಅಂತ ಪೊರ್ಲುದ ಸಹಕಾರ ಕೊರ್ತೇರಿ ಅಂದು ಇದೇನ್ ಜಾಗಲೆ ಕೊರ್ಬುಜ ಅಂತ ಬಂದ್ಪುಂಡಾಯ್ ಅದಾ ಅಂಡ ಪೊರ್ಲುದ ಸಹಕಾರ ಕೊರಡು ಕಮಲ ಬೇಗ ಮುಗಿನಲ್ಪ ಆಗಲ್ಲ ಸಹಕಾರ ಬಾರಿ ಮುಖ್ಯ ಒತ್ತೆಲೇನು ಪೊರ್ಲು ಬೇಗ ಇಟ್ಬಿಡ್ದು ಸಹಕಾರ ಕೊರಡು ಒತ್ತೆ ಗಿಡ್ಪನಾಗ್ಲಿ ಗಿಡ್ಪೋಡು ಒತ್ತೆ ಗಿಡ್ಪೋಡು ತಡಮಲ ಬರಬಲ್ಲಿ ಅಂದ್ ಅವಕಾಶ ಉಂಡು ಪಟಕ್ಕ ಇರ್ಲೇನು ಕೊಡತ್ತೆ ಗಿಡ್ಪೋಡು ಅಲ್ಲ ನಿಗಲು ಸಾಲ್ದಾಗಲು ಚೂರು ತಡಾಣ ಒಂದು ಸಾಲ್ ತಡಾಣ
ಓಡ್ತಾರೆ ಅಲೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವಿಟ್ಲ ಬರಪ್ಪಾದ ಮೀರಾ ರಮೇಶ್ ಕೌಡರ್ನೆಲ್ಲ ವಿಜಯ ಕರೆಕ್ಟ್. ವಿಜಯ ಕರೆಕ್ಟ್ ಪತ್ರ ವಿಟ್ಲ ಬರಪ್ಪಾದ ಮೀರಾ ರಮೇಶ್ ಗೌಡರ್ನೆರ್ಲು ವಿಜಯ ಕರೆಕ್ಟ್ ಪತ್ರ 13:38 12:38 12:47. ಅಣ್ಣಬಲೆ ಆನಬಲೆ ತಗಲ ಬೋಳಂತೂರು ತಗಲಬಲೆ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರ ನೆಲು ವಿಕ್ರಮ ಕರೆಟ್. ಬೋಳಂತೂರು ಕೊಕ್ಕಪುಣಿ ಬೈಲು ಡ್ಯಾರನ್ ಡಿಕುಂಡರ್ ನೆಲು ವಿಜಯ ಕರೆಟ್. ಬಲೆ ಬಲೆ ಗಂತ ಬಲೆ ಯಾರು ಬರಲಿ. ಹಲೋ ಓ ಆನಬಲೆ ತಗಲ ಬಲೆ ಗಂತ ಬಲೆ ಆನೆಪಲ್ಲ ತಗಲೂರ ಇನ್ನಿತ್ತ ಕೂಟೋಡು ವಿಶೇಷವಾದ 1 ಮಿನಿಟ್ ವಿಜಯ ರಾಜೇಂದ್ರ ಆನೆಪಲ್ಲ ತಗಲೂಲಾರ ಬಲೆ ಗಂತ ಬಲೆ ಓ ಪಲ್ಲೆ ರಾಜೇಂದ್ರಣ್ಣ ಮಾದ ಬುಡುಪುನಗಲೆಗೆ ಒಂಜಿ ವಿಶೇಷವಾಯಿನ ಶೀಲ್ಡ್ ಪ್ರಥಮ ದ್ವಿತೀಯ ಬತ್ತನ ಮಾದ ಬುಡುಪುನಗಲೆಗೆ ನಂದವರ ಉಮೇಶ್ ಶೇಣರು ಗೌರವಾಧ್ಯಕ್ಷರು ಬಾರಿ 10 ವರ್ಷ ಸುದೆಟ್ಟು ಕಂಬಳನು ನಡಪಾದ ಕೊರ್ನಿಯಾರು ಮಲ್ಪಾಯಿನಾರು ನಂದವರ ಉಮೇಶ್ ಶೇಣರ್ನ ಒಂಜಿ ಮಾದ ಬುಡುಪುನಗಲೆಗೆ 36 ಮನೆ ವರ್ಷೋಡು ಪ್ರಥಮ ಬೊಕ್ಕ ದ್ವಿತೀಯ ಏರ್ಲೇನ ಮಾದ ಬುಡುಪುನಗಲೆಗೆ ವಿಶೇಷವಾಯಿನ ಶೀಲ್ಡ್ ಬೊಕ್ಕ ಒಂಜಿ ಪ್ರೋತ್ಸಾಹಕರವಾಯಿನ ಕವರ್ ನೆತ್ತ ವ್ಯವಸ್ಥೆನೇ ಮಲ್ದೇರು ನಂದವರ ಉಮೇಶ್ ಶೇಣೇರು ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಪಡೆನೆ ಏರ್ಲೇನ ಮಾದ ಬುಡುಪುನಗಲೆಗೆ ವಿಶೇಷವಾಯಿನ ಆಕರ್ಷಕವಾಯಿನ ಒಂಜಿ ಸಮಾಧಾನಕರ ಶೀಲ್ಡ್ ಒಂದು ಕೊರ್ಪುನ ಉದ್ದೇಶದ ಆನಂದ ಪಂಡ ಕಮಲ ಪೊರ್ತು ಸರಿಯಾದ ಮುಗ್ಯೋಡು ಮಾದ ಬುಡುಪುನಗಲು ತಡಮಲ್ಪರ ಬಲ್ಲಿ ಪೊರ್ತುಗು ಸರಿಯಾದ ಏರ್ಲೇನ ಮಾದಾದ ಬುಡೋಡು ಪನ್ಪುನ ವಿಶೇಷವಾಯಿನ ಒಂಜಿ ಮನವಿಲ ಗೌರವನೀತ ಉಮೇಶ್ ಶೇಣರಿ ಪುರ್ತೂರು ನಮ್ಮಡಪ್ಪ ಮಲ್ತೊಂದುಲ್ಲೇರು ಅಂಚ ಅದು ಹಿರಿಯರಾಯನ ಉಮೇಶ್ ಶೇಣರ್ನ ಒಂಜಿ ಮನವಿಗೆ ಸ್ಪಂದನೆ ಕೊರ್ದು ಕರೆಕ್ ಬತ್ತನ ಇರ್ಲೇನು ತಡಮಲ್ಪಂದೆ ಮಾತಾಡುಪುನಲ್ಪ ಮಾತಾಡುಪುನಗಳು ಸಹಕಾರ ಕೊಡುಂಪನ ವಿನಂತಿ ನೀ ಪುರ್ತೂರು ನಮ್ಮ ಮಲ್ತೊಂದುಲ್ಲ. ಉಂತಲೆ ಅಣ್ಣ ಈ ಸಾಲ ಬೇರೆ ಎರಮಾಳ ಮುಚ್ಚೊಟ್ಟು ಬಿಡದಾಗಲ್ಲ ನಚ್ಚ ಕೊಡೋಂಗೆ ತಗಲ್ತಾ ಆರೋಡು ಬಲೆ ನಟಪಾತಗಳು ಬಲೆ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರ ನೆಲು ವಿಕ್ರಮ ಕರೆಟ್. ಬೋಳಂತೂರು ಕೊಕ್ಕೆಪುಣಿ ಬೈಲು ಡ್ಯಾರನ್ ಡಿಕುಂಡರ್ ನೆಲು ವಿಜಯ ಕರೆಟ್. ಉಂತಲೆ ಇರು ನಡಪ್ಪ ಹೊಡ್ಚೇರು ಉಂತಲೆ. ಹಲೋ ಓ ದಾನೆ ಬಿಡಪ್ಪ ಆನೆಪಲ್ಲ ಅನುಗ್ರಹದಕ್ಕಲು ವಿಕ್ರಮ ಕರೆಕ್ಟ್. ಬೋಳಂತೂರು ಕೊಕ್ಕಪುಣಿ ಬೈಲ್ದಕ್ಕಲು ವಿಜಯ ಕರೆಕ್ಟ್. ವಿಕ್ರಮ ಕರೆತ್ತ
ವಿಕ್ರಮ ಕರೆತ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ 2 ನಂಬರ್ ದರ್ಲು 1385 1427 ಅಣಬಲೆ ನಚ್ಚ ಕೊಡಂಗದಾಗಲ್ಲ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಾಗಲ್ಲ ಬಲೆ ಗಂತಬಲೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 1 ನಂಬರ್ದಲ್ಲಿ ವಿಜಯ ಕರೆಟ್ ನಚ್ಚ ಕೊಡಂಗ ನರಿಂಗಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಟ್ ಅಣ್ಣ ಬಲೆ ಬಲೆ ಗಂತ ಬಲೆ ನೆತ್ತವೇರಿಗೆ ತಣ್ಣೀರು ಬಂತ ಕುತ್ಕೊಳ್ಳಿದಾಗಲ್ಲ ಮಾಯ ಬೆಳಲ್ದಾಗಲ್ ತಾರವಳು ಆಯ್ತು ಬೇರೆ ಕಡಬ ಅಂಗಡಿ ಮಾಡಿದಾಗಲ್ಲ ಪದವು ಕಕ್ಕೆ ಬೆಟ್ಟದಾಗಲ್ ತಾರವಳು ಆಯ್ತು ಬೇರೆ ಬಲದ ಮಲ ಸಾಲದಾಗಲ್ ತಾರವಳು ಹಲೋ ಓ ಓ ಓ ಸುಧಾನ ನಾರದಲ್ಲಿ ಮಗಳು 4 ಸಾಲ ಮಾತ್ರ ಬಾಕಿ ಪುಡು ಅಂದ ಆಯ್ತು ಬೇರೆ ಬಲದ ಮಲ್ಲ ಸಾಲು ಬರೋಡಾಕುಲು ಬಲದ ಮಲ್ಲ ಸಾಲದಾಗಲ್ ತಾರವಳು ನಂದಳಿಕೆ ಸಿ ನಂದಳಿಕೆ ಬಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ಬೋಳದ ಗುತ್ತು ಸತೀಶ್ ಶೆಟ್ರು ಬಲದ ಮಲ್ಲ ಸಾಲದ ಬೇರೆ ಬಲದಲ್ಲಿ ಸಾಲದಾಗಲ್ ತಾರವಳು ಅಂದ್ ಅಣ್ಣ ತಣ್ಣೀರು ಬಂತದಾಗಲ್ಲ ಮಾಯ ಬೆಳಲ್ದಾಗಲಿಲ್ಲರ ಅಣ್ಣ ಮಾಯ ಬೆಳಲ್ದಾಗಲ್ ಬರ್ತಾರ ಅಣ್ಣ ಬಲೆ ನೆತ್ತ ಬೆರಿತ ಸಾಲ ತಣ್ಣೀರು ಬಂತದಾಗಲ್ಲ ಮಾಯ ಬೆಳಲ್ದಾಗಲಿ ಇತ್ತೇರು ಸಾಲು ಇದು ಎರ್ಮಾಳು ಪುಚ್ಚೊಟ್ಟು ಬಿಟ್ಟಿದಾಗಲ್ಲ ನಚ್ಚ ಕೊಡಂಗದಾಗಲಿ ತಾರ ಒಂದು ನೆತ್ತ ಬೆರಿತ ಸಾಲದಾಗಲಿ ಬತ್ತಿರುತ್ತೆ ತಾನೆ ಅಣ್ಣ ತಣ್ಣೀರು ಬಂತ ಕುತ್ಕೊಳ್ಳಿದಾಗಲಿ ಮಾಯ ಬೆಳಲ್ದಾಗಲಿ ಬಲೆ ಕರೀತಲೆ ಬಲೆ ಕಡಬ ಅಂಗಡಿ ಮಾಡತ್ತಾಗಲ್ಲ ಪದವು ಕಕ್ಕೆ ಬೆಟ್ಟದಾಗಲಿ ಅಣ್ಣ ಮಾಯ ಬೆಳಲ್ದಾಗಲಿ ಬರ್ತಾರ ಬಲೆ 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 ಕರೀತಲ್ಲ ಬಲೆ ಅಣ್ಣ ಮಾಯ ಬೆಳಲ್ದಾಗಲಿ ಬಲೆ ಅಣ್ಣ ಮಾಯ ಬೆಳಲ್ದಾಗಲಿ ಬಲೆ ಬತ್ತ ಬಲೆ ಅತ್ತ ನೆತ್ತ ಬೆರಿಗ್ಗೆ ನಿಗ್ಲಿಕ್ಕೆ ಸಾಲ ಅತ್ತೆ ಕರೀತಲ್ಲ ಬಲೆ ಬತ್ತ ಕೈದಿರ್ತಾನೆ ಅಪ್ಪಣ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 1 ನಂಬರ್ದಲ್ಲಿ ವಿಜಯ ಕರೇಟ್ ನಚ್ಚ ಕೊಡಂಗೆ ನರಿಂಗಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೇಟ್ ಅಣ್ಣ ಕಡಬ ಅಂಗಡಿ ಮಾಡತ್ತಾಗಲ್ಲ ಪದವು ಕಕ್ಕೆ ಬೆಟ್ಟದಾಗಲಿ ಕಡಬ ಅಂಗಡಿ ಮಾಡತ್ತಾಗಲಿ ಅಣ್ಣ ಬಲೆ ಬಲೆ ಕರೀತಲ್ಲ ಬಲೆ ಕರೆಕ್ಟ್ ಇತ್ತನಗಲ್ಲ ದಾದಾಕತೆ ಇತ್ತು ಬಿಡುಪ ಒಂದು ಸಂದರ್ಭ ಸುಮಾರು ವಿಜಯ ಕರೆಕ್ಟ್ ಎರ್ಮಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 1 ನಂಬರ್ ದರ್ಲು ವಿಕ್ರಮ ಕರೆ ನಚ್ಚ ಕೊಡಂಗೆ ನಲಿಂಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನರ್ಲು ಆ ಕಡಬ ಅಂಗಡಿ ಮಾಡಿ ತಗಲ್ ಬರ್ತೀರಿ ಅಣ್ಣ ಪದವು ಕಕ್ಕೆ ಬೆಟ್ಟ ತಗಲ್ ಬರ್ತಾರ ಪದವು ಕಕ್ಕೆ ಬೆಟ್ಟದಾಗಲಿ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ 1 ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ನಚ್ಚ ಕೊಡಂಗೆ ನರಿಂಗಾನ ಜಗದೀಶ್ ಮಧುಸೂದನ ಶೆಟ್ಟರ್ನೆರ್ಲು ವಿಜಯ ಕರೆತ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ 1 ನಂಬರ್ದರ್ಲು 12 80 13 71 ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲೆ ಅಂಡ್ರನೆಲ್ಲೂ ವಿಕ್ರಮ ಕರೆಟ್ ಮಾಯ ಬೆಳಲು ಅಂಬ್ಯ ದಿವಂಗತ ಕರಿಯಗೌಡರನ್ನಿಲ್ಲದಿರಲು ವಿಜಯ ಕರೆಟ್ ಅಣ್ಣ ಬಲೆ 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 ಗಂತ ಬಲೆ ತಣ್ಣೀರು ಪಂತದಾಗಲ್ಲ ಮಾಯ ಬೆಳಲಾಗಲಿ ಬಲೆ ಬಲೆ ಗಂತ ಬಲೆ ನಾರ್ ಬಗರ್ಲಿ ಪದವು ಕಕ್ಕೆ ಬೆಟ್ಟದಾಗಲಿ ಬರ್ತಾರ ಪದವು ಕಕ್ಕೆ ಬೆಟ್ಟದಾಗಲಿ ಅಣ್ಣ ಪದವು ಕಕ್ಕೆ ಬೆಟ್ಟದಾಗಲಿ ಬಲೆ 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 ಕರೆತಲೆ ಬಲೆ
ಅಲ್ಲ ಮುನಿಯಾಲ್ದಾಗಲ ಸೂರ್ಯ ಕುದುರ್ದಾಗಲ ಬಲೆ ಕರೆತಲ್ಲ ಬಲೆ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲ ಸಾಣೂರು ಸೆಂಡರ ಬೆಟ್ಟದಾಗಲಿ ಅಣ್ಣ ಸಾಣೂರು ಸೆಂಡರ ಬೆಟ್ಟದಾಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲಿ ಅಣ್ಣ ಬಲೆ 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 ಬಿಡ್ರಿ ಬಲೆ ಅಣ್ಣ ಪದವು ಹಾಕಿ ಬೆಟ್ಟದಾಗಲಿ ಬಲೆ ಬಲೆ ಕರೆತಲ್ಲ ಬಲೆ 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 ಎಲ್ಲ ಬಲೆ ಉಂತಲೆ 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 ಉಂತಾರೆ ತಣ್ಣೀರು ಪಂತ ಕುದುಕೋಡಿ ಶಿವರಾಯ ಸಾಲಿ ಅಂಡ್ರನೆರ್ಲು ವಿಕ್ರಮ ಕರೆಟ್ ಮಾಯ ಬೆಳಲು ಅಂಬ್ಯ ದಿವಂಗತ ಕರೇಗೌಡ್ರನೆಲ್ಲದರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆತ ವಿಕ್ರಮ ಕರೆತ ತಣ್ಣೀರು ಪಂತ ಕುದುಕೋಳಿ ಶಿವರಾಯ ಸಾಲಿ ಅಂಡ್ರನೆರ್ಲು 1268 1326 ಅಣ್ಣ ಕಡಬ ಅಂಗಡಿ ಮನೆ ತಗಲ ಪದ ಹಾಕಿ ಬೆಟ್ಟದಾಗಲಿ ಬಲೆ ಗಂತ ಬಲೆ ಕಡಬ ಅಂಗಡಿ ಮನೆ ತಗಲ ಬಲೆ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣ ಮಸಾಲೆ ಅಂಡ್ರ ನೆಲ್ಲು ವಿಕ್ರಮ ಕರೀಟ್ ಪದವು ಕಕ್ಕೆ ಬೆಟ್ಟು ವಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ರಡ ನಂಬರ್ದಲ್ಲೂ ವಿಜಯ ಕರೀಟ್ ನೆತ್ತ ಬೇರೆ ಮುನಿಯಾಲ್ದಾಗಲ ಸೂರ್ಯ ಕುದುರ್ದಾಗಲ್ ತಾರಾವಡು ಸೂರ್ಯ ಕುದುರ್ದಾಗಲೂಲಾರ ಅಣ್ಣ ನೇರ ಬಗಲ ರಟ್ಟ ಬಲ್ದಗಲ ನೇರ ಬಗಲಿ ನೇರ ಬಗರ್ಲಿ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣ ಮಸಾಲೆ ಅಂಡ್ರ ನೆಲ್ಲು ವಿಕ್ರಮ ಕರೀಟ್ ಪದವು ಕಕ್ಕೆ ಬೆಟ್ಟು ವಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೀಟ್ ಸಾಲ ಮಾತ್ರ ಬಾಕಿ ಅವರಿದನತೆ ನನ್ನ ಬಲದ ಮಲ ಸಾಲದಾಗಲಿ ಅಂದು ನನ್ನ ಬಲದ ಮಲ ಸಾಲದಾಗಲಿ ಬಲೆ ಸುರತ್ಕಲ್ ಪಾಂಚಜನ್ಯ ತಗಲ ಬೋಳದ ಗೊತ್ತದಾಗಲಿ ನನ್ನ ಲೆಕ್ಕದಾಗಲಿ ಅಣ್ಣ ಬಲೆ ಅಣ್ಣ ಬಿಡ್ರಿ
ಸರಿಬಲ್ ಬಡೆಗೆ ಸರಿಬಲ್ ಬಡೆಗೆ ಸರಿಬಲ್ ಬಳಿ ಹಲೋ ಓ ತಡಾಯಿಜಿ ಒಂಚೂರು ಚೂರು ತಡ ಅನ್ನಿಸುದ ನಾವು ಏರು ಉಂತಾರಕ್ಕೆ ರುಜಿ ಅಂದ ರಾಮ ಕಡಬ ಅಂಗಡಿ ಮನೆದಕ್ಕಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಪದವು ಕಕ್ಕೆ ಬೆಟ್ಟದಕ್ಕಲು ವಿಜಯ ಕರೆತ್ತ ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳರ ನರಡ ನಂಬರ್ದೇ ಇರಲು 13:50 14:32 ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ಸೂರ್ಯಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡ್ರನ್ನೆಲ್ಲ ವಿಕ್ರಮ ಕರೆಟ್ ಅಲ್ಲ ಬಲದ ಮಲ ಸಾಲಾಗ್ಲಿ ಬಲೆ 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 ಬಲ ಮಲ ಸಾಲಾಗ್ಲಿ ಬಲೆ ವಿಜಯ ಕರೆಟ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಸೂರ್ಯಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡ್ರನ್ನ ಇರಲು ಮತ್ತೆ ಬರೀ ನಾವಿರದಲ್ಲಿ ಒಂಜಿ ಸಾಲು ಮಾತ್ರ ಓದಿದನು ಬಲದ ಮಲ್ಲೆರು ಬರ್ತಾರಾ ಅಲ್ಲ ಬಲದ ಮಲ ಸಾಲಾಗ್ಲಿ ಬರೋಡು ಬಲದ ಮಲ್ಲೆರ ಸಾಲದ ಬರೀಕ್ ಬಲದ ಎಲ್ಲೇ ಸಾಲಾಗ್ಲಿ ಅಕುಲ್ಲ ತಯಾರಾವಡು ಬಲದ ಮಲ್ಲೆಟ್ ಏತ್ ಸಾಲಿಪ್ಪುನು ಬಲದ ಮಲ್ಲ 2 ಸಾಲು ಮಾತ್ರ ಬಾಕಿಪ್ಪುನು ಅಂದೆ 2 ಸಾಲು ಇಪ್ಪುನು 2 ಸಾಲು ಒಂಜೇ ಸಾಲು ಇಪ್ಪು ಅದೇ ಬಲದಲ್ಲಿ ಸಾಲದಾಗಲ ತಡಮಲ ಬರಬಲ್ಲಿ ಬಲ್ಲಿ ಬಲದ ಮಲ್ಲ ಸಾಲದಾಗಲ ಕರೆ ತೊಲೆ ಬರೋಡು 10 ನಿಮಿಷ 15 ನಿಮಿಷದ ಪುರುಸೋತುಂಡು ಬಲದ ಎಲ್ಲೇ ಇರಲಿ ನಕ್ಲಿಗೆ 15 ನಿಮಿಷ ಉಂಟು ಸುಧಾನ ಇತ್ತದ ಸಾಲ ನಿಕುಲು ಬುಡ್ಪಾಯಿಲೆ ಕೊಡು ಆತಾವು ಅಣ್ಣ ಸುರತ್ಕಲ್ ಪಾಂಚ ಜನ್ಯದಾಗಲ ಬೋಳದ ಗೊತ್ತದಾಗಲ ಅಣ್ಣ ಬಲೆ ಕರೆ ತೊಲೆ ಬಲ್ಲಿ ಸುರತ್ಕಲ್ ಪಾಂಚ ಜನ್ಯದಾಗಲ ಬೋಳದ ಗೊತ್ತಾಗಲಿ ಅಣ್ಣ ಬಲ್ಲದ ಮಲ್ಲ ಸಾಲದಾಗಲಿ ಅಣ್ಣ ತಡಮಲ್ ಪಡಿಸೋಣ ಬಲೆ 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 ಬಿಡ್ರಿ ಬಲೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ಸೂರ್ಯಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡನಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ
ವಿಜಯಕರೆತ್ತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದರ್ಲು 1276 1392. ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಸಾಣೂರು ಶೇಣರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್. ಅಣ್ಣ ಬಲದ ಬಲ ಸಾಲಾಗಲಿ ಬಲೆ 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 ಕರೆತಲ್ಲ ಬಲೆ ಸುರತ್ಕಲ್ ಪಾಂಚ ಜನದಾಗಲಿ ಬೋಳದ ಗೊತ್ತಾಗಲಿ ಅಣ್ಣ ಬಲೆ ಅಣ್ಣ ನನ್ನಲ್ಲಿಗೆ ತಗಲಿ ಬರೋಡು. ಮೊಗಲ್ ಬರ್ತಾರಾ ಮೊಗಲ್ ತಯಾರು ಉಳ್ಳೇರು ನಾಯರ ಪಗರ್ದು ಪೂರ ಆತಂದು ಇಜ್ಜಿ ನಾರು ಬಗಲ್ಲ ಎರಡು ಬಲ್ಗಲ್ಲ ನಾರು ಬಗರ್ಲಿ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿನ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್. ಹಲೋ ಓ ಸುಧಾ ನನ್ನ ನೆತ್ತ ಬೆರಿಕೆ ಬಲದ ಮಲ್ಲ ಸಾಲ ಬಾರಿ ಪಡ್ತಾರೆ ಪಂತನು ಒಂಜೆ ಪಾಲ್ದಾಗಲು ಬತ್ತಜೀರು ಮೂಲು ಏರುತ್ತ ದನಿಕುಲ್ನ ಕುಲು ಮೂಲು ಬತ್ತ ಕುಲೊಂದೇರು ಬತ್ತೇರು ಬಂಡೇರು ಅಂದ ಅಂಚಾದ ಬತ್ತದ ಇಪ್ಪೇರಿಂದ ಒಂದು ಯೋಚನೆ ಸ್ವಲ್ಪ ತೋಜ್ಜಿರಣ್ಣ ಬಲೆ ಬಲದ ಬಲ ಸಾಲಾಗಲಿ ಅಣ್ಣ ನಂದಲ್ಲಿಗೆ ತಗಲಿ ಬಲೆ ಸುರತ್ಕಲ್ ಪಂಚಜನ ಯೋಗೀಶ್ ಪೂಜಾರೆಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ಲ ಅಣ್ಣ ಅಕೇರಿದ ಸಾಲ ಕರೆಕ್ಟ್ ಉಂಡು ತರಾ ಉಣ್ಣಕ್ಲು ಅಂಚನೆ ನಂದಲಿಕೆ ತಕ್ಲು ಗಿಡ ಬರ್ನ ತರಕ್ ಬೋಡು ಬಲ್ಲದಲ್ಲಿ ಸಾಲ ತಗಲಿ ಬರೋಡು ಅಣ್ಣ ಮಾಲ ಕಲ್ಲೇರಿ ತಗಲಿ ಬೊಂಬರ್ ಬೆಟ್ಟ ತಗಲಿ ಅಣ್ಣ ಬಲ್ಲದ ಬಲ್ಲ ಸಾಲದಾಗಲಿ ತಡ ಮಾಡ್ಬಿಡ್ಚಣ್ಣ ಬಲೆ ಕರೀತಲ್ಲ ಬಲೆ ಓಡ್ತಾರೆ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿನ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್. ವಿಕ್ರಮ ಕರೆತ್ತ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ 1307 1332. ಅಣ್ಣ ಬಲೆ ನನ್ನಲ್ಲಿಗೆ ತಗಲಿ ಬಲೆ ಅಣ್ಣ ಸುರತ್ಕಲ್ ಪಾಂಚ ಜನ ತಗಲ ಬೋಳದ ಗೊತ್ತದಾಗಲಿ
ನಂದಲಿಕೆ ಶ್ರೀಕಾಂತ ಭಟ್ರನ ಮೂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೀಡ್. ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡರ್ ನಂಬರ್ದಲ್ಲೂ ವಿಜಯ ಕರೀಡ್. ಅಣ್ಣ ಬಲೆ ಅಣ್ಣ ಬೋಲ್ದ ಗೊತ್ತದಾಗಲ್ಲ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ಬಲೆ ಹಲೋ ಓ ಏರ್ ಬರ್ತೀರಿ ಕರಿಕೆ ನಂದಲಿಕೆದಾಗಲಿ ಬರ್ತೀರಾ ಸಾಲದಾಕಲು ಬಕ್ಕ ಬೆರಿತ ಸಾಲದಾಕಲು ಬರ್ತೀರಾ ಅಣ್ಣ ಸುರತ್ಕಲ್ ಪಾಂಚಜನ್ಯದಾಗೆಲ್ಲ ಬೋಲ್ದ ಗೊತ್ತದಾಗಲ್ಲ ಬಲೆ ಕರೀತಲೆ ಬಲೆ ಹಲೋ ಓ ವಿಶೇಷವಾದ 31ನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡಕರ ಕಂಬಳದ ಗೌರವ ಅಧ್ಯಕ್ಷರು ಶ್ರೀಯುತ ನಂದಾವರ ಉಮೇಶ್ ಶೆಣೈ ಅಂಬರ್ನ ಲೆಕ್ಕೋಡು ಪ್ರತಿ ವಿಭಾಗಡ್ಲ ಪ್ರಥಮ ದ್ವಿತೀಯ ಬತ್ತನ ಏರು ಎರ್ಲೆನ 2 ಜನ ಏರು ಪತ್ತು ಹಾಕ್ಲಿಕ್ಕೆ ಪ್ರಥಮ ಬೊಕ್ಕ ದ್ವಿತೀಯ ಒಂಜಿ ಟ್ರೋಫಿದ ಸ್ಪಾನ್ಸರ್ ಒಂಜಿ ಕಪ್ ದೀತೇರು ಆಯ್ತು ಒಟ್ಟು ಗೊಂಜೆಲ್ಲ ಕವರ್ಲ ದಿಯರ ಉಂಡು ಬಂತೇರು ಅನೇಕ ವರ್ಷ ಒಂಜಿ 25 ವರ್ಷಡು ಉಪ್ಪಿನಂಗಡದ ನದಿ ಕಿನಾರೆಡು ಆ ಪೊಯ್ಯನು ಕಟ್ತದು ಪ್ರತಿ ವರ್ಷಲ ಪೊಯ್ಯನು ಕಟ್ತದು ಕೆಲವು ಕಂಬ್ಳಲೆಡೆಂಚ ಬಂಡ ಒಂಜಿ ನಾಲ್ಲೋಡು ಪೊಯ್ಯ ಬಾಡ್ಲೆ ಬಂಡ ಬಾರಿ ಬಂಗಾಪನಂಚಿನ ಕಂಬ್ಳಲು ಕೆಲವುಲ್ಲ ಮಾತೆರತ್ 25 ವರ್ಷ ಪ್ರತಿ ವರ್ಷ ಕರೆ ಕಡ್ತ ಕಂಬಳ ಕಟ್ತದು ಆ ಕರೆತ್ತ ಒಂಜಿ ದಂಡೆನು ಉಂತ ಒಡಂದಂಡ ಬಂಗ ಏತುಂಡು ಅದೇ ಬೊಕ್ಕ 10 ವರ್ಷದ ಮಾಡಿ ಕಂಬಳ ಬರ್ತದ ಆತ ಪೊರ್ಲದ ಕಂಬಳ ಮಲ್ತದೆ 25 ವರ್ಷದ ರಜತ ಮಹೋತ್ಸವ ಆಚರಣೆ ಮಲ್ತದೆ ಐದು ಬೊಕ್ಕ ಈ ಮರ್ಗಿಲ್ಡ್ ಕಂಬಳ ಅನಗ ಆಯ್ತ ಗೌರವ ಅಧ್ಯಕ್ಷರಾದ ನಾನಲ್ಲ ಕಂಬಳದ ಚಟ ಬುಡುಪುಜಿ ಉಮೇಶ್ ಶೆಣೈರಿಗೆ ಜಿಲ್ಲೆ ನಡಪುನ ಪ್ರತಿ ಒಂಜಿ ಕಂಬಳಗಳ ಒಂಜಿ ಕಳಗೆ ಅನ್ಲ ಬರ್ತದ ಮಾತೆರೆಗಳ ತೆಗೆದು ಬೋಪನಂಚಿನ ಒಂಜಿ ನರಮನೆ ಇತ್ತಂಡ ಅವು ನಂದಾವರ ಉಮೇಶ್ ಶೆಣೈರು ಅಂದ್ ಐಡ್ದಲ ವಿಶೇಷ ಬಂಡ ಯಾನ್ ಏಪನೋ ಒಂಜಿ ಕಲ್ತೊಂದಿಪ್ಪನ ಒಂಜಿ 35 ವರ್ಷಗೂ ದುಂಬು ಯಾನ್ ಅಪ್ಪ ಕಂಬಳದ ಮರಳಿತ್ತು ಬಟ್ ನಮ್ಮ ಕಲ್ಪರೆ ದೂರ ಹೋಗ್ಬೋದಿತ್ತು ಅಂತ ಧಾರವಾಡ ಹಂಚಿ ಎಂಕಲ್ನೇ ಆಯ್ನ ಉದ್ಯಮ ಇತ್ತು ಅವಳು ಅಂತೆ ಅವಳ ಉದ್ಯಮ ಇತ್ತು ನಮ್ಮ ಅಂಚ ಅವಳು ಕುಲೋ ಒಂದು ಇಪ್ಪನಾಗ ಒಂಜಿ ಜನ ಕಾರ್ಡ್ ಜೋಡು ಬಡಂದೆ ಪುಡ್ಕು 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 ಹುಡುಗನು ಕಂಬ ಇಪ್ಪತ್ತೊಂದು ನಡತೊಂದು ಬೋಪುಂಡಿ ಧಾರವಾಡಿ ಆನಾಯಿರ ಗೌಡ್ರ ಜನ ಅಂದನೈತೆ ತೂಪೇನೆ ಕೈತಡೆ ಬೋತು ಉಮೇಶ್ ಮಾಮ್ ಇನ್ನು 35 ವರ್ಷಕ್ಕೂ ದುಂಬುದ ಕತೆ ಐದು ಬೊಕ್ಕೊಂಜಿ ಕತೆ ಗೊತ್ತುಂಡಿರಿ ಒಂಜಿ ಮೀಟರ್ ಸುಧಾನ ನಂದಲಿಕೆ ಶ್ರೀಕಾಂತ ಭಟ್ರನ್ನ ಇರ್ಲು ರಡನೇ ನಂಬರ್ದಲ್ಲೂ ಮೂಜನೆ ನಂಬರ್ದಲ್ಲಿ ಇರ್ಲಿಡ ಸಾಲ 10 ನಡೆದವರ ನಂದಲಿಕೆ ಶ್ರೀಕಾಂತ ಭಟ್ರನ್ನ ಮೂಜನೆ ನಂಬರ್ದಲ್ಲಿ ಇಂಗಡ ನಂಬರ್ ಬೇರು ಮೂಜಿನ ನಂಬರ್ದಲ್ಲಿ ಗಿಡ ಬೇರ ಏರ್ ಸಾಲ್ಗೆ ಬತ್ತ ಅಂದನ ಶ್ರೀಕಾಂತ ಭಟ್ರನ್ನ ರಡನೇ ನಂಬರ್ದಲ್ಲೂ ಮೂಜನೆ ನಂಬರ್ದಲ್ಲಿ ಸಾಲ 10 ನಡೆದವರ ನಂದಲಿಕೆ ಶ್ರೀಕಾಂತ ಭಟ್ರನ್ನ ಮೂಜನೆ ನಂಬರ್ದಲ್ಲಿ ಇಂಗಡ ನಂಬರ್ ಬೇರು ಅಣ್ಣ ಬೋಲ್ದ ಗೊತ್ತದಾಗಲ್ಲ ಸುರತ್ಕಲ್ ಪಾಂಚಜನ್ಯದಾಗಲ್ಲ ಬಲೆ ಕರೀತಲ್ಲ ಬಲೆ ತಯಾರ ಮಕ್ಕಳು ಗಿಡ ಮಗಳು ಒಂಜಿ ಬಲ್ಲ ಬಗರಿಯರು 30 ವರ್ಷ 35 ವರ್ಷಕ್ಕೂ ದುಂಬು ಉಪ್ಪಿನಂಗಡಿ ಹಿಡ್ದು ದುಂಬು ಅಮರನಾಥ ಪಾದಯಾತ್ರೆ ಮಲ್ಪಣ ಬಾರಿ ವಿಶೇಷ ಇತ್ತು ಗೊತ್ತುಂಡೇರಿಗೆ ಇಜ್ಜಿಸುದನ್ನ
ಇತ್ತೆಲ್ಲ ಪೋಪೆರಡಿಗೆ ಮತ್ತೆ ವೆಹಿಕಲ್ ಪೋದು ಅಲ್ಪ ಒಂದು ನಡತು ಮತ್ತೆ ಪೋಪನಕಲು ಅಪಗ ಬಸ್ಸುದಲ್ಲ ಮತ್ತೆ ಅಡಿಗಿಜ್ಜಿ ಉಪ್ಪಿನಂಗಡಿದ್ದು ಒಂದು ಜವಣಿಯರು ಪ್ರತಿ ವರ್ಷ ಎಲ್ಲ ಪೋಂದಿತ್ತೇರು ಅಮರನಾಥ ಯಾತ್ರೆಗೆ. ಒಂಜಿ ವರ್ಷ ದಾನ ತಾಪತ್ರೆಗೆ ಉಮೇಶ್ ಮಾಮಗೆ ಯಾನು ಈ ಸರ್ತಿ ಇದಕ್ಕೆ ಬರ್ಪಜಿ ನಿಕ್ಲು ಪೋಲೆ ಜವಣಿಯರನ್ ಮತ್ತು ಮಾತ ಜವಣಿಯರನ್ನು ಒಟ್ಟು ಮಲ್ದ ಕಡಪುಡಿಯರು ಕಡಪುಡ್ದು ಜವಣಿಯರು ಅಮರನಾಥದಲ್ಪ ಆ ಸಿಮೊಟ್ಟು ನಡತ್ತೊಂದು ಫೋನಾಗ ಅಕ್ಲಿಡ್ದು ಒಂಜಿ ರಡ್ಡು ಬರ್ಲಾಂಗ್ ದುಂಬುಡು ಬೆರ್ಲೆಕಾನೆ ಒಂಜಿ ನಡತ್ತೊಂದು ಪೋಪುನ ಜನ ತೋಜಿನ್ಗೆ ಮಕ್ಕಳು ಬೀಸ ಬೀಸ ಬೋಯಿರು ತೂನಗ ಅಕ್ಲಿಡ್ದು ದುಂಬು ಉಮೇಶನ ಅಡೈತದೇರು ಅತೆ ಒಂದು ಉಮೇಶ್ ಮಾಮನ ಕತೆ ದುಂಬುದ ಮತ ಅತೆ ಅರೆಗೆ ಉಪ್ಪಿನಂಗಡಿದ ಸಹಸ್ರಲಿಂಗೇಶ್ವರಿ ಆಯುರ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತಿನ ನನಲಾತ ಕರುಣಿಸವಡು ಕಂಬ್ಳಗೆ ಕೊರ್ಪುನ ಮಲ್ಲ ಮನಸ್ಸು ನನಲಾತು ಕೊರಡನ್ನು ನಮ್ಮ ದೇವರಿಡ ನಟ್ಟೊನ್ನು ಈಗ ತಡಬಲ ಬರಬಲ್ಲ ಜೋರು ಸರಿ ಮಂತ ನೋಡಿ ತಡೆಗೆ ಅಣ್ಣ ಬೋಳದ ಗೊತ್ತಾಗಲ್ಲ ಬಲೆ ಒಂದು ಈರ್ದಾಯ ಅಡ್ಡ ಬರ್ಪಾರ ಮಾರ್ಯಾರೆ ಏರಿಯೇ ಮುಲ್ ಮಾತ ಒಂಜಿ ಕ್ರಮಕ್ಕುಲ್ಲ ಮಾರ್ಯಾರೆ ಮತ್ತೆ ಈರು ಅಡ್ಡದ ಬರ್ಪರಂದು ಬಂದಾಗ ಕಂಬ್ಳಗೆ ಅಡ್ಡನಾರು ಅಂದ್ ಅಂಚ ತೆರಿಯೋನ್ಯ ಓ ಕಂಬ್ಳಗೆ ಯಾರು ಅಡ್ಡನ ಅಂದ್ ಒಂಜಿ ಕಂಬಳ ತೂಪುನ ಅಲ್ಪನೆ ಒಂದು ಕಂಬಳ ತೂಡು ಒಲ್ಪನ ಒಂದು ಕಂಬಳ ತೂಂಡ ಇಂಚಿನ ಆಪುನು ಐಕು ಓಂಗುನು ಒಂದು ಒನ್ ಪೇರು ಅದೇ ಅದ ಅಣ್ಣ ಬಲೆ ನಂದಲಿಕೆ ತಗಲ ಒಂಚೂರು ಜಲ್ದಿ ಅವಡು ನಂದಲಿಕೆ ಶ್ರೀಕಾಂತ ಭಟ್ರನ ಮೂಜಿನ ನಂಬರ್ದ ಬಲ್ದ ಬಲ್ಲ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ರಡ್ಡ ನಂಬರ್ದಲ್ಲೇ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಮೂಜಿನ ನಂಬರ್ದಲ್ಲೇಡ ಸಾಲಿಗೆ ಬತ್ತಂತ ಅವರ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಮೂಜಿನೇ ನಂಬರ್ದಲ್ಲೇನೆ ಗಿಡ ಒಂದು ಬರ್ತೇವೆ 12:53 ಈತೆಟ್ಲ ಸೀನಿಯರ್ ಇಯರು ಅತೆ ಓ ಚಾಂಪಿಯನ್ ಕುಟ್ಟಿ ದಾಸುದಲ್ಲ ಇತ್ತಿನೆಟ್ಟು ಸೀನಿಯರ್ ಇಯರು ಅಂದ್ ಅತೆ ಇನ್ನಿತ ಕೂಟೋಡು ಇತ್ತಿನೆಟ್ಟು ಸೀನಿಯರ್ ಇಯರು ಅಣ್ಣ ಗಂತರಿ ಎಲ್ಲ ಹಾಕರವಲ್ಲಿ ಅಣ್ಣ ಬಲದಲ್ಲಿ ಸಾಲ ತಗಲಿ ಬಲಿ ಬೊಮ್ಮರ ಬೆಟ್ಟ ತಗಲ ಮಾಳ ಕಲ್ಲೇರಿ ತಗಲಿ
ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡನೆ ನಂಬರ್ದ ಬಲ್ದವಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದ ಬಲದ ಮಲ್ಲೆದು ನಂದಳಿಕೆ ಬಿ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ ನೆರಳು ವಿಜಯ ಕರೆಟ್ ಬೋಳದಗತ್ತು ಸತೀಶ್ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಟ್. ಹಲೋ ಓ ಒಂಜಿ ಚೂರು ಕರೆ ರಿಪೇರಿ ಮಲ್ತವನ್ ಬ್ಯಾಂಕುಲು ಪಟಕ್ಕ ಮಲ್ಪಡು ಸುಧಾನ ತಡ ಮಲ್ ಬರಬಲ್ಲಿ ಮುಂದಿನ ಜಲ್ದಲ್ಲಿ ಬುಡುಪ ಎತ್ತಿರ್ಲೇನು ಓ ಮುಂದಿನ ಪಟಕ್ಕ ಬುಡುಪ ಸಾಲು ಅಂಡ್ ಒಂಜಿ ಕರೆ ಚೂರು ರಿಪೇರಿ ಮಲ್ತವನ್ ಬಾ ಬಲೆ ಬಲೆ ಕರೆ ರಿಪೇರಿ ತಕ್ಲೇರ್ ಬಲೆ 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 ಅಣ್ಣ ಮಾಳ ಕಲ್ಲೇರಿದಾಗಲ ಬೊಮ್ಮರ ಬೆಟ್ಟದಾಗಲಿ 80 ಬಡಗ ಬೆಟ್ಟದಾಗಲ ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕೋಸದಾಗಲಿ ಬಿಲ್ಲಿಪಾಡಿ ಕೊಟಪಟ್ಟದಾಗಲ ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದೇರ್. ಹಲೋ ಓ ನಾವಿರ್ದ ಎಲ್ಲೇ ವಿಭಾಗಡು 72 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆ ಇತ್ತ 18 ಜೊತೆಯಲ್ಲಿ ಕೂಟೋಡು ಬರಿದ ಮೂಜಿನೇ ಸುತ್ತದ ಸಾಲು ಎಂಚ 14 ಜೊತೆ ಇರ್ಲಿಕ್ಕೆ ಒತ್ತೆ 4 ಜೊತೆ ಇರ್ಲಿಕ್ಕೆ 2 ಸಾಲು ಒತ್ತೆ ಏರಿಗೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟನ ರಡ್ಡೆ ನಂಬರ್ದಲ್ಲಿಗೆ ಉಳೆಪಾಡಿ ಪುಲ್ಲೋಡು ಬಿಡು ಉದಯ್ ಶೆಟ್ರಿಗೆ ಪದವು ಕಕ್ಕೆ ಬೆಟ್ಟು ಹೊಸಲ ವೈಶಾಖ ವೈಭಾಯ್ ಮಾಡಿವಾಡ್ರ ಒಂಜಿನ ನಂಬರ್ದಲ್ಲಿಗೆ ಮುಡಾರು ಹುಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಒಂಜಿನ ನಂಬರ್ದಲ್ಲಿಗೆ ಸಾಣೂರು ಶೇಣರ್ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ್ನ ರಡ್ಡೆ ನಂಬರ್ದಲ್ಲಿಗೆ ವಿಟ್ಲ ಪರಪಾದೆ ರಮೇಶ್ ಗೌಡರಿಗೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡನ ರಡ್ಡೆ ನಂಬರ್ದಲ್ಲಿಗೆ ಬಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ರಡ್ಡೆ ನಂಬರ್ದಲ್ಲಿಗೆ ಬೆರಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ರಿಗೆ ಅನಂತಾಡಿ ಬಾಕಿಲ ಕುತ್ತ ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರ್ರಿಗೆ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲಿಯಾನ್ರಿಗೆ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿಗೆ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಬಂಡರ ಒಂಜಿನ ನಂಬರ್ದಲ್ಲಿಗಲ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ನ ರಡ್ಡೆ ನಂಬರ್ದಲ್ಲಿಗಲ ಸಾಲು ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿಗಲ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳನ ರಡ್ಡೆ ನಂಬರ್ದಲ್ಲಿಗೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗಲ ಪದವು ಕಕ್ಕೆ ಬೆಟ್ಟು ಹೊಸಲ ವೈಶಾಖ ವೈಭಾಯಿ ಮಡಿವಾಳನ ರಡ್ಡೆ ನಂಬರ್ದಲ್ಲಿಗೆ ನಾವಿರ್ದ ಎಲ್ಲೆ ವಿಭಾಗದ ರಡ್ಡು ಸಾಲದ 4 ಜೊತೆ ಇರ್ಲಿನ ಯಜಮಾನರಗಳು ಕರ ನಿರ್ಣಯ ಮಲ್ಪರ ಬರಡು ಎರ್ಮಾಲ್ ಪುಚ್ಚೊಟ್ಟು ಬಿಡಿದಾಗಲು ಆನೆಪಲ್ಲ ಅನುಗ್ರಹದಗಳು ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲು ಪದವು ಕಕ್ಕೆ ಬೆಟ್ಟದಾಗಲು ದಯದಿದ್ದು ಬರಡು. ಅಣ್ಣ ಬೊಮ್ಮರ ಬೆಟ್ಟದಾಗ ಬರ್ತಾರ ಮಾಳಕಲ್ಲಿ ಬರ್ತೀರ ಅಣ್ಣ ಬೊಮ್ಮರ ಬೆಟ್ಟದಾಗ ಬಲೆ ಹಲೋ ಓ ಕರೆ ರಿಪೇರಿ ಆತಂಡು ಇಂಗ್ಲ ಅವೇ ಕಾಪುನ್ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ ನೆಲು ವಿಜಯ ಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನೆಲು ವಿಕ್ರಮ ಕರೆಟ್ ಅಣ್ಣ ಬೆರಿತ ಸಾಲಿಗೆ ಬೊಮ್ಮರ ಬೆಟ್ಟದಾಗಲಿ ಬರೋಡು ಅಣ್ಣ ಮಾಲ ಕಲ್ಲಿರದಾಗಲಿ ಕರೆಕ್ಟು ಲೇರ ಅಣ್ಣ ಬೊಮ್ಮರ ಬೆಟ್ಟದಾಗಲಿ ತಡ ಮಾಡಿ ಪಡಿಸಿ ಬಲೆ
ಹಲೋ ಓ ಬಲ್ಲದ ಎಲ್ಲಿ ಇರ್ಲು ಬತ್ತಾನ ಕೆಟ್ಟದೆ ಒಂಜಿ ಪಾಲ್ ತಗಲುಲ್ಲೇರು ಹೌದಾನೆ ಒಂಜೆ ಬಾಲ್ ದಾಕ್ಲೇನು ಸಾಲ್ ಮಲ್ಪಾರ ಅಪ್ಪನ ಅಣ್ಣ ಬಲೆ ಬತ್ತಾರ ಹಾಂ ರಡ್ಡು ಪಾಲ್ ತಗಲು ಬತ್ತೇರು ಬತ್ತಾರ ಸುರುತ ಸಾಲ್ ದಾಕ್ಲು ಸುರತ ಸಾಲ್ ತಗಲು ತಯಾರುಲ್ಲೇರು ರಡ್ನೆ ಸಾಲ್ ದಾಕ್ಲು ಎರಡನೇ ಸಾಲ್ ತಗಲು ಬರೋಡು 80 ಬಡಗ ಬಟ್ಟ ತಗಲ ನೆಕ್ಕೆಲಾಡಿ ತಗಲಿ ಬೆಳ್ಳಿಪಾಡಿ ಕೊಡಪಟ್ಟೆ ತಗೊಲ್ಲ ಬೆಳವಾಯಿ ಬಂಗ್ಲೆ ತಗೊಲ್ಲ ತಯಾರಾವಡು ಬಲದಲ್ಲಿ ಸಾಲ್ ತಗಲು ತಯಾರಿಪ್ಪೋಡು ಹಾ ಬಲದಲ್ಲಿ ಸಾಲದ ಬೇರೆ ನಾವರ್ತ ಮಲ್ಲ ಸಾಲ್ ತಗಲು ತಯಾರಾವಡು ಹಲೋ ಓ ಓ ಓ ಸುಧಾನ ಬಲದಲ್ಲಿ ಸಾಲದ ಬೇರೆ ನಾವರದಲ್ಲಿ 2 ಸಾಲ್ ಮಲ್ಪರ ಉಂಡ ಅಂದೆ ಹಾಂ ಆಯ್ತಾ ಬೆರಿಕ್ ಬಲ್ದ ನಾವಿರ್ದ ಮಲ್ಲ ಅವು ಅವೇ ಬಲದಲ್ಲಿ ಸಾಲದ ಬೇರೆ ನಾವರದಲ್ಲಿ 2 ಸಾಲ್ ತಗಲು ತಯಾರಾವಡು ಅಂದ್ ಹಲೋ ಓ ಬಲ್ಲದ ಎಲ್ಲೇರ್ಲಿನ 7 ಸಾಲದ ಬರೀಕ್ ಹಾಂ ನಾವಿರ್ದ ಎಲ್ಲೇರ್ಲು ಏರ್ಮಾಳು ಪುಚ್ಚೊಟ್ಟು ಬಿಡು ಆನೆ ಪಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಪದವು ಕಕ್ಕೆ ಬೆಟ್ಟು ತಗೊಳ್ ತಯಾರಾವಡು ಹಾಂ ಐದು ದುಂಬು ಕರೆದೆ ಪೆರೆತ್ತೆ ಬರೋಡು ಹಾಕ್ಲು ಉಂತಲ್ಲ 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 ಡಿ ಉಂತ ಅಣ್ಣ ಬಲದಲ್ಲಿ ನೆಕ್ಕೆಲಾಡಿ ತಗಲಿ ಅಣ್ಣ ನೆಕ್ಕೆಲಾಡಿ ತಗಲಿ ಬಲೆ ಹಾಂ ಆಗಲುತ್ತದೆ ಬಲೆ ಎಲ್ಲ ತೊಂಡಿ ಬಲೆ ನಿಗಲ್ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ನೆಲ್ಲು ವಿಜಯ ಕರೇಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನೆಲ್ಲು ವಿಕ್ರಮ ಕರೇಟ್ ಬಲೆ ಅಣ್ಣ ನಿಗಿಲ್ಲ ತನ್ನ ಬಲೆ ಉಂತಲೆ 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 ಅಣ್ಣ ರಡ್ಡ ಬಾಲ್ದಲ್ಲಿ ಗಂತ್ರಿ ಉಂತಲೆ ಗಂತ್ರಿ ಉಂತಲೆ ದಾಯ ತರ ಮಲ್ಪರ ಬಲೆ ಬೇರೆ ಬಲೆ ಅಣ್ಣ ಬಲೆ ವಿಕ್ರಮ ಕರದಗಲಿ ಬೇರೆ ಮಲ್ಪಲೆ ಬಲೆ ಆಗ್ಲೂ ಉತ್ತದ್ರೆ ಬಲೆ ಇಲ್ಲ ತನ್ನ ಬಲೆ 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 ಎಲ್ಲ ತನ್ನ ಬಲೆ ಮಿಜಾರು ಹರಿಮೀನಾಕ್ಷಿ ದೋಟ ತಕ್ಕಲು ಕರೆಗೆ ಪೆರ್ ಬಲೆ
ಅಣ್ಣ ರಡ್ಡ ಬಾಲ್ದಾಗಲ್ಲ ಗಂತ್ರ ಅಂತಲೇ ಗಂತ್ರ ಅಂತ ರಡ್ಡ ಬಾಲ್ದಾಗ ಬಿರಬಲ್ಲೆ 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 ಅಣ್ಣ ರಡ್ಡ ಬಾಲ್ದಾಗಲ್ಲ ಗಂತ್ರ ಉಂತಾಡು ಅಣ್ಣ ಬಲ್ಲೆ ಬಲ್ಲೆ ಆಗಲು ಉತ್ತದ್ರ ಬಲ್ಲೆ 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 ದಾಯ ತಡ ಮಾಡ್ಕೊಂಡು ಬಲ್ಲೆ ಉಂತದ ಬಲ್ಲೆ ಹಲೋ ಓ ಬಿಡ್ತಾರ ಒಂಜಿ ಮಿನಿಟ್ ಸುಧಾನ ಚೂರು ಪ್ರಯತ್ನ ನೋಡ್ರಲ್ಲ ಒಂಜಿ ಬಿಡ್ಪೇರ ತೂಕ ಉಂತಲೆ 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 ಈ ನಮ್ಮನೆ ಮಲ್ತನ ಆಪುಜಿ ಸುದ್ದಿ ಬೇರೆ ಬರ್ತಾಡಾಂಡ್ ದಾಯಿಗ ತಡ ಮಾಡ್ಬಿಡು ಬಲ್ಲೆ ಇಬ್ಬರೇ ಬಲ್ಲೆ ಬಲೆ ಬಲೆ ನಿಗ್ಲು ಬಲೆ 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 ಲೆತ್ತನೆ ಬಲೆ ಉಂತಲೆ ಉಂತಲೆ ಸರಿ ಮಲಪುಲಿ ಅಣ್ಣ ರಡ್ಡ ಪಾಲ್ದಾಗ ನಿಂಗೆ ದಾಯ ತಡ ಮಾಡ್ತಂದುಳ್ಳದು ನಾಳೆ ಬಾರಿ ಬರಲು ಉತ್ತುಪತಿ ಹಲೋ ಓ ದಾದಾ ಎಲ್ಲೂ ನಾಳೆ ಬಾರಿ ಬರಲು ಉತ್ತಮ ಸುಧಾನ ఒక దానే ಒಂದು ದಾದ ಬಂದ್ಬಿಡು ಮಲ್ಲಿಗೆ ಆ 4 ಜನ ಪತ್ತನಕಲ್ನ ಪುದರ್ ಪಂಡ್ರೋ ಇಲ್ಲಿ ಒಂಜಿ ಪ್ರಚಾರ ಅಲ್ಪ ನಮ್ಮ ಪುದರ್ ತೂಕ ಆಯ್ತು ಒಂಜಿ ಬುಡ್ಜೇರಿಂದ ಒಂಜಿ ಪುದರ್ ಪನ್ಕ ಪನ್ಕ
ಓಡ್ತಾರೆ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನೆರಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನೆರಲು ವಿಜಯ ಕರೆತ್ತ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನೆರಲು ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನೆರಲು 12:26 12:87. ಅಲ್ಲ ಒತ್ತಿನ ತಡಮಲ ಬರಬಲ್ಲಿ ಮಿಜಾರ ಪ್ರಸಾದ್ ನೆಲೆಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿನ 1 ನಂಬರ್ದ ಬಲದ ಮಲ ಒತ್ತಿರಲು ವಿಕ್ರಮ ಕರೆಡ್ತಾರ ಅನ್ನುಲೇರು ಹಾ ಅಣ್ಣ ಬಲೆ ಅಣ್ಣ ಒತ್ತಿರಲಿಲ್ಲ ಚೂರು ಜಲ್ದಿ ಮಾಡ್ಬಿಡು ಒಂದೇ ಜಲ್ದಿ ಅವಡು ಹಲೋ ಓ ಒತ್ತೆ ಕೊರ್ನಂದು ನಮ್ಮನೆನಾ ಕೊರ್ಜಿಯಿಂದ ಬಂದ್ರೆ ಕೊರ್ಂದ ಈ ನಮ್ಮನೆ ಬಲ್ಲದ ಮಲ ವಿಭಾಗಡು 10 ಜತೆರ್ಲು ಕೂಟೋಡು ಭಾಗವಹಿಸದ 8 ಜತೆರ್ಲು ಕೂಟೋಡು ಹೊರಿದ ಕ್ವಾರ್ಟರ್ ಫೈನಲ್ ಕರೆ ಗೆಪ್ಪರೆ ಚೀಟ್ ಗೆಪ್ಪರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಏ ಬೊಕ್ಕ BL ಪರವಾದ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರು ಮಿಯಾರು ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೆರು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಏ ಬೊಕ್ಕ CL ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರು ಇಚ್ಲಂಗೋಡು ಗೊಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡಾಲ್ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರ್ರ ಬರಡು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದ ಬಲದ ಮಲ ಒತ್ತಿರಲು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದ ಒತ್ತಿರಲು 12:04. ಅಣ್ಣ ಒಂಜಿ ಸಾಲ ಬಿಡೋಣ ಅಣ್ಣ ಒತ್ತಿರಲಿ ನಂಗೆ ಒಂಜಿ ಸಾಲ ಬಿಡೋಣ ಸಾಲದಿರಲು ಮತ್ತೆ ಭಾರಿ ಹೊರ್ತಾನತ್ತೆ ಕರೆಕ್ಕೆ ಅಂದ್ ಒತ್ತಿರಲಿ ರಪಕ ಬುಡಿಯಾಡ್ರಾವೆ ಅಣ್ಣ ಬಲೆ ಸಾಲ ಬಲೆ ಅಣ್ಣ ಒಂಜಿ ಸಾಲ ಬಿಡೋಣಗೊಂದು
ఇచలంగోడు గొడపాడి మనే ప్రేమనాథ పెరగడాలన బలద బలవత్తేర్లు విక్రమకరెడ్డి తారా లేదు. ఇచలంగోడు గొడపాడి మనే ప్రేమనాథ పెరగడాలన బలద బలవత్తేర్లు ఇచ్చలంగోడు గడుపాడమనే ప్రేమనాథ్ పెరగడాలన బల్లదమల్ల ಒತ್ತೇರ್ಲು 1473. ಹಲೋ ಓ ಬಲ್ಲದೆಲ್ಲಿ ಸುರತ ಸಾಲದೆಲ್ಲೂ ಕರೆಕ್ಟ್ ತಾರ ಒಂದು ಲೇರು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನ 1 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಬೊಮ್ಮರ ಬೆಟ್ಟ ಯೋ ಬಾಂಧವರನ್ನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ವಿಕ್ರಮಕರೆ ಬೊಮ್ಮರ ಬೆಟ್ಟ ಯೋ ಬಾಂಧವರನ್ನ 2 ನಂಬರ್ದ ಬಲ್ಲದಲ್ಲಿ ಇರಲಿಗೆ ವಿಜಯಕರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನ 1 ನಂಬರ್ದ ಬಲ್ಲದಲ್ಲಿ ಇರಲಿಗೆ ಅಣ್ಣ ನೆತ್ತೆ ಬೆಲ್ತ ಸಾಲಾಗಲಿ 80 ಬಡಗ ಬೆಟ್ಟದಾಗಲ ನೆಕ್ಕೆಲಾಡಿ ಮಹಮ್ಮಾಯಿ ದರ್ಕಾಸುದಾಗಲಿ ಬಲೆ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಬಲೆ 80 ಬಡಗ ಬೆಟ್ಟದಾಗಲ ನೆಕ್ಕೆಲಾಡಿದಾಗಲಿ ಅಣ್ಣ ನೆಕ್ಕೆಲಾಡಿದಾಗಲಿಲ್ಲರ ನೆಕ್ಕೆಲಾಡಿದಾಗಲ 80 ಬಡಗ ಬೆಟ್ಟದಾಗಲಿ ಬಲೆ ಕರೆದಿಲ್ಲ ಬಲೆ ಅಣ್ಣ ಬಿಡ್ರನೆ ನಡಬಾದಾಗ ಬಿಡ್ರನೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಬೊಮ್ಮರ ಬೆಟ್ಟ ಯೋ ಬಾಂಧವನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಅಣ್ಣ ಎರಡು ಬಾಲ್ಗಳು ಬಿಡ್ರನೆ ಬಲೆ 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 ಅಣ್ಣ ಲೆತ್ತನೆ ಬಲೆ ಮಗಳು ಓದ್ತದ್ರೆ ಬಲೆ ಅಣ್ಣ ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ ಅಣ್ಣ ಬಲೆ 80 ಬಡಗ ಬೆಟ್ಟದಾಗಲಿ ಕರೆಕ್ಟ್ ರೀ ನನ್ನ ನೆತ್ತೆ ಬೆರೆತ ಸಾಲಗೆ ನೆಕ್ಕಿಲಾಡ್ದಾಗಲಿ ಬಲೆ ಅಣ್ಣ ಬಲೆ ಬಲೆ ಆಗಲಿ ಉತ್ತಂದ್ರೆ ಬಲೆ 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 ಲೆತ್ತನೆ ಬಲೆ
ಹಲೋ ಓ ಓ ತಾನೇ ಬಾರಿ ದಾಕ್ಷಿಣ್ಯ ತಿಳ್ಕೊಂಡು ಬುಡ್ತಾರ ನಂಜು ತೋಬನು ಇದು ನಡಪ್ಪ ಹೊಡ್ಚೇರು ಉಂತಲೆ ಉಂತದ್ದು ಸರಿ ಮಲಪಲೆ ಉಂತಲೆ ಉಂತದ್ದು ಸರಿ ಮಲ್ಪಲೆ ಅಡೆಗೆ ಸರಿ ಮಲ್ಪಲೆ ಸರಿ ಮಲ್ಪಲೆ ಅಡೆಗೆ ಸರಿ ಮಲ್ಪಲೆ ಹಲೋ ಓ ಎಂಚಿನ ಕತೆ ಸುದೀಪೇರಂದು ಎಂಚಿನ ಕತೆ ನಾಳೆ ಇರಲ್ಲ ಬಾರಿ ಫೋರ್ಲು ಉತ್ತಮ ಸುಧಾನ ಮಗ ದಾದಂದು ಅರ್ಥ ಜನಕ್ಕೆ ಪ್ರತಿ ಸಲ ತಡ ಒಂದು ಉನ್ನತಿ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನ ಒಂಜನ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಬೊಮ್ಮರಬೆಟ್ಟು ಯುವ ಬಾಂಧವನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆತ್ತ ಬೊಮ್ಮರಬೆಟ್ಟು ಯುವ ಬಾಂಧವನ 2 ನಂಬರ್ದಲ್ಲೂ 14 58 15 19 ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಬಲದ ಮಲ ಒತ್ತೆಯಲ್ಲೂ ವಿಕ್ರಮ ಕರೆಟುಳ್ಳೇರು
ಮಿಜಾರ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದ ಬಲದ ಮಲವತ್ತೆಯಲ್ಲೂ ವಿಜಯ ಕ್ರೀಡಿತಾರ ಅನ್ನುಲೇರಿ ಅಣ್ಣ ಕಲ್ಲೇರಿ ದಿಲೀಪ್ ಉಳ್ಳೇರಿ ನಿಖಿಲಿಗೆ ಅಗಲಿಗೆ ತೋಜ್ ಅವ್ರಿಗೆ ಎರಡ ಕೇಳಿನಿಗೆ ಅವಳೇ ಉಳ್ಳೇರು ಮಾರ ದಿಲೀಪ್ ಉಳ್ಳೆ ಪರ ಉಳ್ಳೇರಾರು ಅಣ್ಣ ರಾಯ್ ಗರ್ಸನ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದ ಮಲವತ್ತೇರು ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲ್ಲದ ಮಲ್ಲ ಒತ್ತೇರ್ಲು ಕೊಳಕೆ 20 12-29 ಏರ್ ಬತ್ತೇರೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದ ಬಲದ ಮಲವತ್ತೇರು ವಿಜಯ ಕ್ರೀಡೋಲೇರಿ ಒಂಚೂರು ಜಲ್ದಿ ಮಲ್ಪಾಡು ಒಂಚೂರು ಜಲ್ದಿ ಅವಡು ಹಲೋ ಓ ಮೂಲ ಕರೆಗೆ ಪೆರೆ ಚೀಟಿಗೆ ಪೆರಲೇತದ ಬಲ್ಲದ ಮಲ್ಲೇರ್ಲೆ ನಕ್ಲು ಮಾತಾರ್ಲ ಅವಲೇ ಉಳ್ಳೇರು ಅಕ್ಲೆ ಒಂಚೂರು ಜಲ್ದಿ ಮಲ್ತೇವೆ ಇದೆ ಬರ್ರೆ ನೋಡು ಭತ್ತ ನಕ್ಲು ಕೆಲವರಿಗೆ ಕಾತೊಂದು ಉಳ್ಳೇರು ಮೂಲು ನಾನು ಒಂಚೂರು ಒತ್ತೆ ಒಂಚೂರು ಜಲ್ದಿ ಅವಡು ಅಣ್ಣ ಮಂಜೊಟ್ಟೆ ಆಡು ಬಂತ ಭಾರಿ ಎದುರು ಬರ್ತಾರೆ ಒಂಚೂರು ಪಿರಪೋಲಿ ದದಿ ಇದು ಅಣ್ಣ ರಾಯ್ ಗರ್ಷನ್ ಹೊರ ಈ ತಾರೀಕು ಬರೋಣ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದ ಬಲದ ಮಲವತ್ತೇರ್ಲು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದ ಬಲ್ಲ ಮಲವತ್ತೇರ್ಲು 12-07 ಅಣ್ಣ ಬಲ್ಲಿ ಸಾಲ ಬಲ್ಲಿ
80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ರಡನ್ ನಂಬರ್ದಲ್ಲೂ ವಿಜಯ ಕರೀಟ್ ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯಕರಿನಲ್ಲೂ ವಿಕ್ರಮ ಕರೀಟ್ ನೆತ್ತ ಬೇರಿಕೆ ಬೆಳ್ಳಿಪಾಡಿ ಕೊಡಪಟ್ಟದಾಗಲ ಬೆಳುವಾಯಿ ಬಂಗ್ಲೆದಾಗಲಿ ತಾರಾವಳು ಅಣ್ಣ ಬೆಳ್ಳಿಪಾಡಿ ಕೊಡಪಟ್ಟದಾಗಲಿ ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದಿರಲ್ಲರ ಬಲೆ ಬಲೆ ಕರೀತಲ್ಲ ಬಲೆ ಅಣ್ಣ ಬೆಳುವಾಯಿ ಬಂಗ್ಲೆದಾಗಲಿ ಬಲೆ ಹಾಂ ಎಂಬತ್ತು ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೀಟ್ ವಿಕ್ರಮ ಕರೀಟ್ ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನೆರ್ಲು ಬಿಡ್ಬೇರಾ ಬಲೆ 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 ರಟ ಬಲ್ಲ ಬಿಡ್ರಿ ಬಲೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವಿಜಯ ಕರೀಟ್ ನೆಕ್ಕಿಲಾಡಿ ದರ್ಕಾಸು ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯಕರ್ನಲ್ಲೂ ವಿಕ್ರಮ ಕರೀಟ್ ಬಲೆ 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 ಬಿಡ್ರಿ ಬಲೆ ಅಣ್ಣ ಬಲೆ ಬಲೆ ಮಗಳು ಉಂಟದ್ರಿಲ್ಲ ತೋನಿ ಉಂತಲೆ ಏರು ನಡಪ್ಪ ಅವ್ರು ಜರು ಉಂತಲೆ ಮಗಳು ಉಂತದರತ ಹಲೋ ಸುಧಾನ ಬೋ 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 ಬಲದಲ್ಲಿ ಸಾಲದವರಿಗೆ ನಾವರದಲ್ಲಿ 2 ಸಾಲ ಆತಿ 2 ಸಾಲ ಅಂದು ಬಲದಲ್ಲಿ ಬಾಗೋಡು 5 ಸಾಲ ಉಂಡು అయితే బెరికి నావరదెల్లి సాల దగల తయారవుడు అయితే బెరికి బల్ నావరద మల్లకులు నావరద మల్ల సాల దగల తయారవుడు నావరద మల్ల సాలద బెరికి బల్లద మల్ల సాల బలే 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 ముగ్గులు ఉంటది బలే ఉంటలేరు నడపవుడు జరు ఉంటది సరి మలపలే ಬೆಳ್ಳಿಪ್ಪಾಡಿ ಕೈಪ ಕೇಶವಣ್ಣೆ ಒಂಜಿಗಳಿಗೆ ಇಡಬರೋಡನ್ನು ಶಿವರಾಮ್ ಶೆಟ್ರು ಇರ್ಲ ಒಂಜಿಗಳಿಗೆ ಇಡಬರೋಡು ಬಲೆ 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 ಲೆತ್ತನಿ ಬಲೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರೀಟ್ ನೆಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯಕರ್ನಲ್ಲಿ ವಿಕ್ರಮ ಕರೀಟ್ ಬಲೆ ರಡ ಬಲ ಬಲೆ ಬುಡ್ರೆಗೆ ಬರಡು ತಡಮಲ್ಪನ ಬಡ್ಚಿ ಅನ್ನಿಗುಳುಂತಲೆ ಬಲೆ ಬಲೆ ನಿಗುಲೆತ್ತನಿ ಬಲೆ ಹಲೋ ಓ ನೀ ಸ್ವಯಂ ಸೇವಕರನ ತಂಡವರ ಬರೋಡ ನಡೆ ಓ ಸ್ವಯಂ ಸೇವಕರನ ತಂಡ ರಮನ ಉಪ್ಪಿನಂಗಡಿ ಕಂಬಳದ ಸ್ವಯಂ ಸೇವಕರನಾಗಲಿ ಜಲ್ದಿ ಬರೋಡು ಮೂಲು ವಿಕ್ರಮ ವಿಜಯ ಕರತ ಬರೀಕ್ ಬರೋಡು ಮೂಲು ಮಂಜೂರಿ ದಡ್ಡ ಬಲೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ವಿಜಯ ಕರೆಟ್ ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ
12:41 14:54. మియారు బలిపరమనే నమి నిమిరాజు బలిపెరిన బలదమల ఒత్తేర్లు విక్రమకరెడ్డి తారావును లేరు ಏರ್ ಬರ್ತೀರಿ ಒಂಜಿ ಬಲ್ದ ಒತ್ತೇರ್ಲು లేరు ಏರು మియారు బలిపరమనే నమి నిమిరాజు బలిపెరిన బలదమల ఒత్తేర్లు విక్రమకరెడ్డి తారావును లేరు ಹಲೋ ಓ ಅರೇನು ಮುಲ್ಕ ಏನೊಂದು ಲೇರ ಜಲ್ದಿ ಬುಡ್ಬದ್ ಬರೋಡಿರಿ ಮಿಯಾರು ಬಲಿಪರ ಮನೆದಾರು ಬರ್ಬೇರು ಬೆಳ್ಳಿಪಾಡಿ ಕೊಟ್ಟೆಪಟ್ಟದಾಗೆಲ್ಲ ಬೆಳುವಾಯಿ ಬಂಗ್ಲಾದಾಗೆಲ್ಲ ಕರೆಕ್ಟ್ ಉಳ್ಳೇರಿ ನೆತ್ತ ಬೇರೆ ಮಾಲ ಕಲ್ಲಿರದಾಗೆಲ್ಲ ಬಹುಮಾನ ಬೆಟ್ಟದಾಗೆಲ್ಲ ಬರೋಡು ಮಿಯಾರು ಬಲಿಪರ ಮನೆ ನಮಿ ನೇಮಿರಾಜು ಬಲಿಪರನ ಬಲದ ಮಲ ಒತ್ತೇರ್ಲು ಮಿಯಾರು ಬಲಿಪರ ಮನೆ ನಮಿ ನೇಮಿರಾಜ್ ಬಲಿಪರ್ನ ಬಲ್ಲ ಮಲ್ಲವ ಒತ್ತೇರ್ಲು 13:34. ಏರ್ ಬತ್ತೇರು ಒಂದು ಒತ್ತೇರ್ಲು ಬಲದಲ್ಲಿ ಒತ್ತೇರ್ಲುಲ್ಲ ಏರು ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ನ ಒಂಜಿನ ನಂಬರದ ಬಲದಲ್ಲಿ ಒತ್ತೇರ್ಲು ವಿಕ್ರಮಕರೆಡ್ಡಿ ತಾರಾವುನು ಬಲ್ಲದ ಮಲ್ಲ ಒತ್ತಾಯಣತ್ತ ಪುರ ಒಂಜಿ ಬಾಲ್ದಾಗಲ ಗಿಡ ಅವರುಂಡು ಏರು ನಂದಲಿಕೆ ಆಕುಲ್ ತೊಂದರೆ ಜಕ್ಕುಲ್ ಮೂಲುಳ್ಳೇರು ಅಕ್ಲು ಗಿಡ ಬೇರೆನ ಬರುವೇರು ಜಿಂದ ಇಜ್ಜಿ ಅಂಚ ಅಣ್ಣ ಒತ್ತೇರ್ಲು ಬಲ್ಲ ಬರಲಿ ಒಂಚೂರು ಜಲ್ದಿ ಮಲ್ಪಡ ಓದ್ತಾ ಇರ್ಲು ಸಂದರ್ಭ ಸುಧಾನ ಬೆರಿತ ಸಾಲ್ದಾರ್ಲುಲ್ಲನ ಸಾಲ್ದಿರ್ಲು ತಯಾರುಳ್ಳೇರಿ ಬೆಳ್ಳಿಪಾಡಿ ಕೊಡಪಟ್ಟಿದಕ್ಕುಲ್ಲ ಬೆಳುವಾಯಿ ಬಂಗ್ಲೆದಕ್ಕಲು ಅಗಲ್ ತಯಾರುಳ್ಳೇರಿ ಮಾಲ ಕಲ್ಲಿರದಾಗೆಲ್ಲ ಬೊಮ್ಮರ ಬೆಟ್ಟದಾಗಲು ಬರಡು ಅಲ್ಲ ಮಾಲ ಕಲ್ಲಿರದಾಗೆಲ್ಲ ಬೊಮ್ಮರ ಬೆಟ್ಟದಾಗಲು ಬಲೆ ಕರೆತಿಲ್ಲ ಬಲೆ ಅಣ್ಣ ಬಿಆರ್ ಬಲಿಪರ ಮನೆದಾರು ಬರಡು ಅಣ್ಣ ಇಚ್ಚಲಂಗೋಡ್ದಾರು ಒಂಜಿ ಪಾಯರು ಇಚ್ಚಲಂಗೋಡ್ದಾರು ಬಲೆ
ಅಣ್ಣ ಬಲೆ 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 ಒತ್ತೇರಿ ನಗಲು ಚೂರು ಜಲ್ದಿ ಮಲ್ಬಲೆ ಬ್ರಿಜೇಶರ್ ಇಜ್ಜರ ಅವಳು ಬ್ರಿಜೇಶ್ವರ ಉಳ್ಳೇ ತಾನೇ ಮನ್ಪೇರಾರು ಮಣಿ ಪೂಜೇರು ಮಣಿ ಪುಣ್ಯಜಿ ಭಾರಿ ಕಮ್ಮಿ ಓ ಪಾತೆರ್ನು ಭಾರಿ ಕಮ್ಮಿ ಯಾರು ಆತಾ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ನ ವಜನ ನಂಬರ್ದ ಬಲದಲ್ಲಿ ಒತ್ತೇರಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜನ ನಂಬರ್ದ ಬಲ್ಲದೆಲ್ಲ ಒತ್ತೇ ಇರಲು ಪೆರೋಡಿ ಪುತ್ತಿಗೆ ಗೊತ್ತು 1297 ಅಣ್ಣ ಬಲೆ ಸಾಲಗಳು ಬಲೆ ಬೆಳ್ಳಿಪಾಡಿ ಕೊಟ್ಟಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನೆಲ್ಲೂ ವಿಕ್ರಮ ಕರೇಟ್ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನೆಲ್ಲೂ ವಿಜಯ ಕರೇಟ್ ಅಣ್ಣ ಮಾಲ ಕಲ್ಲೇರಿದಾಗೆಲ್ಲ ಬೊಮ್ಮರ ಬಿಟ್ಟಿದಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಬಿಟ್ಟು ಮಠದ ಬಿಟ್ಟು ಬಾಲಕೃಷ್ಣ ಶೆಟ್ಟಿ ಬರಡು ಒಂಜಿ ಸ್ವಯಂ ಸೇವಕರಲ್ಲಿ ಒಂಜಿ 10 ಜನ ಬರೋಡಣ್ಣ 10 ಜನ ಕರೆ ಒಂಚೂರು ಅಲ್ಪ ಕಲ್ಕುರಿ ಆತನ ಒಂಚೂರು ಪೊಯ್ಯ ಪಾಡ್ರಂಡು ಜಲ್ದಿ ಅವಡು ಒಂಜಿ 10 ನಿಮಿಷ ಸ್ಪರ್ಧೆ ಉತ್ತಂಡಲ್ಲ ಮಲ್ಲಿಜಿ ಅಡ್ಡ ಬಾಲಕಲ್ಲ ಬಲ್ಬಕರಲ್ಲಿ ಬಲೆ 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 ರಟ ಬಾಲಕಲ್ಲ ಬಿಡ್ರಿ ಬೆಳ್ಳಿಪಾಡಿ ಕೊಟ್ಟಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ ನೆಲ್ಲು ವಿಕ್ರಮ ಕರೇಟ್ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ ನೆಲ್ಲು ವಿಜಯ ಕರೇಟ್ ಅಣ್ಣ ನೆತ್ತೆ ಬೆರೆತ ಸಾಲದಾಗಲಿ ಬಲೆ ಮಾಳ ಕಲ್ಲೇರಿದಾಗಲಿ ಬೊಮ್ಮರ ಬಿಡ್ದಾಗಲಿ ಬಲೆ ಹಲೋ ಓ ಈ ಸಾಲ ಆಯ್ನ ಬೆರೀಕ್ ನೆತ್ತೆ ಬೆರಿತ ಸಾಲದಾಗಲಿ ತಯಾರಿಲ್ಲ ಸುಧಾನ ಇತ್ತೆ ಈ ಸಾಲದ ಬೆರೀಕ್ ದಯಬಂಡ ಒಂಚೂರು ಪೊಯ್ಯೆ ಬಾಡ್ರೆ ಉಂಡಲ್ಪ ಅಂದ ಅಂಚ ವಾಲಂಟಿಯರ್ಸ್ ಬತ್ತೇರಿ ಎರ್ಲೇನಕ್ಲೆ ಉಪದ್ರ ಇರಬಲ್ಯತೆ ನೆತ್ತೆ ಬೆರಿ ಗೊಂಜಿ ಸಾಲ ಉಂಡು ಸುಧಾನ ಎಂಚಲ ಇರ್ ಪನ್ಲಕ ಬಲ್ಲ ಬಗಾರ್ದು ಜೀರ ತಗೊಳ್ ಬತ್ತದ ಮಾತ್ರ ಒಂಜಿ 5 ಮಿನಿಟ್ ಅವಂದ ಎಂಚ ಗೊತ್ತನೆ ಸುಧಾನ ಕೇಂತುಲೆ ಅಕ್ಕಲ್ಲ ಕೇಂತುಲೆ ಬಲ್ಲದಲ್ಲಿ ಅಕ್ಕಲ್ಲ ಮಾತಿರಲ್ಲ ಮರ ಕಟ್ಟದ ಪೂರ ಜನ ತಯಾರುಳ್ಳೇರು ಮುಳ್ಳು ತಯಾರು ಉಳ್ಳೇರಂದು ತಾಪತ್ರ ಅಕ್ಲೆಗೆ ಅಪ್ಪನ ಐಕ್ಬೋಡದು ಒಂಚೂರು ಬಲೆ ಬಲೆ ನಿಗಲು ಎತ್ತಾನೆ ಬಲೆ ಆಗಲಿ ಓದ್ತಾನೆ ಬಲೆ ಸರಿ ಮಲ್ಪಲೆ ಬೊಬ್ಬೆ ಮಾಡ್ಬಿಡು ಚೀರು ಸರಿ ಮಲ್ಪಲೆ
ಉಂತಲೆ ಉಂತದ್ ಸರಿ ಮಲ್ಪಲೆ ಅಡಿಗೆ ಉಂತಲೆ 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 ಅಡಿಗೆ ಸರಿ ಮಲ್ಪಲೆ ನಡಪ ಹೊಡ್ತೀವ್ರಿ ಸರಿ ಮಲ್ಪಲೆ ಹಲೋ ಓಬೋ ತಡಾನು ಮೊಕ್ಲಿಕ್ ಒಂದು ತಡ ನನ್ನ ಬಲೆ ಬೆಳ್ಳಿಪಾಡಿ ಕೊಡಪಟ್ಟೆ ತಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಬೆಳುವಾಯಿ ಬಂಗ್ಲೆ ತಕ್ಕಲು ಬಲ್ಲೆ ಬಲ್ಲೆ ಅಣ್ಣ ನಡುದೊಡ್ಡ ಹಿಡಿದಂತೆ ಫಿರಂತಲೆ ನಿಗಳು ಉಂತಲೆ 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 ಬೆಳ್ಳಿಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನರ್ಲು ವಿಕ್ರಮ ಕರೆಟ್ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಬೆಳ್ಳಿಪಾಡಿ ಕೊಡಪಟ್ಟ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನರ್ಲು 15:35 16:66. ಹಲೋ ಸುಧಾನ ಬಲ್ಲೆ ಬಲ್ಲೆ ಒಂದು ಒಂಜಿ ಸಾಲ ಬಿಡೋಣ ಬಾ ಬ್ರಾವು ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ವಿಜಯ ಕರೆ ಬಟ್ಟಿಡ್ದು ಇಂಜಾವ್ದು ರೆಡಿ ಇಪ್ಪಡು ಅದ್ರಲ್ಲಿ ಪೂರ ತಯಾರಿಪ್ಪಾಡು ವಿಜಯನ ಕರೆದು ಮಿತ್ಬೋಲೆ ಒಂಚೂರು ಕರೆದು ಮಿತ್ಬೋಲೆ ಒಂಜಿ ನಲ್ಲ ಇರುತ್ತಗಲು ಒಂಜಿ 2 ಜನ ಸೇರಿ ಅಟ್ಟೆ ಎಡ್ಡೆ ಬೇಗ ಆಪುಂಡು ಬಲೆ ಬಲೆ ಅಣ್ಣ ಸಾಲಕ ಬಲೆ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ವಿಜಯ ಕರೆ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರನ್ನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆ ನೆತ್ತ ಬೇರೆ ಕಕ್ಕೆ ಪದ ಹೋದಾಗಲ್ಲ ಬಿಳಿಯೂರು ತೋಟದಾಗಲ್ಲ ತಯಾರಾವಡು ಹಲೋ ಓ ಭಾಗವಹಿಸೈನ 10 ಜೊತೆ ಬಲ್ಲದ ಮಲ್ಲೆರ್ಲೇಡು ಎಡಮ ಜೊತೆ ಇರಲು ಕೂಟೋಡಿದ್ದಾರಣ್ಣ ಬಲ್ಲದ ಮಲ್ಲರನ್ನ ಕ್ವಾರ್ಟರ್ ಫೈನಲ್ ಸಾಲೆ ಎಂಜ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಗಲ ಮಿಜಾರ್ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ ಇರ್ಲಿಲ್ಲ ವಿಜಯ ಕರೆ ಕೊಳಕ್ಕೆ ವಿಕ್ರಮ ಕರೆ ಮಿಜಾರ್ ಬೀಗ್ ಇಚ್ಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರಿಗಲ ನಂದಳಿಕೆ ಶ್ರೀಕಾಂತ ಭಟ್ರ 1 ನಂಬರ್ ಇರ್ಲಿಲ್ಲ ವಿಜಯ ಕರೆ ನಂದಳಿಕೆ ಏಗ್ ವಿಕ್ರಮ ಕರೆ ಇಚ್ಲಂಗೋಡುಗು ನಂದಳಿಕೆ ಶ್ರೀಕಾಂತ ಭಟ್ರನ 3 ನಂಬರ್ ಇರ್ಲಿಲ್ಲ ಮಿಯಾರ್ ಬಲಿಪರ ಮನೆ ನಮಿ ನೇಮಿರಾಜ್ ಬಲಿಪೆರೆಗಲ
ವಿಜಯಕರ ನಂದಳಿಕೆ ಸೀಗ್ ವಿಕ್ರಮಕರ ಮಿಯಾರ್ ಬಲಿಪರ ಮನೆಗೆ ಹಾ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಭುಜನೆ ನಂಬರ್ ದರ್ಲೆಗಲ ಸುರತ್ಕಲ್ ಪಾಂಚಜನ ಯೋಗೇಶ್ ಪೂಜಾರ್ ರೆಗಲ ವಿಜಯಕರ ಸುರತ್ಕಲ್ಗೆ ವಿಕ್ರಮಕರ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ನಾವೆರ್ದ ಮಲ್ಲೆರನ ಸಾಲದ ಬಿರಿಕ್ ಬಲ್ಲುದ ಮಲ್ಲೆರನ ಸುರುತ ರಡ್ಡು ಸಾಲ ಐನ ಬಿರಿಕ್ ಏರ್ ನನ್ ಪನ್ಪ ಇಡೇಟ್ ಸಾಲ ಈ ಸಾಲ ಒಂಜಿ ಜಲ್ದಿ ಮಲ್ಪೋಡು ನಿಕ್ಲು ತಗೊಂಡ ಬರಬಲೆ ಒಟ್ಟಿಗೆ ಬಲೆ ಬರಬಲೆ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಜಯಕ ರೆಡ್ಡಿ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮಕ ರೆಡ್ಡಿ ಬಲ್ಲಿ ರಡ್ಡ ಪಾಲದ ಒಟ್ಟಿಗೆ ಬಲೆ ಬಿಡ್ರ ಮೇಲೆ ವಿಜಯಕರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗೆ ವಿಕ್ರಮಕರೆ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಒಂಜಿನ ನಂಬರ್ದಲ್ಲಿಗೆ ಬಲೆ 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 ಬಿಡ್ರ ಬಲೆ ఉంతలి నడపవచ్చు ఉంతలి నడపవచ్చు ఉంతలి భలే భలే రెడ్డ పందగలు భలే
ಅಣ್ಣ ಬಲೆ ನಿಂಗೆ ಲತ್ತು ಬಲೆ ಮಗಳು ಅಂತದ್ರ ಬಲೆ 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 ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ರಡನ್ ನಂಬರ್ದಲ್ಲಿ ವಿಜಯ ಕರೆಟ್ ಬೊಮ್ಮರ ಬಿಟ್ಟು ಯೋ ಬಾಂಧವರನ್ನ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಉಂತಲೆ ಉಂತಲೆ ಅಡೆ ಉಂತಲೆ ಅಣ್ಣ ಒಂದು ವಾಲಂಟಿಯರ್ ಬಲ್ಲಿ ಇಡಿ. ಉಂತಲೆ ನಡಪ ಹೊಡ್ಚೀರು ಉಂತದು ಸರಿ ಮಲ್ಪಲೆ ದಾಯಿಗೆ ತಡ ಮಲ್ಪನು హలో ఓ పొర్తి ఏతండు ఎక్కడిదా సల్ల అంచనే తడాండు ಒಂದು ದಾದ ಪನ್ಪುಣದ ಅರ್ಥ ಸುಧಾ ನಮ್ಮಲು ನರಕ್ಕಂದು ಎರ್ಲು ಆತ ಪೊರ್ಲು ಉತ್ತುವ ಎಂಚಿನ ಬಕ್ಕ ಪ್ರತಿ ಸಾಲ ಇರು ನಡಪೊಂದು ದುಮ್ಮು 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 ಹೋಪನು ಜನಾರ್ದನ್ ನಾಯ್ಕೆರೆ ನನ್ನ ಹಿರೇಗ ಆಯ್ಲೆಕ್ಕ ಸರಿ ಅವನಾಗ ಬುಡೋಡು ಇರು ಬಲೆ ನಿಗಲ್ ಎತ್ತನು ಬಲೆ ಮಗಳು ಉಂತದ್ರೆ ಬಲೆ
ಬಿಡ್ತಾರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ 2 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೊಮ್ಮರಪೇಟು ಯುವ ಬಾಂಧವ್ಯನ 1 ನಂಬರ್ದಲ್ಲೂ ವಿಜಯ ಕರೆತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ 2 ನಂಬರ್ದಲ್ಲೂ 11 83 13 ಅಣ್ಣ ಬಲೆ ಕಕ್ಕೆ ಬತ್ತ ಹೋದಾಗಲ್ಲ ಬಿಳಿಯೂರು ತೋಟದಾಗಲ್ಲ ಬಲೆ ಹಲೋ ಓ ಅಗಳು ತಯಾರ ಒಂದಿಪ್ಪಾಡು ಮೊಕ್ಕಳು ಬೇಲೆ ಮಲ್ತೊಂದಿಪ್ಪೇರು ಅಣ್ಣ ಬಲೆ ಗಂತ ಬಲೆ ಕಕ್ಕೆ ಬತ್ತ ಯುವ ಬಾಂಧವರನ್ನೆಲ್ಲೂ ವಿಜಯ ಕರೆಟ್ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆಲ್ಲೂ ವಿಕ್ರಮ ಕರೆಟ್ ಹಲೋ ಓ ಪನಂದ ಬಡ್ಪುನ ಬಡ್ಚಿ ಆವಾವು ಒಂಚೂರು ಅಲ್ಪ ಇರ್ತಗಳು ಒಂಚೂರು ಸಾಕಾರ ಮಲ್ಪಲಿ ಒಂದೇ ಒಂಜಿ ಪೊಯ್ಯದ ಇಂಜಾದ ಗುರ್ರ ಒಂಚೂರು ಸಾಕಾರ ಮಲ್ಪಲಿ ಒಂಜಿ ಪೊಯ್ಯದ ಕರೆಕ್ಟ್ ಕಂಬಳ ಒಂದಿತ್ತಂಡು ರಡ್ಡ್ ನದಿ ಕೂಡು ನಲ್ಪದ ಬಾಗಡ ಒಂದಿತ್ತನ ಕಂಬಳ ಇನಿ ಪಡಪುಗು ಬತ್ತದ ಈ ಕಟ್ಟದ ನೀರು ಹಿಡ್ದ ಹತ್ರ ಸುದೆಟ್ಟು ನೀರು ಇರ್ಕಿನ ಹಿಡ್ದ ಹತ್ರ ಕೆಲವು ಸಲ ಈ ತಗ್ಗದ ಕರೆ ಕುಂತೆ ತೊಂದರೆ ಆಪಣ ಬಲ್ಬಗರ್ಲಿ ಬರ್ಪಿನ ವರ್ಷ ಸ್ವಲ್ಪ ಕಂಬಳ ಆಡೋದು ಮನ್ನಂತ ಯೋಚನೆ ಬಂತ ಉಳ್ಳೇರೆ ಹೂವಿ ಇತ್ತಂಡಲ್ಲ ಉಬಾರ್ಡು ಕಂಬಳ ಬೋಡು ಬಸ್ ಉಮೇಶ್ ಶೆಣೆಯರ್ನ ಗಡ್ಡೆದ ಆ ಕಪ್ಪು ಗಡ್ಡ ಇಪ್ಪನಗ ಸುರು ಮಲ್ತದೆ ಬೊಲ್ದು ಗಡ್ಡದ ಮುಟಲ ಕಂಬಳ ಮಲ್ತೊಂದಲ್ಲ ಸುರುಕನಗ ಕಪ್ಪು ಗಡ್ಡದ ಗಡ್ಡಿ ಜವಣಿಯರಾದಿತ್ತೇರು ಇನ್ನು ಗಡ್ಡ ಮಾತ ಪರಂದಂಡಲ್ಲ ಉಲ್ಲಾಸ ಕಮ್ಮಿ ಆತೈತಿ ಉಬಾರದ ಕಂಬಳ ಅಂದ್ಪಂಡ ಮಾತ ಜನಕ್ಲಿಗ್ಲ ಅವನಿ ಚಪ್ಪೆ ನೀರದ ಕಂಬಳಡು ಆ ಎರ್ಲು ಬತ್ತ ಸುದೆಟ್ಟೆ ಮೀಂದೊಂದಿತ್ತನ ದಿನ ಕಲಿತ ಪೊಯ್ಯ ಕಡ್ತದೆ ಪೊಯ್ಯದ ಕರೆ ಕಡ್ತದ ಕಂಬಳ ಮಲ್ಪನಂಚಿನ ಪ್ರತಿ ವರ್ಷ ಕರೆ ಮಲ್ಪನಂಚಿನ ಅನಿವಾರ್ಯತೆ ಇತ್ತಂಡು ನಂಚೂರ ಇನ್ನು ಅಡಿಗೆ ದೊಂಕಿ ಆಟಾಂಡು ಕೃಷರದ ಪೊಡಿ ಬಾರ್ದು ಒಂಚೂರು ದೊಂಕೋಡು ಕಂಬಳದ ಕರೆ ಎಡ್ಡೆ ಬೋಡು ಸುರೂಕಾದ ಎರುತಗಲು ತೂಬುನೆ ಏನಂದ್ರೆ ಪುರ್ಲುದ ಕರೆ ನಿರ್ಮಾಣ ಬಾರಿ ಪುರ್ಲುಡ ಅವಡಪ್ಪ ಬಲ್ಬಗರ್ಲಿ ಈ ಬಾಗಡ ಮಸ್ತ್ ಜನ ಗಿಡಪ್ಪನಾಗ್ಲಿ ಇರುತ್ತೆ ಶಿಮಾರ್ನಾಗ್ಲಿತ್ತೇರೆ ಆನೆ ಸಾಂಕುನ ಉಪ್ಪಿನಂಗಡಿದ ಕೃಷ್ಣಣ್ಣ ಇತ್ತೇರೆ ಜ್ಞಾನೆಲ್ನ ಸಾಂಕುರಂಚಿನ ಊರು ಉಬಾರದಾಗಲ್ಲ ಆ ಸಹಸ್ರಲಿಂಗೇಶ್ವರನ ಆಶೀರ್ವಾದಡು ಉರ್ದ ಮಾತ ಜನಕಲ್ನ ಸಹಕಾರಡು 33 ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರ್ ಕಂಬಳ ಆಯೋಜನೆ ಒಂದುಂಡು ಸ್ವಲ್ಪ ಮಾತ ಕಂಬಳ ಹಾಕೊಂಡ ಆ ಭಾಗದ ಜನಕಲ್ಲಿ ಹೆಚ್ಚಿನ ಇರುತ್ತೆ ಯಜಮಾನರಲ್ಲಿ ಬರ್ಪೇರೆ ಒಂದು ಮಾತ ಕರೆಕುಲ್ಲ ಹಾಕಿ ಇಪ್ಪುಂಡ ಆ ಭಾಗದ ಹೆಚ್ಚಿನ ಗಿಡಪುನಗಲು ತಯಾರಾಪೇರು ವಿಧಾನ ಓ ಒಂದು ಒಂಜಿ ಸಾಲ ಬಿಡೋಣ ಒಂಚೂರು ಮಿತ್ತು ಬೋಲ್ಯಾ ಅಂದ್ ಒಂಚೂರು ಕರೆ ಸರಿ ಮಲ್ಪಡಂದಣ್ಣ ಅಂದ ಮಸ್ತ್ ಗುರಿ ಉಂಡು ಇರ್ಲಿಕ್ಕೆ ತೊಂದರೆ ಯಾರ ಬಲ್ಲಿ ಕಂಬಳ ನನ್ನ ನಾಲ್ ಮಲ್ಪೊಲಿ ಅಣ್ಣ ಇರ್ಲಿಕ್ಕೆ ತೊಂದರೆ ಅಣ್ಣ ಅಂಚಿನ ಎರು ಮಲ್ಪರಾಬ್ಜಿ ಅವಂದು ಗಿಡಪುನಗಲಿಕ್ಕೆ ತೊಂದರೆ ಅಣ್ಣ ಅವ್ರಿಗೆ ಗಿಡಪುನೇ ಅಂತ ತಯಾರು ಮನ್ಪರಾಬ್ಜಿ ಆತ ಒಂತೆ ಗಟ್ಟಿ ಮಲ್ತ ನೋಡಿ ஒரு வாரம் பாடுதாயில கொஞ்சம் ஒத்தல கொஞ்சம் 2 சால் ಬಿಡ್ಕ ಕೂಡ ಬಟ್ಟಿ ಹಿಡಿದು ಇಂಜಾದಿ ರೆಡಿ ಮಲ್ಪಲೆ ಮುಗುಲ್ ತಯಾರುಳ್ಳೇರು ಬಲ್ಗಿ ಬಲ್ಕುರ್ದಾಂಡ ಬಲ್ಬರ ಕೊರ್ದು ಬುಡ್ಡನೆ ತಯಾರುಳ್ಳೇರು ಸರಿ ಸರಿ ಒಂಚೂರು ಸರಿ ಮಲ್ತೊಂದುಲ್ಲೇರು ಒಂದು 5 ನಿಮಿಷ ಹಲವಾರು ಜನ ಕಂಬಳ ಯಾವೊಂದು ಉತ್ತೈನಗ್ಲಿ ಪಿರ ಕಂಬಳ ಬೋಡಂದಾತಂದು ಅದೇ ಕೆಲವಾರು ಜನ ಕಂಬಳನೇ ಆಪು ಜನ ಬರೋಂದಿತ್ತನಾಗಲ್ಲ ಇನ್ನು ಕಂಬಳ ಆಪುಣದ್ ಬನ್ನ ಅಂತ ಬರ್ತೇರೆ ಅದೇ ಕೃಷಿ ಪತ್ತಿನ ಮಣಿಪಾಲರ್ಲ ಒಂದು ವರ್ಷ ಕಂಬಳ ಆತಂದೆ ಆ ಕಂಬಳ ಅನ್ನಗೆ ಎಂತ ಅಂದ್ರೆ ಸುರೂಕಾದ ಕರೆ ಮಲ್ತದೆ ಆ ಕರೆಕ್ಟ್ 2 ಸುತ್ತು ಗಿಡದ ಕೆಲವು ಜನ ಇಲ್ಲ 19 ದಿನ ಆಯ್ತಾನೆ ಸುರೂಕು ನಮ್ಮನ್ನ ಕರೆ ಅಂತೆಲ್ಲ ಆಯ್ಕಾವಡು
ಉಪ್ಪಿನಂಗಡಿದ ಸುದೆತ್ತ ಕಂಬಳದ ಪೊರ್ತುಡು ಒಂಜಿ ಕರೆಕ್ಟ್ ಮಾತ್ರ ಜನಕುಲು ತೊಂದು ಒಂದಿತ್ತನ ದಿನ ಇತ್ತನು ಬೊಕ್ಕೊಂಜಿ ಕರೆಕ್ಟ್ ಪರಪ್ಪುನ ಸುದೆಟ್ಟು ಕಂಬಳಡ ಉತ್ತುದು ಬನಂಚಿನ ಪರಿಸ್ಥಿತಿ ಜಾನ್ ಇನಿ ರೆಡ್ ಬಗಡ್ಲ ಗ್ಯಾಲರಿಡ್ ಕುಲ್ಲುದು ಒಂಜಿ ಕಂಬಳ ತೂವೊಂದುಲ್ಲಾರು ದಾನ ಜಿಕ್ಕನ್ನೆ ವಿಜಯನ ಓ ಒಂದು ಒಂಜಿ ಸಾಲ ಬಿಡೋಣ ಬೊಕ್ಕ ನಾಲ್ ಬಟ್ಟೆ ಬಕ್ಕ ಬಡ್ಗ ಕೇಶವಣ್ಣ ಒಂಚೂರು ಮಿತ್ವಲೆ ಕೇಶವಣ್ಣ ಒಂಚೂರು ಮಿತ್ವಲೆ ಒಂದು ಒಂಜಿ ಸಾಲ ಬಿಡೋಣ ಮನೆಗೆ ಬಲೆ ದೇಶ ಕಾಪುನ ಗಡಿ ಕಾಪುನ ಒಂಜಿ ಯೋಧನ ಕೊರ್ನ್ಯಾರ ಉಮೇಶ್ ಅಣ್ಣಯ್ಯರು ಅವರ ಸುಪುತ್ರೆ ಮಿಲಿಟರಿ ಇತ್ತದು ಸರ್ವಿಸ್ ಮಲ್ತದೆ ಬಲೆ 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 ಕೇಶವಣ್ಣ ಒಂದೊಂಜಿ ಸಾಲ ಬಿಡೋಣ ಒಂಚೂರು ಮಿತ್ ಬೋಲಿ ಒಂಚೂರು ಅವ್ರ ಮಿತ್ ಬರಲ್ಲ ಆಯ್ತು ವೆರಿ ಗ್ರಾಂಡ್ ಬೊಕ್ಕ ಬೊಕ್ಕ ಬಂಡ ಪಾಡ್ಗ ಕೇಶವಣ್ಣ ಅಣ್ಣ ಕರೆಕ್ಟ್ ಇದ್ದಾಗಲಿ ಈ ಭಾಗದಂತೆ ಪೊಯ್ಯಲ್ಲ ಜಿಂಜದಿಲ್ಲ ಬಟ್ಟಿಡ್ ಈ ಬೇಲಿನ ಕೋಡೆ ಮಲ್ಪೊರ್ಟ ಬಾರಿ ಪೊರ್ಲಿತ್ತು ಕರೆಕ್ಟ್ ನಡ್ತೊಂದು ಹೋದು ಬಲೆ ಬಲೆ ಅಣ್ಣ ರಟ್ಟ ಮಲ್ದಾಗಲ್ಲ ಬಲೆ ಯಾಕಡೆ ಅರ್ಜೆಂಟ್ ಮಲ್ತೊಂತಾರೆ ಬಲೆ ಕಂತ ಬಲೆ ಚೂರು ಮಿತ್ ಬರಲ್ಲ ಒಂದ್ ಸಾಲ ರೆಡಿ ಆತ್ನಾಗ್ಲಿ ಬಿಡು ಪೇರಿಗೆ ಬಿಡ್ಲೆ ಬಲೆ ಬಲೆ ಒಂಚೂರು ಮಿತ್ ಬಲ್ ದಂಡದ ಬರೀಕ್ ಬಲೆ ಕಕ್ಕೆ ಪದವ ಯುವ ಬಾಂಧವರನ್ನೆಲ್ಲ ವಿಜಯ ಕರೆಕ್ಟ್ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆಲ್ಲ ವಿಕ್ರಮ ಕರೆಕ್ಟ್ ಸರಿ ವಿಜಯಕರ ಕಕ್ಕೆ ಪದವ ಯುವ ಬಾಂಧವರಿಗೆ ವಿಕ್ರಮಕರ ಬೆಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರಿ ಅಣ್ಣ ಬೆಳವಾಯಿ ಪೇರೋಡಿ ಹೊತ್ತಿಗೆ ಗೊತ್ತಾಗಲ್ಲ ಕಲ್ಲೇರಿ ಪಂಜಿಗುಡಿಯಲ್ಲಿ ಗೊತ್ತಾಗಲ್ಲ ನಮ್ಮ ಬಲೆ ಕರೆತಲ್ಲ ಬಲೆ ಬೆಳವಾಯಿ ಪೇರೋಡಿ ಹೊತ್ತಿಗೆ ಗೊತ್ತಾಗಲ್ಲ ಕರೆಕ್ಟ್ ಉಳ್ಳಿ ಅಣ್ಣ ಕಲ್ಲೇರಿ ಪಂಜಿಗುಡಿಯಲ್ಲಿ ಗೊತ್ತಾಗಲಿ ಬಲೆ ಕರೆತಲ್ಲ ಬಲೆ ಉಂತಲೆ ಏನು ನಡಪಾಡ್ತೀರಿ ಉಂತಲೆ ನನ್ನ ಬಲೆ ಮೊಗಲು ಉಂತದ ಇರುತ್ತೆ ಬಲೆ ಅಡೆಗೆ ಸರಿ ಮಲ್ ಬಲೆ ಬಲೆ ಅಣ್ಣ ಕಲ್ಲೇರಿ ತಗಲ ಬಲೆ ಕಲ್ಲೇರಿ ಪಂಜುಗುಡಿಯಲ್ಲಿ ಗೊತ್ತಾಗಲ್ಲ ನಮ್ಮಲ್ಲಿ ಕರೆತಲ್ಲ ಬಲೆ ಹಲೋ ಓ ಬರಡು ಕಕ್ಕೆ ಬದವಲ ಬಿಳಿಯೂರಾ ಅನ್ನನ್ ಹಾಂ ಕಕ್ಕೆ ಬದವು ಯುವ ಬಾಂಧವರ ನೆರಳು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ ನೆರಳು ಓಜಿ ಸರಿ ಮಲ್ಪಲೆ ಸರ್ತಿಗಳ ಜನನ ಬಂಡ ಬಡ ಸರಿ ಮಲ್ಪಲೆ ಕಡೆಗೆ ಸರಿ ಮಲ್ಪಲೆಗೆ
ಒಂಜಿ ಸರಿ ಮಲ್ತರಲ್ಲ ಎಡೆಗೆ ಸರಿ ಮಲ್ಪಲೆ ಅಡೆಗೆ ಸರಿ ಮಲ್ಪಲೆ ಸರಿ ಮಲ್ಪಲೆ ಮಾರ ಸರ್ತಿ ಸರ್ತಿಗಳ ಆಪಜಿ ಆಪಜಿ ಬಂಡಾಪಡ ಸರಿ ಮಲ್ಪಲೆ ಅಣ್ಣ ಬಲೆ ನಿಗಿಲೆತ್ತು ನಗಲು ಉತ್ತದ್ರೆ ಬಲೆ ಅಣ್ಣ ಬಲೆ ಬಲೆ ಅಣ್ಣ ವಿಜಯ ಕರ್ತಾಗ ಲೆತ್ತೋನಿ ಬಲೆ ಆಗಲು ಉತ್ತದ್ರೆ ಬಲೆ ಲೆತ್ತೋನಿ ತುಕಡ ನಿಗಲು ಜೋರಿ ಬಿರಮಲ್ ಪ್ಲೇ ಆಗಲು ಉತ್ತದ್ರೆ ಬಿರಮಲ್ ಪ್ಲೇ ಅಣ್ಣ ಬಲೆ ಆಗಲು ಉತ್ತದ ಇರ್ತದೆ ದಾಯಗೆ ಬಲೆ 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 ವಿನಯರ್ ಲೆತ್ತೋನಿ ಬಲೆ ಹಲೋ ಬರಡೆ ಒಂದು ದಾದ ಸುಧರ್ಣ ಪಕ್ಕಡ್ಲ ಒಂಜಿ ಪಾಲ್ದಾಗಲಿ ಉಂತವನು ಒಂಜಿ ಪಾಲ್ದಾಗಲಿ ದಾದೆ ಈಗ ಅರ್ಥ ಇಜ್ಜ ಒಂದು ದಾದಂದು ಅರ್ಥ ಜೊತೆ ಬಲೆ ಬಲೆ ಇದನ್ನ ಬಲೆ ಕಕ್ಕೆ ಬತಾವು ಇವ ಒಂದೆರನೆರ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆರ್ಲು ವಿಕ್ರಮ ಕರೆತ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆರ್ಲು 13:46 14:04 ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ನ ರಡನ್ ನಂಬರ್ದಲ್ಲೂ ವಿಜಯ ಕರೇಟ್ ಕಲ್ಲೇರಿ ಪಂಜುಕೊಡೆಯಲ್ಲಿ ಗೊತ್ತು ದಿವಂಗತ ನಾರಾಯಣ ಪೂಜಾರ್ನ ಇಲ್ಲದಿರಲು ವಿಕ್ರಮ ಕರೇಟ್ ನೆತ್ತಬೆರಕು ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ವಿ ಕೋಟೆ ಅಂಡ್ರನೆಲ್ಲೂ 80 ಬಡಗಬಿಟ್ಟು ಕಲ್ಲಪಾಪದಗಳನ್ನ ಬಲಗರ ತುಲಬಲೆ ಹಲೋ ಓ ಸುಧಾನ ಒಂದೊಂದು 2 ಸಾಲ ಬಿಡೋ ನೋಡ ಬಿಡೋಲ್ಲ ಒಂದ ಆಕಳು ಒಂಚಲ ಒಂಜಿ ರೆಸ್ಟ್ ಮಲ್ತದ ಆತಂಡೆ ಐದೊಂಜಿ ಬಿಡೋಲ್ಲ ಒಂದ 2 ಸಾಲ ಜೊತೆ ಇರುತ್ತೆ ಕರೆ ಕೂಡ್ಲೆ ಬಿಡ್ಪೋಡು ಮಾತ್ರ ಕೂಡ್ಲೆ ಬಿಡ್ಪ ಬಾಗಲ್ ಕರೆಗೆ ಜೊತೆ ಇರ್ತಾವಲು ಅಣ್ಣ ಚೂರು ಮಿತ್ಬೋಲಿ ಹಾ ಮಿತ್ವಲೆ ಪೊಡ್ಚಿ ಒಂದೊಂದು ಸಾಲ ಬಿಡೋಣ ಬಾ ಅಂದ ಆಕಳು ಒಂಚೂರು ರೆಸ್ಟ್ ಮಾಡ್ಬಿಡಲ್ಪ ಒಂಚೂರು ಕುಲ್ಲ 2 ಸಾಲ ಬಿಡೋಣ ಬಾ ಹಾ
ಅಣ್ಣ ನಾವರದಲ್ಲಿ ಸಾಲಾಗಲಿ ಅಣ್ಣ ನಾವರದಲ್ಲಿ ಸಾಲ ತಗಲ್ತಾರೋಡು ಬಲದಲ್ಲಿ ಭಾಗೋಡು ಹಾಕಿರೋದು ಒಂಜಿ ಸಾಲ ಮಾತ್ರ ಬಾಕಿಪ್ಪನು ಐದು ಬೇಕು ನಾವರದಲ್ಲಿ ಎರಡನೇ ಸಾಲು ಎರ್ಮಾಳ ಪಚ್ಚೊಟ್ಟ ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಆನೆಪಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ 2ರ ನಂಬರ್ದಲ್ಲೂ ಮುಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಪದವುಕಕ್ಕೆ ಬಿಟ್ಟು ಹೊಸಲ ವೈಶಕ್ ವೈಭವ್ ಮಡಿವಾಳರನ್ನ 2ರ ನಂಬರ್ದಲ್ಲೂ ತಾರಾವಡು ಐತೆ ಬೇಕು ನಾವರದ ಮಲ್ಲ ಸಾಲ ತಗಲ್ತಾರೋಡು ಹಲೋ ಓ ಬರ್ಪುನ ಶನಿವಾರದಾನಿ 30ನೇ ತಾರೀಕಿಗೆ ಹಾಂ ಐತಾರದಾನಿ ಬರ್ಪುನ ಐತಾರದಾನಿ ಅಂದ್ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡು ಕರೆ ಕಂಬಳ ಹಾಂ ಆಯ್ತ ಮಿತ್ತ ಶನಿವಾರ ಬಳಕುಂಜದ ಕರಿಯ ದೇಸಿಂಗರಾಯ ಬೊಳಿಯ ದೇಸಿಂಗರಾಯ ಜೋಡು ಕರೆ ಕಂಬಳ ಹಾಂ ಆಯ್ತ ಮಿತ್ತ ಶನಿವಾರ ಗುರುಪುರದ ಮೂಡೂರು ಅಡ್ಡೂರು ಜೋಡು ಕರೆ ಕಂಬಳ ಕೊಟ್ಟ ಯಾನ ತಾರೀಕು ಯೋಚನೆ ಮಲ್ತೊಂದಿತ್ತೆ ಹಾಂ 12ನೇ ತಾರೀಕಿಗೆ ಗುರುಪುರದ ಅಡ್ಡೂರು ಮೂಳೂರು ಜೋಡು ಕರೆ ಕಂಬಳ ಹಾಂ ಆಯ್ತ ಬೊಕ್ಕ ಓ ಒಂಜಿ ಕಂಬಳ ಉಂಡು ಸುದ್ದಿಂಡು ಸುದ್ದಿಯಿಂದ ಉಂಡು ಉಂಡೆ ಹಾಂ ಓ ಪನ್ಪ ಎಂಕುಲು ಬೊಕ್ಕ ಏಪ ಎಂಚಿನ ಓಲು ದಾದ ಉಂಡು ಉಂಡೆಂದನ ಪಣೊಳ್ಯತಿ ಓ ಉಂಡು ಉಂಡೆ ಓಲುಂಡು ಎಂದು ಗೊತ್ತಿದ್ದಿ ಹಾಂ ಬಲೆ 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 ಆಗ್ಲುತ್ತಂದ್ರೆ ಬಲೆ ಬೆಳವಾಯಿ ಪೆರೇಡು ಪೊತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ನ 2ರ ನಂಬರ್ದಲ್ಲೂ ವಿಜಯ ಕರೆಟ್ ಕಲ್ಲೇರಿ ಪಂಜುಕೊಡೆಯಲ್ಲೂ ಗೊತ್ತು ದಿವಂಗತ ನಾರಾಯಣ ಪೂಜಾರನ ಇಲ್ಲದಲ್ಲೂ ವಿಕ್ರಮ ಕರೆಟ್ ಅಣ್ಣ ಬಲೆ ನಿಖಿಲ್ ಬಲೆ ಅಣ್ಣ ನೆತ್ತೆ ಬೆರಿತ ಸಾಲಗಿ ತೆಕ್ಕಾರದಾಗಲಿ ಬಲಿ ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರದಾಗಲಿ ಬತ್ತಾರ ಬಲೆ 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 ಬೆರಿತ ಸಾಲದಾಗಲಿ ಕರೆತ್ತುಲೇ ಬಲಿ 80 ಬಡಗ ಬೆಟ್ಟದಾಗಲಿ ಕರೆಕ್ಟುಲ್ಲೇದು ಪೂರ್ತಾರೆ ಆಜಿನ ಸಾಲತೆ ಅಣ್ಣ 5ನೇ ಸಾಲ ಬೆಳವಾಯಿ ಪೆರೋಡಿ ದಕ್ಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕಲ್ಲೇರಿ ಪಂಜಿ ಕುಡೆಯಲು ಗೊತ್ತು ದಕ್ಕಲು ವಿಜಯ ಕರೆತ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ 2ರ ನಂಬರ್ದರ್ಲು 1241 1395 ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ವಿ ಕೋಟೆ ಅಂಡರ್ನೆಲ್ಲೂ ವಿಕ್ರಮ ಕರೆಟ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 1ರ ನಂಬರ್ದಲ್ಲೂ ವಿಜಯ ಕರೆಟ್ ಅಣ್ಣ ನೆತ್ತ ಬೇರಿಕೆ ನಾವರದಲ್ಲೇ ಸಾಲಾಗಲಿ ಎರ್ಮಾಳ ಬುಚ್ಚೊಟ್ಟು ಬಿಡೋದಾಗಲ್ಲ ಆನೆಪಲ್ಲದಾಗಲಿ ಹಾಂ ಎರ್ಮಾಳದಾಗಲಿ ಬತ್ತೇರಿ ಅಣ್ಣ ಆನೆಪಲ್ಲದಾಗಲಿ ಬಲೆ ಅಣ್ಣ ಆನೆಪಲ್ಲದಾಗಲಿ ಬತ್ತಾರ ಬಲೆ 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 ಕರೆತಲ್ಲ ಬಲೆ ಅಣ್ಣ ಪೊಯ್ಯೆ ಪಾಡ್ನಾಕ್ಲು ಒಂಜಿ ಸಾಲ ಬರೋನಾಡು ಆಯ್ತಾ ಬೆರೀಕ್ ಪಾಡ್ ಬರ್ನ ಪಾಡ್ಲೆ ಒಂಜಿ ಹಲೋ ಓ ಈ ಸಾಲ ಬೆರೀಕ್ ನಾವೇರ್ದ ಎಲ್ಲಿರ್ಲೇನ 2 ಸಾಲ ಆತೆ ಅನ್ನಂದು ಅಕ್ಲೆಲ್ಲಿ ಎತ್ತಾರ ಅದ ತಯಾರುಳ್ಳೀರು ಅಂದ ಅಣ್ಣ ಆನೆಪಲ್ಲದಾಗ ಬರ್ತಾರ ಅಣ್ಣ ಆನೆಪಲ್ಲದಾಗ ಬಲೆ ಕರೆತಲ್ಲ ಬಲೆ
ಬಲ್ಲಬಗರಿಯರಾ ಬಲ್ಲ ಬಾಗರ್ದ ನನ್ನ ಬಲ್ಲೆ ನಿಗಲು ಫಿರ ಮಲ್ಪಲೆ ಮಗಳು ಉಂಟದ ಫಿರ ಮಲ್ಪಲೆ ವಿಕ್ರಮ ಕರೆಕ್ಟ್ ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ವಿ ಕೋಟೆ ಅಂತನೇರ್ಲು ವಿಜಯ ಕರೆಕ್ಟ್ 80 ಬಡಕಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ ಒಂಜಿನ ನಂಬರ್ ದರ್ಲು ಅಣ್ಣ ಮಲೆ ಬಲೆ ವಿಕ್ರಮ ಕರೆದಗಲಿ ಫಿರ ಮಲ್ಪಲೆ ಮಗಳು ಉಂಟದ ರೀತಿ ಆವು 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 ಅಣ್ಣ ನಿಗಲು ಉಂತಲೆ ಮಗಳು ಉಂತದ ರೀತಿ ದಾಯಿಗೆ ಇದನ್ನು ನಡಪ ಬರ್ರಿ ಅಣ್ಣ ಉಂತಲೆ ಮಗಳು ಉಂತದ ರೀತಿ ನಿಗಲ್ ದಾಯಿದು ದುಮ್ಮು ನಡಪ ಬರ್ರಿ ನಿಗಲೊಂಚೂರು ಫಿರ ಮಲ್ಪಲೆ ನಿಗಲೊಂಚೂರು ಫಿರ ಮಲ್ಪಲೆ ಮಗಳು ಉಂತದ ಇರತ್ತಾ ಬಲೆ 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 ಎಲ್ಲ ಬಲೆ ಯಾವ ಫಿರ ಬೋಯ್ನೆ ಯಾವ ಬಲೆ ಉಂತಲು ಉಂತಲು ಸರಿ ಮಲಪಲೆ ಅಡಿಗೆ ಉಂತದ್ದು ಸರಿ ಮಲಪಲೆ ನಡಪ್ಪ ಹೊಡ್ತೀರು ಉಂತದ್ದು ಸರಿ ಮಲಪಲೆ ಅಣ್ಣ ನಿಗಲು ಒಂಚೂರು ಫಿರ ಮಲ್ಪಲೆ ವಿಕ್ರಮ ಕರ್ತಗಳು ಒಂಚೂರು ಫಿರ ಮಲ್ಪಲೆ
ಉಂತಲೆ ರಡ್ಡ ಬಾಲ್ದಾಗಲಿ ಉಂತದ್ದು ಸರಿ ಮಲ್ಪಲಿ ಉಂತಲೆ ಅಡ್ಡಿ ಓಡ್ತಾರೆ. ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿವಿ ಕೋಟ್ಯಾನ್ರನೆಲ್ಲೂ ವಿಕ್ರಮ ಕರೆಟ್ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟಿ ಮುಂಜಿನ ನಂಬರ್ದಲ್ಲೂ ವಿಜಯ ಕರೆಟ್ ವಿಜಯ ಕರೆತ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟಿ ಮುಂಜಿನ ನಂಬರ್ದಲ್ಲೂ 12 69 15 30. ಎರ್ಮಾಳು ಪೊಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಆನೆಪಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್. ಅಣಬಲ್ಲಿ ನಿಂತ ಬಿರುದು ಸಾಲದಾಗ ಬಲ್ಲಿ ಮಿಜಾರು ಹರಿ ಮೀನಾಕ್ಷಿ ತೋಟದಾಗಲ್ಲ ಕಕ್ಕೆ ಪದವು ಕಕ್ಕೆ ಬೆಟ್ಟದಾಗಲ್ಲ ಬರೋಡು. ಹಲೋ ಓ 33 ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕೂಟಾಡ ಬಲದಲ್ಲಿ ವಿಭಾಗದ 15 ಜೊತೆ ಪಾಲ್ಪಡಿದ್ದಾರನ್ನ ಎಡಮ ಜೊತೆ ಕೂಟೋರಿದ್ದಾರೆ. ಬಲ್ಲದ ಎಲ್ಲರನ್ನ ಕ್ವಾರ್ಟರ್ ಫೈನಲ್ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಶೆಟ್ರನ ಬಿ ಎರನ ಪರವಾದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ್ ಬೊಮ್ಮರಬೆಟ್ಟು ಯಬಾಂದವೆರ್ನ ಬಿ ಎರನ ಪರವಾದ ಬೊಮ್ಮರಬೆಟ್ಟು ಯಬಾಂದವೆರ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ ಬಿ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ ಏರ್ಲನ ಪರವಾದ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರ್ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕಿರ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ಬಿ ಎರಲನ ಪರವಾದ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರ್ ಬರ್ಬರಾ ಅಣ್ಣ ಮೆಜಾರ್ದಾಗಲ್ಲ ಪದವು ಹಾಕಿ ಬಿಟ್ಟದಾಗಲ್ಲ ಬಲೆ ಕರೆತಿಲ್ಲ ಬಲೆ ಅಣ್ಣ ಒಂದೇ ಮಗಳಂತೆ ಪಯ್ಯ ಬಾಡಂದಿಲ್ಲ ರೀ 5 ನಿಮಿಷ. ಹಲೋ ಓ ನಾವಿರದ ಎಲ್ಲಿ 2 ಸಾಲದ ಬರೀಕೆ ನಾಯರದ ಮಲ್ಲೆರನ ಸಾಲೆ ನಾಯರದ ಮಲ್ಲೆರನ ಸಾಲದ ಬರೀಕೆ ಬಲ್ಲದ ಮಲ್ಲೆರ 2 ಸಾಲೆ ಬಲ್ಲದ ಮಲ್ಲೆರ 2 ಸಾಲದ ಬರೀಕೆ ನಾವಿರದ ಎಲ್ಲಿರ್ಲೇನ ಸಾಲ್ ನಾವಿರದ ಎಲ್ಲಿರ್ಲೇನ ಎಡಮ ಸಾಲದ ಬರೀಕೆ ಊರಿದಿನ ಬಲ್ಲದ ಮಲ್ಲೆರ 2 ಸಾಲ್ ಎರ್ಮಾಳ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರಲ್ಲ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳೆರ್ಲ ಉಳ್ಳೇರ ಕರೆಕ್ಟ್ ತಯಾರುಳ್ಳೇರು ಸರಿ ಇಂಜ ಯಾವ ಕೇಶವಣ್ಣ ರಡ್ಡ ಪದಗಳು ನೇರ ಬಗರ್ಲಿ ಈ ಬೇಲಿನ ಕೋಡೆ ಮಿನಿ ಮಲ್ಪೊಟ್ಟೆ ಪುರ್ಲಿತ್ತಂದ್ರೆ ರಡ್ಡ ಪದಗಳು ನೇರ ಬಗರ್ಲಿ ಈ ಭಾಗದ ಮಸ್ತ್ ಜನ ಇರುತ್ತೆ ಶ್ರಮಣರಾಗಲಿಲ್ಲ ಇರ್ಗಿಡಪನಾಗಲಿಲ್ಲ ಒಂಜಿ ಸುದೆತ್ತ ನೀರು ಒಂಜಿ ಕಟ್ಟ ಹಿಡ್ದಾತಲ್ಲ ಒಂದು ಸಮಸ್ಯೆ ಹಾಪುಂಡು ಒತ್ತುಂಡಲ್ಲ ನಮ್ಮ ಕುದಿ ಗಿಡ ಒಂದಿತ್ತನ ಕಂಡಲ್ಲಿಡು ಕರೆ ಅಂತ ಗಟ್ಟಿ ಇಪ್ಪುಂಡು ಈ ವರ್ಷ 22 ಕಂಬಳದ ಆಯುಷ್ಯ ನಡೀತಾ ಒಂಜಿ ಕಂಬಳ ಕಾರಣಾಂತರದ್ದು ಅವರಾತಜಿ ಬುಕ್ಕೊಂಜಿ ಕಂಬಳದ ನಲ್ಲ ಪರಿಸ್ಥಿತಿ ತಿಳಿಯಾತಜಿ ಅಂದಲ್ಲ ಬೆತ್ತ ಮಾತ ಕಂಬಳಲ್ಲ ಈ ವರ್ಷ ಒಂಜಿ ಪುರ್ತುಗು ಕಂಬಳಲ್ಲಿ ಮುಗೀತದ ಮೂಜಿ ಕಂಬಳನ್ನು ಹೊರತುಪಡಿಸಂಡ ಹೆಚ್ಚಿನ ಕಂಬಳ ಒಂಜಿ 5 ಗಂಟೆಗೆ ಮನದಾನಿ ಮುಗಿತನ ಕಂಬಳಲ್ಲ ಈ ವರ್ಷದ ಪುತ್ತೂರದ ಕಂಬಳಲ್ಲ ಬಯಡ 6 ಗಂಟೆಗೆ ಫೈನಲ್ದ ಸ್ಪರ್ಧೆ ಮುಗೀತದೆ ಕರಿ ನಮ್ಮ ಯಾರ್ದ ಕಂಬಳ 223 ಜೊತೆ ಇರ್ಲಿನ ಕಂಬಳಲ್ಲ ಬಯಡ 4 ಗಂಟೆದ ಪುರ್ತುಗು ಕಂಬಳ ಮುಗೀತಂಡೆ ಅದೇ ಅಂದೆ ಈ ವರ್ಷದ ವಾಮಂಜೂರ್ದ ಕಂಬಳ 24 ಗಂಟೆ ಕಂಬಳ ಮುಗೀತಂಡೆ ಜಪ್ಪಿನ ಮೊಗರದ ಕಂಬಳಲ್ಲ ಒಂದು 25 ಗಂಟೆದ ಪುರ್ತೂರು ಕಂಬಳ ಮುಗೀತಂಡೆ
ಮನಸ್ಸು ಮಲ್ತಂದ್ರೆ ಕಂಬಳ ಒಂಜಿ ಪೊರ್ತುಗು ಮುಗಿಪರ ಸಾಧ್ಯ ನಮನ ಕಂಬಳಲ್ಲ ಎಲ್ಲ ಒಂಜಿ 11 ಗಂಟೆದ ಉಲೈ ಬಹುಮಾನ ವಿತರಣೆ ಆದ ಪೋಡು. ಬರಿಯಾತು ಜನ ನೇರ ಪ್ರಸಾರಡ್ ಕಂಬಳನ ತೂಂದುಲ್ಲೇರು ಬೇತೆ ಬೇತೆ ದೇಶದ ಇತ್ತಂದಲ್ಲ ತುಳುನಾಡದ ಬಂದುಲು ನೇರ ಪ್ರಸಾರದ ಇಂಥ ಕಂಬಳನ ಆಯೋಜನೆ ತೂಂದುಲ್ಲೇರು ಇರ್ಲು ಪಾರ್ನ ಪುರ್ಲು ನಮ್ಮ ಊರದ ಕಂಬಳದ ನೆನಪು ಓಡಿಪುಂಡಲ್ಲ ನಮ್ಮ ಜನಕ್ಲೆಡ ಉಂಡು. ಯಾವ ಕೇಶವಣ್ಣ ಹಲೋ ಓ ನಾಯರ್ ಪಗಾರ್ದೇರಾ ಅಣ್ಣ ರಡ್ಡು ಪಲ್ದಲ್ಲ ನೇರ ಪಗಾರ್ಲಿ ನಾಯರ್ ಪಗಾರ್ಲೆ ಪನ್ಲೆ ನಾನು ರಡ್ಡು ಬಟ್ಟಿ ಪಾಡ್ದು ಅದು ಉತ್ತಬ ಒಕ್ಕ ಬೋರ್ಡ್ ಅಂಡ ಕೊಡುವಂತೆ ಬರ್ತೂಕ ಅನ್ನಿಗೆ ನೇರ ಪಗಾರ್ಲಿ ನೀರಿಗೆ ಸಮಸ್ಯೆ ಇಜ್ಜಿ ಪೊಯ್ಯಿಗಳ ಸಮಸ್ಯೆ ಇತ್ತು ಜಿ ಕೋಡೆ ಕೋಡೆ ಮುರಣಿ ಮಾತ ಅಂತ ಬೇರೆ ಮಲ್ಪುಂಡ ಬರೀ ಪುರ್ಲುದ ಕರೆಲ್ಲ ಮಲ್ಪರ ಸಾಧ್ಯತೆ ಇತ್ತನು. ವಾ ಅವರ ಮಿತ್ಬಲೆ ನಾರು ಪಗಾರಿಯರೇ ನಾರು ಪಗಾರ್ದು ಬಿಟ್ರೆ ತಯಾರು ಸರಿ ಒಂಚೂರು ಮಿತ್ಬಲೆ ಅವರ ಮಿತ್ಬಲೆ ಕೇಶವಣ್ಣ ಅವರ ಮಿತ್ಬಲೆ ಒಂದೊಂದು ಸಾಲು ಮಲ್ಪಕ ಬಲೆ ಬಲೆ ರಡ್ಡ ಪಲ್ದ ಲೋಟಿಗೆ ಬಲೆ ಯರ್ಮಾಳ ಪುಚ್ಚಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ವರನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್. ಸರಿ ಯರ್ಮಾಳ ಪುಚ್ಚಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ವರನ ಎ ಇರ್ಲಿಗೆ ವಿಕ್ರಮ ಕರೆ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರ ಬಿ ಇರ್ಲಿಗೆ ವಿಜಯ ಕರೆ ಇನ್ನು ಬೆರಿಕ್ ವಿಜಾರ ಹರಿಮಿನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ ಎ ಪದವು ಕಕ್ಕಿ ಬಿಟ್ಟು ವಸ್ತಲ ವೈಶಾಖ್ ವೈಭವ್ ಮಡಿವಾಳರನ ಬಿ ಇನ್ನು ಬೇರೆ ನಾವಿರ್ದಮಲ್ಲ ಮುಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಲ್ಲ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ರಲ್ಲ ನಾರ್ಯ ಗೊತ್ತುಮಾಣಿ ಹರಿಶೆಟ್ರನ ಬಿ ಹೊಸಮಾರು ಸುರೇಶಿ ರತ್ನ ಸದಾಶ್ ಶೆಟ್ರ್ ಪಿತ್ರೋಡಿ ಕಲಾಯಿ ಬೈಲ್ದಾಗಲ ಕಕ್ಕೆಪದ ಪೆರಂಗಾಲ್ ಬೋಳದ ಗುತ್ತು ಎ ಎರ್ಮಾಳ್ ತಯಾರಿ ಪಡಣ ರಡ್ಡು ಸಾಲದ ಬರಿಕೆ ನಾವಿರ್ದ ಮಲ್ಲೆರನ ಸಾಲು ನಾವಿರ್ದ ಮಲ್ಲೆರನ ಸಾಲದ ಬರಿಕೆ ಬಲ್ಲದ ಮಲ್ಲೆರ ರಡ್ಡು ಸಾಲು ಬಲ್ಲದ ಮಲ್ಲೆರ ರಡ್ಡು ಸಾಲದ ಬರಿಕೆ ನಾವಿರ್ದ ಇಲ್ಲಿರ್ಲಿನ ಸಾಲು ಇದು ಬರಿಕೆ ஒரு ದಿನ ಬಲ್ಲದ ಮಲ್ಲೆರನ ರಡ್ಡು ಸಾಲ್ ಯರ್ಮಾಳ ಪುಚ್ಚಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ವರನ ಏರ್ಲು ವಿಕ್ರಮ ಕರೆಟ್ ಆನಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳನ ಬಿ ಏರ್ಲು ವಿಜಯ ಕರೆಟ್
ವಿಜಯಕರುತ್ತ ಆನಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರ್ನ ಬಿ ಇರ್ಲು 12:76 12:79.03. ಅಣ್ಣ ಬೆಳವಾಯಿ ಪೆರೋಡಿ ತಗಲ್ಬರಡು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರೆ ಬಲ್ಲುದ ಇಲ್ಲಿರ್ಲನ ಬತ್ತಾರ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ ವಜನ ನಂಬರ್ದಲ್ಲಿ ವಿಕ್ರಮ ಕರೀಟ್ ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಭವ್ ಮಡಿವಾಳರನ್ನ 2 ನಂಬರ್ದಲ್ಲಿ ವಿಜಯ ಕರೀಟ್ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ ಎ ಇರ್ಲು ವಿಕ್ರಮ ಕರೆಟ್ ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಭವ್ ಮಡಿವಾಳರನ್ನ ಬಿ ಇರ್ಲು ವಿಜಯ ಕರೆಟ್ ಅನ್ನ ನೆತ್ತಬೇಕ ನಾವರದ ಮಲ್ಲ ಸಾಲಾಗಲಿ ಮುಗ್ಗ ದೈಪಿಲದಗಲ ಮಾಳ ಆನಂದ ನೆಲೆದಗಲ ನಮ್ಮಲ್ಲಿ ಕರೆತಲ ಬಲೆ ಸರಿ ಉಲ್ಲೇರಲ್ಪ ಮುಗ್ಗದೈಪಿಲ ಮಾಳ ಆನಂದ ನಿಲಯ ನಾರ್ಯಗೊತ್ತು ಒಸ್ಮಾರು ಸೂರ್ಯಶ್ರೀ ಪಿತ್ರೋಡಿ ಕಲಾಯ ಬೈಲು ಕಕ್ಕೆಬದ ಪೆರಂಗಾಲ್ ಅನ್ನ ತಯಾರಿ ಪೋಡು ನೇರ ಬಗರ್ಲಿ ಅನ್ನ ನಾವರದ ಮಲ್ಲ ಸಾಲಾಗಲಿ ಬಲೆ ಕರೆತಲ ಬಲೆ ಇದುವರೆಗೆ ನಾವಿರದ ಮಲ್ಲರನ್ನ ಸಾಲೆ ನೆತ್ತಬೇರಿಗೆ ನಾವರದ ಮಲ್ಲ ಸಾಲಾಗಲಿ ಬರೋಡು ವಿಜಯ ನಾವಿರದ ಮಲ್ಲರ ಎಡಮ ಸಾಲದ ಬರಿಗೆ ಬಲ್ಲದ ಮಲ್ಲರ 2 ಸಾಲೆ ಬಲ್ಲದ ಮಲ್ಲರ 2 ಸಾಲ ಬರಿಗೆ ನಾವಿರದ ಎಲ್ಲಿರಲಿನ ಎಡಮ ಸಾಲೆ ಇದು ಬರಿಗೆ ಬಲ್ಲದ ಮಲ್ಲರ ವರಿಂದ 2 ಸಾಲೆ ಇದು ಬರಿಗೆ ಬಲ್ಲುದ ಎಲ್ಲಿರಲಿನ ಸಾಲ್ ಅಣ್ಣ ನಾವರದ ಮಲ್ಲ ಸಾಲಾಗಲಿ ಅಣ್ಣ ದಯದಿದ್ದು ಸಾಕಾರ ಕೊಡು ನೆತ್ತ ಬೆರಿಗೆ ನಿಗ್ಲಿಗೆ ಸಾಲು ಮುಗ್ಗ ದೈಪಿಲದಗಲ ಮಾಳ ಆನಂದ ನಿಲಯದಗಲ ಅಣ್ಣ ಬಲೆ ಕರೆತಲ ಬಲೆ ಹಲೋ ಓ ನಾವಿರದ ಮಲ್ಲೆರು ಬರ್ತಾನ ಒಂದೇ ಪಾಲ್ದಾಗಲ ಬೈದ್ಯರು ನಾನು ಬರ್ತಿದ್ದೀರಿ ಅಣ್ಣ ಮುಗ್ಗ ದೈಪಿಲದಗಲ ಮಾಳ ಆನಂದ ನಿಲಯದಗಲಿ
ಅಣ್ಣ ಮುಗ್ಗದ ಐಪಿಲ್ ತಗಲಿ ಬಲೆ ಮುಗ್ಗದ ಐಪಿಲ್ ತಗಲಿ ಬಲೆ ಮಾಳ ತಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ ಮುಗ್ಗದ ಐಪಿಲ್ ತಗಲಿ ಗುರ್ತಾರೆ ಮಿಜಾರು ಹರಿಬೀನಾಕ್ಷಿ ದೋಟಾರಿಯಪ್ಪ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪದವು ಕಕ್ಕಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಂಡಿವಾಳರನ್ನು ರಡ್ನ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟನ ಒಂಜಿನ ನಂಬರ್ದರ್ಲು 1249 1292 ಅಣ್ಣ ಬಲೆ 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 ಅಣ್ಣ ಬಲೆ ಮುಗ್ಗದ ಬೆಲೆ ತಗಲಿ ಬಲೆ ಗಂತು ಬಲೆ ಹಲೋ ಓ ನಾಡ್ದು ಮಲ್ಲ ಸಾಲದಾಗಲಿ ಬರ್ತೀರಾ ಬರ್ತೀರಿ ಬಿರಿತ ಸಾಲದಾಗಲಿ ಉಳ್ಳೇರತ್ತಾ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ರಡ ನಂಬರ್ದಲ್ಲೂ ವಿಜಯ ಕರೀಟ್ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೀಟ್ ನಿತಬೇಕ ನಾರ್ಯ ಗೊತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲೂ ತಯಾರವು ಅಣ್ಣ ನಾರ್ಯ ಗೊತ್ತು ತಗಲ ಹೊಸ್ಮಾರ್ದಾಗಲಿ ಒಳ್ಳೆ ಬಲೆ ಕರೆತಲ ಬಲೆ ಹಲೋ ಓ ಭಾಗವಹಿಸಿನ 72 ಜೊತೆ ನಾವೆರ್ದ ಇಲ್ಲಿರ್ಲೇಡು 31 ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಾಡು 14 ಜೊತೆರ್ಲು ಕೂಟೋಡೋರಿದಾರಣ್ಣ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರಿ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರಿ ಪದವು ಕಕ್ಕಿಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳರ್ನ ಏರ್ಲನ್ ಬರ್ಬಾದೆ ಪದವು ಕಕ್ಕಿಬಿಡ್ದಾಗ್ಲಿ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾನಿ ಮಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಏರ್ಲನ್ ಬರ್ಬಾದೆ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾನಿ ಮಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ ಜಗದೀಶ್ ಪೂಜಾರ್ ವಿಟ್ಲ ಬರಪಾದೆ ರಮೇಶ್ ಗೌಡರಿ ನಿಟ್ಟ ಬರಪಾಡಿ ಸುರೇಶ್ ಕೋಟ್ಯಾನ್ರೆ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಬಿ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಏರ್ಲನ ಬರಬಾದೆ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರೆ ಬೆಳವಳ್ಳಿ ಅಜ್ಜರಮನೆ ಶೇಖರ್ ಶೆಟ್ರೆ ಅನಂತಾಡಿ ಬಾಕಿಲ ಗೊತ್ತು ಹವ್ಯನ್ಸ್ ಗಿರಿಯಪ್ಪ ಪೂಜಾರ್ರೆ ತಣ್ಣೀರ್ ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲ್ಯಾನ್ರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನ ಬಿ ಎರ್ಲನ ಬರವಾದ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರೆ ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ರೆ ಆನೆಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳೆರ್ ಬರ್ಪಾರ ನಾ ಬೆರ್ದ ಎಲ್ಲಿರ್ಲನ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರಡು ಸೂರಾಲ್ ಪ್ರದೀಪ್ ಈ ತರಕ್ಕೆ ಬರೋಡು ಹಲೋ ಭಾಗವಹಿಸಿನ 15 ಜೊತೆ ಬಲ್ಲುದ ಎಲ್ಲಿರ್ಲಿಡೆ ಎಡಮ ಜೊತೆ ಕೂಟೋಡಿದಾರಣ್ಣ ಕ್ವಾರ್ಟರ್ ಫೈನಲ್ ದ ಸಾಲ ಎಂಚ ಬೆಳವಾಯ್ಪರವಾಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಭೀಷಣನ ಒಂಜಿನ ನಂಬರ್ ದರ್ಲಾಗಿಲ್ಲ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯಗಿಲ್ಲ ವಿಜಯಕರೆ ಬೆಳ್ಳಿಪ್ಪಾಡಿಗೆ ವಿಕ್ರಮಕರೆ ಬೆಳವಾಯಿ ಹೇಗೆ 80 ಬಡಗಬಿಟ್ಟಗಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಒಂಜಿನ ನಂಬರ್ ದರ್ಲಾಗಿಲ್ಲ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ 2ನೇ ನಂಬರ್ ದರ್ಲಾಗಿಲ್ಲ ವಿಜಯಕರೆ 80 ಬಡಗಬಿಟ್ಟು ಹೇಗೆ ವಿಕ್ರಮಕರೆ ಮಾಳಕಲ್ಲೇರಿ ಬಿ ಇರ್ಲಿಗೆ
ಬೊಮ್ಮರಬೆಟ್ಟು ಬಾಂಧವರನ್ನ 2ನೇ ನಂಬರ್ದಲ್ಲಿಗಿಲ್ಲ ಬೆಳೆಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕೆರೆಗಿಲ್ಲ ವಿಜಯಕರೆ ಬೆಳೆಯೂರು ತೋಟಕ್ಕೆ ವಿಕ್ರಮಕರೆ ಬೊಮ್ಮರಬೆಟ್ಟು ತಗಲಿಗೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ 2ನೇ ನಂಬರ್ದಲ್ಲಿಗಿಲ್ಲ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ್ನ 2ನೇ ನಂಬರ್ದಲ್ಲಿಗಿಲ್ಲ ವಿಜಯಕರೆ 80 ಬಡಗಬೆಟ್ಟು ಬೀಗ್ ವಿಕ್ರಮಕರೆ ಬೆಳುವಾಯಿ ಪೆರೋಡಿ ಬಿ ಇರ್ಲೆಗ್ ಬಲ್ಲುದ ಮಲ್ಲಿರ್ಲಿನ ಸಾಲ್ದ ಬೆರಿಕ್ ಬಲ್ಲುದ ಎಲ್ಲಿರ್ಲಿನ ಸಾಲ್ ரெண்டு பதக்கல நேர பகர்ಲಿ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 2ರ ನಂಬರ್ದಲ್ಲಿ ವಿಜಯ ಕರೇಟ್ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೇಟ್ ಅಣ್ಣ ಸೂರಾಲ ಪ್ರದೀಪ್ ಓಲರು ಅಣ್ಣ ಸೂರಾಲ ಗುಂಡಿ ಬಯಲು ಪ್ರದೀಪ್ ನಾಯ್ಕರು ಸಾಲ್ದಿರ್ಲು ಕರೆಕ್ಟುಲ್ಲ ಇರು ಓಲರು ಅಣ್ಣ ಸೂರಾಲ ಗುಂಡಿ ಬಯಲು ಪ್ರದೀಪ್ ನಾಯ್ಕರು ನೀವು ಎಲ್ಲಿದ್ದೀರಿ ಅಣ್ಣ ಸೂರಾಲ್ ಪ್ರದೀಪ್ ಹಲೋ ಓ ಸುಧಾನ ಕರೆಕ್ ಇರ್ಲು ಬತ್ತ ಬಾರಿ ಪೊರ್ತಾ ನಿತ್ಯ ಗಿಡವನ್ನ ಏನು ಕಾಪನ ವೇಟ ಅನ್ನತಿ ನಮ್ಮಡೆ ಎಲ್ಲ ಇತ್ತಂದ ಆತು ನಮ್ಮಡೆ ಏರಿ ಹಲೋ ಓ ಜನ ಬೋಡ ಗಿಡಪರ ಜನ ಬೋಡ ಓ ಜನ ಬೋಡ ನಾನು ಅರ್ಜೆಂಟ್ ಉಂಟ ಪನಡೆ ಅಡ ಸೂರಾಲ ಗುಂಡಿ ಬಯಲು ಪ್ರದೀಪ್ ನಾಯ್ಕರಿ ದಾನಗೆ ದಾಯಿಗೆ ಸಾಲದಿರ್ಲು ಕರೆಕ್ಟ್ ಇಲ್ಲ ಈತ ತಡಮ ಪರೋಂಡ ಅದೇ ಅರ್ಧ ಮುಟ್ಟ ಪಾರೊಳ್ಳಿ ಬೊಕ್ಕಾಗ್ಲಿ ಇರ್ಲು ಪಾರ ಬತ್ತಡ ದಾದ ಕತೆ ಒಂಜಿ ಸರ್ತಿ ಲೆತ್ತದ 2ನೇ ಸರ್ತಿ ಲೆಪ್ಪುನಾಗ ಎಂಗ್ಲು ಕರೆತೊಲೆ ಬತ್ತಿ ಇರು ಗಿಡ ನಿತ್ತ ಪಿದ ಹಿಡ್ದೆ ಕಚ್ಚೆ ಪಾಡ್ದು ಉಪ್ಪಿನಂಗಡದ ಕಮಲಡ ಗಿಡದ ಬಹುಮಾನ ಮಲ್ತನ ದಿನಕ್ಕುಲಿತ್ತ ಅದೇ ಎರ್ಲು ಕರೆಕ್ ಬತ್ತದು ಜನ ಬರ್ಬುಜೇರನ್ ಮಾಡ ದಾದ ಕತೆ ಅನ್ನ ನಮ್ಮ ಎರ್ಲು ಕರೆಕ್ಟ್ ಇಪ್ಪನಾಗ ನಮ್ಮನ್ನ ಕಾಪಲೆಕಾರ ಬಲ್ಲಿ ದುಮ್ಮು ಮತ್ತೆ ಇಂಚೆ ಕತೆ ಇತ್ತನ ಗೊತ್ತನ ಸುದೀಪರೆ ಓ ಕರೆಕ್ ಬರ್ನಾಗ ತಾಂಡ ಬೊಕ್ಕೋರಿ ಗಿಡ ದಾಂಡ್ ಆತ ನಮ್ಮ ಬರ್ನಾಗ ಬೊಕ್ಕೊಂದ್ ಜನ ರೆಡಿ ಇಪ್ಪಿರಲ್ಪ ಆತ ಹಾ ಇತ್ತೆ ಒರಿಯಾಗಿ ಈತ ಹೊರತು ಕಾಪನ ಪರಿಸ್ಥಿತಿ ಆತು ಅವಡು ಆಯ್ನಿ ಬರೋಡು ಹಾ ಅದೇ ಬರ್ಮನಾರ್ ಬತ್ತಿರುತ್ತೆ ರವಕ್ಕ ಹಚ್ಚ ಬಾಡುತ್ತೆ ಕಚ್ಚೆಲ್ಲ ಬರ್ತದ ಅವು ಪನ್ನೋಡತ್ತೆ ಪ್ರತಿ ಒಂಜಿಲ್ಲ ಪನ್ನೋಡು ಮಾತ ಈ ಮೊಬೈಲ್ದ ಪ್ರಭಾವಲು ಆತ ಅಂದ ಮೊಬೈಲ್ ಬತ್ತೊಕ್ಕ ಜನಕ್ಕಲ್ನ ಅರ್ಧ ನೆನಪು ಶಕ್ತಿ ಕಮ್ಮಿ ಆತನ
ಏತಾ ಪುರ್ತುಗುಲೆತ್ತಂದಲಗಲಿ ಕೂಡ ಮದತ್ ಬಹುದು ಆಯನ ಮೊಬೈಲ್ದ ನಂಬರ್ಲ ಸರಿ ಪನೋಡ ಕೂಡ ಮೊಬೈಲ್ ತೂದೆ ಪನ್ನ ದಿನಕ್ಕೆ ಬರ್ತದ ದುಂಬು ಲ್ಯಾಂಡ್ಲೈನ್ ಫೋನ್ ಇಪ್ಪನ ಕೊಂಚ 10-20 ಫೋನ್ ಮೊಬೈಲ್ ನಂಬರ್ ಆಡು ಲ್ಯಾಂಡ್ಲೈನ್ ನಂಬರ್ ನೆನಪಿತ್ತನು ಕುಲುದು ನಡಿಗೆ ರಿಂಗ್ ಹಾಕಿದ ಫೋನ್ ಮಲ್ ತೊಂದಿತ್ತನ ದಿನ ಇತ್ತಂಡೆ ಇನಿ ನಾಡ್ದು ಆಯನ ಪುದರ್ ನಾಡ್ದು ಎಡ್ರಾಸ್ ನಾಡ್ದು ನಂಬರ್ ದೆಪ್ಪುನ ಪರಿಸ್ಥಿತಿ ಬತ್ತಂಡೆ ಒರೇ రెండు ಮುಜಿ ಮುಜಿ ನಂಬರ್ ಆತಂಡೆ ಕೂಡ ಕೆಲವು ಫೋನ್ ಮಲ್ಪನಾಗ ಇರ್ ದಾನೆ ಫೋನ್ ದೆಪ್ಪುಜಾರೆ ಅವು ಎನ್ನ ಬೊಕ್ಕೊಂಜಿ ನಂಬರ್ ಇರ್ ಮಲ್ ದೊಡ ಒಂದು ಕೊಂಜಿ ನಂಬರ್ ಇಲ್ಲ ಅಲ್ಲಿ ದಿದ ಬಾರ ಕೊಂಜಿ ನಂಬರ್ ಬಾರ ಈಗ ಕಚ್ಚೆ ಪಾಡೀರಾ ಪಡೋಂದುಲ್ಲೇರು ಅಂದ ನನ್ನೈತೆ ಪರಿಸ್ಥಿತಿ ಓಡೆ ಮಟ್ಟದಂದ್ರೆ ಪೂರಾ ಕೈಟ ಒಂದಿತ್ತನ ಬೇಲೆ ಪೂರ JCB ಮೆಷಿನರ್ ಬರ್ತದಂಡೆ ಉಣಸು ಮಲ್ಪರೊಂಜಿ ಮಾತ್ರ ನಂಗೆ ಬೇಲೆ ಬುಂಡ ಬೊಕ್ಕದ ಪೂರ ಮೆಷಿನರ್ ಎಡಾಬಂಡು ಕಾರ್ ಬೈಕ್ ಜಾಲಿಗೆ ಬರಬಂಡು ಮುಟ್ಟು ತೀರ್ಥ ಜತ್ತನ್ನ ಬೈಕ್ ತಿರ್ಗು ನಂಚಿನ ದಿನ ಬರ್ತದಂಡೆ ಎಡು ಮುಡ್ದು 10 ಕಿಲೋಮೀಟರ್ ದೂರ ಬೋದು ಕಂಬಳಡಿ ಏರು ಗಿಡದು ಬಂಜಾರ ಉಣಸು ಮಲ್ದನ ದಿನ ಇತ್ತಂಡೆ ಇನಿ ಬಂಜಾರ ಉಣಸು ಮಲ್ತದ ಮಾರ್ಗೋಡು ನಡತಂದು ಬೋಬು ನಂಚಿನ ದಿನಕ್ಕೂ ನಮ್ಮ ಬತ್ತದ ಪುಣ್ಯ ಜೀರ್ಣ ಅವರ ನಡಪನ ದಿನ ಇನಿತ್ತ ಬಡವುಗೂ ನಡತನಂಚಿನ ದಿನ ದುಂಬುದ ಅದಾ ಅತೆ ಕಚ್ಚ ಬಾಡಿರತ್ತ ಕಚ್ಚ ಒಂಚೂರು ಬಾಕಿಂಡು ಕಚ್ಚ ಬರ್ದಾಂಡು ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ಡನ್ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ ನಾವರ್ದ ಮಲ್ಲರ್ಲಿಗೆ ವಿಜಯ ಕರೆ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 2ನೇ ನಂಬರ್ದ ನಾಯರ್ದ ಮಲ್ಲರ್ಲಿಗೆ ರೆಡಿಯಾರೆ ನಾರು ಪ್ರಭಾಕರ್ ಬಲೆ ಬಲೆ ಒಟ್ಟಿಗೆ ಬರೋದು ಬಿಡ್ರೆ ಬಲೆ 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 ಬಿಡ್ರಿ ನಟಬಾಲಕ ಬಿಡ್ರಿ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಮಾಳ ಆನಂದನ ಜಯಂತಿ ಆನಂದ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಟ್ ಉಂತಲೆ ಏರು ನಡಪ್ಪ ಹೊಡ್ತೀನಿ ನಿಂಗೆ ಉಂತಲೆ ಚೂರು ಗಟ್ಟಿ ಮಲ್ಪಲೆ
ಹಲೋ ಓ ದಾನೆ ಪೊರ್ತು ಸುಮಾರು ಆಯ್ತಾ ಈತ ಬಿಟ್ರೆ ಬಲೆ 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 ವಿಕ್ರಮ ಕರೆಟ್ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನೆರ್ಲು ವಿಜಯ ಕರೆಟ್ ಮೊಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 2ನೇ ನಂಬರ್ದೆರ್ಲು ಮಾಳ ಆನಂದ ನಿಲಯದಕಲು ವಿಕ್ರಮ ಕರೆಟ್ ಮೊಗ್ಗದ ಐಪಿಲ ಬಿ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನೆರ್ಲು 12/18 12:36 ನಾರ್ಯಗೊತ್ತಮಾಣಿ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲೂ ವಿಕ್ರಮ ಕರೆಟ್ ಅನಂತ ವಿರುದ್ಧ ಸಾಲದಾಗಲಿ ಪಿತ್ರೋಡಿ ಕಲಾಯಿ ಬಯಲ್ದಾಗಲ ಕಕ್ಕೆ ಪದ ಪೆರಂಗಾಲ್ದಾಗಲಿ ಬಲಿ ಕರಿತಲೆ ಬಲಿ ತಗೊಂಡು 2 ಪದಗಳು ನೇರ ಬಗರ್ಲಿ ಅಣ್ಣ ಪೆತ್ರೋಡು ಕಲಾಯಿ ಬಯಲ್ದಾಗಲ ಕಕ್ಕೆ ಪದ ಪೆರಂಗಾಲ್ದಾಗಲಿ ಬಲೆ ಕರಿತಲೆ ಬಲೆ ವಿಕ್ರಮ ಕರೆಟುಲ್ಲರು ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರ್ಲು ವಿಜಯಕರ ನಾರ್ಯಗೊತ್ತಮಾಣಿ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದೆರ್ಲು ನನ್ನ ಬೆರೀಕ್ ಪಿತ್ರೋಡಿ ಕಲಾಯಿ ಬೈಲ್ದಕುಲ ಕಕ್ಕೆ ಪದ ಪೆರಂಗಾಲ್ದಕುಲ ತಯಾರಾವಡು ತಗೊಂಡು ಬೆರಬಲೆ ಒಟ್ಟಿಗೆ ಬಲೆ ನಾರ್ಯಗೊತ್ತಮಾಣಿ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲೂ ವಿಕ್ರಮ ಕರೆಟ್ ತಗೊಂಡು ಬಲೆ 2 ಪದಗಳ ಬಲೆ ಒಟ್ಟಿಗೆ ಬಲೆ ಬಿಡ್ರಿ ಬಲೆ
ಬಲೆ ಬಲೆ ಅಣ್ಣ ರಡ್ಡ ಬಾಲ್ದಗಲ ಬಲೆ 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 ಬುಡ್ರನೆ ರಡ್ಡ ಬಾಲ್ದಗಲ ಬುಡ್ರನೆ ನಾರ್ಯ ಗೊತ್ತಮಾಣಿ ಹರೀಶ್ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಕ್ಟ್ ಅಣ್ಣ ನಿತ್ತೆ ಬೆರಿತ ಸಾಲದಾಗಲಿ ಕಕ್ಕೆ ಬದವ ಪೆರಂಗಾಲ್ದಾಗಲಿ ಪಿತ್ರೋಡಿ ಕಲಾಯಿ ಬಯಲ್ದಾಗಲಿ ಬಲೆ ಕರೆಯುತ್ತಲ್ಲ ಬಲೆ ಬುಡಕ್ಕೆ ಬರ್ಪನ್ನ ಬುಡ್ರನೆ ಬರೋ ಸಂದರ್ಭ ಬಲೆ ಬಲೆ ರಡ್ಡ ಬಾಲ್ದಗಲ ಬಲೆ ಒಟ್ಟಿಗೆ ಬಲೆ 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 ರಡ್ಡ ಬಾಲ್ದಗಲ ಬಲೆ ಬುಡ್ರನೆ ಬಲೆ
ಹಲೋ ಓ ಸುಧಾನ್ ಒಂದು ಸಾಲ ತಡ ಒಂದುಂಡ ಒಂತತ್ ಒಂದು ದಾದ ಕತೆ ನಾಳೆಲ್ಲ ಈತ ಬರ್ಲು ಅಂತ ಒಂದು ದಾಯಿಗೆ ತಡ ಬಿಡೋದು ಅರ್ಥ ಜೊತೆ ದಾದ ಅರ್ಥ ಯಾನೈಕ್ ಮನಿ ಪಂದ ಗುಲ್ಲುದನು ಐಕೆ ನಮಲ ಮನಿ ಬಂದ ಗುಲ್ಲು ತೂಕ ಏತ್ ಬಿಡ್ತು ಬಿಡ್ಪೇರು ಅಕ್ಲೆಗೆ ಬುಡ್ದು ಬುಡ್ಕ ఒక దాదంద పనుపును మారారు ಬುಡ್ರನ್ನೇ ಬರ್ಪೇರಾ ಬುಡ್ರಂದು ಎಕಾಡು ಇದಕ್ಕೋ ಪ್ರಯತ್ನ ಉಳ್ಳೇರು ಎರ್ಲು ಪುರ ಬಾರಿ ಪೊರ್ಲು ಉಂಟು ಸುಧಾನ ಅವು ದಾಲ ಸಮಸ್ಯೆ ಇಜ್ಜಿ ಮುಗದಾನೆ ಎದುರೆದುರು ಬೋಡೆ ಪಿರಮಲ್ಪೆರ ಇಜ್ಜಿ ಇನ್ ಮಲ್ಪಲೇತಾ ಅಣ್ಣ ಒಂದು ವಾಲಂಟಿಯರ್ ಬಲೆ ಹಲೋ ಓ ಚಂಡ ಆಯ್ಜಿ ಸುದೀಪರೆಂದು ಒಂದು ದಾದ ಮಲ್ಪಲು ಮಲ್ಲೆಗೆ ಸುಧಾನ
ಫಿರಬಲಿ ಅಟಕ್ಕೆ ಆಪೋಜಿಟ್ ಫಿರಬಲಿ. ಹಲೋ ಓ ಆ ಪಿರ ಎದುರು ಮಲ್ಪನ ಬೇಲೆ ಬೊಡ್ಚಿ ಎದುರು ಬತ್ತನ ಬೊಕ್ಕ ಪಿರಪ ರಜ್ಜಿನ ಮಲ್ಪಲೆ ಒಂದೊಂಜಿ ದಾದ ಕತೆ ಸುಧಾನ ಕರೆಕ್ ಬತ್ತದ ಪೊರ್ತೆ ತಾನ್ ಮಗಳು ಅಂದೆ ಅರ್ಧ ಗಂಟೆ ಒಂಜಂಜಿ ಸಾಲ ಗಾಂದಾಂಡ ಒಂದಿತ್ತ ಏರೆಗ ಅಪವಾದ ಪಣ್ಣು ಮಲ್ಲೆ ನಾಳೆ ಎಲ್ಲ ಬಾರಿ ಪೊರ್ಲು ಉಂಟು ಸುಧಾನ ಅದೇ ಎರ್ಲೇನು ಬತ್ತು ನಾಗಲ ಬಾರಿ ಎಕ್ಸ್ಪೀರಿಯನ್ಸ್ ಅಗಲ ಪುದರೊಂಜಿ ವಾರ್ಲೆಪ್ಲೆಗೆ ಏರ್ಲ ಅವಡವು ಮಾತಾಡಗ್ಲ ಗೊತ್ತಾವಡತ್ತ ಅದಲ್ಲ ಹೊಸ ಎರಡು ಪತ್ತು ನಾಗಲಿಂದ ಆಗಲೇ ಕೊಂಚ ಅಂದಾಜಿ ಜಿನ್ ಬನೊಳ್ಳಿ ನಾರೇ ಗೊತ್ತು ತಕ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಹೊಸ್ಮಾರ್ ಸೂರ್ಯಶ್ರೀ ಇದಕ್ಲು ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಕ್ಟ್ ನಾರೇಗೊತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ನಾರೇಗೊತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ನಾರ್ಯಗೊತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದರ್ಲು 12:53 14:72 ಪಿತ್ರೋಡಿ ಕಲಾಯ ಬಯಲು ಚೇತನ್ ಸುವರ್ಣ ಒಂಜನ ನಂಬರ್ದಲ್ಲೂ ವಿಕ್ರಮ ಕರೇಟ್ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನಲ್ಲೂ ವಿಜಯ ಕರೇಟ್ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನ ನಾಮರ್ದ ಮಲ್ಲರ್ಲೆಗೆ ವಿಕ್ರಮ ಕರೆ ಪಿತ್ರೋಡಿ ಕಲಾಯ ಬಯಲು ಚೇತನ್ ಸುವರ್ಣ ಒಂಜನೇ ನಂಬರ್ದ ನಾಮರ್ದ ಮಲ್ಲರ್ಲೆಗೆ ಅಲ್ಲ ನಿತ್ಯ ಬಿರಿದ ಸಾಲಕ್ಕೆ ಬೋಳದ ಗೊತ್ತದಾಗಲ್ಲ ಎರ್ಮಾಲ್ದಾಗಲ್ಲ ತಯಾರವಳು ಏರ್ ಬರ್ತಾರೆ ಪಿತ್ರೋಡಿ ಕಲಾಯ ಬಯಲು ಚೇತನ್ ಸುವರ್ಣ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೇಟ್ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನಲ್ಲೂ ವಿಜಯ ಕರೇಟ್ ನಾಯರ್ ಪಕರ್ ತಾಂಡ ನಾರು ಒಂಜಿ ಪಾಲ್ದಾಗಲು ಪಗರಿಯರು ನಾಡೆ ಕೊಂಚ 10 ಜನ ಕಡ ಪುಡ್ದೈತೆ ಓಡಿ ಇಡೇಗ ಆ ತರಕ್ಕೆ ಕಂಬಳ ವ್ಯವಸ್ಥೆ ದಕ್ಲು ನೇರ ಬಗರ್ಲಿ
ಕಕ್ಕೆಪೆದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರನೆರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಪಿತ್ರೋಡಿ ಕಲಾಯಿಬಾಲು ಚೇತನ್ ಸುವರ್ಣರ್ನ ಒಂಜಿನ ನಂಬರ್ದೆರ್ಲು ನಾಯರ್ ಪಕರಿಯರಾ ಹಾಂ ನೇರ ಪಕರಿಯರು ರೆಡ್ ಬಾಲ್ ದಕ್ಕುಲ್ಲ ದೊಡ್ಡ ಬಾಲ್ ತಗಲ್ಲ ನೇರ ಪಕರಿಯರು ಹಾಂ ತಗೊಂಡು ಬಲೆ ಒಟ್ಟಿಗೆ ಬಲೆ ಭಾರಿ ಪೊರ್ಲುಕೇನು ಬಾ ಎರ್ಲು ಓ ಎರ್ಲು ಭಾರಿ ಪೊರ್ಲು ಅಂತು ಬಾ ಎರ್ಲು ಪುರ ಬಾರಿ ಪೊರ್ಲು ಒತ್ತು ಸುಧಾನ ಒಂಜಿ ನಾಲ್ ಜಾತಿ ಎರ್ಲು ಉಂಟು ಜನ್ಪನೊಳ್ಳಿ ಅಂದ ಮಾತು ಎರ್ಲು ಬಾರಿ ಪೊರ್ಲು ಒತ್ತು ಬಾ ಅತ್ತೆ ದಾಯಿಗೆ ತಡಮಲ್ ಪೇರೊಂದು ಅರ್ಥ ಜೊತೆ ತಗೊಂಡು ಬಲೆ ಪಿತ್ರೋಡೆ ಕಲಾಯಿಬೈಲು ಚೇತನ್ ಸುವರ್ಣರ್ನ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೀಟ್ ಕಕ್ಕೆಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನೆಲ್ಲು ವಿಜಯ ಕರೀಟ್ ಈ ಸಾಲದ ಬೆರಿಕೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಮುಂಜಿನ ನಂಬರ್ದಲ್ಲ ಎರ್ಮಾಳ್ ರೋಹಿತ್ ಹೆಗಡೆಲ್ಲ ತಯಾರಾವಡು అయితే ಬೆರಿಕೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ರಡ ನಂಬರ್ದಲ್ಲ ಕೊಕ್ಕಡ ಎಳ್ಳು ಗದ್ದೆ ದೀಪಾ ಸುರೇಶ್ ಎಲ್ಲ ತಯಾರಾವಡು ಬಲೆ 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 ಬಿಡ್ರಿ ಬಲೆ ಹಣ ಬಲೆ ಆಗಲು ಊತಾರೆ ಬಲೆ ಉಂತಲ್ಲ ಬಲೆ ಆಗಲು ಊತಾರೆ ಬಲೆ ಬಿಡ್ರಿ ಬಿಡ್ರಿ ನಟ ಬಾದಗಳು ಬಿಡ್ರಿ ಬಿರಬಲೆ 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 ಪಂಡ ರಡ್ಡು ಪಾಲ್ದಾಗಲ್ಲ ಉಂತಾರ ಉಂತಾವಡು ಒಂಚೂರು ಸಾಕಾರ ಕೊರಡು ತಡಮಲ ಬರಬಲ್ಲಿ ಬಲೆ ಪಿತ್ರೋಡೆ ಕಲಾಯಿಬೈಲು ಚೇತನ್ ಸುವರ್ಣರ್ನ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೀಟ್ ಕಕ್ಕೆಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನೆಲ್ಲು ವಿಜಯ ಕರೀಟ್ ಬಲೆ ಬಲೆ ಇಲ್ಲ ತಾನೆ ಬಲೆ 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 ಅಂಚ ಮಾತನ್ನ ಒಂಜಿ ಬಾಲ್ದಾಗಲ್ಲ ಎದುರು ಬರ್ನ ಒಂಜಿ ಬೊಕ್ಕೊಂಜಿ ಬಾಲ್ದಾಗಲ್ಲ ಪಿರ ಬರ್ನ ಒಟ್ಟಿಗೆ ಬರ ದೊಡ್ಡ ಬಾಲ್ದಾಗಲ್ಲ ಒಟ್ಟಿಗೆ ಬಲೆ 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 ಲೆತ್ತೋನಿ ಬಲೆ
ಬಿಡ್ಪೇರ ಓ ಬಿಡ್ಪೇರ ಬಿಟ್ರೆ ಬರೋದಿಲ್ಲ ಇದು ಹಾಂ ನಡಪ್ಪಾಡ್ಚಿ ಉಂತ ಸರಿ ಮಲ್ಪಲೆ ನಡಪ್ಪ ಹೊಡ್ಚಿ ನನ್ನೊಂಜಿ ರಡ್ಡ ಪಾಲ್ದಾಗಲ ಉಂತಾರ ಪಣ್ಣಲ್ಪ ಉಂತಲೆ ದಾಯಗೆ ದುಮ್ಮು ದುಮ್ಮು ನಡಪ್ಪವನು ರಡ್ಡ ಪಾಲ್ದಾಗಲ ಗಂತರು ಉಂತಲೆ ಬಲೆ ಬಲೆ ಎಲ್ಲ ತೋರಿ ಬಲೆ ರಡ್ಡ ಪಾಲ್ದಾಗಲ ಬಲೆ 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 ಲೆತ್ತೋನಿ ಬಲೆ ತುಕ ಫಿರಬಲೆ ರಡ್ಡ ಬಾಲ್ದಾಗಲಿ ಫಿರಬಲೆ ಗಂತರು ಉಂದಲೆ ರಡ್ಡ ಬಾಲ್ದಾಗಲಿ ಗಂತರು ಉಂದಲೆ ಬಲೆ ಲೆತ್ತೋನಿ ಬಲೆ
ಹಲೋ ಓ ಮುರಳೀಧರ್ ಶೆಟ್ರು ಬರ್ತಾರೆ ಮುರಳೀಧರ ಶೆಟ್ರು ಉಳ್ಳೇರು ಸುಧಾನ ದಾನಿ ಬನ್ಪೇರಾರು ದಾದ ಪಣಪಳ ಕಲೆಜ್ಜಿ ದಾದ ಪಂಡ್ರೆ ಕಂಬಳ ಮಲ್ಪ ನಮ್ಮ ಸುಧಾನ ನಾಳೆಲ್ಲ ಬಾರಿ ಪಡಲು ಉತ್ತಮ ಬೊಕ ದಾನೆ ದಾದ ಅರ್ಥ ಜನ ಕೇರಳ ಕೇಟ್ಗಲಿಜ್ಜ ಸುಧನ್ನ ಓ ನಮ್ಮಂಜಿ 9 ಗಂಟೆ ಕಂಬಳ ಮುಯ್ಪು ಇತ್ತ ಒಂಜಿ ಅಂದಾಜು ಇತ್ತನು ಬಾರಿ ಒಂಜಿ ನಿರೀಕ್ಷೆ ಇತ್ತ ಬಾರಿ ಪೊರ್ಲುಡು ಸಾಗೊಂದು ಇತ್ತನು ಇತ್ತೆತ್ತು ನಗ ಮುಗಲ್ ಕಂಬಳ ಅಂತ ಮಧ್ಯಾಹ್ನ ಮಟ್ಟ ಕೊಣಪುನ ಲಕ್ಷಣ ತೋಜುನು ಪೂರ ಇಲ್ಲ ಅಜಿತ್ ಅನ್ನ ಐತೆ ಬುಡು ಪುಣ್ಣೆ ಬಿಡ್ತಾರೆ ಅಕ್ಕ ಬೆಂಗಾಲ್ ಬಾಬು ತನೆಪ್ಪಗೌಡನಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣರ್ನ ಒಂಜಿನ ನಂಬರ್ದಲ್ಲು ವಿಜಯ ಕರೆತ ಕಕ್ಕಪದ ಪೆರಂಗಾಲು ಬಾಬು ತನಿಯಪ್ಪಗೌಡ ನೆರ್ಲು 11-76-13-49 ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಎರ್ಮಾಳ್ ರೋಹಿತ್ ಹೆಗಡೆರ್ನೆಲ್ಲೂ ವಿಜಯ ಕರೆ ಎರ್ಮಾಳ್ ರೋಹಿತ್ ಹೆಗಡೆರ್ನ ನಾವರದ ಮಲ್ಲರ್ಲೆಗೆ ವಿಕ್ರಮ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ದ ನಾವರದ ಮಲ್ಲರ್ಲೆಗೆ ಹಲೋ ಓ ನಾವೆರ್ದು ಎಲ್ಲಿಯರನ ಫ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲು ಎಂಚ ಅನಂತಾಡಿ ಬಾಕಿಲ ಗೊತ್ತು ಹವ್ಯನ್ಸ್ ಗಿರಿಯಪ್ಪ ಪೂಜಾರಿಗಿಲ್ಲ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ 2 ನಂಬರ್ದಲ್ಲೆಗಿಲ್ಲ ವಿಜಯಕರೆ ಅನಂತಾಡಿ ಬಾಕಿಲ ಗೊತ್ತು ವಿಕ್ರಮಕರೆ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಬೀಗ್ ಬೆಳಕಲ ಅಜ್ಜರ ಮನೆ ಶೇಖರ್ ಶೆಟ್ರಗಿಲ್ಲ ತಣ್ಣೀರು ಬಂತ ಕುದುಕೋಳಿ ಶಿವರಾಯ ಸಾಲೆ ಅನ್ರಗಿಲ್ಲ ವಿಕ್ರಮಕರೆ ಬೆಳಕಲ ದಕ್ಲೆ ವಿಜಯಕರೆ ತಣ್ಣೀರು ಬಂತ ಕುದುಕೋಳಿ ದಕ್ಲೆಗೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರನ 1 ನಂಬರ್ದಲ್ಲ ಇರ್ಲಿಲ್ಲ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಅನ್ನ 1 ನಂಬರ್ದರ್ಲಿಲ್ಲ ವಿಜಯಕರೆ ಮುನಿಯಾಲು ಏಗು ವಿಕ್ರಮಕರೆ ಮುಡಾರು ಹಚ್ಚೊಟ್ಟು ಏಗ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂತ 2 ನಂಬರ್ದರ್ಲಿಲ್ಲ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ 2 ನಂಬರ್ದರ್ಲಿಲ್ಲ ವಿಜಯಕರೆ ನಿಟ್ಟಪರಪಾಡಿ ಬೀಗ್ ವಿಕ್ರಮಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬೀಗ್ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರನ 2 ನಂಬರ್ದರ್ಲಿಲ್ಲ ಪದವು ಕಕ್ಕೆಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ 1 ನಂಬರ್ದರ್ಲಿಲ್ಲ ವಿಕ್ರಮಕರೆ ಮುನಿಯಾಲು ಬೀಗ್ ವಿಜಯಕರೆ ಪದವು ಕಕ್ಕೆಬೆಟ್ಟು ಏಗ್ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ರಗಿಲ್ಲ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿನ 1 ನಂಬರ್ದರ್ಲಿಲ್ಲ ವಿಜಯಕರೆ ಉಳೆಪಾಡಿ ಪುಲ್ಲೋಡಿ ಬೀಡು ದಕ್ಲೆ ವಿಕ್ರಮಕರೆ ಶ್ರೀಶಂಕರ ಮೂಡುಪೆರಾರ ದಕ್ಲೆಗೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ 1 ನಂಬರ್ದರ್ಲಿಲ್ಲ ವಿಟ್ಲವರಪ್ಪಾದ ಮೀರಾ ರಮೇಶ್ ಗೌಡ್ರೆಗಿಲ್ಲ ವಿಜಯಕರೆ ಮಿಜಾರು ಹನಿಮೀನಾಕ್ಷಿ ತೋಟ ಹೇಗೆ ವಿಕ್ರಮಕರೆ ವಿಟ್ಲ ದಕ್ಲೆಗೆ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿನ 2 ನಂಬರ್ದರ್ಲಿಲ್ಲ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ 2 ನಂಬರ್ದರ್ಲಿಲ್ಲ ವಿಕ್ರಮಕರೆ ಸಾಣೂರು ಬೀಗ್ ವಿಜಯಕರೆ ಆನೆಪಲ್ಲ ಬೀಗ್ ಬಲ್ಲದ ಮಲ್ಲೆರನ 2 ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿಯರ್ಲನ ಎನ್ಮ ಸಾಲದ ಇರ್ಲು ತಯಾರಾವಡು
ನಾರೆ ಕೊಡ್ಲಿ దాన్ని మాట్లాడి నాయర్ పకడతాండా ಪಕಡ್ತೀರಿ ಅಂದ ವಿಕ್ರಮಕರ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 1 ನಂಬರ್ ದರ್ಲೆಗೆ ವಿಜಯಕರ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ನೆರ್ಲೆಗೆ. ಹಲೋ ಪ್ರಕಾಶ್ ಸರ್ ಓ ಪಲ್ಲೆ ಗಂಟೆ ತಾನು ತೂಲೆಗೆ ಗಂಟೆ ರಡ್ಡು ಅಂಡ ಹಾ ಈ ಪೊರ್ತುಗ್ಲ ಈ ಉಪ್ಪಿನಂಗಡದ ಕಂಬಳದ ಒಂಜಿ ಜನಸಾಗರ ತೂಲೆಗೆ ಅತ್ತೆ ರಡ್ಡು ಮರಗಿಲ್ದ ಗ್ಯಾಲರಿ ಇಡ್ಲ ಫುಲ್ಲು ಜನ ಅಂದ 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 ಪೊಂಜೆನ ಸಭೆಲ ಭಾರಿ ಜೋರ್ಡು ಉಂಡು. ಅಂಜನ ಅಕುಲು ಪೂರ ತೂಪಿನಕುಲು ಅರ್ಧ ಗಂಟೆ ಇನ್ನು ಕಾತುಕುಲ್ಲೇರೆ ಮಂಗನಕುಲ ಪೂರ ಓ ಮೂಳು ಈರು ಪನ್ಪು ನಾವು ಕೇಳಿ ಮೂಲೆ ಅಬತ್ತಾರುಂಡು ಜಾಸ್ತಿ ಅಂದ ಎಣ್ಣೆ ಬುಲ್ಲಿಯೋಡೆ ಅಬತ್ತಾರ ನಾನು ಒಂತೆ ಪುರ್ತ ಕರಿಂದ ಒಂತೆ ಕಮ್ಮಿ ಆಪು ನಾಮೇದು ಪಾತ್ರೆನ ಕೇಂಡು ಅಂಚ ಬೋಳದ ಗೊತ್ತು ಸತೀಶ್ ಶೆಟ್ಟ ಒಂಜಾಣ ನಮ್ಮದಲ್ಲಿ ವಿಕ್ರಮ ಕರೆಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆನೆಲ್ಲ ವಿಜಯ ಕರೆಟ್ ಮತ್ತೆ ಬಿರಿಕ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ರಡ ನಮ್ಮದಿರಲ್ಲ ಕೊಕ್ಕಡ ಎಲ್ಲು ಗದ್ದೆ ದೀಪಾ ಸುರೇಶನ ಇರ್ಲಿಕ್ಕಿಲ್ಲ ಮತ್ತೆ ಬಿರಿಕ್ ಬೆಲ್ಲಿಪಾಡಿ ಗೈಪ ಕೇಶವ ಮಂಕ್ ಭಂಡಾರನ ಇರ್ಲಿಕ್ಕಿಲ್ಲ ನಾರಿ ಗೊತ್ತಮಾನಿ ಹರೀಶ್ ಶೆಟ್ನ ಮೂಜ ನಮ್ಮದಿರ್ಲಿಕ್ಕಿಲ್ಲ ಬಲಿ ರಡ್ಡು ಬಲ್ದಕ್ಲ ಬಲಿ ರಡ್ಡು ಬಾಲ್ ದಕ್ಲ ಬಿಟ್ರೆ ಜಾಗ್ರತೆ ಮಂತ ರಡ್ಡು ಬಾಲ್ ದಕ್ಲ ಬಲೆ ಬಲೆ ರಡ್ಡು ಬಾಲ್ ದಕ್ಲ ಬಿಟ್ರೆ ಜಾಗ್ರತೆ ಮತ್ತೆ ರಡ್ಡು ಬಾಲ್ ದಕ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟ ಒಂಜಾಣ ನಮ್ಮದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನೆಲ್ಲು ನಾಯರ್ ಪಕರ್ದೇರಾ ನಾಯರ್ ಪಕರ್ದ ಬೋರ್ ಆತನ ಬುಡ್ರಾಣಿ ಸುಧಾನ ಅಂದ ಬುಡ್ಪಾಟ್ರಲ್ಲಿ ಅವರ ಗೊಪ್ಪೆ ತೂಲೆ ஆண்டு
ಏರು ಉಂತಲೆತ ರಡ್ಡ ಪಾದಗಳ ಏರು ಉಂತದು ಕೋರ್ಲೆ ಒಂದು ಸೆಕೆಂಡ್ ಉಂತದು ಕೋರ್ಲೆತ ದಾಯಕ ದುಮ್ಮು ಬೀರ ಮನ್ಪಾರು ಇದು ಬುಡ್ಪುನ ತೂಲೆ ಏನು ಬಂಡಾರು ನಿಖಲ್ ದಾದ ಒಂದು ಉಂತ ಉಂಡ ಉಂತದು ಗಂತದು ಕೊರ್ಲಿ ದುಂಬು ದುಂಬೋದು ಉಂತ ಉಂತ ಉಂತದು ಕೊರ್ಜಿ ಅಂದ ಪಿರ ಬರ್ಪಾರು ಪಿರ ದುಂಬೋಪಾರು ಸರಿ ಇತ್ತನಲ್ಲ ಸಮಮಲ್ಪ ಅನ್ಪನು ಸಮಮಲ್ಪ ಅಂದ್ ಎರುನು ಸಮಮಲ್ಪ ಎರುನು ಎರೆಜ್ಜಿ ತೂಕುನು ಫ್ಲಾಗ್ ದಾರೇನು ಎರೆನು ಸಮಮಲ್ಪ ಅಂದ ಅಂದಾಜ್ ಆಪ್ಜಿ ಫ್ಲಾಗ್ ದಾರೇನ ಎರುನ ಏರೇ ಗೊತ್ತು ಈತ ಸಮಯ ಅಲ್ಪ ಕುಲೊಂದಲ ಗೊತ್ತಾಯ್ಜ ತೈರಿಗೆ ಒಂದು ದುಂಬು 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 ಅಂಡ ಆಪಂಡ ಅವು ಬುಡ್ಪುನ ನಿಕ್ಲು ಪಾರೆ ಪೋಪುನ ನಮ್ಮ ಬುಡ್ಪುನ ತಕಲೆ ಹೋಪುನು ಅಕ್ಕಲು ಪೋಪುನ ನನ್ನ ನಮ್ಮದಾಯಿ ಅತ್ತ ಬೊಕ್ಕ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ಎರ್ಲು ವಿಜಯ ಕರೆಕ್ಟ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ವಿಕ್ರಮ್ ಕರೆಕ್ಟ್ ವಿಜಯ ಕರೆಕ್ಟ್ ತಯಾರಾವಂದಲ್ಲೇರು ಅನ್ನ ಇತ್ತೆ ಬುಡ್ಪುಣ್ಣೆ ಅಂದ ಅಪ್ಪಡಿಯರೇ ಬಿಡ್ತಾರ ವಿಕ್ರಮ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ದೇರ್ಲು ವಿಜಯ್ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನ ಇರ್ಲು ವಿಜಯ ಕರೆತ್ತ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನರ್ಲು
12:33, 12:55. ಅಣ್ಣ ಬಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ವಿಜಯ ಕ್ಯಾರೆಟ್, ಕೊಕ್ಕಡ ಎಲ್ಲುಗದ್ದೆ ದೀಪಾ ಸುರೇಶ್ನಲ್ಲಿ ವಿಕ್ರಮ ಕ್ಯಾರೆಟ್. ಅಣ್ಣ ಎರು ಉಡುಪದಾತಂಡು ಓ ಒಂಜಿ ಮೊಬೈಲ್ ದಕ್ಕಬೋತನ ತೆಗೆದು ನನ್ನ ಏರಾಣ್ಲ ಕಳೆ ಒಂದನ್ನ ಪತ್ತೊಂದು ಪೋಲೆ ಅಣ್ಣ ಬಲೆ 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 ಕೊಕ್ಕಡ ಎಲ್ಲೋ ಗದ್ದಿದ್ದಕ್ಕಲ್ಲ ಬೋಳದ ಗೊತ್ತು ಬೀಲ ಬಲೆ.
ಬಲೆ ಓಳ್ದು ಗುತ್ತು ಬಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕೊಕ್ಕಡ ಎಲ್ಲೋ ಗದ್ದೆ ದೀಪಾ ಸುರೇಶ್ ನೆರಳು ಬರ್ತಾರಾ ಹಾಂ ನಾಯರ್ಬೇಕಲ್ಲ ರೆಡ್ ಬಾಲ್ ತಕ್ಕ ನಾಯರ್ಬೇಕಲ್ಲಿ ಬಿಡ್ರಾನಿ ಬಲಿ ಮತ್ತೆ ಬೇರೆ ಕೈ ಬೆಲ್ಲಿಪಾಡಿ ಕೈಪದಕ್ಕಲ್ಲ ನಾರೇ ಗೊತ್ತದಕ್ಕಲ್ಲ ಉಳ್ಳಾರಾ ಹಾಂ ಆಯ್ತಾ ಬೇರೆ ಕೈ ಕೃಷ್ಣಾಪುರ ನೋಡ್ ತಕ್ಕಲ್ಲ ಮುಗ್ಗದ ಐಪಿಲದಕ್ಕಲ್ಲ ಆಯ್ತಾ ಬೇರೆ ಅಲ್ಲಿ ಬದ ದೇವಸ್ಥಾನ ಪಡುವುದಕ್ಕಲ್ಲ ಇಚ್ಲಂ ಗೋಡು ಗಡುಪಾಡಿ ಮಾಡಿ ತಕ್ಕಲ್ಲ ನಾಯರ್ ಪಕರೀರ ಹಲೋ ನಾಯರ್ ಪಕರ ಒಂದುಲ್ಲೇರು ಹಾಂ ಒಂಜಿ ಪಾಲ್ದಕ್ಕಲು ಪಕರ ದಾಂಡು ಹಾಂ ನಣೊಂಜಿ ಪಾಲ್ದಕ್ಕಲು ಪಕರ ಒಂದುಲ್ಲೇರು ವಿಜಯ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನರಡ ನಂಬರ್ದರ್ಲು ವಿಕ್ರಮ ಕರೆಕ್ಟ್ ಕೊಕ್ಕಡ ಎಳುಗದ್ದೆ ದೀಪಾ ಸುರೇಶರ್ ನೆರಳು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನಡ ನಂಬರ್ದಲ್ಲಿ ವಿಜಯ ಕರೆಟ್ ಕೊಕ್ಕಡ ಎಲ್ಲೋಗದ ದೀಪಾ ಸುರೇಶ್ ನೆರಳು ವಿಕ್ರಮ ಕರೆಟ್ ನೆತ್ತ ಬೆರಿಕೆ ಬೆಲ್ಲಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ನೆರಳ ನಾರೆ ಗೊತ್ತು ಮಾಣಿ ಹರೀಶ್ ಶೆಟ್ಟರ ಮೂಜೆ ನಂಬರ್ದಿರುಳ అయితే ಬೆರಿಕೆ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಟ್ರಲ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜನ ಉಂಜನ್ ನಂಬರ್ದಿರುಳ ಅಲ್ಲಿಪದ ದೇವಸ್ಥಾನ ವಿಜಯವಿ ಕೋಟೆ ಅಂಟ್ರಲ ಇಸ್ಲಾಂ ಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡ್ನ ಇರಲ್ಲ
ಮಾತೆಲ್ಲ ಗೊಬ್ಬರ ಬಲ್ಲಿ ಏರನ್ ರಡ್ಡಿ ಪಾಲ್ದಾಗ ಗೊಬ್ಬರ ಹೊಡಾತಿ ಸರಿ ಉಂಡ ಇಜ್ಜಾಂದು ಹಲೋ ಓ ಓ ಹಾಂ ದಾನೇ ಮಾತಾಡಿ ಗಡ್ಡ ಬಾದಕ್ಲ ಬುಟ್ಟನೆ ಬರಂದುಳ್ಳೇರು ಬೋಳದ ಗುತ್ತು ಬಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕೊಕ್ಕಡದ ಕುಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್ ಕೊಕ್ಕಡ ಎಳ್ಳುಗದೆ ದೀಪಾ ಸುರೇಶರ್ನಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಬೋಳದ ಗುತ್ತು ಬಿ 12:33 12:91 ಏರ್ ಬರ್ತಾರೆ ಕರೆಕ್ಕೆ ಹಲೋ ಓ ಒಂದು ಮಿನಿಟ್ ಬೆಳ್ಳಿಪಾಡಿಗೈಪ ಕೇಶವ ಮಾಂಕಮಂಡನಲ್ಲಿ ವಿಕ್ರಮ ಕರೆಟ್ ನಾರೆ ಗೊತ್ತಮಾಣಿ ಹರೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ನಾರೆ ಗೊತ್ತಮಾಣಿ ಹರೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲೇ ವಿಕ್ರಮ ಕರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ನೆರಳೆಗೆ ನೆತ್ತ ಬೆರಿಕೆ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆಗಳ ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 1ನೇ ನಂಬರ್ದಲ್ಲಿಗಳ ಅತ್ತ ಬೆರಿಕೆ ಅಲ್ಲಿಪಾದ ದೇವಸ್ಥಾಪಡರು ವಿಜಯ್ ವಿ ಕೋಟಿ ಅಂಡ್ರೆಗಳ ಇಚ್ರಾಮ್ ಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರಗನ ಇರಲೆಗಳ ಇತ್ತ ಬೆರಿಕ್ ಬಲ್ಲದ ಮಲ್ಲ 2 ಸಾಲು ಅತೆ ಸುಧನ್ನ ಅಂದೆ ಬಲ್ಲದ ಮಲ್ಲ ನಾವರ್ದ ಎಲ್ಲಿ ಅಲ್ಲ ನನ್ನ ಸಾಲು ಅಂದಂದು ಬಲದ ಮಲ್ಲ 2 ಸಾಲು ಆಯ್ ಬೊಕ್ಕ ನಾಯರ್ದ ಮಲ್ಲ ನಾಯರ್ದ ಎಲ್ಲಿ ಸಾಲು ಐತ ಬೆರಿಕ್ ಒರಿಜಿನಲ್ 2 ಸಾಲು ಬಲದ ಮಲ್ಲ ಅಂದಂದಂದ ಐನ ಬೆರಿಕ್ ಐದಕ್ಕ ಪಿರ ನಾಯರ್ದ ಎಲ್ಲಿ ಪಿರ 4 ಸಾಲು ಓ ಇತ್ತೆ ಬಲ್ಲದ ಮಲ್ಲ 2 ಸಾಲು ಆಯ್ ಕೊಡ್ಲಿ ನಾಯರ್ದ ಎಲ್ಲಿ 4 ಸಾಲು ಎನ್ಮ ಸಾಲು ಅವನು ಪುಣ್ಣ అయితే బరికి బల్లద ఎల్లేర్లేన సాలు
ನಾಯರ್ ಪಕರಿಯರ ಹಲೋ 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 ನಾಯರ್ ಪಕರಿಯರ ರಡ್ಡು ಪಾದ ದಕ್ಕಲ ನಾಯರ್ ಪಕರ್ದ ಆತನ ಸುಧನ್ನ ಹಾ ನನ್ನ ಬಿಟ್ರೇನೆ ಬರ್ರ ಬರುಡು ಬಲಿ ಬಲಿ ಗಡ್ಡ ಪಾದ ದಕ್ಕಲ ಬಲಿ ಮೂಲು ಈರು ಪಾತೆರ್ನಾಗ ಮುಲ್ಪ ಆ ನಮ್ಮನೆ ಗೊಬ್ಬೆ ಕೇಳೊಂದಿ ಜಾತಿ ಪಿರವಳಿ ಪಿರವಳಿ ರಡ್ಡು ಪಾದಕ್ಲ ಪಿರವಳಿ ರಡ್ಡು ಪಾದಕ್ಲ ಪಿರವಳಿ ರಡ್ಡು ಪಾದಕ್ಲ ಬುಡ್ಡನ ಬಲಿ ಒಂಚೂರು ತೂವಲ್ನೆ ರಡ್ಡು ಪಾದಕ್ಲ ಬುಡ್ಪುನಕ್ಲ ಒಂಚೂರು ತೂವಲ್ನೆ ಬೆಲ್ಲಿಪಾಡಿ ಕೈಪ ಕೇಶವ ಮಂಕ್ ಬಂಡಾರನಲ್ಲಿ ವಿಕ್ರಮ ಕ್ರೆಟ್ ನಾರೆ ಗೊತ್ತಮಾನಿ ಹರೀಶ್ ಶೆಟ್ಟನ ಮೂಜನ್ ನಂಬರ್ದಲ್ಲಿ ವಿಜಯ ಕ್ರೆಟ್ ನೆತ್ತ ಬೆರಿಕೆ ಕೃಷ್ಣಾಪುರ ನಡುಮನೆ ಕಮ್ಮಲ ಪರಮೇಶ್ವರ ಶಾಲೆ ನಿರ್ಲೆಗಳ ಮುಗ್ಗ ದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ ಒಂಜ ನಂಬರ್ದೆಲೆಗಳ ಮತ್ತು ಬೆರಿಕೆ ಅಲ್ಲಿಪಾದ ದೇವಸ್ಥಪಡೂರು ವಿಜಯ್ ವಿ ಕೋಟ್ ಹ್ಯಾಂಡ್ರೆಗಳ ಇಸ್ಲಾಂ ಗೋಡು ಗಡುಪಾಡು ಪಣೆ ಪ್ರೇಮನಾಥ ಪೆರ್ಗಡೆನ ಇರಲೆಗಳ ನಾ ಏರ್ದ ಮಲ್ಲ ಇಬ್ಬಗದ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ಇಬ್ಬಗದ ಸಾಲು ಕೊಳಕ್ಕೆ ಉತ್ತರ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ನಿರ್ಲೆಗಳ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ನ ರಡ್ಡ ನಂಬರ್ದೆಲೆಗಳ ಇಸ್ಲಾಂ ಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆ ನಿರ್ಲೆಗಳ ನಂದಲಿಕ ಶ್ರೀಕಾಂತ ಬಂಡ್ರ ಒಂಜ ನಂಬರ್ದೆಲೆಗಳ ಬಲಿ ರಡ್ಡ ಬದಕಲ ಬಲಿ ಬಿಡ್ರಿ ಬಲಿ ರಡ್ಡು ಪಾದಕ್ಲ ಬಿಟ್ಟು ಜಾಗ್ರತೆ ಮಾತಾಡು ಬಳಿ
ಹಲೋ ಓ ಪೊರ್ತು ಸುಮಾರಂಡು ಇತ್ತ ಬುಡ್ರನೆ ಏರು ಉಂತರ ಕೇಂಜಿ ಸುಧನ್ನ ವಾಕರೆತ್ತ ಏರು ಒಂಜಿ ಉಂತರ ಕೇಂಜಿ ವಾಕರೆತ್ತ ವಿಜಯ ಕರೆತ್ತೇರು ಉಂತಲೆ ನಾಳೆ ಉಂತಲೆ ಅತ್ತೆ ಆ ಪೂಜೆ ಬಂಡ ಪಿರವಾರಪ್ಪನ ಸರಿ ಬಂತೊಂದು ಅಡಿಗೆ ಉಂತಾರ ಪೂಜ ಒಂಜಿ ಕಡೆ ಜವಾಬ್ದಾರಿ ದಾಖಲೆ ನಿಖಲು ಎರು ಉಂತಾದ ಕೊರಡು ಈ ಕಮಲದ ಜವಾಬ್ದಾರಿ ದಾಖಲೆ ವಿಕ್ರಮ ಟಿಪ್ಪು ನಕಲು ರಡ್ಡು ಪಾದಗಳ ಉಂತಾದ ಕೋಡು ರಡ್ಡು ಪಾದಗಳ ಉಂತಾವಡು ದಾದೊಂದು
ನಿಖಿಲ್ ದಾದ ನಿಖಿಲ್ ಎಂಚಿನ ಮಂತೋನ್ ಬಾರದು ಗೊತ್ತಾಗ ಜೊತೆ ಏರು ದುಂಬು ಪೋಪಾರ ಮಾರ ದುಂಬು ಹೋದಲ್ಲ ಎರು ಅಂತಾವ್ ಜರತ್ತ ಅಣ್ಣ ವಿಕ್ರಮಕರ್ ಇಟ್ಟಿದ್ದಾರೆ ಭಾರಿ ಜವಾಬ್ದಾರಿದಾರ ಒಂಚೂರು ಸಹಕಾರ ಕೊರೋಡ್ ನಿಖಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನಲ್ಲೂ ವಿಕ್ರಮ ಕರೆಕ್ಟ್ ನಾರೇಗೊತ್ತು ಮಾಣಿ ಹರೀಶ್ ಶೆಟ್ಟನ ಮೂಜನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ನಾರೇಗೊತ್ತು ಮಾಣಿ ಹರೀಶ್ ಶೆಟ್ಟನ ಮೂಜನೇ ನಂಬರ್ದಲ್ಲೂ ನಾರ್ಯಗೊತ್ತು ಮಾಣಿ ಹರೀಶ್ ಶೆಟ್ನ ಮೂಜನೇ ನಂಬರ್ದಲ್ಲೂ 12:41 12:57 ಅಣ್ಣಬಲೆ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ ವಿಕ್ರಮ ಕರೆಕ್ಟ್ ಮುಖದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಮತ್ತು ಬೇರೆ ಕಲ್ಲಿಪಾದೆ ದೇವಸ್ಥಪಟ್ಟರು ವಿಜಯ್ ವಿ ಕೋಟಿ ಇರಲಿಲ್ಲ ಇಸ್ಲಾಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ ಪೆರಗರಣ ಇರಲಿಲ್ಲ ಆಯ್ತು ಬೆರಿಕ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲು ಕೊಳಕೆ ರೊತ್ತು ದಕ್ಕಲ್ಲ ಮಿಜಾರ್ ಪ್ರಸಾದ್ ದಕ್ಕಲ್ಲ ಇಸ್ಲಾಂಗೋಡು ಗಡಿಪಾಡಿ ಮನೆ ದಕ್ಕಲ್ಲ ನಂದಲಿಕೆ ಎ ಆಯ್ತು ಬೆರಿಕ್ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲು ದಕ್ಕಲು ಅನಂತ ಆಡಿ ಬಾಕಲೆ ಗೊತ್ತು ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ದಕ್ಕಲು ಬೆಳಕು ಅಜ್ಜರ ಮನೆ ತಕ್ಕಲು ತನ್ನೂರು ಪಂತ ಕುತ್ಕೋಲ್ ದಕ್ಕಲು ಮುನಿಯಾಲು ಎ ಮುಡಾರ್ ಅಚ್ಚೊಟ್ಟು ಫ್ಲೋರ ನಿವಾಸ ನೆಟ್ಟೆಪೆರಪ್ಪಾಡಿ ಬಿ ಎರ್ಮಾಲು ಪುಚ್ಚೊಟ್ಟು ಬೀಡು ಬಿ ಮುನಿಯಾಲು ಬಿ ಪದವು ಕಕ್ಕೆಬೆಟ್ಟು ಒಳೆಪಾಡಿ ಪೊಲ್ಲುಡು ಬೀಡು ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ದಕ್ಕಲು ಮಿಜಾರ ಅರಿಮಿನಕ್ಷಿ ಎ ವಿಟ್ಲ ವರಪಾದಿ ದಕ್ಕಲು ಸಾಣೂರು ಸೇನರ ಬೆಟ್ಟು ಬಿ ಆನೆಪಲ್ಲ ಅನುಗ್ರಹ ದಕ್ಕಲು ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂದ್ರೂ ವಿಕ್ರಮ ಕರೆಕ್ಟ್ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಮತ್ತು ಬರೀ ಅಲ್ಲಿಪಾದ ದೇವಸ್ಥಾನಕ್ಕಲ್ಲ ಈಚಲಂಗೂಡದಕ್ಕಲ್ಲ ಉಲ್ಲೇರಾ ರಡ್ಡಪಾದಕ್ಕಳ ಬಾಗದ ಆತನು ಬೆರಿತ ಸಾಲದಾರ್ಲು ಉಲ್ಲ ನಾ ಕರೆಕ್ಟ್ ಬರ್ತೇರಾ ಎತ್ತ ಬೆರಿತ ಸಾಲದಾಕಲ ಅಲ್ಲಿಪಾದ ದಾಖಲ ಇಸ್ಲಾಂಗೋಡ ದಾಖಲ ಅಲ್ಲಿಪಾದ ದಾಖಲ ಬರ್ತೇರು ಇಚಲಂಗೂಡ ದಾಖಲು ತಾನೆ ಇಸ್ಲಾಂಗೋಡು ಗಡಿಪಾಡಿ ಮನೆ ದಾಖಲು ಬಲೆ ಆಯ್ತಾ ಬೇರೆ ಬಲದ ಮನೆ ವಿಭಾಗದ ಸಾಲ ದಾಖಲು ಕೊಳಕೆ 20 ಮಿಜಾರ್ ಪ್ರಸಾದ ನಿಲಯ ಇಸ್ಲಾಮಗೋಡು ಕಡಿವಾಡಿ ಮನೆ ನಂದಲಿಕೆ ಎ ಪಿರಬಳಿ ದೊಡ್ಡ ಬಾದ ದಾಖಲೆ ಬುಡ ಜಾಗ್ತಾ ಅಂತಾನೆ ಬಲಿ
ಬಲೆ ಬಲೆ ರಡ್ಡು ಬಾಲ್ ದಾಖಲೆ ಬಿಡ್ರಾನೆ ಬಲೆ ಜಾಗ್ರತೆ ಅಂತಲ್ಲಿ ಬಲೆ ಕೃಷ್ಣಾಪುರ ನಾರ್ಮಲ್ ತಾಕಲಿ ವಿಕ್ರಮಗಡ್ಡೆ ವಿಜಯಗಡ್ಡೆ ಮುಖದ ಪಿಲ ದಾಖಲೆ ಸರಪ್ಪಾಡಿ ಧನಂಜಯರು ಅಜ್ಜನ ಮಗರು ಗಣೇಶರ ಅಜ್ಜನ ಮಗ ಗಣೇಶರು ಈ ತಾರೀಕು ಬರಡು ಕೃಷ್ಣಾಪುರ ಮನೆ ಕಮಲ ಪರಮೇಶ್ವರ ಶಾಲೆ ನೆರಳು ವಿಕ್ರಮ ಕರೆಟ್ ಮುಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 1 ನಂಬರ್ದಲ್ಲೂ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ನೆರಳು 12:33 12:42 ಅಲ್ಲಿಪಾದ ದೇವಸ್ಥಪಡೂರು ವಿಜಯ್ ವಿ ಕೋಟೆ ನೆರಳು ವಿಕ್ರಮ ಕರೆಟ್ ಇಸ್ಲಾಂಗೌಡ್ ಗಡುಪಾಡು ಮನೆ ಪ್ರೇಮನಾಥ ಪೆರಗಡ್ ನೆರಳು ವಿಜಯ ಕರೆಟ್ ಮತ್ತು ಬಿರಿಕೆ ಬಲ್ಲದ ಮಲೆ ವಿಭಾಗದ 2 ಸಾಲು ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಾಯಿ ಕೋಟೆ ನೆರಳೆಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಸೆಟ್ನ 2 ನಂಬರ್ ನೆರಳೆಗಳ ಇಸ್ಲಾಂಗೌಡ್ ಗಡಿಪಾಡು ಮನೆ ಪ್ರೇಮನಾಥ ಪೆರಗಡ್ ಇರಲೆಗಳ ನಂದಲಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ ನೆರಳೆಗಳ ಆಯ್ತಾ ಬಿರಿಕೆ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲು ಅನಂತಾಡಿ ಬಾಕಲೆ ಗೊತ್ತು ಐವೆನ್ಸ್ ಗಿರಿಯಪ್ಪ ಪೂಜಾರ ನೆಲೆಗಳ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ನ 2ನೇ ನಂಬರ್ ನೆಲೆಗಳ ಬೆಳಕು ಅಜ್ಜರ ಮನೆ ಶೇಖರ್ ಶೆಟ್ನ ನೆಲೆಗಳ ತಣ್ಣೂರು ಪಂತ ಕುತ್ಕೋಲಿ ಶಿವರಾಯ ಶಾಲೆ ಅಂದ್ರೆ ನೆಲೆಗಳ ಮುನಿಯಾಳು ಉದಯಕುಮಾರ್ ಶೆಟ್ನ 1 ನಂಬರ್ ನೆಲೆಗಳ ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡ್ಸ್ನ 1 ನಂಬರ್ ನೆಲೆಗಳ ನೆಟ್ಟೆಪರಪ್ಪಾಡಿ ಸುರೇಶ್ ಕೋಟಿ ಹ್ಯಾಂಡ್ರೆನ 2 ನಂಬರ್ ನೆಲೆಗಳ ಇರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 2ನೇ ನಂಬರ್ ನೆಲೆಗಳ ಮುನಿಯಾಳು ಉದಯಕುಮಾರ್ ಶೆಟ್ನ 2ನೇ ನಂಬರ್ ನೆಲೆಗಳ ಪದೋಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಾಡಿದಾಳನ 1 ನಂಬರ್ ನೆಲೆಗಳ ಉಳಿಪಾಡಿ ಪುಲ್ಲೋಡಿಬೇಡು ಉದಯ ಶೆಟ್ಟಿಗಳ ಶ್ರೀಶಂಕರ ಮೂಡಿಪೆರೇರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ 1 ನಂಬರ್ ನೆಲೆಗಳ ಮಿಜಾರು ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ನ 1 ನಂಬರ್ ನೆಲೆಗಳ ವಿಟ್ಲ ಹೊರಪಾದೆ ಮೀರಾ ರಮೇಶ್ ಗೌಡ ನೆಲೆಗಳ ಸಾಣೂರು ಶೆಣರ್ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ್ 2 ನಂಬರ್ ನೆಲೆಗಳ ಹಾಣೆಪ್ಪಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ 2 ನಂಬರ್ ನೆಲೆಗಳ ನಾಯರ್ದಲ್ಲಿ ವಿಭಾಗದ ಸಾಲ್ ತಬಿರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಬೇರೆ 2 ಸಾಲು ನಂದಲಿಕ ಶ್ರೀಕಾಂತ ಭಟ್ನ 3 ನಂಬರ್ ನೆಲೆಗಳ ಮಿಯಾರು ಬಲಿಪರ ಮನೆ ನೇಮಿರಾಜ್ ಬಲಿಪೆರೆಗಳ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ ನೆಲೆಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನೇ ಲೆಗ್ಲ ನಾಯರ್ ಬಗರ್ದ ಆತಂದು ಬಲೆ ಬೆರಿತ ಸಾಲ್ದರ್ಲು ಬರ್ತನ ಕರೆಕ್ ಬಲದ ಮಲ್ಲ ವಿಭಾಗಕ್ಕೆ ಬರಡು ಲೆತ್ತೊನ್ಲಿಗೆ ಕೊಳಕ್ಕೆ ರೊತ್ತು ದಾಖಲ ಮಿಜಾರ್ ದಾಖಲ ಬರಡು ಕೊಳಕ್ಕೆ ರೊತ್ತೂರು ಮಿಜಾರ್ ಪ್ರಸಾದ ನಿಲಯ ಇಸ್ಲಾಂಗೌಡ್ ಗಡುಪಾಡಿ ಮನೆ ನಂದಲಿಕೆ ಎ ಐತ ಬೇರೆ ನಾಯರ್ ದೇವಿ ವಿಭಾಗದ ಸಾಲು
ಅನಂತಾಡಿ ಬಾಕಲೆ ಗೊತ್ತು ಮಿಜಾರ್ ಅರಿಮೀನಾಕ್ಷಿ ದೋಟ ಬಿ ಬೆಳಕು ಅಜ್ಜರಮನೆ ತಣ್ಣೀರು ಪಂತ ಕುತ್ಕೋಲಿ ಮುನಿಯಾಲು ಎ ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ಎ ನೆಟ್ಟೆ ಪರಪ್ಪಾಡಿ ಬಿ ಎರ್ಮಾಲು ಪುಚ್ಚೋಡು ಬೀಡು ಬಿ ಮುನಿಯಾಲು ಬಿ ಪದವು ಕಕ್ಕೆ ಬೆಟ್ಟು ಎ ಉಳಿಪಾಡಿ ಪುಳ್ಳೋಡು ಬೀಡು ಶ್ರೀಶಂಕರ ಮೂಡಿಪೇರಾರ ಈಶ್ವರ ಕಟ್ಟೆ ಎ ಮಿಜಾರು ಅರಿಮೀನಾಕ್ಷಿ ದೋಟ ಎ ವಿಟ್ಲ ವರಪಾದೆ ಸಾಣೂರು ಸೇನೆ ಬೆಟ್ಟು ಬಿ ಆಣೆಪಾಳ ಅನುಗ್ರಹ ಬಿ. అన్న కొలకే రొత్తరు దాకల మిజార్ ప్రసాద్ నే దాకల బరడు డికిల్ దాయగ దుమ్ దుమ్ పోపారు గంతలే ఉంతలే తా గట బదల గంతలే ఉంతలే అల్లిపాద దేవసపడు విజయవి కోటి నేర్లు విక్రమకరెట్ ఇస్లాంగోడు గడిపాడి మనే ప్రేమనాథ్ పెరగరెట్ నేర్లు విజయకరెట్ ఓడ లెత్తుంతాం పంపించారు దాది అల్లిపాది దేవస్య పడూరు విజయ వి కోట్యాంధ్ర నేర్లు విక్రమకరెట్ ఇచ్లంగోడు గడుపాడి మన ప్రేమనాథ్ పెరగడాల నేర్లు విజయకరెట్ ವಿಜಯಕರೆತ್ತ ಇಚ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡಲ್ ನೇರ್ಲು 12 69 14 54
ಕೊಳಕೆ ಉತ್ತರ ಭಾಸ್ಕರ್ ಸುಬ್ಬಾಯಿ ಕೋಟ್ರಾನ್లో ವಿಜಯ ಕಿರೀಟ್ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕಿರೀಟ್ ಮತ್ತೆ ಬೇರೆಕೆ ಇಚ್ಲಾಮಗೋಡು ಗೊಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡೆ ನಿರ್ಲಯಲ ನಂದಲಿಕ ಶ್ರೀಕಾಂತ ಪಟ್ಟಣ ಒಂಜೆ ನಂಬದಿರುಲ್ಲ ಬಲೆ ಆಯ್ತಾ ಬಿರಿಕೆ ನಾಯರ್ದಲ್ಲಿ ವಿಭಾಗದ ಸಾಲು ಅನಂತಾಡಿ ಬಾಕಲೆ ಗೊತ್ತು ಮಿಜಾರು ಅರಿಮೀನಾಕ್ಷಿ ದೋಟ ಬಿ ಬೆಳಕು ಅಜ್ಜರಮನೆ ತಣ್ಣೀರು ಪಂತ ಕುತ್ಕೋಲಿ ಮುನಿಯಾಳು ಎ ಮುಡಾರು ಅಚ್ಚೊಟ್ಟು ಪ್ಲೋರಾ ನಿವಾಸ ಎ ನೆಟ್ಟೆ ಪರಪಾಡಿ ಬಿ ಎರ್ಮಾಳು ಪುಚ್ಚೋಡು ಬೀಡು ಬಿ ಹಲೋ ಮುನಿಯಾಳು ಓ ನಾವೆರ್ದ ಮಲ್ಲ ವಿಭಾಗ ಇರುತ್ತ ಮೂಜ್ ಜೊತೆ ಲುಕುಟೋಡು ಭಾಗವಹಿಸದ ಎಡ್ಮ ಜೊತೆ ಲುಕುಟೋಡೋರಿದ ಕ್ವಾರ್ಟರ್ ಫೈನಲ್ ದ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಪಲ್ನೆಗೆ ಕಕ್ಕೆಪದ ಬೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರು ಮಾಳ ಆನಂದ ನಿಲೆ ಜಯಂತಿ ಆನಂದ ಶೆಟ್ರು ನಾರ್ಯ ಗೊತ್ತು ಮಾಣಿ ಹರೀಶ್ ಶೆಟ್ನ ಬಿ ಬೊಕ್ಕ ಸಿ ಎರ್ನ ಬರವಾದ ನಾರ್ಯ ಗೊತ್ತು ಮಾಣಿ ಹರೀಶ್ ಶೆಟ್ರು ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಬಿ ಎಲ್ ಬರವಾದ ಬೋಳದ ಗುತ್ತು ದಕ್ಕಲು ಇಸ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡಾಲ್ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂದ್ರೆ ಬರಡು ಬಲ್ಬಗರೀರಾ ಹೆಜ್ಜಿ ನಾನೇ ಬತ್ತನಾತ್ರೆ ಗಂತಿಗೆ ಅಂದ ಸಂದರ್ಭ ಒಳ್ಳೇರು ವಿಜಯ ಕರೆಟ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರು ವಿಕ್ರಮ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ ನರಡ ನಂಬರ್ದರ್ಲು ಬೆರಿತ ಸಾಲ್ದರ್ಲು ಬತ್ತಾರಡೆ ನೆತ್ತ ಬೆರಿತ ಸಾದಾಕ್ಲೆ ಬರೋಡು ಇಚ್ಲಾಮಗೋಡು ಗಡಿಪಾಡಿ ಮನೆ ತಕ್ಲ ನಂದಲಿಕೆ ಏಲ ಬರೋಡು ಹಲೋ ಬಲ್ಬಗರೀರಾ ರಡ್ಡು ಪಾಲ್ ದಾಖಲನಲ್ಲ ಸಂದರ್ಭ ಸುಧನ್ನ ಬಲ್ಲು ಕೊರೊಂದುಲ್ಲೇರು ಒಂಜಿ ಪಾಲ್ ದಾಖಲು ಒಂಜಿ ಪಾಲ್ ದಾಖಲ ಸಂದರ್ಭ ಕೈದಾತಜ್ಜಿ
ಕೊಳಕಿರುತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ನಲ್ಲಿ ವಿಜಯ ಕಿರೀಟ್. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ದಲ್ಲಿ ವಿಕ್ರಮ ಕಿರೀಟ್. ರಡ್ಡು ಬಾದಾಕ್ಲ ಬಿರಬಲಿ ನೆತ್ತ ಬೇರೆಕೆ ಇಚ್ಚಿರಾಮಗೌಡು ಗಡಿಪಾಡು ಮನೆ ತಕ್ಕಲ ನಂದಲಿಕೆ ತಕ್ಕಲ ಬಲಿ. ಬಲಿ ಪೀರಬಲಿ ಪೀರಬಲಿ ರಡ್ಡು ಬಾದಾಕ್ಲ ಬುಡ್ಡನ ಬಲಿ ಜಾಗ್ರತೆ ಮುಂದೆ ಬಲಿ. ಹಲೋ ಓ ದಾನೆ ದಾಲ ಸುದ್ದಿ ಇಜ್ಜಿ ಬಲ್ಲ ಪಕ್ಕದ ಪೂರ ಅದು ಬುಟ್ಟಣೆ ಬರೋದಿಲ್ಲ ಇದು ಅಂದ
ಕೊಳಕೆ ಒತ್ತುಲ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ವಿಜಯ ಕರೆಕ್ಟ್. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿ ನಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಗಡ್ಡ ಪದಕಲ್ಲ ಪುಟ್ಟಣ ಬರು ಜಾಗ್ರತ ಮಂತೊಲ್ಲಿ ಬಳಿ. आणि इस्लाम गोड दाखला नंदाल के दाखला भले करेक्ट भले. ಉಂತಲೆ ರಡ್ಡ ಪಾದಗಳ ಉಂತದ ಕೊರ್ಲಿ. ಅಣ್ಣ ಇಚ್ಲಂಗೋಡ್ ದಕ್ಕಲು ಕೃಷ್ಣಾಪುರ ನಡುಮನೆ ದಕ್ಕಲು ಬಾಕಿ ದಕ್ಕಲು ಪೂರ ಬತ್ತು ಕಾತೊಂದುಲ್ಲೇರು ಬರೋಂಡಿಕ್ಕಲು ಕರೆಗೆ ಬೆರೆ ಚಿಟ್ಟಿಗೆ ಬೆರೆ ಇಚ್ಲಾಂಗೋಡ್ದಾಗ ಇಡೆಗಳ ಬರೋಡು ಎರ್ಲು ಅಡೆ ಬೋಡು ಕರೆದೆಪ್ಪನವರ ಇಡೆ ಬತ್ತು ಬೋಡು ಅಂದು ಅಣ್ಣ ಕೃಷ್ಣಾಪುರ ನಡುಮನೆ ದಕ್ಕಲು ಇಚ್ಲಂಗೋಡ್ ದಕ್ಕಲು ಇಚ್ಲಾಂಗೋಡ್ ದಾಖಲೆ ಮುಲ್ಪ ಒಲ್ಲೇರು ಕರೆದೆಪ್ಪನರಿ ನಿಂಚು ಕಡಪುಡ್ಲಾರು ಪಂಡೆ ಒರಿ ಬೋಲ್ ಏರಂಡಲ್ಲ ಅಡೇಂದು
ಹಲೋ ಓ ಓ ಈ ಚಲಂಗೋಡು ದಕ್ಕಲು ಅಲ್ತ ಬರ್ತಾರಾ ಬಿಟ್ರೇನೆ ಬರಂದುಲ್ಲೇರಿ ಒಂದು ಮಿನಿಟ್ ಇಚ್ಲಂಗೋಡ್ದಾರು ಬತ್ತೇರು 2 ಜನ ಬರ್ತಾರ ನಾನೇನು ರಟ್ಟು ಬಾಸಕ ಬಿಟ್ರೆ ಮಾಡಿ ದಾದ ಬಿಟ್ರೆ ಅಜ್ಜ ಬಳಿ ಬರ್ತಾರೆ ಕೊಳಕೆ 22 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರನೆಲ್ಲ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 2 ನಂಬರ್ದರ್ಲು ವಿಜಯ ಕರೆತ ಕೊಳಕೆ 22 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರನೆರ್ಲು ಕೊಳಕೆ 22 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರನೆರ್ಲು 11:60 12:39 ಅಣ್ಣ ಬಳಿ ಇಚ್ಲಾಮಗೋಡ್ದಾಗ ಬರ್ತಾರ ನಂದಳಿಕೆ దగ్గర కరెక్ట్ లేరు ఇస్లాంగోడు గడిపాడి మనే అన్న ఇచ్లామగౌడ్ గడిపాడు మన ప్రేమనాథ్ పెరగడ నీళ్ళు కరెక్ట్ బలెత్తి ಇಸ್ಲಾಂಗೋಡ್ ಗಡಿಪಾಡಿ ಮನೆ ತಕ್ಲಿ ಕರೆತ್ತೋ ಲೇಬಲ್ ಎತ್ತಿ ಇಸ್ಲಾಂಗೋಡ್ ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರಕಟ್ ನೀರು ವಿಕ್ರಮ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಪಟ್ಟ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ అయితే ಬೇರೆ ಕೈ ನಾಯರ್ ತಿಳಿಯಬೇಕಾದ ಸಾಲು ಅಣ್ಣ ನಾಯರ್ ತಿಳಿಯಬೇಕಾಗಲು ಅನಂತಾಡಿ ಬಾಕಲೆ ಗೊತ್ತು ಅವೇನ್ಸ್ ಗಿರಿಯಪ್ಪ ಚರಣೆಲೆಗಲ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟ 2 ನಂಬರ್ದಲ್ಲಿಗಲ ಬೆಳಕು ಅಜ್ಜರ ಮನೆ ಶೇಖರ್ ಶೆಟ್ಟಿ ನಿರ್ಲೆಗಲ ತಣ್ಣೂರು ಪಂತ ಕುತ್ಕೋಲಿ ಶಿವರಾಯ ಶಾಲೆ ಅಂದ್ರೆ ನಿರ್ಲೆಗಲ ಮುನಿಯಾಳು ಉದಯಕುಮಾರ್ ಶೆಟ್ನ 1 ನಂಬರ್ದಲ್ಲಿಗಲ
ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಳಿಸೇನ 1 ನಂಬರ್ ದೆಲ್ಲೆಗಳ ನೆಟ್ಟೆ ಬರಪಾಡಿ ಸುರೇಶ್ ಕೋಟ್ಯಾನ 2 ನಂಬರ್ ದೆಲ್ಲೆಗಳ ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 2 ನಂಬರ್ ದೆಲ್ಲೆಗಳ ಮುನಿಯಾಳು ಉದಯಕುಮಾರ್ ಶೆಟ್ನ 2 ನಂಬರ್ ದೆಲ್ಲೆಗಳ ಪದವ್ ಕಕ್ಕೆಬಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ 1 ನಂಬರ್ ದೆಲ್ಲೆಗಳ ಉಳೆಪ್ಪಾಡಿ ಪುಲ್ಲೋಡು ಬೇಡು ಉದಯ ಶೆಟ್ಟಿಗಳ ಶ್ರೀಶಂಕರ ಮೂಡುಪೆರೇರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ 1 ನಂಬರ್ ದೆಲ್ಲೆಗಳ ಮಿಜಾರ್ ಅರಿಮೇಶಿದೋಟ ಅರಿಯಪ್ಪ ಶೆಟ್ನ 1 ನಂಬರ್ ದೆಲ್ಲೆಗಳ ವಿಟ್ಲ ಹೊರಬಾದೆ ಮೀರಾ ರಮೇಶ್ ಗೌಡ ನೆಲೆಗಳ ಸಾಣೂರು ಸೇನರ್ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ 2 ನಂಬರ್ ದೆಲ್ಲೆಗಳ ಆಣೆಪ್ಪಳ್ಳ ಅನುಗ್ರಹ ಮಡಿವಾಳ್ ನಾಗೇಶ್ ಮಡಿವಾಳ್ರನ 2 ನಂಬರ್ ದೆಲ್ಲೆಗಳ ಆಯ್ತಾ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲು ನಂದಲಿಕ ಶ್ರೀಕಾಂತ ಭಟ್ಟನ 3 ನಂಬರ್ ದೆಲ್ಲ ಮಿಯಾರ್ ಬಲಿಪರ ಮನೆ ನೇಮಿರಾಜ್ ಬಲಿಪರ ನೆಲೆಗಳ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ ದೆಲ್ಲೆಗಳ ಸ್ವತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆಲೆಗಳ ಬಲ್ಬಗಲಿ ಉಜಿರೆ ದಿವಾಕರ್ ಭಂಡಾರ್ ಓ ಉಜಿರೆ ದಿವಾಕರ್ ಭಂಡಾರ್ ತಾರೀಕು ಬರೋಡು ಹಲೋ ಹಲೋ ಅವು ನಾವೇರ್ದ ಮಲ್ಲೇರಿನ ಕ್ವಾರ್ಟರ್ ಫೈನಲ್ದ ಸಾಲ ಪ್ರಕಾಶರ ಎಂಚಂದ ಬಲ್ಲಿಗೆ ಎರ್ಮಾಳ್ ರೋಹಿತ್ ಹೆಗಡೆ ರೇಗ್ಲ ಕಕ್ಕೆಪದ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡ ರೇಗ್ಲ ವಿಕ್ರಮಕರ ಎರ್ಮಾಳದಕ್ಲೆ ವಿಜಯಕರ ಕಕ್ಕೆಪದ ಪೆರಂಗಾಲ್ಗೆ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ನ 2 ನಂಬರ್ ದೆರ್ಲೆಗ್ಲ ನಾರ್ಯಗುತ್ತುಮಾಣಿ ಹರೀಶ್ ಶೆಟ್ನ 2 ನಂಬರ್ ದೆರ್ಲೆಗ್ಲ ವಿಜಯಕರೆ ಮಾಳ ಆನಂದ ನಿಲಯ ಬೀಗ್ ವಿಕ್ರಮಕರೆ ನಾರ್ಯಗುತ್ತುಮಾಣಿ ಬೀಗ್ ನಾರ್ಯಗುತ್ತುಮಾಣಿ ಹರೀಶ್ ಶೆಟ್ನ 3 ನಂಬರ್ ದೆರ್ಲೆಗ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ನ 2 ನಂಬರ್ ದೆರ್ಲೆಗ್ಲ ವಿಜಯಕರೆ ನಾರ್ಯಗುತ್ತುಮಾಣಿ ಸೀಗ್ ವಿಕ್ರಮಕರೆ ಬೋಳದ ಗುತ್ತು ಬೀಗ್ ಇಚ್ಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಬೆರಗಡಾಲೇರಿಗ್ಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ್ಯಾನ್ ರೇಗ್ಲ ವಿಕ್ರಮಕರ ಇಚ್ಚಲಂಗೋಡು ದಕ್ಲೆಗ್ ವಿಜಯಕರ ಕೃಷ್ಣಾಪುರ ದಕ್ಲೆಗ್ ಬಲ್ಲದ ಎಲ್ಲೆರ್ಲಿನ ಸಾಲದ ಬೆರಿಕೆ ನಾವೆರ್ದ ಮಲ್ಲೆರ್ಲಿನ ಸಾಲು ಬಲ್ಲಬಗರ್ಲಿ ಬಲ್ಲಬಗರ್ಲಿ ನಿಕ್ಲೆ ಇಚ್ಲಾಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡ್ ನೇರು ವಿಕ್ರಮ ಕರೆಟ್ ನಂದಲಿಕ ಶ್ರೀಕಾಂತ ಭಟ್ನ 1 ನಂಬರ್ದಲ್ಲಿ ವಿಜಯ ಕರೆಟ್ ಎತ್ತ ಬೆರಿಕ ನಾಯರ್ ವಿಭಾಗದ ಸಾಲು ಅನವಲೆ ಅನಂತಾಡಿ ಬಾಕಲ ಗೊತ್ತು ಮಿಜಾರ್ ಅರಿಮೀನಾಕ್ಷಿ ದೊಡ್ಡ ಬಿ ಬೆಳಕು ಅಜ್ಜರಮನೆ ತಣ್ಣೀರು ಪಂತ ಕುತ್ಕೋಲಿ ಮುನಿಯಾಳು ಎ ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ಎ ನೆಟ್ಟೆ ಪರಪಾಡಿ ಬಿ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಿ ಮುನಿಯಾಳು ಬಿ ಪದೋ ಕಕ್ಕೆಬೆಟ್ಟು ಎ ಉಳೆಪಾಡಿ ಪುಳ್ಳೋಡು ಬೀಡು ಶ್ರೀಶಂಕರ ಮೂಡುಪೆರೇರ ಈಶ್ವರಕಟ್ಟೆ ಎ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ಎ ವಿಟ್ಲ ವರಪಾದೆ ಸಾಣೂರು ಸೇನರ್ ಬೆಟ್ಟು ಬಿ ಆಣೆಪ್ಪಲ್ಲ ಅನುಗ್ರಹ ಬಿ
ಬಲಿ ರೆಡ್ ಬಾಲ್ ತಕ್ಕಲ ಬಲಿ ಬುಟ್ರನ ಬಲಿ ಹಲೋ ಓ ತಾನೆ ಪಲ್ಲ ಪಗಾರದ ಪೂರ ಆತನ ಬುಟ್ರಾಣಿ ಬರಡಿ ಎಂತ ಬೆರಿತ ಸಾಲದರ್ಲು ಬತ್ತಾರ ಕರೆಕ್ ನಾಯ ತೆರಿಗೆ ಬಾದಕ್ಲ ಬತ್ತಿ ಜೇರು ಬರೋಡು ದಾನೆ ಬತ್ತು ಜೇರು ಅನಂತಾಡೆ ಬಾಕಲ ಗುತ್ತುದಕ್ಲ ಮಿಜಾರ್ ಅರಿಮೀನಾಕ್ಷಿ ತೋಟ ಬಿ ಬಲೆ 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 ಬೆಳಕು ಅಜ್ಜರ ಮನೆ ತಕ್ಕಲು ತಣ್ಣೀರು ಪಂತ ಕುತ್ಕೊಲ್ ತಕ್ಕಲು ಮುನಿಯಾಲು ಏ ಮುಡಾರ್ ಅಚ್ಚೊಟ್ಟು ಫ್ಲೋರ ನಿವಸ ಏ ನೆಟ್ಟೆ ಪರಪಾಡಿ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ರಾಯ್ ದರ್ಶನ್ ಈ ತಾರೀಕು ಬರೋಡು
ಅಂಚ ಮಲ್ಪರ ಉಂಡೆ ಎಂಚ ಅಣ್ಣ ಅಜ್ಜನ ಮಗರು ಗಣೇಶ್ ಇರಲ್ಲ ರಾಯಿ ದರ್ಶನ್ಲ ರಡ್ಡು ಜನ ಏರಣ್ಣ ಒರಿ ಬತ್ತಂದ ಆಪುಂಡು ಇಡೀ ಬಲಿ ಭಾರಿ ಬರ್ತಾನೆ ಇಂದು ರಾತ ಯಾವ ಬಲಿ ಹಾಂ ಬಿರ ತಿರ್ಗ್ಯಾರ ಅಲ್ಪ
ಹಲೋ ಓ ತಡಾತಜಿ ಒಂಜಿ ಪಾಲ್ ದಕ್ಲ ಏರು ಉಂತರಕೇನೊಂದು ಮಸಾಲ ಮಲ್ಪರೆ ಬಲ್ಲಿ. ಅಲ್ಲ ಇತ್ತ ಉಂತಾದ ಕೊರಡೆ ಇತ್ತ ಬುಡನೆ ಬರೋಡು ನಿಕ್ಲೆ ಬಲಿ ಬಲಿ ನಿಕ್ಲೆ ಬಲಿ ಅಣ್ಣ ನಿಕ್ಲೆ ಬಲಿ ವಿಕ್ರಮ ಕರ್ತಕ್ಕೆ ಬಲಿ ಇಚ್ರಾಮ್ ಗೋಡುಗಡಿಪಾಡು ಮನೆ ಪ್ರೇಮನಾಥ್ ಬ್ರಿಗೇಡ್ನಲ್ಲಿ ವಿಕ್ರಮ ಕರೆಟ್ ನಂದಲಿಕ ಶ್ರೀಕಾಂತ ಭಟ್ನ ಒಂಜನಮ್ಮದಲ್ಲಿ ವಿಜಯ ಕರೆಟ್ ಇರೊಂಚೂರು ಕುಲ್ಲೆ ಯಾಕೆ ಏತು ಹೊರ್ತು ಉಂತ ಹೊರ್ತು ಉಂತಾಡು ಹಲೋ ಓ ತಡಾಂಡು ಅಂಡೆ నే నీకు ఉంటాడు అక్కడ ఉంటా పేరు ఎర్లేని నీకు ఉంటాడు ఇత పుట్టని దాదాందు పుడతాండు బలి నీకు వెళ్ళినా బలి బలి
ಮರುಡು ಇಸ್ಲಾಂ. ಹಲೋ ಓ ಎಂಚಿನಂತ ಒಂಜಿ ಪಾಲ್ ದಾಖಲೆ ಒಂಚೂರು ಬಲ್ಲಿಗಿದ್ದು ಕಟ್ಟೊಂದುಲ್ಲಿರ್ನ ಈತ ಸಾಲ ಇರ್ತಲ್ಲ ಈ ಸಾಲ ಮಾತ್ರ ತಡಾಯಿನ ಯಾಕೆ ತುಂಬ ಸಾಲ ಪೂರ ಬಾರಿ ಪೊರ್ಲು ಬಿಡ್ತೇರಿ ದಾಗಿ ತಡ ಅನ್ನೋದು ಗೊತ್ತುಜ್ಜಿ ಈತ ಮಾತ್ರ ಬುಡ್ಡನೆ ಬರೋಡು ರೆಡ್ ಬಾಲ್ದಾಕ ಬಲಿ ಬಲಿ ವಿಕ್ರಮ ಕರಿತಕ್ಕ ಬಲಿ ಹಲೋ ಓ ಓ ದಾನೆ ಪುಟ್ರಾಣಿ ಪುಟ್ರಾಣಿ ಪುಟ್ ಆ ಪ್ರಯತ್ನ ಬಿಡ್ದಾಂಡ್ಲ ಬಿಡ್ಪ ಹೊಡಿತೆ
ಓಡಿ ಎಂಚಿನ ಏತು ಬೊರ್ತು ದುಂಬು ಪೀರ ಪಂಡ ದಾದಾರಿಗೆ ಕ್ರಮಣ ಜನಕ್ಕೆ निकल बली विक्रम करता बली ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮಕರ ಇಚ್ಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡಲ್ನ ಇರಲಿ ವಿಜಯ ಕರೆತ್ತ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ 1 ನಂಬರ್ದಲ್ಲೂ ನಂದಳಿಕೆ ಎ 11:37 16:38 ಅನಂತಾಳು ಬಾಕಲ ಗೊತ್ತು ದಾಖಲೆ ವಿಜಯ ಕರೆಕ್ಟ್ ವಿಕ್ರಮಕರೆಕ್ಟ್ ಮಿಜಾರು ಅರಿಮಿ ನಕ್ಷಿ ದೊಡ್ಡ ದಾಖಲೆ ಅನಂತಾಳು ಬಾಕಲ ಗೊತ್ತು ಹವ್ಯಾನ್ಸ್ ಕಿರಿಯಪ್ಪ ಶರಣಲ್ಲಿ ವಿಜಯ ಕರೆಕ್ಟ್ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ನತ್ತ ಬೇರೆ ಬೆಳಕು ಹಜ್ಜರಮನ ಶೇಖರ್ ಶೆಟ್ನ ಇರ್ಲೇಗಲ ತಣ್ಣೀರಪ್ಪಂತ ಕುತ್ಕೋಲಿ ಶಿವರಾಯ ಸಾಲಿ ಅಂಡ್ರನ ಇರ್ಲೇಗಲ
అయితే ಬೆರಿಕ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ನ ಒಂಜ ನಂಬರ್ ದೆಲ್ಲೆಗ್ಲ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಸೇನ ಒಂಜ ನಂಬರ್ ದೆಲ್ಲೆಗ್ಲ ಬತ್ತರ ಕರೆಕ್ಕೆ ಭತ್ತ ಆತಂದು ನಾಯರ್ ಪಗರೀರ ನಾಯರ್ ಪಗರ ಒಂದುಳ್ಳಿರಿ ಒಂಜಿ ಬಾದಕ್ಲು ಸಂದರ್ಭ ಹಾಂ ಎಕ್ಕಡ್ದ ಸಮಯ ಮೀರ್ದು పోయి ನಾನು ಸರಿ ಮಲ್ತೋನು ನೆಟ್ ಅನಂತಾಡಿ ಬಾಕಿಲ ಗೊತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರನೆರಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರು ನರಡ ನಂಬರ್ ತೆರಲು ಅಣ್ಣ ಬೆಲಕ್ಕು ದಕ್ಕಲ್ಲ ತನ್ನೂರು ಪಂತ ಕುದ್ಕಲ್ ದಕ್ಕಲ್ಲ ಬಲೆ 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 అయితే ಬೆರಿಕ ಮುನಿಯಾಲು ಎ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸ ಎ ನಿಟ್ಟ ಬೆರಪಾಡಿ ಬಿ ಎರ್ಮಾಲ್ ಪುಚ್ಚೋಡು ಬಿಡು ಬಿ ಉಂತಲೆ ಅಡಿಗೆ ದಾಯಿ ನಿಕ್ಲಂಚ ನಡಪವ್ರೆ ಅನಂತಾಳಿ ಬಾಕಿಲ ಗುತ್ತು ದಕ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಮಿಜಾರು ಹರಿಮೀನಾಕ್ಷಿ ದೋಟ ಬಿ ವಿಕ್ರಮ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನ್ನ ಎರಡನೇ ನಂಬರ್ ತೆರಲು 12 92 13 43 ಬೆಲಕುವ ಜರಮನೆ ಶೇಖರ್ ಶೆಟ್ಟಿನಲ್ಲಿ ವಿಕ್ರಮ ಕರೆಕ್ಟ್ ತಣ್ಣೀರು ಪಂತ ಕುತ್ಕೋಲಿ ಶಿವರಾಜ್ ಶಾಲೆ ಅಂಡ್ರಿನಲ್ಲಿ ವಿಜಯ ಕರೆಕ್ಟ್ ನೆತ್ತ ಬೆರಕ ಮುನಿಯಾಳ್ ಉದಯ ಕುಮಾರ್ ಶೆಟ್ನ ಒಂಜ ನಂಬದಿರಲ್ಲ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪೆಂಡಾರಿಶನ ಒಂಜ ನಂಬದಿರಲ್ಲ ಕರೆಕ್ಟ್ ಬೆಳೆ
అయితే వెరికి నిట్టవరపాడి సురేష్ కోఠి అంటే నా 2వ నంబర్ల ఎర్మాల్ పుచ్చోటపేట బాలచంద్ర లోకేష్ శెట్టి 2వ నంబర్ల ಬಲಿ ಬಲಿ ನೇರ್ಬೇಕಲ್ಲಿ ಹಲೋ ಓ 2ನೇ ಸಾಲತ್ತೆ ಅಂದು ಬೆಳಕಡೆ ಅಜ್ಜನ ಮನೆ ಶೇಖರ್ ಶೆಟ್ಟಿ ನೆಲ್ಲು ವಿಕ್ರಮ ಕರೆಕ್ಟ್ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲೆ ಅಲ್ರ ನೆಲ್ಲು ವಿಜಯ ಕರೆಕ್ಟ್ ಈ ಸಾಲದ ಬೇರಿಕೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿನ 1ನೇ ನಂಬರ್ದಲ್ಲ ಮುಡಾರು ಹೊಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸನ 1ನೇ ನಂಬರ್ದಲ್ಲ ತಯಾರಾವಳು ಬೆಳಕು ಅಜ್ಜರ ಮನೆ ಶೇಖರ್ ಶೆಟ್ಟಿ ನೆಲ್ಲು ವಿಕ್ರಮ ಕರೆಕ್ಟ್ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಶಾಲೆ ಅಂದ್ರೆ ನೆಲ್ಲು ವಿಜಯ ಕರೆಕ್ಟ್ ನ್ಯಾರ್ ಕೊರ್ಲಿ ಹಲೋ ಬಜಗೋಳಿ ಸತ್ಸರ್ ಓ ಬೊಕ್ಕ ಶಂಕರ್ ಬಜಗೋಳಿ ಮುಡಾರು ಸತೀಶರು ಬೊಕ್ಕ ಬಜಗೋಳಿ ಶಂಕರ್ ಮುಗಲ್ ದೂರ ಬೋತೀರಿ ಓಡೆ ಹೋಗ್ತಾರೆ ದೇರಿಗೆ ಗೊತ್ತು ಗೊತ್ತಿತ್ತಂಡ ಇರೇಗ ಅರ್ಬಿ ದೊಟ್ಟು ದಿನೇಶ್ವರ ಉಳ್ಳೇರ ಅಲ್ಪ ಏರು ಅರ್ಬಿ ದೊಟ್ಟು ದಿನೇಶ್ವರ ಉಳ್ಳೇರ ಇಜ್ಜಿ ಆಗಲ್ಲ ದಾದ ವ್ಯವಹಾರ ಉಂಡು ಕಂಬಳಡು ಆಗಲ್ಲ ಇರ್ಬೋದು ಪುಣತಿ ದಾಯ್ತಾನಲ್ಲ ಎಪ್ಪು ಇದು ಮಗಳು ಬುಡ್ಬನ ಅಂತ ಬರ್ತಾರಾ ಬುಡ್ರನೆತ್ತಿ ಬೆಳಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟಿ ನೆಲ್ಲು ವಿಕ್ರಮ ಕರೆಕ್ಟ್ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲೆ ಅಂಡ್ರ ನೆಲ್ಲು ವಿಜಯ ಕರೆಕ್ಟ್ ಈರ್ನ ಬೆಳಕಾಲ ಆತೆ ಅತ್ತ ಸ್ವಲ್ಪ ಬೆಳಕ ಅಂದು ಇಪ್ಪುನು ರಟ್ಟು ಪಾತಕಲ್ಲ ಬುಡ್ರನಿ ಅಡೇ ಸಾರಿ ಮಂತಲ್ನಿ ಚೂರು ಬಲ್ಲಿಗಿದ್ದಿರ್ದು ಸುಜಿಪೇರೆ ಅಂದ ನುಗ್ಗತ್ತೊಂಚೂರು ಬಲ್ಲು ಕಟ್ಟೊಂದು ಅಂಡ ಹಾಂ ಬರ್ತಾರೆ ಬೆಳಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟಿ ನೆಲ್ಲು ವಿಕ್ರಮ ಕರೆಕ್ಟ್ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲೆ ಅಂಡ್ರ ನೆಲ್ಲು ವಿಜಯ ಕರೆಕ್ಟ್ ವಿಜಯ ಕರೆತ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲೆ ಅಂಡ್ರ ನೆಲ್ಲು 12:45
ಮುನಿಯಾಲ್ ಉದಯಕುಮಾರ್ ಶೆಟ್ನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್. ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಶೇರ್ನ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಬತ್ತೇರಾ ಏರು ಪ್ರಕಾಶರೇ ತತ್ ಶಂಕರ್ ಬತ್ತೇರಿಗೆ ಸತ್ಸೇರು ಬತ್ತೇರಾ ಹಾಂ ಬತ್ತೇರಿಗೆ ಮತ್ತೆ ದೂರ ಹೋಗ್ತಾನೆ ಕೇಳನಗರಿಗೆ ಈ ಏಡ್ಡಕ್ಕೆ ನಕಲ್ದ ಇದು ಅರಡನೆ ಮೂಲ ಎತ್ತೇರಿ ಬಿದಾಡಿ ಇತ್ತೇರಿ ಬುಕ್ಕದ ಎಲ್ಲಿತ್ತು ನಾವು ಇತ್ತಾರ ಎಪ್ಪಂಡ ಮುಕ್ಳಿಗೆ ಎರ್ತಕ್ಲಿಗೆ ಬೋಡತ್ತೆ ಅಕಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲೂ ವಿಜಯ ಕರೆಟ್. ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ನ ಒಂಜನ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ನೆತ್ತ ಬೇರೆಕ್ಕೆ ನಿಟ್ಟೆ ಬರಪಾಡೆ ಸುರೇಶ್ ಕೋಟಿ ಅಂಡ್ರ ರಡ ನಂಬರ್ದಿರಲ್ಲ ಎರ್ಮಾಲ್ ಪುಚ್ಚೋಟ್ ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಿರಲಿಲ್ಲ. ಆಯ್ತು ಬೇರೆಕ್ಕೆ ಬಲದ ಬಲ ಸಾಲ ತಗಲ್ತಾ ಯಾರು ಅವಳು ಆಯ್ತಾ ಬೇರೆಕ್ಕೆ ನಾ ಹೇಳ್ದಾನಿ ನಡೆದಿನ ಸಾಲ ಹಾಂ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಎರಡನೇ ನಂಬರ್ದಿರಲ್ಲ ಪದೋಕಕ್ಕೆ ಬಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಂಡ್ರಿಯಲ್ನ ಒಂಜನ ನಂಬರ್ದಿರಲ್ಲ. ಒಳೆಪಾಡಿ ಪುಳ್ಳೋಡು ಬಿಡು ಉದಯ್ ಶೆಟ್ರಲ ಶ್ರೀಶಂಕರ ಮೂಡುಪೇರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ಒಂಜನ ನಂಬರ್ದಿರಲ್ಲ. ಮಿಜಾರು ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ನ ಒಂಜನ ನಂಬರ್ದಿರಲ್ಲ. ವಿಟ್ಲ ವರಪಾದೆ ಮೀರಾ ರಮೇಶ್ ಗೌಡ್ರಲ್ಲ. ಸಾಣೂರು ಸೇಣರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನ ಎರಡ ನಂಬರ್ದಿಲ್ಲ. ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ ಎರಡನೇ ನಂಬರ್ದಿಲ್ಲ. ಆಯ್ತಾ ಬೇರೆಕ್ಕೆ ನಂದಲಿಕ ಶ್ರೀಕಾಂತ ಭಟ್ನ ಮುಂಜಾನೆ ನಂಬರ್ದಿರಲ್ಲ. ಮಿಯಾರ್ ಬಲಿಪರಮಣೆ ನಮಿ ನೇಮಿರಾಜ್ ಬಲಿಪೇರಲ್ಲ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜನ ನಂಬರ್ದಿರಲ್ಲ. ಸ್ವತ್ಕಲ್ 5 ಜನ ಯೋಗೀಶ್ ಪೂಜಾರ್ನ ಇರಲಿಲ್ಲ. ಬಲ್ಲದಲ್ಲಿ ಬಗದ ಸಾಲು ನಾವರ್ದಿಲ್ಲ ಸಾಲದ ಬೇರೆಕ್ಕೆ ಬಲದ ಮಲ್ಲ ಎರಡು ಸಾಲ ತಗಲ್ತಾ ಯಾರು ಅವಳು ಅಂದು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್. ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಶೇರ್ನ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲೂ ವಿಜಯ ಕರೆಟ್. ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ನ ಒಂಜನ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಬುಡುಪನ ಅಂತ ಬತ್ತೇರೆ ಅಡ್ಡ ಪದಕ್ಲ ಬುಡ್ರನೆ ಬರಂದುಳ್ಳಿ
ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮುಡಾರ ಹಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಒಂಜನೇ ನಂಬರ್ದಲ್ಲೋ ವಿಕ್ರಮ ಕರೆಕ್ಟ್. ಹಲೋ ಹುಡುಗನ ಅಂತ ಬರ್ತೀರಿ? ಓ ಪುಟ್ರಾಣಿ ಬರ ಉಂತಲೆ ಮಾರ್ಯಾರ ಇರ್ಲೇನು ಉಂತಾಯಿ ನಿಜ ರಡ್ಡು ಬಾತಕಲ್ಲ ಸಾಕಾರ ಕೊಡು. ಹಲೋ ದಾದಿ ದುಂಬಿ ಬೀರ ಪೋಂದೆ ಪುಣ್ಣ ತಲ್ಲ ಬುಡ್ಬುನ ಅಂತ ಬರ್ರಜ್ಜ ಏರು ಉಂತದು ಕೊರ್ನ ಬುಡ್ಪಾವಲಿ ಸಸ್ಯರೆ ಅಂದಿ ತಗ್ಲಿತ್ತು ಉತ್ತದ ಕೊರಡತ್ತ ಒಂಜಿ ಪಾಲ್ ದಾಖಲೆ ಒಂಜಿ ಪಾಲ್ ದಾಖಲೆ ಉಂತ ಅಂದ ಇತ್ತು ನನ್ನ ಬುಡ್ರ ಆಪುಂಡ ಏರ್ ಬಂಡೆ ಇನ್ನು ಬುಡ್ರ ಆಪುಂಡು ಇತ್ತ ರಡ್ಡ ಪಾಲ್ ದಾಖಲೆ ಬುಡ್ರನೆ ಬಾಡು. ಸಂದರ್ಭ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮುಡಾರ ಹಚ್ಚೊಟ್ಟು ಫ್ಲೋರ್ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ
ವಿಜಯ ಕರೆತ್ತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಒಂದನೇ ನಂಬರ್ದರ್ಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಒಂದನೇ ನಂಬರ್ದ 11.99 12.35 ವಿಕ್ರಮ ಕರೆತ್ತ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಎರ್ಮಾಲ್ ಪುಚ್ಚೋಟಬೇಡಿ ಬಾಲಚಂದ್ರ ಲೋಕೇಶ್ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಮತ್ತು ಬೇರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಎರಡನೇ ನಂಬರ್ದಲ್ಲ ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳನ ಒಂದನೇ ನಂಬರ್ದಲ್ಲ ಬರಡು ಆಯ್ತು ಬೇರೆ ಉಳೆಪಾಡಿ ಪುಲ್ಲೋಡಬೇಡಿ ಉದಯ ಶೆಟ್ಟರ್ಲ ಶ್ರೀಶಂಕರ ಮೂಡುಪೆರೇರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ಒಂದನೇ ನಂಬರ್ದಲ್ಲ ಬರಡು ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ನಿತ್ತ ಬಿರಿಸಾಲೆ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಳ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳನ ಒಂದನೇ ನಂಬರ್ದಲ್ಲೂ ತಯಾರಾವಡು ಐತೆ ಬೆರಿಕೆ ಸಾನೂರು ಸೇನರು ಬಿಟ್ಟು ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂದನೇ ನಂಬರ್ದಲ್ಲ ವಿಟ್ಲ ವರಪಾದೆ ಮೀರ ರಮೇಶ್ ಗೌಡ್ರ ನೇರ್ಲೋ ತಯಾರಾವಡು ಐತೆ ಬೆರಿಕೆ ಸಾನೂರು ಸೇನರು ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ಎರಡನೇ ನಂಬರ್ದಲ್ಲ ಆನೆಪಾಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ ಎರಡನೇ ನಂಬರ್ದಲ್ಲಿ ತಯಾರಾವಡು ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ರಲ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ಒಂದನೇ ನಂಬರ್ದಲ್ಲಿ ಐತೆ ಬಿರಿ ಸಾಲಿಗೆ ತಯಾರಾವಡು ಐತೆ ಬಿರಿಕ್ ಬಲುತಮಲ ವಿಭಾಗದ ಎರಡು ಸಾಲದಾಗಲಿ ತಯಾರಾವಡೋನು ಅಡುಗೆ ಪೇರಮಲ್ಪಿ ಬಲಿ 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 ತಗೊಳ್ಳ ಬಲಿ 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 ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಎರಡನೇ ನಂಬರ್ದಿರಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಿರಲು ನೆತ್ತ ಬೆರಿತ ಸಾಲದಿರಲು ಬಲ್ಲೇನ ಅಡೆ ಸರಿ ಮಲ್ತೊಲ್ನೆ ಕೂಡೋಡೆ ಪಿರವು ನೆತ್ತ ಬೆತ್ತ ಸಾಲ ದಕ್ಕಲ್ಲ ಮುನಿ ಹಾಲು ದಕ್ಕಲ್ಲ ಪದವು ಕಕ್ಕೆ ಬಟ್ಟೆ ದಕ್ಕಲ್ಲ ಬಲೆ ಬಲೆ ಮುನಿಯಾಳು ಪದವು ಕಕ್ಕೆ ಬೆಟ್ಟು ಆಯ್ತು ಬೆರಿಕೆ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ದಕ್ಕಲಿ ನಿಟ್ಟಪರಪಾಡಿ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡರ್ನ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್
ವಿಜಯ ಕರೆತ್ತ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 2 ನಂಬರ್ದರ್ಲು ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 2 ನಂಬರ್ದ 12.33 12.58 ವಿಕ್ರಮ ಕರೆತ್ತ. ಮುನಿಯಾಳ ಉದಯ ಕುಮಾರ್ ಶೆಟ್ಟಿ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಪದವು ಹಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ 1 ನಂಬರ್ದಲ್ಲಿ ವಿಜಯ ಕರೆಟ್. ಮತ್ತು ಬೇರೆ ಉಳೆಪಾಡಿ ಪೊಳ್ಳೋಡು ಉದಯ ಶೆಟ್ಟಿ ನಿಲ್ಲಗಲ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 1 ನಂಬರ್ದಲ್ಲಿಗಲ. ಮತ್ತು ಬೇರೆ ಮಿಜಾರು ಅರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ 1 ನಂಬರ್ದಲ್ಲಿಗಲ. ವಿಟ್ಲ ವರಪ್ಪಾದೆ ಮೀರಾ ರಮೇಶ್ ಗೌಡ್ರ ನಿಲ್ಲಗಲ. ಮತ್ತು ಬೇರೆ ಸಾಣೂರು ಸೇನರ್ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ 2 ನಂಬರ್ದಲ್ಲಿಗಲ. ಆಣೆಪ್ಪಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ 2 ನಂಬರ್ದಲ್ಲಿಗಲ. ಮತ್ತು ಬೆರಿಕೆ ಬಲದ ಮಲೆ ವಿಭಾಗದ 2 ಸಾಲು ನಂದಲಿಕ ಶ್ರೀಕಾಂತ ಭಟ್ನ 3 ನಂಬರ್ದಲ್ಲಿಗಲ. ಮಿಯಾರ್ ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೆರೆಗಲ. ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ದಲ್ಲಿಗಲ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಇರಲಿಗಲ. ಅನಂತ ಬೇಕು ಮಿಜಾರ್ ಅರಿಮೀನಾಕ್ಷಿ ತೋಟ ದಾಖಲ್ಲ ವಿಟ್ಲ ವರಪಾದ ದಾಖಲಿತ್ತಾರ ಬಲಿ. ಆಯ್ತಾ ಬೇರೆ ಸಾನೂರು ಸೇನರ್ ಬೆಟ್ಟ ಆಣಪಲ್ಲ. ಆಯ್ತಾ ಬೇರೆ ಒಳೆಪಾಡಿ ಪೊಲ್ಲೋಡು ಬೀಡ್ಲ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ದಾಖಲ ಬಲಿ. ಸುರತ್ಕಲ್ ಸತ್ಸಿರ್ ನಮ್ಮ ಮಿಜಾರ್ ದಾಖಲ ವಿಟ್ಲ ಬರಪಾದ ದಾಖಲ ಬಲಿ. ಆಯ್ತಾ ಬೇರೆ ಸಾನೂರು ಸೇನರ್ ಬೆಟ್ಟುಲ ಆಣೆಪಾಲ ದಾಖಲ ಬಲಿ. ಆಯ್ತಾ ಬೇರೆ ಒಳೆಪಾಡಿ ಪುಲ್ಲೋಡಿ ಬೀಡ್ಲ ಶ್ರೀಶಂಕರ ಮೂಡುಪೆರರ ದಾಖಲ ಬಲಿ. ಬಲಿ ಬಿಡಣಿ ಗಡ್ಬಲ್ದಕ್ಕಲ್ಲ. ಮುನಿಯಲ್ಲ ಪದವು ಕಕ್ಕೆ ಬಿಟ್ಟತೆ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರ ನೆರಳು ವಿಜಯ ಕರೆಟ್. ಹುಡುಗನ ತಗೋ ಬರ್ತೀರಿ
ಸಂದರ್ಭ ಓಹೋ ನೆತ್ತೆ ಬೇರೆ ಸಾಲಾಗ್ಲು ಉಳ್ಳೇರ ಇತ್ತ ಬಿತ್ತ ಸಾಲ ದಾಖಲೆ ಬರಡು ಮಿಜಾರ್ ದಾಖಲೆ ಉಳ್ಳೇರು ವಿಟ್ಲ ವರಪಾದಿ ದಾಖಲೆ ಬರಡು ನಲ್ಲ ವೈದ್ಯರೇ ಕರೆಕ್ಟ್ ಮಿಜಾರ್ ದಾಖಲೆ ಕರೆಕ್ಟ್ ಉಳ್ಳೇರು ಬೊಕ್ಕೊಂಜಿ ಪಾಲ್ದಾಗಲಿ ಲೆಪ್ಲೆಗೆ ವಿಟ್ಲ ಬರಪಾದೆ ದಾಖಲೆ ವಿಟ್ಲ ವರಪಾದೆ ದಾಖಲೆ ಬರಡು ಐತ ಬೇರಿಕ್ ಸಾನೂರು ಸೇನರ್ ಬೆಟ್ಟು ಆನೆಪಲ ದಾಖಲೆ ಬರಡು ಐತ ಬೇರಿಕ ಉಳೆಪಾಡಿ ಪುಲ್ಲೋಡಿ ಬೀಡುಲ್ಲ ಶ್ರೀಶಂಕರ ಮೂಡುಪೇರ ಈಶ್ವರ ಕಟ್ಟ ದಾಖಲೆ ಬರಡು ಇತ್ತೆ ನೆತ್ತೆ ಬಿರಿ ಸಾಲ್ದಾಗಲ್ಲ ತಯಾರಾದಿಪ್ಪಡು ಕರೆ ತೊಲೆ ಬರ್ತದೆ ಅಂದಂದು ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಕಕ್ಕೆ ಬಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ 1 ನಂಬರ್ದಲ್ಲಿ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ 1 ನಂಬರ್ದ 12.57 13.51 ವಿಕ್ರಮ ಕರೆತ ಮಿಜಾರು ಅರಿ ಮೀನಾಕ್ಷಿ ದೊಡ್ಡ ಅಯ್ಯಪ್ಪ ಶೆಟ್ಟ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಟ್ಲ ವರಪಾದೆ ಮೀರಾ ರಮೇಶ್ ಗೌಡ್ರಿನಲ್ಲಿ ವಿಕ್ರಮ ಕರೆಕ್ಟ್ ಮತ್ತೆ ಬೇರೆ ಸಾನೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿ 2 ನಂಬರ್ದಿರುವ ಆಣೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ 2 ನಂಬರ್ದಿರಲ್ಲ ಬರಡು ಒಲೆಪ್ಪಾಡಿ ಪುಲ್ಲೋಡಿಬೇಡಿ ಉದಯ ಶೆಟ್ಟಲ ಶ್ರೀಶಂಕರ ಮೂಡುಪೇರ ಈಶ್ವರಕಟ್ಟ ಪೇರಣ ಪ್ರತಾಪ್ ಭಂಡಾರ 1 ನಂಬರ್ದಿರಲ್ಲ ಬರಡು ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಟ್ಲವರ ಪಾದೆ ಮೀರಾ ರಮೇಶ್ ಗೌಡರ್ನೆರಲೋ ವಿಕ್ರಮ ಕರೆಕ್ಟ್ ನೆತ್ತ ಬಿರಿಸಾಲಗೆ ಸಾನೂರು ಸೇನರ್ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನ 2 ನಂಬರ್ದಲ್ಲೂ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ 2 ನಂಬರ್ದಲ್ಲೂ ತಯಾರಾವಡು ಬಲಿ ಗಂಟು ಬತ್ತಗಳು ಬಲಿ
ಮಾಸ್ತರ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಬಿಟ್ಲವರ ಪಾದೆ ಮೀರಾ ರಮೇಶ್ ಗೌಡನಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ಒಂಜನ ನಂಬರ್ದರ್ಲು ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ಒಂಜನ ನಂಬರ್ದ 12.53 13.72 ವಿಕ್ರಮ ಕರೆತ್ತ ಅಣ್ಣ ಆನೆಪಲ್ಲ ಅನುಗ್ರಹ ತಕಲು ಹಲೋ ಓ ಸಾನೂರು ದಾಖಲೆ ಕರೆಕ್ಟ್ ಉಳ್ಳೇರು ಬೊಕ್ಕ ಏರು ಬರೋಡು ಆನೆಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಾಡಿವಾಳ್ರು ನಡನ ಮದೇರ್ಲು ಇರಗೆ ಈತಂಟ ಗೊತ್ತೇ ಜಾಗಲಿ ಬೈದ್ಯರ ಅಂದೆ ಗೇಟ್ ತಲ್ಪ ಏತ್ ಮಾತ ಜನ ಇರೇ ಗೊತ್ತು ಆಗಲಿ ಕರೆತೊಲೆ ಬರೋಡುತ್ತೆ ಗೇಟದಲ್ಲಿ ಕರೆತೋಲೆ ಬೋರ್ಡ್ ಒಂದೇ ಕರಂಚಿಲ್ ಎತ್ತ ಬಂತನು ಇಂದೇ ಪ್ರಕಾಶರ ಒಂಜಿ ಸಾಲದಾಗ್ಲಿ ಗಂತಡಿಪ್ಪನ ಸಂದರ್ಭಡು ಬೊಕ್ಕೊಂದು ಸಾಲದಾಗ್ಲಿ ಲೆತ್ತ ತಯಾರು ಮಾಡ್ಕೊಡು ಕರೆಕ್ ಬತ್ತಾರ ಆ ಬಲಿ ಬತ್ತಾನು ನೆತ್ತ ಬೆರಿ ಸಾಲದಾಗ್ಲಿ ಲೆಪ್ಪಲೆ ಕರೆಕ್ಟ್ ಲೆಪ್ಪಲೆ ಸಾನೂರು ಸೇನರ್ ಬಿಟ್ಟ ತಿಸಾ ಜಗದೀಶ್ ಪೂಜಾರ್ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಆನೆಪಾಲ್ ಅನುಗ್ರಹ ನಾಗೇಶ್ ಮಾಡಿವಾಳ್ 2 ನಂಬರ್ದಲ್ಲೂ ವಿಜಯ್ ಕರೆಕ್ಟ್ ಹಲೋ ಮಧುಕರಲ್ಲ ಲವೇರಲ್ಲ ಈ ತಾರೀಕು ಬೇಡು ನೆತ್ತ ಬೆರಿ ಸಾಲಾಗ್ಲಿ ಕರೆಕ್ಟ್ ಲೆಪ್ಪಲೆ ಉಳೆಪಾಡಿ ಪುಲ್ಲೋಡು ಬೇಡ ಉದಯ ಶೆಟ್ಟನಿರುಳ್ಳ ಶ್ರೀಶಂಕರ ಮೂಡುಪೇರರ ಈಶ್ವರಗಟ್ಟೆ ಪ್ರೇರಣಾ ಪ್ರತಾಪ್ ಬಂಡನ ಒಂಜೆ ನಂಬರ್ದೆಲ್ಲ ಕರೆತೋಳೆ ಬರಡು ಆಯ್ತಾ ಬೆರಿಕ್ ಬಲದ ಮಲ್ಲ ಸಾಲದಾಗ್ಲಿ ತಯಾರಾಡೋಣ ನಂದಲ್ಕೆ ಶ್ರೀಕಾಂತ್ ಭಟ್ಟನ ಮುಂಜಾನೆ ನಂಬರ್ದಲ್ಲ ಮಿಯಾರು ಬಲಿಪರ್ಮನೆ ನಮಿರಾಜ್ ಬಲಿಪರ್ನೆರಲು ತಯಾರಾಡು ಆಯ್ತಾ ಬೆರಿಕೆ ಮಿಜಾರು ಪ್ರಸಾದಿನಲ್ಲ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲ ಶ್ರುತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಇರಲು ತಯಾರಾಡು ಒಂಟಿಗಟ್ಟೆ ನಿತ್ಯಶೇರು ಎರ್ಲು ಕಾರ್ಯಕ್ರಮ ನಿಗದಾಯ ಬಾರ್ ಪೂಜಾರ್ ಮಾರ್ರೆ ಅಣ್ಣ ಒಂಟಿಗಟ್ಟೆ ನಿತ್ಯೇಶರು ಸಾಲ್ದೇರಿ ಇಪ್ಪು ನನಗೆ ಗಿಡವನಗಳ ಅಂಚಿಂಚು ಬೇರೆ ಆಪನಂದು ಒಂದೊಂಜಿ ಕತೆ ಆದ ಪೊಂಡತ್ತೆ ಯಾದೇ ಎಂದು ಬೊಕ್ಕಡ್ಲ ಈತ ಏರ್ ಬರೋಡು ಒಂಟಿಗಟ್ಟೆ ನಿತ್ಯೇಶ್ ಎಲ್ಲೋ ಕರೆಕ್ಟ್ ಇಲ್ಲಣ್ಣ ಬೊಕ್ಕ ಅತ್ತೆ ಈತ ಏನೇ ಗೊತ್ತುಂಡಿ ಜವಾಬ್ದಾರಿ ಪಂಡಿ ಬೆಟ್ಟಿಗೆ ನಮ್ಮ ಇನ್ನು ನಿಭಾಯಿಸೋ ಸಾಧ್ಯತೆ ಮಾತ್ರ ಆ ಜವಾಬ್ದಾರಿ ವಹಿಸೋ ನೋಡು ದಾದ ಒಂಜಿ ಏರು ಕರೆಕ ಬರ್ತದೆ ಗಿಡವನಾಗ್ಲಿದ್ದೇರು ಮಾದದುಬ್ನಗ್ಲೆ ಲೆಪ್ಪುನು ಗಿಡವನಾಗ್ಲೆ ಲೆಪ್ಪುನು ನಿಖಿಲ್ ಬಲಿ ಉಳೆಪಾಡಿ ಪುಲ್ಲೂರು ಬಿಡದಕ್ಕಲ್ಲ ಶ್ರೀಶಂಕರ ಮೂಡು ಬೇರೆ ಇರೋದಕ್ಕಲ್ಲ ಬಲಿ ಹಲೋ ಓ ಉಳೆಪಾಡಿ ಪುಲ್ಲೋಡು ಬಿಡ ಉದಯ ಶೆಟ್ಟಿ ನಿಲ್ಲು ವಿಜಯ ಕರೆಕ್ಟ್ ಶ್ರೀಶಂಕರ ಮೂಡು ಪೇರರ ಈಶ್ವರಕಟ್ಟ ಪೇರಣ ಪ್ರತಾಪ್ ಬಂಡರನ ಒಂಜನ ನಾಮದಲ್ಲಿ ವಿಕ್ರಮ ಕರೆಕ್ಟ್
ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟಿ ನೆರಳು ವಿಕ್ರಮ ವಿಜಯ ಕರೆಟ್ ಶ್ರೀ ಶಂಕರ ಮೂಡುಪೇರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಳು ವಿಕ್ರಮ ಕರೆಟ್ ಇತ ಹೂ ಉಡುಪಾರು ಏರ್ ಬತ್ತೇರು ಒಂಟಿಗಟ್ಟೆಲ್ಲ ಬತ್ತೇರು ಗಂತಗೇರ್ ಬರೋಂದುಲ್ಲೇರು ಬತ್ತೇರು ಉಲ್ಲೇರು ಗಂತಡೆ ರಡ್ಡ ಬಾಲ್ದಾಕಲು ಬತ್ತೆ ಪಿರ ಹೋಯ್ರು ಹಾ ಇತ ಪಿರ ರಡ್ಡ ಬಾಲ್ದಾಕಲು ಗಂತೆ ಬಾಂದುಳ್ಳೇರು ಒಂಜಿ ಬಾಲ್ದಾಕಲು ಸಂದರ್ಭ ಉಳ್ಳೇರು ಹಾ ಸಂದರ್ಭ ನಗಲಿ ಬಿಟ್ರ ಜೊತೆ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟಿ ನೆರಳು ವಿಜಯ ಕರೆಟ್ ಶ್ರೀಶಂಕರ ಮೂಡುಪೇರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜ ನಂಬದಲ್ಲೂ ವಿಕ್ರಮ ಕರೆಟ್ ನಾಯ್ಕೊಲ್ಲಿ ಇತ್ತ ಬಿರಿಕ್ ಸಾಣೂರು ಸೇನೆ ಬೆಟ್ಟದಕ್ಕ ಆನೆಪಲ್ಲ ಅನುಗ್ರಹ ದಕ್ಕಲ ಇತ್ತ ಬಿರಿಕ್ ಬಲದಮಲ್ಲ ವಿಭಾಗದ ಸಾಲ ದಕ್ಕಲು ನಂದಲಿಕ ಶ್ರೀಕಾಂತ ಭಟ್ನ ಮುಜ ನಮ್ಮದಿರಲ್ಲ ಮಿಯಾರ್ ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೇರಲ ಇತ್ತ ಏರ್ ಬಿಟ್ಪೇರು ಇತ್ತ ಉಲೆಪಾಡಿ ಪುಲ್ಲೋಡಿ ಬೀರು ದಕ್ಕಲ ಶ್ರೀಶಂಕರ ಮೂಡುಪೇರರ ಈಶ್ವರ ಕಟ್ಟ ದಕ್ಕಲ್ಲ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟಿನಲ್ಲಿ ವಿಜಯ ಕರೆಟ್ ಶ್ರೀ ಶಂಕರ ಮೂಡುಪೇರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಮಂಜನ ನಂಬರದಲ್ಲಿ ವಿಕ್ರಮ ಕರೆಟ್ ನೆತ್ತೆ ಬೆರಿಸಾಲಗೆ ಸಾನೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ರಡ್ಡ ನಂಬರದಲ್ಲ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಲ್ರನ ರಡ್ಡ ನಂಬರದಲ್ಲ ತಯಾರಾವಡು ಐತೆ ಬೆರೀಕೆ ಬಲುದಮಲ ವಿಭಾಗದ ಸಾಲದಾಗಲೇ ತಯಾರಾವಡನು ಉಳೆಪಾಡಿ ಪುಲ್ಲೋಡಿ ಬೀರು ಉದಯ ಶೆಟ್ಟಿನಲ್ಲಿ ವಿಜಯ ಕರೆಟ್ ಶ್ರೀಶಂಕರ ಮೂಡುಪೇರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜ ನಂಬದಲ್ಲಿ ವಿಕ್ರಮ ಕರೆಟ್ ಇತ್ತ ಬೆರಿಕ ಸಾನೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ರಡ್ಡ ನಂಬದಲ್ಲಿಗ್ಲ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ ರಡ್ನೇ ನಂಬರ್ದಲ್ಲಿಗ್ಲ
ಬುಡ್ಬುನ ಅಂತ ಬರ್ತೀರಿ? ಹಲೋ ಹಲೋ ಓ ಬುಡ್ಬುನ ಹಂತಕ್ಕೆ ಬರ್ತೀರಿ? ಉಳೆಪಾಡಿ ಪೊಲ್ಲೋಡಿ ಬೀಡದಾಗಲಿ ವಿಜಯ ಕರೆಟ್, ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆದಾಗಲಿ ವಿಕ್ರಮ ಕರೆಟ್. ಹೊರ ಉಂತಲತೆ ಗಂದ್ರೆ ಉಂತಲೆ ಉಳೆಪಾಡಿ ಪೊಲ್ಲೋಡಿ ಬೀಡದಾಗಲಿ ವಿಜಯ ಕರೆಟ್, ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆದಾಗಲಿ ವಿಕ್ರಮ ಕರೆಟ್. ಹಲೋ ಬುಡ್ರ ಬೇಗ ಉಳೆಪಾಡಿ ಪೊಲ್ಲೋಡಿ ಬೇಡ ಉದಯ ಶೆಟ್ಟನಲ್ಲಿ ವಿಜಯ ಕರೆಟ್, ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ಮುಂಜಾನೆ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಉಳೆಪಾಡಿ ಪೊಲ್ಲೋಡಿ ಬೀಡು ಉದಯ ಶೆಟ್ಟನೆರ್ಲು. ಉಳೆಪಾಡಿ ಪೊಲ್ಲೋಡಿ ಬೀಡು ಉದಯ ಶೆಟ್ಟನ 11.83, 12.69 ವಿಕ್ರಮ ಕರೆತ.
ಸಾಣೂರು ಶ್ರೇಣರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಆನೆಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್. ಅದು ಬೆರಿಕೆ ನಂದಲಿಕ ಶ್ರೀಕಾಂತ ಪಟ್ಟಣ 3 ನಂಬರ್ದಿರುವ ಮಿಯಾರ್ ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೇರಿನೆಲ್ಲ ಬರಡು. ಸಾನೂರು ಸೆನ್ನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ 2 ನಂಬರ್ದಲ್ಲೂ ವಿಜಯ ಕರೆಟ್. ಹಲೋ ಓ ನಾಯರ್ದಿಲ್ಲ ಒಂಜಿ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ 2 ಸಾಲು ಅಂದು ಬಲ್ಲದ ಮಲ್ಲ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲು ಅದೇ ಅಂದು ಅದು ಬಾರಿ ಅನುಮಾನ ಭೂಟಾನ್ ಜನ ಪಾತೆರೋ ಬಲ್ಯತೆ ಬರ್ತಾರೆ ಸಾನೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್. ವಿಜಯ ಕರೆತ್ತ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ 2 ನಂಬರ್ದಲ್ಲೂ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ 2 ನಂಬರ್ದ 13.07 13.16 ವಿಕ್ರಮ ಕರೆತ್. ಬಲಿ ನಂದಲಿಕ ಶ್ರೀಕಾಂತ ಪಟ್ಟಣ 3 ನಂಬರ್ದಲ್ಲಿ ವಿಜಯ ಕರೆಟ್. ಮಿಯಾರ್ ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೇರಿನಲ್ಲಿ ವಿಕ್ರಮ ಕರೆಟ್. ಮತ್ತು ಬೇರೆ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟ 1 ನಂಬರ್ದಿರುವ ಸ್ವತ್ಕಲ್ 5 ಜನ ಯೋಗೀಶ್ ಪೂಜಾರಿನ ಇರಲಿಲ್ಲ. ಐತೆ ಬೆರಿಕೆ ಬಲ್ಲದಲ್ಲಿ ಸಾಲದಾಗಲಿ ತಯಾರಾವಡು. ಆಯ್ತಾ ಬಿರಿಕೆ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲದಾಗಲಿ ತಯಾರಾವಡು. 80 ಬಡಗಬೆಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 1 ನಂಬರ್ದಲ್ಲ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ 2 ನಂಬರ್ದಲ್ಲಿ ತಯಾರಾವಡು. ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರಬಿ ಶೆಟ್ಟನ 1 ನಂಬರ್ದಲ್ಲ ಬೆಳ್ಳಿಪಾಡಿ ಕೊಡೆಪಟ್ಟ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಲ. ಬೊಮ್ಮರ ಬೆಟ್ಟಿ ಯೋ ಬಾಂಧವನ 2 ನಂಬರ್ದಲ್ಲ ಬಿಳಿರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ಲ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರಬಿ ಶೆಟ್ಟನ 2 ನಂಬರ್ದಲ್ಲ 80 ಬಡಗ ಬೆಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 2 ನಂಬರ್ದಲ್ಲಿ ತಯಾರಾವಡು. ಐತೆ ಬೆರಿಕೆ ನಾವಡದ ಮಳ ವಿಭಾಗದ ಸಾಲದಾಗಲಿ ತಯಾರಾವಡು.
ಮಿಯಾರ್ ತಗಲ ನಂದಲಿಕೆ ತಗಲತೆ ಅಂದಂದು ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮುಂಜಾನೆ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮಿಯಾರ್ ಬಲಿಪರ್ ಮನೆ ನಮಿರಾಜ್ ನಮ್ಮಿ ನೇಮಿರಾಜ್ ಬಲಿಪೆರ್ನೆರ್ಲು ವಿಕ್ರಮ ಕರೆಕ್ಟ್. అయితే బెరికి మిజారు ప్రసాద్ నిలయ ప్రసిద్ధ శక్తి ప్రసాద్ శెట్టిన వంజన బర్దలుల సురత్కల్ పంచజన్య ಯೋಗೀಶ್ ಪೂಜಾರಿ ಎರಲುಲ್ಲ ತಯಾರಾವಡು. అయితే ಬರೀಕೆ ಬಳುದಲ್ಲಿ ಸಾಲದಾಗಲಿ ತಯಾರಾವಡೋಣ. ನಂದಲಿಕ ಶ್ರೀಕಾಂತ ಭಟ್ರ ಮುಜನ ಮೊದಲು ವಿಜಯ ಕರೆಕ್ಟ್. ಮಿಯಾಲ್ ಬಲಿಪರಮನೆ ನೇಮಿರಾಜ್ ಬಲಿಪೇರ್ನೆರ್ಲು ವಿಕ್ರಮ ಕರೆಕ್ಟ್. ಮತ್ತು ಬೇರೆ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಒಂಜೆ ನಮ್ಮದಿರುಳ ಸೋತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಲ್ಲ. ಹಲೋ ಓ 31ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡೆ ನ್ಯಾಯದಲ್ಲಿ ಭಾಗದ 72 ಜೊತೆಲು ಭಾಗವಹಿಸಾದಿತ್ತೀರ ಎಡಮ ಜೊತೆಲು ಕೂಟಡು ಬರಿದ ನ್ಯಾಯದಲ್ಲಿ ಭಾಗದ ಕ್ವಾರ್ಟರ್ ಫೈನಲ್ ಸಾಲ ಬೊಕ್ಕ ಕರಣಿನ್ಯ ಮಲ್ಪರ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಎ ಬೊಕ್ಕ ಬಿಯರ್ಲನ್ನ ಪರವಾದ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರಿ ತಣ್ಣೀರು ಬಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲ್ಯಾನ್ರಿ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಏರ್ಲನ್ನ ಪರವಾದ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರಿ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿ ಬಿಯರ್ಲನ್ನ ಪರವಾದ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರಿ ಉಳೆಪಾಡಿ ಪೊಲ್ಲೋಡಿ ಬೇಡಿ ಉದಯ ಶೆಟ್ರಿ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರಿ ಎಡಮ ಜೊತೆ ಇರಲಿ ನಿಜಮನ್ರಗಳು ಬರೋಣ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಬಿ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಮುನಿಯಾಲು ಎ ನಿಟ್ಟೆಪರಪಾಡಿ ಬಿ ಪದವು ಕಕ್ಕೆಬೆಟ್ಟು ಉಳೆಪಾಡಿ ಪೊಲ್ಲೋಡಿ ಬೀಡು ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಎ ಆನೆಪಲ್ಲ ಅನುಗ್ರಹ ಬಿ ಬರ್ಪರೆ. ಹಲೋ ಓ ಪದವು ಕಕ್ಕೆ ಪೆಟ್ಟದಾಗ್ಲಿತ್ತ ಬರ್ಪಿರಾಗಲಿ ಕರೆಕ್ಟ್ ಉಳ್ಳೆ ರವಿ. ಹಾಂ ಹಲೋ ಓ ಬಲ್ಲು ಗಿಚ್ಚದ ಕುರಿಯರಿ ರಡ್ಡು ಬಾಲ್ದಾಕಲ್ಲ ಬಲ್ ಬಿಚ್ಚದ ಕೊಡ್ದಾತನು ಗಂತಕ್ಕೆ ಬತ್ತೀರಿ ರಡ್ಡು ಬಾಲ್ದಾಕಲ್ಲ ಹೊರ ಗಂತ ಬತ್ತಾಂಡು ನನ್ನ ಹೆಚ್ಚು ಬರ್ತು ಮಲ್ಪರ್ ಇಜ್ಜತೆ ಓ ಹೆಚ್ಚು ಬರ್ತು ಮಲ್ಪರ್ ಇಜ್ಜತೆ ಜಿ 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 ಪಟಕ್ಕ ಬಿಡ್ಪಾವು ಹಾಂ ಅನ್ನ ಮಿಜಾರ್ ದಾಖಲೆ ಬಲಿ ಉಲೈ
ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 3ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮಿಯಾರು ಬಲಿಪರ ಮನೆ ನಮಿ ನೇಮಿರಾಜ್ ಬಲಿಪೇರ್ನಲ್ಲೋ ವಿಕ್ರಮ ಕರೆಕ್ಟ್. ಹಲೋ ಓ ಒಂಜಿ ರಿಕ್ಷಾದ ಕೀ ದಕ್ಕದ ಬೋತುಂಡು ಒಂಜೇ ರಿಕ್ಷಾದಾತ ಎರೆಗಾಂಡ್ಲ ತಿಕ್ಕದಿತ್ತು ನಾನು ಕೊಣತ್ತು ಕೊರ್ಲೆ ಹಾ ಇತ್ತೆ ಏರಿ ಇಪ್ಪುನು ರಿಕ್ಷಾದ ಡ್ರೈವರ್ ಅಂದು ಓವು ರಿಕ್ಷಾಗೆ ಆಪೆ ರಿಕ್ಷಾನ ಗೂಡ್ಸ್ ರಿಕ್ಷಾನ ಬಜಾಜ್ ಬಜಾಜ್ ಹಾ ಅವಂದಿತ್ತ ಮೊಕಲ ಕತ್ತಿದ್ದಾನೆ ಸಂದರ್ಭ ಓಹೋ ಇರು ಪಡಿಕೆ ಆಯ್ತು ಒಂದೊಂದು ಅವು ಗೊತ್ತಾಪಂಡೆ ಸಂದರ್ಭ ಅಂತ ಬಂದು ಬಿಟ್ಟು ಗೊತ್ತಾಪಂಡೆ ಸ್ವಾಭಾವಿಕ ಸಂದರ್ಭ ನಂದಲಿಕ ಶ್ರೀಕಾಂತ ಭಟ್ರ 3ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮಿಯಾರ್ ಬಲಿಪರ ಮನೆ ನಮಿ ನೇಮಿರಾಜ್ ಬಲಿಪೇರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಉಂತಲಡಿ ಗಟ್ಟಿ ಮಂತ ಉಂತಲತ್ತೆ
ಹಲೋ ಓ ಓ ನಾನೇ ಅಂಡಿ ನಂದಲಿಕೆ ಶ್ರೀಕಾಂತ್ ಭಟ್ಟಿನ ಮೂಜನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮಿಯಾರ್ ಬಲಿಪರ ಮನೆ ನಮಿ ನೇಬಿರಾಜ್ ಬಲಿಪೇರಿನಲ್ಲಿ ವಿಕ್ರಮ ಕರೆಕ್ಟ್. ಹಲೋ ಸಂದರ್ಭ ಕೂಡ ಓ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮಿಯಾರ್ ಬಲಿಪರ ಮನೆ ನಮಿ ನೇಬಿರಾಜ್ ಬಲಿಪೇರಿನಲ್ಲಿ ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮುಜನ ನಂಬರ್ದರ್ಲು ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮುಜನ ನಂಬರ್ದ 12.72 13.63 ವಿಕ್ರಮ ಕರೆತ್ತ. ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಸ್ವತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನಲ್ಲಿ ವಿಜಯ ಕರೆಕ್ಟ್. ಮತ್ತು ಬೆರಿಕೆ ಬಲ್ಲದಲ್ಲಿ ವಿಭಾಗದ ಸಾಲು 80 ಬಡಗಬೆಟ್ಟು ಕಲ್ಲವಪ್ಪ ಶ್ರೀಕ ಸಂದೀಪ್ ಶೆಟ್ನ ಒಂದನೇ ನಂಬರ್ದಲ್ಲಿಗಳ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಬಿಲ್ವಾಯ್ ಪೇರೋಡಿ ಪುತ್ತಿಕ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಬೆಳ್ಳಿಪಾಡಿ ಕೊಡಪಟ್ಟಿಯ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನಲ್ಲಿಗಳ ಬೊಮ್ಮರ ಬೆಟ್ಟ ಯುವ ಬಾಂಧವ್ರನ್ನ 2ನೇ ನಂಬರ್ದಲ್ಲಿಗಳ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆಲ್ಲಗಳ ಬಿಲ್ವಾಯ್ ಪೇರೋಡಿ ಪುತ್ತಿಕ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ 80 ಬಡಗಬೆಟ್ಟು ಕಲ್ಲವಪ್ಪ ಶ್ರೀಕ ಸಂದೀಪ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಪದವು ಕಕ್ಕೆ ಬೆಟ್ಟದಾರಣ ಕರೆದೆಪ್ಪರ ಸಾಲ್ ನಿನ್ನೆ ಮಲ್ಪರ ಬರೋಡು ಬತ್ತೀರಿ
ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಮುಂಜಾನೆ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರಳು ವಿಜಯ ಕರೆಟ್. ಹಲೋ ಓ ಗಂತಕ್ಕೆ ಬತ್ತದ್ದು ಬಲ್ಲು ಗಿಚ್ಚದು ಕುರಿಯರಿ ರಡ್ಡ ಪಾದಕಲ್ಲ ಬಲ್ಲು ಬಿಚ್ಚದ ಕೊಡ್ತಾನೆ ಅಪ್ಪ ನನ್ನ ತಡ ಮಲ್ಪುಜೇರಿ ಹ್ಞೂ ಪಟಕ್ಕ ಬಿಡ್ಪೇರದೆ ಹಾಂ ಸಾಕಾರ ಕೊರಡು ಮತ್ತೆ ನೆತ್ತೆ ಬೇರೆ ಬಲ್ಲುದಲ್ಲಿ ಸಾಲದಾಗಲೇ ತಯಾರಾದ ಬತ್ತೇರೆ 80 ಬಡಗ ಬಿಡತಕ್ಕಲ ಮಾಲಕಲ್ಲಿರತಕ್ಕಲ ಬರಡು 80 ಬಡಗ ಬೆಟ್ಟು ಕಲ್ಲ ಪಾಪು ಶೇಖ ಸಂದೀಪ್ ಶೆಟ್ಟನ ವಂಜನ ನಂಬರ್ದಲ್ಲ ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ ರಡ ನಂಬರ್ದಲ್ಲೂ ಲನ ನಿಗ್ಲು ಕೂಡ್ಲೆ ತಯಾರಾದ ಪೋಡು ಆಯ್ತಾ ಬೇರೆ ಬೆಲ್ವಾಯಿ ಪೆರೋಡು ಪುತ್ತಿಗೆ ಗೊತ್ತದಕ್ಕಲ್ಲ ಬೆಲ್ಲಿಪಾಡಿ ಕೊಟಪಡೆದಕ್ಕಲ್ಲ ಬರಡು ಬಲಿ ಪೆರ ಬಲಿ ರಡ್ಡ ಬಲ್ದಕ್ಕಲ್ಲ ಮಿಜಾರು ಪ್ರಸಾದ ನಿಲಯದಾಗಲಿ ವಿಕ್ರಮ ಕರೆಟ್. ಸುರತ್ಕಲ್ ಪಾಂಚಜನ್ಯದಾಗಲಿ ವಿಜಯ ಕರೆಟ್. ಬಲಿ ರಡ್ಡ ಬಲ್ದಕ್ಕಲ್ಲ ಕಂತ ಬಲಿ ಬಲೆ ಬಿಟ್ರನೆತ್ತ ಬುಟ್ರಾಣಿ ಬರ್ರ ಅಣ್ಣ 80 ಬಡಗ ಬಿಡತಕ್ಕಲ್ಲ ಮಾಲಕಲ್ಲಿರತಕ್ಕಲ್ಲ ಬಲೆ
ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ನಲ್ಲೂ ವಿಜಯ ಕರೆಕ್ಟ್. ಹಲೋ ಓ ದಾನೆ ಅಂడి ರಡ್ಡ ಪಾಲ್ ದಕ್ಕಲ ಪುಟ್ರಾನಿ ಹಾಂ ಬಳಿ ರಡ್ಡ ಪಾಲ್ ದಕ್ಕಲ ಬಳಿ ಬಲೆ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಪ್ರಸಿದ್ಧ ಸ್ವತ್ಕಾಲ್ ಪಾಂಚಜನ ಯೋಗೇಶ್ ಪೂಜಾರ್ನಲ್ಲಿ ವಿಜಯ ಕರೆಕ್ಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ನಲ್ಲೂ ವಿಜಯ ಕರೆಕ್ಟ್. ಸಂದರ್ಭ ನೆತ್ತ ಬಿರಿತ ಸಾಲ ದಕ್ಕಲೆ 80 ಬಡಗ ಬಿರಿತಕ್ಕಲ ಮಾಲಕಲ್ಲ ಇರ್ತಕ್ಕಲ ಉಳ್ಳಾರ ಬಲೆ ಬಲೆ ಇತ ಮೊಗಲ ಸಂದರ್ಭ ಹಲೋ ಓ ನ್ಯಾಡದಲ್ಲಿ ಭಾಗಡೆ ಭಾಗವಹಿಸನ್ನ 72 ಜೊತೆಲಿ ಎಡಮ ಜೊತೆಲಿ ಕೂಟೋಡು ಬರಿದ ಕ್ವಾರ್ಟರ್ ಫೈನಲ್ದ ಸಾಲ್ ಎಂಚ ಮುನಿಯಾಲ ಉದಯಕುಮಾರ್ ಶೆಟ್ಟನ ಒಂದೇ ನಂಬರ್ದಲ್ಲೆಗಲ ತಣ್ಣೀರು ಬಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲ್ಯಾಂಡ್ರೆಗಲ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲೆಗಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ರಡ ನಂಬರ್ದಲ್ಲೆಗಲ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ ಮಡಿವಾಳ್ರನ ಒಂದೇ ನಂಬರ್ದಲ್ಲೆಗಲ ಉಳೆಪ್ಪಾಡಿ ಪಲ್ಲೋಡಿ ಬೇಡು ಉದಯ ಶೆಟ್ರಿಗಲ ಆನೆಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ ರಡ ನಂಬರ್ದಲ್ಲೆಗಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ಒಂಜನೇ ನಂಬರ್ದಲ್ಲೆಗಲ ವಿಕ್ರಮಕರ ಮುನಿಯಾಲು ಏರ್ಲೆಗೆ ವಿಜಯಕರ ತಣ್ಣೀರು ಬಂತ ಕುತ್ಕೊಳ್ಳಿದಾಗ್ಲೆಗೆ ವಿಜಯಕರ ಮಿಜಾರು ಹರಿ ಮೀನಾಕ್ಷಿ ತೋಟದ ಬೀರ್ಲೆಗೆ ವಿಕ್ರಮಕರ ನಿಟ್ಟೆಪರಪಾಡಿದ ಬೀರ್ಲೆಗೆ ವಿಜಯಕರ ಪದವು ಕಕ್ಕೆ ಬಿಟ್ಟದಾಗ್ಲೆಗೆ ವಿಕ್ರಮಕರ ವಿಳೆಪಾಡಿ ಪುಲ್ಲೋಡಿ ಬಿಡಿದಾಗ್ಲೆಗೆ ವಿಜಯಕರ ಮಿಜಾರು ಹರಿ ಮೀನಾಕ್ಷಿ ತೋಟದ ಏರ್ಲೆಗೆ ವಿಕ್ರಮಕರ ಆನೆಪ್ಪಲ ಅನುಗ್ರಹದ ಬಿ ಏರ್ಲೆಗೆ ಬಲಿ ಹಲೋ ಓ ಐಟಿ ಸುರೂತ ಸಾಲು ನೆಟ್ಟೆಪರಪಾಡಿ ಬೀಗಳ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಬಿ ಏರ್ಲೆಗಲ ಎರಡನೇ ಸಾಲು ಮುನಿಯಾಳು ಎ ತಣ್ಣೀರು ಬಂತ ಕುತ್ಕೊಳ್ಳಿ ಮೂಜನೇ ಸಾಲು ಪದವು ಕಕ್ಕೆ ಬಿಟ್ಟದಾಗ್ಲೆಗಲ ಉಳೆಪಾಡಿ ಪುಲ್ಲೋಡಿ ಬೀಡದಾಗ್ಲೆಗಲ ನಾಲ್ನೇ ಸಾಲೆ ಆನೆಪಲ ಅನುಗ್ರಹ ಬಿ ಇರ್ಲೆಗಲ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡದೇ ಇರ್ಲೆಗಲ
ವಿಜಯವಾಡ ಪ್ರಸಾದ ನಿಲಯದಾಗಲಿ ವಿಕ್ರಮ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ವಿಜಯ ಕರೆಕ್ಟ್ ಹಲೋ ಓ దానే అండి ತವರ ಬುಡುಪುನ ಲಕ್ಷಣ ಇತ್ತಂడి ఒక లక్షణ దాని తత్తిని ಆಯ್ ಜಾವ್ ఆయనేజ్జ ಓಹೋ ಇತ್ತ ಬಿಟ್ರೆ ರಡ್ಡು ಪಾಲ್ ತಕ್ಕಲ್ಲ ರಡ್ಡು ಪಾಲ್ತ ನಾಳೆ ಎಲ್ಲ ಬಾರಿ ಬರಲು ಅಂತ ಬಾ ಒಂದು ಸೆಕೆಂಡ್ ಉಂತ ಅದು ಕೊರ್ಲೆ ದಾತ ಪುಟ್ರಜ್ಜ ದುಂಬು ಪೋರ್ಚಿ
ಹಲೋ ಸಂದರ್ಭ ಕೂಡ ಹಾಂ ಓಕೆ ಇದು ಬರ್ತಾನ ಸಂದರ್ಭ ಒಂದೇ ಕುಳ್ಳುಂಡ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಿ ನೆಲ್ಲ ವಿಜಯ ಕರೆಟ್ ಹಲೋ ಬುಡ್ಪ ಆಯ್ತು ಬುಡ್ಡೋಡಿ ಒವೇ ಕಾರಣಕ್ಕೂ ಒಂಥರ ಮಲ್ಪರಿತ್ತು ಈರೆ ಫ್ಲಾಗ್ ದಿರ್ಲಿ ಅಕ್ಲೆ ಏತ್ ಹೊರ್ತು ಕಾಪನ ಆತ ಹೊರ್ತು ಉಂತ ಆಡ್ಕೊಳತದ್ದು ಆಪಣೆಜ್ಜ ಆಪಜ್ಜಿ ಬಲಿ ಎಂಚಿನ ಏತು ಪೊಡ್ತು ಮಾಡ ದುಂಬು ಪೀರ ಪೋಂದು ಒಂಜಿ ಬುಡುಮನ ಹಂತಕ್ಕೆ ಬರೋಡತ್ತೆ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಸ್ವತ್ಕಲ್ ಪಾಂಚಜನ ಯೋಗೇಶ್ ಪೂಜಾರನಲ್ಲಿ ವಿಜಯ ಕರೆಕ್ಟ್ ಅನ್ನ ರಡ್ಡ ಪಾದಕ್ಕಲ್ಲ ಬುಡ್ರನೆ ಬರೋಡು ದಾದ ಬುಡ್ರ ಇಜ್ಜ ಪೊರ್ತೆ ತಾಂಡು ಹಲೋ ಯಾನ್ ಬಾತೇರ್ಜಿ ಹೌದಾನೆ ಬಾತೇರ್ಜಾರ್ ಏತು ಬರ್ತು ಉಂತವ್ರೆ ಆತ ಬರ್ತು ಉಂತ ಆಡಕ್ಲಿ ಏರು ಕರೆಕ್ ಬತ್ತದ ಪೊರ್ತಿ ಏತ ನನ್ನ ಏತು ಪೊರ್ತು ಉತ್ತಾವನು ಏತು ಪೊರ್ತ ಅನ್ಬಂದ್ರೆ ಅಕ್ಲಿ ಎಣ್ಣೆ ಹೊಡವೇನು ಬಲೆ ದುಂಬಲೆ ಗಂತು ಉಂತಲೆ ದಾದ ನಮ್ಮಂದು ಓವೋ
ಹಲೋ ಓ ಏತ್ ಜನ ಎಕ್ಕಲ್ ದಾಖಲ ಸೊಂಟ ಬೈನಾರ ಸುರನ್ ಅವು ಅಂದೆ ಕೈಕಾರು ಪುಲಾಯವರ ಸುರನ್ ಉತ್ತು ಪಾಪ ಇತ್ತೆ ಬಿಡ್ಪೇರಿ ಅಂದ್ ಕಾತೊಂದು ರಾಗಲಿ ಇತ್ತ ಬಿಟ್ರೆ ನೀ ಮೊಗುಲು ಬಿಡ್ಬನ ಲಕ್ಷಣ ತೋಜ್ಜೆ అన్న బీలబత్తోడు చేర్లా బీలబత్త ఆకరిజ్జి అడే ఉంటాయి ಬಿಜಾವರ ಪ್ರಸಾದ ನಿಲಯದಾಗಲಿ ವಿಕ್ರಮ ಕರೆಟ್, ಸುರತ್ಕಲ್ ಪಾಂಚಜನ್ಯದಾಗಲಿ ವಿಜಯ ಕರೆಟ್. ಹಲೋ ಓ ದಾದ
ಹಲೋ ದಾದಾ ಒಂದು ಕಂಬಳ ಬೇಗ ಮುಗಿಪುನ ಲಕ್ಷಣ ಹತ್ತವು ಅಂದ ನಮಕ್ ಬೇಗ ಮುಗಿಯೋರುಂದುಂಡೆ ಅತ್ತ ಅಗ್ಲೆಗಿದ್ದಾವು ಮತ್ತ ಅಕ್ಲೆ ಇತ್ತು ನಂಡ ಇತ್ತು ಹೊರತು ಉಂತಾವು ಜರ ಓ ಅಂಚಾತೆ ಅತ್ತೆ ಇರು ಕರೆಕ್ ಬತ್ತದ ಪೊರ್ತಿ ಆತ ನಲ್ಲ ದುಂಬಪಿರ ಬೋಬುಣ ಅತ್ತಂದ ಒಂಜಿ ಬುಡುಬುಣ ಅಂತ ಬರ್ಜೇರತ್ತೆ ಏರುಲ್ಲೇರು ಫ್ಲಾಗ್ ಇಡು ಅಪ್ಪನ್ನೇ ಅಪ್ಪಣ್ಣ ಮಿಜಾವರ ಪ್ರಸಾದ ನಿಲ್ಲದಾಗಲಿ ವಿಕ್ರಮ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಪೂಜಾರನೆರು ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಪೂಜಾರನ 12.18 12.21 ವಿಕ್ರಮ ಕರೆತ್ತ 0.03 ಎಂಬತ್ತು ಬಡಗಬೆಟ್ಟು ಕಲ್ಲವಪ್ಪು ಶೇಖ ಸಂದೀಪ್ ಶೆಟ್ಟ ಒಂಜ ನಂಬದಲ್ಲಿ ವಿಜಯ ಕ್ರಿಟ್ ಮಾಳಕಲ್ಲೇರಿ ಭರತ್ ಸರ ಶೆಟ್ಟ 2 ನಂಬದಲ್ಲಿ ವಿಕ್ರಮ ಕ್ರಿಟ್ ಎಂಬತ್ತು ಬಡಗಬೆಟ್ಟು ಕಲ್ಲವಪ್ಪು ಶೇಖ ಸಂದೀಪ್ ಶೆಟ್ಟ ಒಂಜ ನಂಬದಲ್ಲಿ ವಿಜಯ ಕ್ರಿಟ್ ಮಾಳಕಲ್ಲೇರಿ ಭರತ್ ಸರ ಶೆಟ್ಟ 2 ನಂಬದಲ್ಲಿ ವಿಕ್ರಮ ಕ್ರಿಟ್ ಮತ್ತು ಬೇರೆ ಬೆಲುವಾಯಿ ಪೇರೋಡು ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟ ಒಂಜ ನಂಬದಲ್ಲಿಗಳ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟಿಯ ಶ್ರೀಮತಿ ಸುಮಿತ್ರ ಸುರೇಶ್ ಆಚಾರ್ಯನ ಇರಲಿಲ್ಲ
ಹಲೋ ಹಲೋ ಬಲದಲ್ಲಿ ಬಿಡ್ಪಾಲೈತಿ ಒಂದು ನಿಮಿಷ ಪನ್ಪೇರ್ ಹಾಂ ಕೇಶವ್ ಭಂಡಾರ್ ಅವರ ಮಂಜರ್ ದರ್ಬಾರ್ಡನ್ನು
ಹಲೋ ಸರ ಪನ್ಪೆ ಹಲೋ ಅವೇ ಮುಕ್ಲಿತಾಯಿ ಮರ ಕಟ್ಟತೀನಿ ರೂಲ್ ಅತ್ತ ಕರೆಕ್ಟ್ ಪನ್ಪೆ ಐತೆ ಅಕ್ಳು ಗಿಡ ಒಂದು ಪೋಪ ಅಂದ್ರೆ ಪನ್ಪೇರಂಚ
ಸಸ್ಯರೇ ಹಲೋ ಮಮ್ಮದ್ನ ಬರ್ತಿರದಲ್ಲ ಕೊಡು ಓಜೇಜಿ ಜೊತೆ ಏರುಗಿಡಲೆ ಮಾತಾರಲ್ಲ ಬಲೆ ಕಾಲಿಡ್ಡು ಕಾರ ಬಲೆ ಕನ್ನಡಿಗಟ್ಟೆ ಮಮ್ಮದೇರೆಲ್ಲ ಕೊಡು ಓಜೆ ಜೊತೆ ಗಿಡ ಅವಕಾಶ ಉಂಟು ಬಲೆ
ಎಂಬತ್ತು ಬಡ ವೇಟು ತಗೊಳ್ಳು ಟೆಂಟ್ ಬಲೆ
ಹಲೋ, ಕಂಬಳ ಅಭಿಮಾನಿ ಬಂಧುಲೆ, ಕಂಬಳ ಬೇಗ ಬೇಗ ಸುಧಾರಣೆ ಆವಡನ್ನು ಪಂಪ ದೃಷ್ಟಿಡು ಸೆನ್ಸಾರ್ ಅಳವಡಿಕೆ ಮಲ್ತೊಂದು ಆ ವಿಚಾರವನ್ನು ಮಾತ ಇರಲಿನ ಯಜಮಾನರನ್ನಕ್ಕಳು ಕಂಬಳ ಸಮಿತಿ ಜಿಲ್ಲಾ ಸಮಿತಿದಕ್ಕಳು ಮಾತ ತೀರ್ಮಾನ ಮಲ್ತಿನ ಪ್ರಕಾರ ಆ ಸೆನ್ಸಾರ್ನ ಮಾತ ನಮ್ಮ ಒತ್ತೊಂದ 0.3 ತೀರ್ಮಾನಲು ಸುಮಾರು ಕಂಬಳ ಆತ ನೇಕ ದಾರೇಂಡ್ಲ ಬದಲಾವಣೆ ಕೊಂಡಾಂಡು ನಾವು ಜಿಲ್ಲಾ ಸಮಿತಿದ ಒಟ್ಟಿಗೂ ಸಭೆ ಮಲ್ತದ ಬದಲಾವಣೆ ಕೊಂಡ ಹೊರತದು ಉಪ್ಪಿನಂಗಡಿ ಒಂಜಿ ಕಂಬಳದಕ್ಕೂ ಬದಲಾವಣೆ ಕಣೆಯರಿಗೆ ಆಪುಜಿನ ಪಂಪನ ಉಪ್ಪಿನಂಗಡಿ ಕಂಬಳ ಸಮಿತಿ ತೀರ್ಮಾನ ಪ್ರಕಾರ ಮಿಜಾರು ಪ್ರಸಾದ್ ನಿಲಯಲ ಸುರತ್ಕಲ್ ಪಾಂಚಜನ್ಯದಕ್ಕಲ್ಲ 0.3 ಜಡ್ಜ್ಮೆಂಟ್ ಆತನು ಉಪ್ಪಿನಂಗಡಿ ಕಂಬಳ ಸಮಿತಿದಕ್ಕಲು ಜಡ್ಜ್ಮೆಂಟ್ ದಾದ ಪಂತನ ಆ ಜಡ್ಜ್ಮೆಂಟನ್ನು ಒತ್ತೊಂದು ಪಂಪನ ಹಿಡಿದ ಕಂಬಳದ ಪಂಪನ ಒಂದು ಸತ್ಯದ ಜಾಗ ಏರ್ಲ ತೊಂದರೆ ಮಲ್ತದು ಏರ್ಲ ಎಡ್ಡೆಲ್ಲ ಆಪುಜಿಯರು ಅವು ವಿಷಯ ಆಯ್ತು ಅಂಡ ಪಾರೊಂದು ಎರುಕು ಅನ್ಯಾಯ ಬಲ್ಲಿನ ಪಂಪನ ದೃಷ್ಟಿಡು ಇದು ಮಾತ್ರ ವ್ಯವಸ್ಥೆ ಮಲ್ತೊಂದ ಕಂಬಳ ಮುಂದುವರಿಯೋಡು ಉಪ್ಪಿನಂಗಡಿ ಕಂಬಳ ಸಮಿತಿ ತೀರ್ಮಾನ ಪ್ರಕಾರ ಇತ್ತದಾದ ಜಡ್ಜ್ಮೆಂಟ್ ಕೊಡ್ತುಂಡ ಆ ಜಡ್ಜ್ಮೆಂಟನ್ನು ಪ್ರಾಮಾಣಿಕವಾದ ಒತ್ತುನೋಡು ಮಾತೇರಲ್ಲ ಪಂಪನ ತೀರ್ಮಾನ ಕಂಬಳ ಸಮಿತಿ ದಕ್ಕಲು ಮಲ್ತೇರು ಎಕಡೆ ಬತ್ತಿನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೇರ್ಲು 12/18/1221 ಮಿಜಾರು ಪ್ರಸಾದ್ ನಿಲಯ 12/21 ಕಂಬಳ ಮುಂದುವರಿಪೆರೆ ಮಾತೆಲ್ಲ ಅನುಕೂಲ ಮಲ್ತು ಕೊರಡು ಪಂಡು ಕಂಬಳ ಸಮಿತಿ ಪರವಾದ ವಿನಂತಿ ಮಲ್ತೊಂದು ದುಂಬದ ದಿನಕುಲೆಟ್ನಕ್ಕೆ ಪರಿಹಾರ ನಾಡು ನಂಚಿನ ಕೆಲಸವನ್ನು ಮಲ್ಪುಗ ಜಿಲ್ಲಾ ಸಮಿತಿ ಚರ್ಚೆಲ್ಲ ಆವಡ ಈ ಬಗ್ಗೆ ಇರ್ಲೆಗೆ ತೊಂದರೆ ಆಯ್ರ ಬಲ್ಲಿ ಬಾಯಿ ಬರಂದನ ಪಶುವಿನ ಪಣ್ಣ ಮಾತ ಪಣ್ಪನಂಕ ಮಾತೆರಿಗೆಲ್ಲ ಗೊತ್ತುಂಡು ಕಂಬಳ ಒಂಜಿ ಪೊರ್ಲುಡು ಮುಂದುವರಿಯೋಡು ದುಂಬದ ದಿನಕುಲಿನ ಎತ್ತ ಬಗ್ಗೆ ಕೂಲಂಕುಷವಾದ ಪಾತಿರ್ದ ಈಗ ಒಂದು ತೀರ್ಮಾನ ಮಲ್ಪುಗ ಉಪ್ಪಿನಂಗಡಿ ಕಂಬಳ ಸಮಿತಿದ ತೀರ್ಮಾನ ಪ್ರಕಾರ ಈ ವಿಚಾರವನ್ನು ಪರಂದುಲ್ಲ ಮಾತೇರಲು ಪೊರ್ಲದ ಸಹಕಾರ ಕೊರಡು. ಹಲೋ, அண்ணா பல்லத்தில் ஏறினவர்களுக்கு சாலு தயாராகுண்டிக்கಲು ಬಲದಲ್ಲಿ ಏರಿನಕ್ಕೂ ತಯಾರಾಡೋಣ ಕಂಬಳಾಡು ಮಾತಾ ಕಂಬಳಾಡು ನಂಗೆ ಕಲ್ಪೇರನೇ ಇಪ್ಪುನು ಕೃಷಿ ಸಂಬಂಧಿ ಕಾರ್ಯಕ್ರಮಗಳು ದಾದ ಉಲ್ಲನ ಒರಿ ಕೃಷಿಗೆ ಮಾತ ಕಲ್ತದ ಆನಂದಿ ಅಂಚ ಕಂಬಳಾಡ್ಲ ಒಂದೊಂದು ವಿಚಾರಲು ಮಾತ ಆಪ ಐನು ಮಾತ ಅಣ್ಣ ಬಲದಲ್ಲಿ ಇರ್ನಕ್ಕೂ ತಯಾರಾಲೆ ಬಲ್ಲದಲ್ಲಿ ಭಾಗಕ್ಕೆ ತಯಾರಾಗಲಿ. ಅಣ್ಣವರ ಕರೆ ರಿಪೇರಿ ಮಲ್ಪಲಿ.
ಅನ್ನ ಬಲ್ಲದ ಇಲ್ಲಿ ಬಗ್ಗೆ ಬಲಿ ಹಲೋ ಅಡ್ಡಪಲಾಜಿ ವಿಭಾಗದ 4 ಜೊತೆಯಲ್ಲಿ ಭಾಗವಹಿಸಿ ಹೊಂದಿಲ್ಲರಣ್ಣ ಈಗಲ ಸೆಮಿಫೈನಲ್ದ ಕರೆ ನಿರ್ಣಯ ಮಲ್ಪರಲ್ಲ ಸಾಲು ನಿರ್ಣಯ ಮಲ್ಪರಲ್ಲ ನಾರಿಗೊತ್ತು ಕೋತ್ವಾಯಿಲು ಸಂತೋಷ್ ರೈ ಬೋಳಿಯಾರನ ಎ ನಾರಿಗೊತ್ತು ಕವತ್ವಾಯಿಲು ಸಂತೋಷ್ ರೈಕಲ್ನ ಬೋಳಿಯಾರ್ ಬಿ ಇರ್ಲಿನ ಪರವಾದ ನಾರಿಗುತ್ತದಾರ ನಾರವಿ ಯುವರಾಜ್ ಜೈನರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಸೆಮಿಫೈನಲ್ದ ಕರೆ ಬುಕ್ಕ ಸಾಲು ನಿರ್ಣಯ ಮಲ್ಪರಬರಡು ಬಲ್ಲುದ ಇಲ್ಲಿರನ ಸಾಲದಾಗಲಿ 80 ಬಡಗಬಿಟ್ಟಗಲ್ಲ ಪಾಪ ಶಿಖ ಸಂದೀಪ್ ಶೆಟ್ಟರನ ಎ ಮೊಳಕಲ್ಲಿರಿ ಭರತ್ ಶರತ್ ಶೆಟ್ಟರನ ಬಿ ಇರಲ್ಲ ಕೂಡಲೇ ಬರಡನ್ನ ಇದು ಬೆರಿಗೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಉತ್ತದಾಗಲ್ಲ ಬೆಳಿಪ್ಪಾಡಿ ಕೊಡಪಟ್ಟದಾಗಲ್ಲ ಬಲ್ಲುದ ಇಲ್ಲಿರನಾಗಲಿ ತಯಾರಾದ ಬರಡಾಯ್ತು ಬೆರಿಕೆ ನಾಯರದ ಮಲ್ಲರ್ಲೇನ ಸಾಲ ಎರ್ಮಾಳ್ ರೋಹಿತ್ ತೆಗಡಿರಲ್ಲ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನ್ಯಪ್ಪಗೌಡ್ರಲ್ಲ ಮಾಳಾನಂದ ನಿಲಯ ಜಯಂತಿ ಆನಂದ್ ಶೆಟ್ರಲ್ಲ ನಾರಿಗುತ್ತು ಮಾಣಿ ಹರೀಶ್ ಶೆಟ್ಟರನ 2ನೇ ನಂಬರ್ದಿರಲಿಲ್ಲ ನಾರಿಗುತ್ತು ಮಾಣಿ ಹರೀಶ್ ಶೆಟ್ಟರನ 3ನೇ ನಂಬರ್ದಿರಲಿಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರನ 2ನೇ ನಂಬರ್ದಿರಲಿಲ್ಲ ಇಚಲಂಗೋಡು ಗಡ್ಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡೆರಲ್ಲ ಕೃಷ್ಣಾಪುರ ಮನೆ ಕಮಲಾ ಪರಮೇಶ್ವರ್ ಸಾಲಿ ಅಂದಲ್ಲ ಬಲ್ಲುದೇರ್ಲಿನ ಸಾಲದ ಬರೀ ನಾಬರದ ಮಲ್ಲಿರಲಿನ ಸಾಲದಾಗಲಿ ನಿಗಲಿ ತಯಾರಾದಿಪ್ಪಡು
ಅಣ್ಣ ನಾರಾವಿದಾಗಲಿ ನಾರಾವಿ ಯುವರಾಜ್ ಶೇನ್ರ ಅಡ್ಡಪಲ ಇದ್ದ ಕರೆ ಬೊಕ್ಕ ಸಾಲ ನಿನ್ನೆ ಮಲ್ಪರ ಬರಡು ಅಣ್ಣ ಎರು ಮಿತ್ ಮಲ್ಪನಲ್ ಪನಿಗೆ ಲಾರಿ ಅಡ್ಡದ ಇತ್ತಾರಿಗೆ ಲಾರಿನ ತೆರ ಮಲ್ಪೋಡು ಬಲ್ಲು ದೈಲ್ಯರನಾಗ್ಲೆ ಅದನ್ನು 10 ನಿಮಿಷ ಅಂತ ಪಂತನಿಗ್ಲಿಗೆ ಬಲೆ ಆಯ್ನತೆ ಬೇಗ ಕಟ್ಟದ ಬರೋಡು ಹಲೋ ಓ ಭಾಗವಹಿಸಿನ 10 ಜೊತೆ ಬಲದ ಮಲ್ಲರ 4 ಜೊತೆ ಇರಲು ಕೂಟೋಡಿದಾರಣ್ಣ ಸೆಮಿಫೈನಲ್ದ ಕರೆದೆ ಪರ ಕುಳಕ್ಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಎರಲಿನ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರು ಸೋತ್ಕಲ್ ಪಾಂಚಜಿನ ಯೋಗೀಶ್ ಪೂಜಾರ್ ಸೆಮಿಫೈನಲ್ದ ಕರೆದೆ ಪರ ಬರಡು ಹಲೋ ಓ ಅಟಬಲ ಇದರಲ್ಲಿ ಸೆಮಿಫೈನಲ್ ಸಾಲ ಎಂಚ ಬೌಲರ್ ತ್ರಿಶಾಲ್ ಕೆ ಪುಷಾರ್ರೆಗಳ ನಾರ್ಯಗೊತ್ತು ಕೋತ್ತು ಬೈಲು ಸಂತೋಷ್ ರೈ ಬೋಳಿಯಾರ್ರನ್ನ 2ನೇ ನಂಬರ್ ಇರಲಿಲ್ಲ ನಾರ್ಯಗೊತ್ತು ಕೋತ್ತು ಬೈಲು ಸಂತೋಷ್ ರೈ ಬೋಳಿಯಾರ್ರನ್ನ 1ನೇ ನಂಬರ್ ಇರಲಿಲ್ಲ ನಾರಾವಿ ಯುವರಾಜ್ ಶೈನರೆಗಳ ವಿಜಯಕರೆ ಬೌಲರ್ ತ್ರಿಶಾಲ್ ಕೆ ಪುಷಾರ್ರೆಗೆ ವಿಕ್ರಮಕರೆ ನಾರ್ಯಗೊತ್ತು ಕೋತ್ತು ಬೈಲು ಬಿ ಇರ್ಲೆಗೆ ವಿಜಯಕರೆ ನಾರಾವಿ ಯುವರಾಜ್ ಶೈನರೆಗೆ ವಿಕ್ರಮಕರೆ ನಾರ್ಯಗೊತ್ತು ಕೋತ್ತು ಬೈಲ್ ಎ ಇರ್ಲೆಗೆ
ಅದೊಂದು ಯಾಡಿಗೆ ಇಡ್ಪೇರು ಇತ್ತು 5 ನಿಮಿಷ ಬರ್ಪೇರ ಡಬಲ್ ಆಯ್ದಿರಲಿನಾಗಲೇ ಇಂಚೆ ನೀವು ಒತ್ತೆ ಗಿಡ ಅವನಿಗೆ ಅವಕಾಶ ನಾನು ಕೂಡಲೇ ನಿಗ್ಲಿ ಆ ತಾರೀಕು ಬದು ಗಿಡ ಅವ್ನು ಬರೋಡು ಅಂಚನೆ ಬಲ್ಲುದ ಎಲ್ಲೇರನಾಗಲೇ ಬಲ್ಲುದ ಎಲ್ಲೇರನ್ನ ಸಾಲ್ದ ಬೇರೆ ನಾಯರ್ದ ಮಲ್ಲೆರ್ಲೇನ ಸಾಲ್ ಅಂದು 80 ಬಿಟ್ಟು ಕಲ್ಲಪ್ಪ ಪುಷಿಕ ಸಂದೀಪ್ ಶೆಟ್ಟಣ್ಣ ನಾಯರ್ದ ಮಲ್ಲೆರ್ನ ಸಾಲ್ ಬೇರೆ ಸಾಲ್ ಬಂತಾರೆ ನಾಯರ್ ಅಡ್ಡಪಳೆದಕ್ಲೆ ಬರೋಡು ನಾವೆರ್ದ ಮಲ್ಲೆರ್ನ ಸಾಲ್ದ ಬೇರೆ ನಾಯರ್ದ ಎಲ್ಲಿರ್ಲೇನ ಸಾಲ್ ನೆಟ್ಟಪ್ಪರ ಪಾಡಿದಾಗಲ್ಲ ಮಿಜಾರ ಹರಿಮೀನಾಕ್ಷಿ ತೊಡ್ದಾಗಲ್ಲ ಮುನಿಯಾಲಿಯೇ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಪದವು ಕಕ್ಕಿ ಬಿಟ್ಟಲ್ಲ ಉಳಿಪಾಡಿ ಪುಲ್ಲೋಡಿ ಬೀಡ್ದಾಗಲ್ಲ ಆನೆ ಪಲ್ಲದಾಗಲ್ಲ ಮಿಜಾರ ಹರಿಮಾನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಇರಲಿಲ್ಲ ನಾವೆರ್ದ ಮಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲ್ದ ಬೇರೆ ನಾವೆರ್ದ ಎಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ದ ಸಾಲ್ ಎಂಬತ್ತು ಬಡಗ ಬಿಟ್ಟು ಕಲ್ಲಪ್ಪ ಪುಷಿಕ ಸಂದೀಪ್ ಶೆಟ್ಟ ಉಂಜನ್ನಂಬದಿರಲ ಮಾಲಕಳ್ಳೇರಿ ಭರತ್ ಶರತ್ ಶೆಟ್ಟ ನಡನಂಬದಿರಲ ಬರಡು ಆಯ್ತು ಬೆರಿಕ ಬಿಲ್ವಾಯಿ ಪೇರೋಡಿ ಪುತಿಕೆ ಗುತ್ತು ಕೌಶಿಕ ದಿನಕರ ಬಿ ಶೆಟ್ಟ ಉಂಜನ್ನಂಬದಿರಲ ಬೆಲ್ಲಿಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶಾಚರಣೆರಲ ಬರಡು ಆಯ್ತು ಬೆರಿಕ ಬೊಮ್ಮರ ಬಿಟ್ಟು ಯುವಬಾಂಧವರನ ನಡನಂಬದಿರಲ ಬಿಲೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆರಲ ಬರಡು ಬಿಲ್ವಾಯಿ ಪೇರೋಡಿ ಪುತಿಕೆ ಗುತ್ತು ಕೌಶಿಕ ದಿನಕರ ಬಿ ಶೆಟ್ನ 2ನೇ ನಂಬರ್ದಿರಲ 80 ಬಡಗ ಬಿಟ್ಟು ಕಲ್ಲಪ್ಪ ಪುಷಿಕ ಸಂದೀಪ್ ಶೆಟ್ನ 2ನೇ ನಂಬರ್ದಿರಲ ಬಲ್ಲದ ಎಲ್ಲಿಯ ವಿಭಾಗದಲ್ಲಿ ಬರೋಡು ಬಲ್ಲದ ಎಲ್ಲಿಯ ವಿಭಾಗದ ಸಾಲದ ಬೆರಿಕ ನಾಯರ್ದ ಮಲ್ಲ ವಿಭಾಗದ ಸಾಲು ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ನೆರಲೆಗಲ ಕಕ್ಕಬದವ್ ಪೆರ್ಗಾಲ್ ಬಾಬು ತನ್ಯಪ್ಪ ಗೌಡ ನೆರಲೆಗಲ ಮಾಲಾಹಾಣ ನಿಲಯ ಜಯಂತಿ ಆನಂದ ಶೆಟ್ಟ ನೆರಲೆಗಲ ನಾರ್ಯಗುತ್ತಮಾಣಿ ಹರೀಶ್ ಶೆಟ್ನ 2ನೇ ನಂಬರ್ದಿರಲೆಗಲ ನಾರ್ಯಗುತ್ತಮಾಣಿ ಹರೀಶ್ ಶೆಟ್ನ 3ನೇ ನಂಬರ್ದಿರಲೆಗಲ ಬೋಳದ ಗುತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದಿರಲೆಗಲ ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗರ ನೆರಲೆಗಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಡ್ರನ ಇರಲ್ಲ ಬಲ್ಲದ ಇಲ್ಲಿಯ ವಿಭಾಗದ ಸಾಲದ ಬೆರಿಕ್ ಬರಡು ಕೊಳಕೇರಿ ಒತ್ತೂರದಾಗಲ್ಲ ಸುರತ್ಕಲ್ ಪಾಂಚಶೇರಿದಾಗಲಿ ಬರೋಣ
ಹಲೋ ಓ ಬಲ್ಲುದ ಎಲ್ಲಿರು ಬರ್ತಾರಾ ನತಿಜೇರು ಹಾಂ ಅಣ್ಣ ಬಲ್ಲುದ ಎಲ್ಲಿರಲು ಬಲ್ಲುದ ಎಲ್ಲಿರನ ಸಾಲ್ಗೆ ತಯಾರದು ಬರೋಣ ಹಲೋ ಓ ಬಲ್ಲುದ ಎಲ್ಲಿರನ ಸಾಲದ ಬೆರೀಕ್ ನಾವೆರ್ದ ಮಲ್ಲರನ ಸಾಲ ಅಂದು ನಾವೆರ್ದ ಮಲ್ಲರನ ಸಾಲದ ಬೆರೀಕ್ ಬಲ್ಲುದ ಮಲ್ಲರನ ಒಂಜಿ ಸೆಮಿಫೈನಲ್ದ ಸಾಲ ಹಾ ಕುಳಕ್ಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಗಳ ನಂದಲಿಗೆ ಶ್ರೀಕಾಂತ ಭಟ್ರ ಒಂಜಿನೇ ನಂಬರ್ ದಿರ್ಲಿಲ್ಲ ಐನ ಬೆರಿಕ್ ನಾವೆರ್ದ ಎಲ್ಲಿರ್ಲಿನ ಸಾಲ ಹಾ 4 ಸಾಲ ಐನ ಬೆರಿಕ್ ನಂದಲಿಗೆ ಶ್ರೀಕಾಂತ ಭಟ್ರ ಮೂಜನೇ ನಂಬರ್ ದಿರಲಿಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ ಇರಲಿಲ್ಲ ಗುಡಿಂಜಿ ಸೆಮಿಫೈನಲ್ದ ಸಾಲ್ ಅಂದೆ ಸರಿ ನಾಬೆರ್ದ ಎಲ್ಲಿರನಾಗಲಿ ಬಲ್ಲುದ ಮಲ್ಲರನ ಒಂಜಿ ಸಾಲ ಬಿರಿಕ್ ನಾಬೆರ್ದ ಎಲ್ಲಿರನಾಗಲಿ ಸಾಲ್ಗೆ ತಯಾರದು ಬರೋಡು ಅಂದೆ 4 ಸಾಲ್ ಅಂದ ಇತ್ತು ಬಲ್ಲುದ ಎಲ್ಲಿರನ ಸಾಲ ಬಲ್ಲುದ ಎಲ್ಲಿರನ ಸಾಲದ ಬಿರಿಕ್ ನಾಯರ್ದ ಮಲ್ಲರನ ಸಾಲ ನಾಯರ್ದ ಮಲ್ಲರನ ಸಾಲದ ಬಿರಿಕ್ ಬಲ್ಲುದ ಮಲ್ಲರನ ಒಂಜಿ ಸಾಲ ಐದು ಬಿರಿಕ್ ನಾಬೆರ್ದ ಎಲ್ಲಿರ್ಲೇನ 4 ಸಾಲ ಐದು ಬಿರಿಕ್ ಬಲ್ಲುದ ಮಲ್ಲರನ ಬುಕ್ಕೊಂಜಿ ಸಾಲ್ ಸಾಲ್ ಅಡ್ಡಪೊಲ ಇದ್ದಾಗಲಿ ಗಿಡ ಪರ ಬತ್ತೇಟ ಗಿಡ ಒಂದು ಬರಡೆ ಅಂದೆ ಸರಿ 80 ಬಡಗ ಬಿಟ್ಟಗಲ್ಲ ಪಾಪ ಶ್ರೀಕಾ ಸಂದೀಪ್ ಶೆಟ್ರನ ಎ ಮೊಳಕಲ್ಲೇರಿ ಭರತ್ ಸರ ಶೆಟ್ರನ ಬಿ ಈ ಸಾಲಕ್ಕೆ ತಯಾರಾದ ಬರಡು ಅಣ್ಣ ಮಾಲಕಲ್ಲಿರ್ದಕ್ಲೆ ಬರಡು
ಬತ್ತೇರೆ ಹಲೋ ಬತ್ತೀಜಿರು ಬತ್ತೇರು ಬರ್ಬೇರು ಬರ್ಪೆ ಬಂಡೇರೆ ಅನ್ನೊಂದು ಪತ್ತೇರು ಬಂಡೆ ರಡ್ಡೆ ಕಟ್ರ ಉಂಡು ಹಾಂ ಹಾಂ ರಡ್ಡೆಲ್ಲ ಕಟ್ಟದು ಬರ್ಪೇರಾಗ್ಲು ಸರಿ ಸರಿ ಮಾಲ ಕಲ್ಲಿರ್ದಕ್ಕೆಲ್ಲ ತಯಾರಾದ ಬತ್ತೇರು ನಾಂಡು ಹಾಂ 80 ಬಡಗ್ ಬಿಟ್ಟು ಬರ್ತೀರಾ 80 ಬಡಗ್ ಬಿಡ್ತಾಕಿ ಬರೋದು ಬರ್ಪೇರಿತ್ತೆ ಸರಿ ಸರಿ ಪಂಡೇರು ಬಲ್ಲುದ ಮಲ್ಲರಿನ ಸೆಮಿಫೈನಲ್ ಸಾಲ್ ಎಂಚ ಕುಳಕೇರಿ ಮತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಗಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮುಂಜಾನೆ ನಂಬರ್ ದೆರ್ಲೆಗಿಲ್ಲ ವಿಜಯಕರ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮುಂಜಾನೆ ನಂಬರ್ ದೆರ್ಲೆಗೆ ವಿಕ್ರಮಕರ ಕುಳಕೇರಿ ಮತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ನೆರ್ಲೆಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮೂಜನೆ ನಂಬರ್ ದೆರ್ಲೆಗಿಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ರೆಗಿಲ್ಲ ವಿಜಯಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ರೆಗೆ ವಿಕ್ರಮಕರ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮೂಜನೆ ನಂಬರ್ ದೆರ್ಲೆಗೆ ಬಲ್ಲುದ ಇಲ್ಲಿನ ಸಾಲದ ಬೇರಿಕೆ ನಾಯರದ ಮಲ್ಲೆರನ ಸಾಲ ನಾಯರದ ಮಲ್ಲೆರನ ಸಾಲದ ಬೇರಿಕೆ ಬಲ್ಲುದ ಮಲ್ಲೆರನ ಒಂಜಿ ಸಾಲ ಇದು ಬೇರಿಕೆ ನಾವೆರ್ದ ಇಲ್ಲಿರಲಿನ ಕ್ವಾರ್ಟರ್ ಫೈನಲ್ದ ಸಾಲ ಐತೆ ಬೇರಿಕೆ ಬಲ್ಲುದ ಮಲ್ಲೆರನ ಕುಡಂಜಿ ಸೆಮಿಫೈನಲ್ದ ಸಾಲ ಸಾಲ ಎಂಚ ಕೋಡಿ ಮುಟ್ಟ ಬರೋಡಣ್ಣ ಗಿಡಪುನ ತೊಂದರೆ ಇದ್ದೆ
ಹಲೋ ಓ ಓ ಸಾಲದಲ್ಲಿ ಬರ್ತಾರೆ ಬತ್ತೀಜೇರುತ್ತೆ ರೆಡ್ ಬಾಲ್ ದಕ್ಕಲೆ ಜೇರು ಆ ಬತ್ತಿ ಒಕ್ಕ ಇನ್ನು ನಮ್ಮ ಶುರು ಮಾಡ್ಬೇಕು ಬಂಡವರ 10 ಪೋಯಿನ ಹಾಕ್ಲ ತಗಲು. ಸರಿ ಸರಿ. ಅಣ್ಣ ಮಾಳಕಲ್ಲೇರಿ ದಕ್ಕಲೆ ಬರೋಡು ಮಾಳಕಲ್ಲೇರಿ 80 ಬಡಗು ಬಿಟ್ಟು ದಕ್ಕಲೆ ಬತ್ತೀರು ಮಾಳಕಲ್ಲೇರಿ ದಕ್ಕಲೆ ಬರೋಡು ಅನ್ನಪ್ಪ ಗೇಟ್ ಸಾಧಾಕ್ಲೆ ಮಾತ್ರ ಬಿಡಲಿ. ಅಣ್ಣ ಮಾಲಕಲ್ಲೇರು ದಕ್ಕಲೆ ಬಲೆ 80 ಬಡಗು ಬಿಟ್ಟು ಕಲ್ಲಬಪ್ಪು ದಕ್ಕಲು ಕರೆಕ್ಟ್ ಉಳ್ಳೇರು ಬಲೆ ಆಯ್ತಾ ಬೇರೆಕ್ಕೆ ಬೆಲುವಾಯಿ ಪೇರೋಡು ಪುತ್ತಿಗೂತು ದಕ್ಕಲ ಬೆಳ್ಳಿಪಾಡಿ ಕೊಟ್ಟಪಟ್ಟೆ ದಕ್ಕಲ್ಲ ಆಯ್ತಾ ಬೇರೆಕ್ಕೆ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರೆಲ್ಲ ಬಿಳಿಯೂರು ತೋಟ ದಕ್ಕಲ್ಲ ಆಯ್ತಾ ಬೇರೆಕ್ಕೆ ಬೆಲುವಾಯಿ ಪೇರೋಡು ಪುತ್ತಿಗೂತು ಬೀಲ 80 ಬಡಗು ಬಿಟ್ಟು ಬೀಲ.
ಹಲೋ ಇರೇ ಬರ್ತಾರೆ ನಂದು ವಿಕ್ರಮಕರೆ ಮಾಳಕಲ್ಲೇರಿ ಭರತ್ ಸರ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲಿ ವಿಜಯಕರೆ 80 ಬಡಗಬಿಟ್ಟು ಕಲ್ಲ ಪಾಪ ಶಿಖ ಸಂದೀಪ್ ಶೆಟ್ಟರ್ ಒಂಜನೇ ನಂಬರ್ದಲ್ಲಿ ಅಣ್ಣ ಬೆಳವಾಯಿ ಪೇರೋಡು ಬುತ್ತಿಗೆ ಉತ್ತಾಕಲ್ಲ ಬೆಲೆ ಪಾಡಿ ಕೊಡಪಡದಕ್ಕಲ್ಲ ಬಲೆ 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 ಎಂಬತ್ತು ಬಡಗ ಬಿಟ್ಟು ಕಲ್ಲಬಾಪ ಶೇಖ ಸಂದೀಪ್ ಶೆಟ್ಟರ್ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಸರಿ ಮಾಳಕಳ್ಳೇರಿ ಭರತ್ ಸರಸ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ನೆತ್ತ ಬೆರಿತಾಗಲಿಲ್ಲ ಬೆಳವಾಯಿ ಪೆರೋಡಿಲ್ಲ ಬೆಳ್ಳಿಪಾಡಿ ಕೊಡಪಟ್ಯ ಅಕಲ್ ಬರೋಡು ಇದು ಬರೀ ಬೊಮ್ಮರ ಬೆಟ್ಟದಾಗಲ ಬೆಳಿಯೂರು ತೋಟ ಬೆಳವಾಯಿ ಪೆರೋಡಿ 80 ಬಡಗ ಬಿಟ್ಟು ಅಕಲ್ ಬರ್ಪೇರಿ
ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ತಕ್ಲ ಬರೋಡು ಬೆಲಿಪಾಡಿ ಕೊಡಪಟ್ಟ ತಕ್ಲುಳ್ಳಾರದ ವಿಜಯಕರ ಎಂಬತ್ತು ಬಡಗಬಿಟ್ಟು ಕಲ್ಲಬಾಬು ಶೇಖಾ ಸಂದೀಪ್ ಶೆಟ್ಟರ್ 1ನೇ ನಂಬರ್ ದರ್ಲೆಗೆ ವಿಕ್ರಮ ಕರೆ ಮಾಳಕಲ್ಲೇರಿ ಭರತ್ ಸರ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗೆ ವಿಕ್ರಮ ಕರುತ್ತ ಮಾಳಕಲ್ಲೇರಿ ಭರತ್ ಸರ ಶೆಟ್ಟರ್ 2ನೇ ನಂಬರ್ ದರ್ಲು 11 80 12 98 ಅಣ್ಣ ಬಲೆ ಬಲೆ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಗ್ಲಿ ಬತ್ತಾರ ಏರು ಬರ್ತಾರೆ ಬೆಳವಾಯ್ದಾಗ್ಲಿ ಬರ್ತಾರೆ ಬೆಲುವಾಯಿ ದಾಖಲೆ ಬೈಜರು ಕೊಡಪಟ್ಟ ದಾಖಲೆ ಉಳ್ಳೇರು ಹಾಂ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬೀಸಿರ 1ನೇ ನಂಬರ್ದಲ್ಲಿ ಬರೋಣ ಏನು ಬೇಕು ಬೊಮ್ಮರ ಬೆಟ್ಟದಾಗಿಲ್ಲ ಬೆಳಿಯೂರು ತೋಟದಾಗಿಲ್ಲ ಬೆಳುವಾಯಿ ಪೆರೋಡಿದಾಗಿಲ್ಲ 80 ಬಡಗ ಬೆಟ್ಟದಾಗಿಲ್ಲ ಬರೋಡು ಇದು ಬೆರಿಕೆ ನಾವಿರದ ಮಲ್ಲೆರ್ಲಿನ ಸಾಲು ಎರ್ಮಾಳ್ ರೋಹಿತ್ ಹೆಗ್ಡರ್ಲ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರಲ್ಲ ಮಾಳಾನಂದ ನಿಲಯ ಜಯಂತಿ ಆನಂದ್ ಶೆಟ್ಲ ನಾರಿಗುತ್ತು ಮಾಣಿ ಹರೀಶ್ ಶೆಟ್ಟರ್ 2ನೇ ನಂಬರ್ ಸಾಲ ಮತ್ತೆ ಬರಚ್ಚಿ ಏರು ಗಿಡಪನಾಗಲ್ಲ ಅಂದು ಆಗಲಿ ಏಕಾಡ ಆತು ಖಾಲಿ ಪಡ್ತಿತ್ತು ಗಿಡ ರಾಯ್ಯ ಕೊಡಪಟ್ಟ ದಾಖಲೆ ಉಳ್ಳೆ ಬಲೆ